ಸಸಿತ್ಲು ಭಗವತಿ ಪ್ರಸಾದಿತ ದಶಾವತಾರ ಯಕ್ಷಗಾನ ಮಂಡಳಿ ಮುಲ್ಪದ ಮೇಳ ಪಿದಾಳದ 25ನೇ ವರ್ಷ. ಬಾರಿ ಗೌಜಿಡು ಕರಿನ ನವಂಬರ್ ತಿಂಗಳು ಪಿದಾಡ್ನ ಮೇಳ ಇತ್ತೆ ಎಲ್ಲಂಜಿ 10 ತಾನಿ ಉಲಾಯಿ ಬರ್ಪಿನ ಒಂಜಿ ಕಾರ್ಯಕ್ರಮ. ಗೆಜ್ಜೆ ಸೇವೆ ಕೊರದು ಸಾಮಾನ್ಯವಾದ ಆಜು ತಿಂಗಳು ಯಕ್ಷಗಾನ ಮೇಳ ಪಿದೈ ಉಪ್ಪುಂಡು ಪನ್ಪಿನ ಅಂಡೈತೆ ಮೇಳದ ಭರಾಟೆಡು ಮಸ್ತ್ ಮೇಳಲಿತ್ತಿನ ಹಿಡ್ದ ಹತ್ರ ಕೆಲವು ಮಧ್ಯ ಮಧ್ಯಡು ದಿನ ಆಟ ಇಜ್ಜಂದಿನೆಲ್ಲ ಉಂಡು ಎಡ್ಡೆ ಕಲಾವಿದರನ್ನು ಕೂಡ್ದಿತ್ತಿ ಈ ಮಂಡಳಿಗೆ ಇನಿಕ್ ಎಡ್ಡೆ ಪುದರ್ಲ ಉಂಡು. ಅಚ್ಚುಕಟ್ಟಾದ ಒಂಜಿ ಮೇಳ ಉಪ್ಪೋಡು ಒಂಜಿ ಎಡ್ಡೆ ಪ್ರಸಂಗಲೇನ ಪ್ರತಿ ವರ್ಷ ಜನಕಲೆಗೆ ಕಲಾವಿದರು ಕೊರಡು ಆ ಪ್ರಕಾರವಾದ ಒಂಜಿ ಕ್ಷೇತ್ರಕ್ಕೆ ಪುದರ್ ಬರುಡು ಅನ್ಪಿನ ಅಪೇಕ್ಷೆ ನಮ್ಮ ಕ್ಷೇತ್ರದ. ಅಂಚಾದ ಸರಪಾಡಿ ಅಶೋಕ್ ಶೆಟ್ರು ನಮ್ಮ ಮೇಳೋಡು ಒಂಜಿ ವರ್ಷಕ್ಕೆ ಬೈದಿನಾರು ಇನಿಕ್ ಬಹುಶಃ 5 ವರ್ಷದಿಂಚಿಲ್ಲ ಉಲ್ಲೇರು ಬತ್ತಿನ ಒವೇ ಒಂಜಿ ಕಲಾವಿದಾಗ ಮೂಲು ನಿಖಲು ಇತ್ತಂಡ ಒಪ್ಪುಲೆ ಪೋಪಿನಂಡ ಪೋಲೆ ಪನ್ಪಿನ ಪಾತ್ರೆ ಪೊಗಲ ಎಂಕಲು ಮೂಲು ಪನ್ಪುಜ ಅದಾಗಿ ಪಂಡ ಬತ್ತಿನಕ್ಲೆಗೆ ಬೊಕ್ಕ ಈ ಮೇಳ ಬುಡ್ದು ಪೋಪಿನ ಅಪೇಕ್ಷೆನೇ ಉಪ್ಪುಜಿ. ಆ ಪ್ರಕಾರವಾದ ಒಂಜಿ ಎಡ್ಡೆ ಮ್ಯಾನೇಜ್ಮೆಂಟ್ ಸಂಚಾಲಕರು ಮ್ಯಾನೇಜರ್ ವ್ಯವಸ್ಥಾಪಕರು ಇಂಚಿನಕ್ಲು ಮಾತ ಈ ಮೇಳೋಡು ಒಂಜಿ ಕೂಡ್ದು ಒಂಜಿ ಕುಟುಂಬದ ಲೆಕ್ಕ ಬಾಳೊಂದುಲ್ಲೇರು. ಮೇಳೋಡು ಸುಮಾರು 45 ಜನ ಹಿಮ್ಮೇಳ ಮುಮ್ಮೇಳದ ಒಂಜಿ ಕಲಾವಿದರ್ಲ ಸೇವಕರ್ಲ ಚಾಕರಿ ಮಲ್ತಂದು ಉಲ್ಲೇರು. ಅಂಚಾದ ಮೇಳಗೂ ಎಡ್ಡೆ ಪುದರುಂಡು ಬೊಕ್ಕ ಮೇಳ ಬೇಡಿಕೆ ಎಪ್ಪ ಬರ್ಪಿನಿ ಪಂಡ ಶುಕ್ರವಾರ ಉಂಡ ಶನಿವಾರ ಉಂಡ ಐತಾರ ಉಂಡ ಹೆಚ್ಚಾದ ಈಕೆಯನ್ನು ಎಂಗ್ಲಿಗೆ ಶನಿವಾರ ಆಟ ಕೊರಲೆ ಐತಾರ ಆಟ ಕೊರಲೆ ದಾದ ಮಲ್ಪನು ಕೆಲವು ಸರ್ತಿ ಆಪುಜಿಂದ ಪನೋಡಾಪುಂಡು ಕೆಲವು ಪರ್ಮನೆಂಟ್ ಆಟೋಲು ಉಪ್ಪುಂಡು ಆಟದಕ್ಲೆಗೆ ನಮ್ಮ ಕೊರಂದ ಕುಲ್ಲರೆ ಆಪುಜಿ ಹೆಚ್ಚಾದ ಸಾಧಾರಣ ಡಿಸೆಂಬರ್ ಕರಿನೆಡ್ದು ಬೊಕ್ಕ ಜನವರಿ 14 ಮುಟ್ಟಲ ನಮ್ಮ ಶಬರಿಮಲೆಗೆ ಒಪ್ಪಿನ ಭಕ್ತರೆಡ್ದು ಆಟ ಪರ್ಮನೆಂಟ್ ಆದ ನಡತೊಂದು ಉಪ್ಪುಂಡು. ಅಂಚಾದ ಎಲ್ಲಂಜಿ 10 ತಾನಿ ಅವೇ ಮೇ ತಿಂಗಳದ 24ನೇ ತಾರೀಕು ದಾನಿ ಮೇಳ ಕೂಡ ಉಲಾಯಿ ಬರ್ಪಿನ ಒಂಜಿ ಕಾರ್ಯಕ್ರಮ. ಒಂಜಿ ಸುಮುಹೂರ್ತೋಡು ಗೆಜ್ಜೆನ ಪಿರಗೆ ತೊನ್ನಂಚಿನ ಒಂಜಿ ದಿನ ಎಲ್ಲಂಜಿ 24ನೇ ತಾರೀಕಿಗೆ ಮುಲ್ಪ ಆಪುಂಡು. ಬೊಕ್ಕ ಶುಕ್ರವಾರದ ದಿನ ಒಂಜಿ ಭಾರಿ ಮಹತ್ವವಾಯಿನ ಮುಲ್ಪದ ದಿನ ಇನಿ ನಾನು ಪಾತಿರಂದು ಉಪ್ಪುನ ದಿನಲ ಶುಕ್ರವಾರ ಇನಿ ಪರವೂರ್ದ ಮಸ್ತ್ ಭಕ್ತರು ಭತ್ತದ ಮೂಲು ಸೇರ್ತೇರು. ಒಂಜಿ ಎಡ್ಡೆ ಇನಿ ಮಧ್ಯಾಹ್ನದ ಒಣಸಲ ನಮ್ಮ ಬತ್ತಿನಂಥ ಭಕ್ತರಿಗೆ ಇನಿ ಸಿಕ್ಕದನ್ನು ಅಂಚಾದ ಅಂಗಾರಲ್ಲ ಶುಕ್ರವಾರದಲ್ಲ ಮಧ್ಯಾಹ್ನ ಕಾರಣವೇರು ಮುಲ್ಪ ಇತ್ತದು ಬತ್ತಿನಕಲ್ನ ಒವೇ ಒಂಜಿ ಪ್ರಾರ್ಥನೆ ಉಂಡುಂದಾಂಡ ಅದನ್ನು ದೇವರನ ಸನ್ನಿಧಿಡು ಕೇನೊಂದು ಅಕ್ಲೆ ಒಂಜಿ ಪರಿಹಾರ ಪನ್ಪಿನ ಸಂಪ್ರದಾಯ ಎಲ್ಲ ಉಂಡು. ಅಂಚಾದ ಕರಿನ ನಮ್ಮ ಏಪ್ರಿಲ್ 2ನೇ ತಾರೀಕು ನಡತಿನ ನಡರಿಡ್ಲ ಸುಮಾರು 16,000 ಜನ ಭಕ್ತರು ಬತ್ತದ ಮುಲ್ಪ ಅಮ್ಮನ ಪ್ರಸಾದ ಗೆತೊಂದು ಪೋತೇರು. ಹಿಡಿದೊಂಬು ನಡತಿತ್ತೆ ಒಂಜಿ ಪ್ರತಿಷ್ಠಾ ದಿನದ ಚಂಡಿಕಾ ಹೋಮದ ಎಲ್ಲ ಪಾರ ಸಂಖ್ಯೆಡು ಭಕ್ತರು ಮುಲ್ಪ ನೆಡ್ತೇರು. ನವರಾತ್ರಿದ ದಿನೊಟ್ಟು 9-10 ದಿನಲ ಮುಲ್ಪ ಮಧ್ಯಾಹ್ನ ಭಕ್ತರಿಗೆ ಅನ್ನಪ್ರಸಾದ ವಿತರಣೆ ಆಪುಂಡು. ಪರವೂರ್ದ ಮಲ್ಲ ಭಕ್ತರು ದೂರಡ್ದು ಬೊಂಬಾಯಿಡ್ದಲ್ಲ ಪಿದೈ ಊರುಡ್ದಲ್ಲ ಬತ್ತಿನಗಳು ಮಾತ ಅಮ್ಮನ ಸಾನ್ನಿಧ್ಯಕ್ಕೆ ಬತ್ತದ ಕೈ ಮುಗಿದು ಪ್ರಸಾದ ಬತ್ತದ ಪೋಪೇರು. ನವರಾತ್ರಿ ಮಹೋತ್ಸವದ ಸಂದರ್ಭಡ್ಲ ಮೂಲ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಬೈಯಡು ಮಧ್ಯಾಹ್ನ ಭಜನಾ ಕಾರ್ಯಕ್ರಮಗಳು ನಡತೊಂದುಪ್ಪುಂಡು. ಈ ಪ್ರಕಾರವಾದ ಪ್ರತಿಷ್ಠಾವರ್ಧಂತಿ ನಡಾವಳಿ ಮಹೋತ್ಸವ ಐತ ಒಟ್ಟಿಗೆ ನಮ್ಮ ಬಪ್ಪನಾಡದ ಧ್ವಜಾರೋಹಣದ ಭೇಟಿ ಅಳ್ತದ ಬಕ್ಕ ಕಡೆಯಕ್ಕೆ ಜಾತ್ರೆದ ಸಂದರ್ಭಡು ಕೂಡ ಭೇಟಿ ಅಳ್ತ ಬತ್ತದ ಮೂಲು ಭಂಡಾರ ಬರ್ಪಿನ ಕಾರ್ಯಕ್ರಮ ನಡರಿ ಹಾಪಿನ ಭಂಡಾರ ಪಿರಬೋಪಿನ ಅಲ್ಪ ದೈವಲೆಗು ತಂಬಿಲ ಸೇವೆ
ತುಡರ ಬಲಿ ನಡಪುನ ಈ ಕಾರ್ಯಕ್ರಮ ಒಟ್ಟು 1 ವರ್ಷಡು ನಡಪುನ ಬೇತೆ ಬೇತೆ ಕಾರ್ಯಕ್ರಮಲು ಜಾತಿ ಸಾನ್ನಿಧ್ಯಗೂ ಈ ಕರಾವಳಿ ಪ್ರದೇಶದ ಸಪ್ಪೆ ಭಗವತಿನ ಸಾನ್ನಿಧ್ಯಗೂ ಮಸ್ತ್ ಜನ ಭಕ್ತರಿನಿ ಬತ್ತು ಸೇರ್ದು ಪ್ರಸಾದ ತೊನ್ವೇರು ಅಮ್ಮನ ಅನುಗ್ರಹ ಸದಾಕಾಲಕ್ಲೆ ಒಪ್ಪುಂಡು ಪನ್ಪಿನ ಒಂಜಿ ಸಂತೋಷ. ನಮ್ಮ ಇದು ಭಗವತಿ ಸಶುತ್ಲು ಭಗವತಿ ಕ್ಷೇತ್ರ. ಇಲ್ಲೊಂದು ದಶಾವತಾರ ಮೇಳ ಇದೆ. ಇಲ್ಲಿ 1999ರಲ್ಲಿ ಮೇಳ ಹುಟ್ಟಿಕೊಂಡು ಈ ಸಲ ನವಂಬರ್ 24ಕ್ಕೆ 25ನೇ ವರ್ಷದ ತಿರುಗಾಟವನ್ನು ಮಾಡ್ತಾ ಉಂಟು. ಇನ್ನು ಈ ವರ್ಷದ ತಿರುಗಾಟವನ್ನು ಪೂರ್ತಿ ಮಾಡಿ ನಾಡ್ದು 24/5ಕ್ಕೆ ಇದು ಕೊನೆಯ ಸೇವೆ ಆಟ ಆಗಿ ಯಕ್ಷಗಾನ ಸೇವೆಯಾಗಿ ದೇವರು ಒಳಗೆ ಬರುವಂಥ ಕಾರ್ಯಕ್ರಮ. ಈ ವಿಷಯದಲ್ಲಿ ಭಕ್ತ ಬದಕರು ಕ್ಷೇತ್ರದ ಮಹಿಮೆಯನ್ನು ಕೊಂಡಾಡಿಕೊಂಡು ಅವರವರ ಸೇವಾ ರೂಪದಲ್ಲಿ ಅವರ ಫಲಾಪೇಕ್ಷೆ ಮೇರೆಗೆ ಈ ಗೆಜ್ಜೆ ಸೇವೆಯನ್ನು ಮಾಡಿಸ್ತಾ ಇರ್ತಾರೆ ಭಕ್ತ ಭಜಕರು. ಅಂತೆಯೇ ಇನ್ನು ಮುಂದಕ್ಕೆ ಕೂಡ ಇದುವರೆಗೆ ಹೇಗೆ ಸಹಕಾರವನ್ನು ಕೊಟ್ಟಿದ್ದೀರೋ ಅದೇ ಪ್ರಕಾರ ಇನ್ನು ಮುಂದಕ್ಕೆ ಕೂಡ ಸಹಕಾರ ಕೊಟ್ಟವರು ಸಂಘ ಸಂಸ್ಥೆಯವರು ಯಕ್ಷ ಕಲಾಭಿಮಾನಿಗಳು ಎಲ್ಲರೂ ಈ ಭಗವತಿ ಕ್ಷೇತ್ರ ಮಹಿಮೆಯ ಚರಿತ್ರೆಯನ್ನು ಕ್ಯಾಂಪನ್ನು ತರಿಸಿ ಈ ಸೇವೆಯನ್ನು ಮಾಡಬೇಕಾಗಿ ಜನರಲ್ಲಿ ವಿನಂತಿ ಮಾಡಿದವರಿಗೆ ತುಂಬು ಹೃದಯದ ಈ ಸಮಯದಲ್ಲಿ ಮಾಡಿಸಿಕೊಂಡು ಬಂದವರಿಗೆ ತುಂಬು ಹೃದಯದ ಧನ್ಯವಾದಗಳು ಕ್ಷೇತ್ರದ ವತಿಯಿಂದ ನಾವು ಇಲ್ಲಿ ಹೇಳ್ತಾ ಇದ್ದೇವೆ. ಋಷು ಆ ಚಾನಲ್ನವರು ಇಲ್ಲಿ ಭೇಟಿಯಾಗಿ ಇದರ ಬಗ್ಗೆ ಸ್ವಲ್ಪ 2 ಮಾತನ್ನು ಹೇಳಲಿಕ್ಕೆ ಇಚ್ಛೆಪಟ್ಟಿದ್ದಾರೆ. ಈಗ ಶುಕ್ರವಾರದ ದಿವಸ ಭಕ್ತ ಭಜಕರ ಸಂಖ್ಯೆ ಜಾಸ್ತಿ ಇರುವುದರಿಂದ ಸ್ವಲ್ಪ ಹೊತ್ತಾಯಿತು. ಇಷ್ಟೇ ಹೇಳಿಕೊಂಡು ಮುಂದಕ್ಕೆ ಕೂಡ ಭಕ್ತ ಭಜಕರ ಯಕ್ಷ ಕಲಾಭಿಮಾನಿಗಳ ಕಲಾ ಸೇವಕರ ಎಲ್ಲರ ತುಂಬು ಹೃದಯದ ಸಹಕಾರ ಇರಲಿ ಅಂತ ಹೇಳಿಕೊಳ್ಳುತ್ತಾ ಭಗವತಿ ನಿಮಗೆ ಭಕ್ತ ಭಜಕರಿಗೆ ಎಲ್ಲರಿಗೂ ಆಯುರಾರೋಗ್ಯ ಸುಖ ಸಂಪತ್ತನ್ನು ಕೊಟ್ಟು ಭಗವತಿ ಹರಸಿ ಕಾಪಾಡಲಿ, ಮುಂದಕ್ಕೆ ಈ ಸೇವೆಯನ್ನು ಮಾಡಿಸುವಂಥ ಯೋಗ ಭಾಗ್ಯ ಆ ಭಕ್ತ ಭಜಕರಿಗೆ ನೀಡಲಿ ಅಂತ ಹೇಳಿಕೊಂಡು ದೇವರಿಗೆ ಪ್ರಾರ್ಥನೆ ಮಾಡಿ ನನ್ನ ಮಾತನ್ನು ನಿಲ್ತೇನೆ.
ವಿಘ್ನವ್ಯಾಳ ಕುಲಾಭಿಮಾನ ಗರುಡ ವಿಘ್ನೇವ ಪಂಚನನ ವಿಘ್ನೋ ಗಿರಿ ಪ್ರಭೇದನ ಪವಿ ವಿಘ್ನಾಧಿ ಕುಂಭೋದ್ಭವ ವಿಘ್ನ ಪ್ರಜಲ್ಲ ಪವನ ವಿಘ್ನೇಶ್ವರ ಪಾಹಿ ಮಾಯ ಗಜಮುಖದ ಬಗೆ ಗಣಪಗೆ ಆರತಿ ಎತ್ತಿರೆ ಆರತಿ ಎತ್ತಿರೆ ಗಜಮುಖದ ಬಗೆ ಗಣಪಗೆ ಭೂಷಣ ಕುಮಾರ ಗಜವದನ ಚರಣ ಕಮಲಕ್ಕೆ ಆರತಿ ಎತ್ತಿರೆ ಆರತಿ ಎತ್ತಿರೆ ಗಜವು ಗಲವಾಗಿ ಗಣಪಗೆ ನೀರು ಜನರೆಲ್ಲ ಗುಣಯುಧನ ಗಣಮೂರ್ತಿ ಮದಪುರ ಗಣನಾಥನ ದೇವರ ದೇವ ಕೃಪಾಕರನ ದೇವರ ದೇವ ಕೃಪಾಕರನಾಯ ಪವನ ಚರಿತ ಪುಣ್ಯೋದಯನ ಪವಜ ವಿಜಯ ದಿಗರನಾಯ ಕೋವಿಗಿರಿಯ ಪರಸುತನ ಸುರಮುನಿ ನಮಿತ ಧರ್ಮೇಶ್ವರನಾಯ Oh
ಸುರಮುನಿ ನಮಿತ ಸರ್ವೇಶ್ವರನಾಯ ಹರಿತ ಸಿದ್ಧಿಯ ನೀವ ಭವಹರನಾಯ ಪರಮಾತ್ಮ ದುರಿತ ಭಯಂಕರನಾಯ ವರಮದ ಮೂರ ವಿಘ್ನೇಶ್ವರನಾಯ ವರಮದ ಮೂರ ವಿಘ್ನೇಶ್ವರನಾಯ ದಿಂಬನಾಯ ದಿಂಬನದಯ್ಯದಾಯ ದೊಂಬನಾಯ ದೊಂಬನಾಯ ದೊಂಬನದಯ್ಯದಾಯ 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 ದೈಲಲ ದಿಲಲ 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 ದಿಲೈ ತತ್ತದ್ದಾಯ ಗಜಮುಖನಾನಿನ್ನ ಪಾದವನೆನೆವೆ ನಾನಿಲ್ಲ ಪಾದವನೆನೆವೆ ಗಜಮುಖನಾನಿಲ್ಲ ಪಾದವನೆನೆವೆ ನಿಜವಾಗಿ ಕರುಣಿದ ವರಗಳ ಪ್ರಭುವೆ ನಿಜವಾಗಿ ಕರುಣಿತು ವರಗಳ ಪ್ರಭುವೆ ವರಗಳ ಪ್ರಭುವೆ ಗಜಮುಖನಾನಿಲ್ಲ ಪಾದವನೆನೆವೆ ನಿಜವಾಗಿ ಕರುಣಿದು ವರಗಳ ಪ್ರಭುವೇ ಮೋಷಿಗವಾಹನ ಮೋದಕ ಕಮಲ ಪ್ರದತ್ತ ಮುಷಿಗವಾನ ಮೋದಕ ಹಸ್ತ ಭಾಜಂಗರ ಕಮಲ ಪ್ರದತ್ತ ಶ್ಯಾಮಲ ವಲ್ಲ ವಿಲಂಬಿತ ಪುತ್ರ ಶ್ಯಾಮಲ ವರ್ಣಾಯ ವಿಲಂಬಿತ ಸೂತ್ರ ವಾಮನ ರೂಪ ಮಹೇಶ್ವರ ಪುತ್ರ ಶ್ಯಾಮಲ ವರ್ಣ ವಿಲಂಬಿತ ಸೂತ್ರ ವಾಮನ ರೂಪ ಮಹೇಶ್ವರ ಪುತ್ರ ಗಜಮುಖ ನಾನಿಲ್ಲ ಪಾದವ ನೆನೆವೆ ನಿಜವಾಗಿ ಕರುಣಿದ ವರಗಳ ಪ್ರಭುವೆ ನಿಜವಾಗಿ ಕರುಣಿದ ವರಗಳ ಪ್ರಭುವೆ ಮುಕ್ತಿ ಪ್ರದಾಯಕ
ಬುದ್ಧಿ ಪ್ರದಾಯಕ ಪುಸ್ತಕ ಬುದ್ಧಿ ಪ್ರದಾಯಕ ಪುಸ್ತಕ ವಿನಾಯಕ ಪಾದ ನಮಸ್ತೆ ಬುದ್ಧಿ ಪ್ರದಾಯಕ ಪುಸ್ತಕ ಸಿದ್ಧಿವಿನಾಯಕ ಪಾದ ನಮಸ್ತೆ ಗಜಮುಖ ನಾನಿಲ್ಲ ಪಾದವಯ ನೆನವೆ ನಿಜವಾಗಿ ಕರುಣಿದು ವರಗಳ ಪ್ರಭುವೇ ನಿಜವಾಗಿ ಕರುಣಿದು ವರಗಳ ಪ್ರಭುವೇ ಧಿಂಬರಾಯ ಧಿಂಬರಾಯ ಧಿಂಬನ ದಿಯತ ದೊಂದನ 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 ದಿಯತ ದೊಂಬನ ದಿಯತ ಧಿಂಬನ ದಿಯತ ದೊಂಬನ ದಿಯತ ನಿಜನ ದಿಯತ ದೈದಿರ ದಿರ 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 ಒಂದೇ ದೇವರ ದೇವೋ ತುಂಗತೋ ಬಲರದಿನದ ದುರ್ಗಾ ಸುತನೆ ಕೊರುವೆರು ಪಕ್ಕ ಮನದನಿ ಕೊರುವೆರು ದುರ್ಗಾ ಕೊರ್ಪಿನಿದಾಯಗ ಅರ್ಥನಿ ಕೊರ್ಪಿನಿದಾಯಗ ಅರ್ಥನಿ ತೆರಿದಿನಿ ನಲಮನಿ ಅರ್ಧ ಸತ್ತೋನೆ ದೇವರೇ ಆಟ ತೆರಿ ನಗುಲೇರಾ ಅರೆ ನಾಗೆ ದೂರೇರಾ ಕೊರ್ಪಿನಿದಾಯಗ ಅರ್ಥನಿ ತೆರಿದಿನಿ ನರಮನಿ ಅರ್ಧ ಸತ್ತೋನಿ
ಮೂಡಾಯಿ ಬಾರಡು ಸೂರ್ಯನಾರಾಯಣ ದೇವರ ಬಳ್ಳಿಕೇರಡಿ ಏರ್ದು ಇದೊಂದು ವತ್ತರ ಬಂದಿತ್ತು ಲೋಕಗೆ ಉಳ್ಪಾಂಡು ಪಂಪುಣಂಚಿನ ಸಂಕೇತ ಸೂರ್ಯದೇವರು ಉದಿಪನಾಪುಣಂಚಿನ ಪಟ್ಟಣ ಲಕ್ಕಿಣಂಚಿನಾಯ ನಿತ್ಯ ಕತ್ತಲಿನ ಮಾತ ಪೂರೈಕೆ ಮತ್ತು ರಾಜಚಾವರಿಗೆ ಮತ್ತು ಬಿಳಿನಂಚಿನ ಬರ್ತಡು ಕಮಲವರ್ಣನಿಗೆ ಜಯವಾಬಡು ಪಂಪುಣಂಚಿನ ಜಯಘೋಷ ನಾಲ್ಕಲ ಕೆಣದು ಬರುತ್ತುಂಡುಗೆ ನಾಯಕ ಬೋಡಾತು ಬಲವಾಯಿನ ಕಾರಣ ಬಂದು ನಿಷ್ಠಡು ಸತ್ಯ ಧರ್ಮಡಿ ಇಡೆಗೆ ಮುಟ್ಟ ಆಳ್ವಿಕೆ ಮಲ್ತಂದು ಬದಲಾಡ್ತಾದ್ರೆ ಕಲ್ಪನಾಪುರಕ್ಕೆ ಒಂದು ರೀತಿ ಏನಿದ್ರೆ ನಾಲ್ವರ ಮೇಲೆ ನಾಲ್ವರು ದಾರಸುಲ ಮಾನಾದಿಗೆ ಮಲ್ಪೆರ ಸಾಧ್ಯತೆ ಕೊಡ್ಲದ ಆಳ್ವಿಕೆಯನ್ನು ಇಡೆ ಮುಟ್ಟ ಕೊರಟು ಬತ್ತು ನಾಯಯ್ಯ ಹಿರಿಯಂಗಿ ತೆರಿನಂಗಿ ಪಾತ್ರ ಬಂತಿದ್ದೀರಿ ಜಾತಸ್ಯ ಮರಣಂದ್ರು ಅಂಪಂತೀರಿ ಈ ಪಾತ್ರದ ತಾತ್ಪರ್ಯ ದಾತ ಬಂಡ ಈ ಭೂಮಿಗೆ ಪುಟ್ಟಿನಂಜಿನ ಪ್ರತಿಯೊಂದು ವ್ಯಕ್ತಿಲ ಒಂಜತ್ತು ಒಂದು ದಿನ ಆಯನ ಜೀವನಡೆ ಸಾವು ಪಣ್ಕೊಳವು ಬರ್ತದೆ ಬರ್ಪುಣಿಗೆ ಸಾವು ಬರ್ಪುಣತ ಪಣ್ಪುಣಂಜಿನ ಬೇಜರಡು ಜೀವನಗಳೇ ಪುನಃ ಸರಿಯಾಗ್ತದೆ ಅವೇ ಜನ್ಮದ ಪುಣ್ಯದ ಬಲವಾದ ದಿಕ್ಕಿನಂಜಿನ ಈ ಮನುಷ್ಯ ಜನ್ಮನ ಸಾಧನೆ ಸಾರ್ಥಕ್ಯದ ಮುಖಾಂತರವಾದ ಸಾರ್ಥಕ್ಯನ ಪಡೆವಡಾಯಿನ ಪ್ರತಿಯೊರಿಯ ಮಾನವನ ಧರ್ಮಲ ಅಂದು ಕರ್ಮಲ ಅಂದು ಇದರ ಬಗ್ಗೆನೇ ಆಲೋಚನೆ ಮತ್ತು ನಿಂತು ಕಲ್ಪನಾಪುರದ ಆಳ್ವಿಕೆ ಮನಸ್ಸು ಗವ್ಯತೋ ಸಂತೋಷ ಮುತ್ತದ ಮುಂದಾಸರಿಂದ ಅಪ್ಪಾಜಿ ತರಗತಿ ಪುಣಂಚಿನ ಪಡ್ತಡು ಆಳ್ವಿಕೆ ಮಲ್ತೊಂದು ಬಲ ಮಗ 4 ಜನ ಬುಗರ್ನಂಚಿನ ಆಳ್ವಿಕೆ ಮಲ್ಪಲ ಪಂಚಿನ ಪಾತ್ರ ಇನಿ ಮುಟ್ಟಲ 6 ಕಣ್ಣಂಚಿನ ಪಾತ್ರ ಇಡಮುಟ್ಟಲ ಕೆಣ್ಣದು ಬರುವುದು ಒಂದು ರೀತಿಯಾದಂಚಿನ ನೆಮ್ಮದಿ ಸಾಂಸಾರಿಕ ವಿಷಯದ ಬಗ್ಗೆ ಆಲೋಚನೆ ಮಲ್ತೆ ಬಂದಿದ್ರೆ ಉಳಿಯ ರೀತಿಯಾದಂಚಿನ ಸಮಸ್ಯೆ ಪಂಡ್ಕೊಳಬೇಕು ರಾಜಕೀಯದ ಬಗ್ಗೆ ಆಲೋಚನೆ ಮಲ್ತೆ ಬಂದಿತ್ತಲ್ಲ ಅವೆತ್ತ ಬಗ್ಗೆ ಎಲ್ಲ ಸಮಸ್ಯೆ ಇಜ್ಜಿಯಿಂದ ಪಣೋರಿ ಆಂಡ ಒಂದು ಸಮಸ್ಯೆ ಒತ್ತುವರಿ ಮುರಾಣಿ ನಡತನಂಚಿನ ಒಂದು ಲಡಾಯಿ ಅವಳು ನಮ್ಮ ದಳವಾರಿಗಾಗಿಡುತ್ತಿನ ಈ ದಳವಾರಿ ಒಳ್ಳೆ ಹೋರಾಟ ಮತ್ತು ನಮ್ಮ ಪಾಲಿಗೆ ಜಯ ಪಡ್ಕೊಳ್ಳೋ ಕಣತ್ತು ಬರಿಯೇ ಕಡೆಕಾನ ಗಂಜಿ ಪಾತ್ರ ಪಂಡಿ ಇನ್ನ ಆಳ್ವಿಕೆದೊಟ್ಟಿಗೆ ಅವೇ ದೋಷ ಮಾಡಿ ಇತ್ತನಾಯೇ ಯಾರು ಆ ದಳವಾರಿನ ಜಾಗಿನ ದಿವ್ಯ ಒಂದು ಬಚ್ಚನಾಯೇ ಯಾರು ಆ ಅಡ್ಡ ನಾಯ ಕರಿಯೊಂದು ಬರ್ಪಣಂಚಿನ ಕೊಟ್ಟುಡು ಉಡಂಜಿ ಊರನ್ನು ದಂಡ ಬತ್ತನು ಬಂದಿತ್ತಿಲ್ಲ ಹಾಗೆ ಇದುರೆ ಸಾವಿರ ಕಷ್ಟಾವು ಪಂಪಣಂಚಿನ ಪಾತ್ರ ಪಂಡಿ ಕೊಡಾದು ಹಾಗೆ ಪಡ್ಪಣಂಚಿನ ನಿವೃತ್ತಿ ಕರಿಯೇ ಒಮ್ಮೆ ರೀತಿಯ ಕೊರತಾಯನ ಜೀವನದ ಪರಂತರಕ್ಕೆ ಇಡಮುಟ ತಗೊಂಡು ಬರ್ತೇನೆ ಆಂಡ ಜಾಗು ಗಂಜಿ ಜನ ಒಟ್ಟಿ ಉನ್ನತ ಬಗ್ಗೆ ಆಲೋಚನೆ ಮತ್ತೆ ಬಂದಿತ್ತಿಲ್ಲ ಏಳೇಳನ್ನು ಕಣತದ ಆ ಜಾಗ ಕೂಡ ಇರೋ ಸಾಧ್ಯತೆ ಉಂಟ ಏಳೆಲ್ಲ ಐದು ಸಾಮರ್ಥ್ಯವಂತೆ ನಿರ್ಸೇನೆ ಆ ಜಾಗ ಗಂಜಿ ಜನವು ಉನ್ನತ ಬಗ್ಗೆ ಆಲೋಚನೆ ಮತ್ತೆ ಬಂದಿತ್ತಿಲ್ಲ ಏರಾವು ಮಂದಿ ಯೋಚನೆ ಮಾಡ್ಕೊಂಡಾಗ ಉತ್ತರ ಬಂದು ದಿಕ್ಕೊಂದಿತ್ತು ಐಕು ಕೊಡಾತು ಓಲೆಂದು ಬರುತ್ತೆ 4 ಮೇಲೆ ಕರ್ಕೊಡ್ಬೇಕು ಆತ ಮಾತ್ರ ತಂಗುರ ಸಾರುರಾಯನ ಲೆಕ್ಕಾತು ಮೂಲ ನಡಪಲಂಚಿನ ದಳವಾಯಿ ಕಟ್ಟದ ವಿಚಾರದ ಬಗ್ಗೆ ಗಂಗೂರನ್ನು ಸಾಧಿಸುತ್ತೆ ಬರ್ತನ ನಿರೀಕ್ಷೆ ಯೋಗ್ಯತಲೆ ಭಾಗ್ಯತಲೆ ಬಂದಿನ ತಾನಾದೇ ಒದಗಿದ ವೈರಿ ಸರಿ ಈ ಕಲ್ಪನಾ ತಲವಾಯಿನ ಬಗೆ ಏರಿಕೆಯನ್ನು ಅವಿ ದತ್ತನ್ನೇ ಚಾದೆ ಮರ್ಯಾದೆ ಬಂದಿನ ತಾನಾದೇ ಒದಗಿದ ವೈರಿ ಆಲೋಚನೆ ಬಂದು ಅವತ್ತು ಎನ್ನಪ್ಪಾಜಿ ಈ
ಬಲವಾಯಿ ಆದಿತ್ಯ ಸರಿ ಅಲ್ಲ ಕಾಲ ಕಳೆದುಕೊಂಡು ಹಾ ಅರ್ಧಪಟ್ಟ ಏನೇನು ನಾವು ಹೊಂದಿತ್ತು ನಾನು ಹಾ ಆಸೆ ಇತ್ತಿನ ಯಾರು ಹ್ಮ್ ಆ ಅಧಿಕಾರ ಎಂಟು ದಿಕ್ಕೊಂಡು ಬಂದಿರ ಚಿತ್ತಿನ ವಿಚಾರ ಹಾ ಆಲೋಚನೆ ಹ್ಮ್ ದಿಕ್ಕು ಬಂದಿರ ವಿಚಾರ ಇತ್ತು ನಾನು ಹಾ ದಾನ ಮಾಡ್ತೇವೆ ದಾದಮಂತೆ ಹ್ಮ್ ಏನಾಯಿನ ಅಡವಿನ ಕಲಕು ಎಂದುವೇನ ಹಾ ಹಾಗೆ ತಲವಾಯಿ ಪೀಠ ಅಂಚ ಅನೇ ಇಂಕ ಸಾಮರ್ಥ್ಯ ಇದ್ದ ಯೋಗ್ಯತೆ ಇದ್ದ ಇಜ್ಜ ಇಜ್ಜ ಒಂದು ಅವಡಿ ಈ ರೀತಿ ಅರಸು ಮಾಡುವ ಕಾರಣ ಹೆಚ್ಚಿನ ಹಾ ಹಾ ಏರ ಎಬಿ ಹುಟ್ಟು ಬರ್ತೇನೆ ಹ್ಮ್ ಮಲ್ಲೆಂಜಿ ಸರಿ ಎಲ್ಲ ದಿನಕ್ಕೂ ಅಂಕದ ಗಲಕ್ಕೂ ಎನ್ನ ಯೋಗ್ಯತೆ ಹೆಚ್ಚಿನ ಬಂದು ಹೇಳಿ ಹಿರಿಯರುಳ್ಳರು ಪ್ರಜ್ಞಾವಂತರುಳ್ಳರು ಗುಣಾಢ್ಯರುಳ್ಳರು ಮಾತ್ರಲ್ಲ ಕಾರಣ ಬಂಜ ಮುಳು ನಡಪುಳಂಜಿನ ದಳವಾಯಿ ಪಟ್ಟಡು ಸರಿ ಏರು ಟೈಪು ಪೇ ಪಟ್ಟುಳಂಜಿನ ಆಲೋಚನೆ ಮಾತ್ರಲ್ಲ ತರಟ್ಲ ಉಂಟು ಕೆಲವು ಜನ ಮಾತ್ರಲ್ಲ ತುಯ್ಯರ ಬಂದಿದ್ದೇನೆ ನನ್ನಲ್ಲ ಬರ್ಪುಣಗಳು ಅವ್ಯಾತೋ ಜನ ಉಳ್ಳೇರು ಸರಿ ಆಂಡ ಬರ್ಪುಣಂಜಿನ ಸ್ಪರ್ಧಿಲು ಬರೋಡತ್ತ ಮಾತೇರ್ನ ಬತ್ತು ಸೇರ್ತಾರತ್ತ ಮಾತೇರ್ನಲ್ಲ ನಿರೀಕ್ಷೆ ಬಂಜಿ ದಳವಾಯಿ ಏರ ಪೇರು ಬಂತು ಕೊಡ್ತುದಯೇ ದುರ್ವಾಳ್ಬೇಕು ಮರಳು ಮತ್ತು ಬಿನೋವ ಧಾನ್ ದಾಯಿಂಚ ಹ ಅವೇ ತುಮು ವೀರರುಲ್ಲಿ ಯಾಕ ಬೈದೀನಿ ಪಟ್ಟದಿ ಹ ಪಟ್ಟದ ಆಸೆ ಉಸ್ಕರ ಇದ ಬೈದಿ ಹ ನಿಕ್ಕ ಬಂದಿದೆ ಮರಳುದೇ ಬಂದು ಇನ್ನೇ ಎದುರು ಮುಂದಿನ ಏನು ಸರಿಯಾದ ಪಿಲಿತಲ ಕತೆ ದಿನ ಯಾಪಲ ಇಂಕ್ ಹೋಗ್ಬೋಡ ಅವೇನೇನು ಪಡೆಯುನಾಯಿ ಐಟು ಬಿರಜಾರು ನಾಯತ್ ನಿಕ್ಕ ಬಂದಿನಿ ಎತ್ತಿ ಮಾನ ಮರಿದು ಒರಿ ಹೊಡಿತು ನನ್ನ ಕಿರಕೊಂಡು ನನ್ನ ಕೆಡ್ಡೆ ಜಿಂದ ಬೇರಿ ಪುಡಿ ಎಂಕ್ ಮರ್ಲದ ಅಂತ ಸರಿಯಾದ ಎಂಕ್ ಮರ್ಲತ್ತು ನಿಕ್ಕ ಮರ್ಲು ಎಂಚ ದಾಯ ಬಂಡೆ ಸರಿಯಾದ ನಂತು ಏನಿ ಏನ ಜೀವಂಚಂಡ್ಯ ರಟ್ಟೆಡ ಆನೆದ ಬಲ ಉಂಡು ಈ ಒಂಜಿ ಉರೆತ್ತ ಕಿವಿ ಎನ್ನೆದ್ರು ಬಾತು ಪಾತಿರೊಂದುಲ್ಲಣ ಎಡ್ಡೆ ಮಾತಾಡ ಅನ್ಬೆ ಮುಲ್ತು ಬಲ್ತಾ ಬಲ್ತಾ ತರ ತರ ಬೋ ಅಪ್ಪಲ ಬಕ್ಕೋಡಿದ ಬಲಿಪುಣ ಎತ್ತಿಂದ ಈ
ಆಲೋಚನೆ ಮಲ್ಕೊಡಮ್ಮ ಅರಸುಲೆ ನನಗೆ ನಡಚಿನ ಮುಂದೆ ವಿಚಾರ ಸರಿಯಾಗಿ ತಿಳಿದುಂಟು ಅಂಡ ಇರಡೆ ಒಂಚೂರು ಪಾತ್ರ ಅವಕಾಶ ಉಂಡ ದಾದಾಗೆ ಅರಸುಲೆ ಏತು ಮಲ್ಲಾಂಡಲ ವಲ್ಲೆಜ್ಜಿ ತಿಳುವಳಿಕೆ ಪೋಡಿಗೆ ಓಹೋ ಉವೇ ಒಂಜಿ ಕಾರ್ಯಕ್ರಮ ಮಲ್ಪೋಡು ಅಂಡ ಅವೇನೆ ಸಾರ ಸತ್ಯ ಆಲೋಚನೆ ಮಲ್ಪೋಡು ಓಹೋ ಪ್ರಯೋಜನ ಉಂಡ ಇಜ್ಜ ಅಂದ್ ಅಂದ ಈ ಆಲೋಚನೆ ಮತ್ತಂದೆ ಮತ್ತರ ಅಂತೀರಿ ಅಂದೆ ಈ ಪನ್ಪುಣಂಜಿರ ಪಾತರು ಆಲೋಚನೆ ಮಲ್ಪಂದ ಇಡಮುಟ್ಟಲ ವಾ ಬೇಲೆಗಳ ಜತ್ತು ನಾಯಿ ಯಾನತ್ ಆಲೋಚನೆ ಮಲ್ತದೆ ಈ ಬೇಲೆಗೆ ಜತ್ತು ನಾಯಿ ಅಂಡ ಇಂಚಿನ ಕಾರಿ ಮಲ್ತರತ್ತ ತಾಯಿಗೆ ಪನ್ಪಿನೆತ್ತಿನ ಕೊಂಜಿ ಹುಟ್ಟೊಂದು ಅನುಮಾನ ತಾನೆಗೆ ಅರಸುಲೆ ಈತ ಮಲ್ಲ ಕಾರ್ಯಕ್ರಮ ನೀರು ಮಲ್ತಾರೆ ಅವೇತೋ ಜನ ಮುಲ್ ಬತ್ತು ಸೇರುಂಡೇರು ಪ್ರಯೋಜನದಾದ ಅಂಡ್ ಬಲ್ಲೆ ಮುಲ್ಲು ಗೆಂದಿನ ಏರಂದು ಕೇಂದ್ರ ಅಂದ ಆಲೋಚನೆ ತುಂಬಾ ಬರ್ಪಡುತ್ತೀನಿ ಬನ್ನಿ ವಾ ವಿಚಾರೋಡು ಬನ್ನಿ ಅನ್ನು ದಳವಾಯಿ ಪೀಠ ಯೋಗ್ಯವಾಯಿ ನಚ್ಚಿದ ವ್ಯಕ್ತಿ ಬೋಡಿತ್ತು ನಂದ ಅವು ನಮ್ಮ ದುಮ್ಮದ ದಳವಾಯಿ ನಮಗೆ ದತ್ತನ್ನೇ ಉಳ್ಳಿ ಆಯೇ ಯೋಗ್ಯವಂತಿನ ಪನ್ಪಿನ ಚಿತ್ರ ವಿಚಾರ ದುಮ್ಮನೆ ಆಲೋಚನೆ ಮಾಡ್ತಿದೆ ಹೆಂಗ್ ಕೊಡ್ತು ಅಂಡ ಈತ ಮಲ್ಲ ಕಾರ್ಯಕ್ರಮ ವರ್ಕೊಡಾದಿಲ್ಲ ಅದು ಕಾರ್ಯಕ್ರಮ ಮಲ್ತುನ ಅಂದೆ ಖರ್ಚು ಅಭಿನಯನ್ನ ನಿಕ್ಕದಾಯಗಂಬ ಸಮಸ್ಯೆ ದೇ ಸಮಸ್ಯೆ ಈ ರಿಂಚ ಮಲ್ಪೋಡ ಅನ್ನ ಕಾರಣವೇ ಎಂಚಿನ ಎಂಕ್ ಯೋಗ್ಯತೆ ಇಚ್ಚಿ ಆ ಸ್ಥಾನಕ್ಕೂ ಸಮರ್ಥವಾಯಿನಂಚಿನ ವ್ಯಕ್ತಿ ಆನತ್ತೆ ಪಂಪಿನ ಚಿತ್ತಿನ ಉದ್ದೇಶ ಅದು ಇವೊಂದು ಈ ರೀತಿಯಾದ ಎಂಕ್ ಅವಮಾನ ಮಲ್ಪೋಡುವಂಪಿನ ವಿಚಾರೊಡೆ ಇಂಚ ಮಲ್ತರ ತೈರೆ ಬಾಲೆ ಈ ಆಲೋಚನೆ ಮಲ್ತನ ತತ್ತದ ಬೋಣುತುಲಗೆ ಒಂಜಿ ವೇಳೆ ದಳವಾಯಿ ನಮಗೆ ನಿಂಚಿನ ನಿಕ್ ಅಧಿಕಾರದ ಜಾಗ ನಾನು ಗುರ್ತು ಕೊರಿಯೇ ಬಂದಿತ್ತು ದಾದಾತು 4 ಜನ ದಾದ ಪಂತುವೇರು ಬಂದ್ಬಿಡ ಆಲೋಚನೆ ಮಲ್ಪಡಿತ್ತು ಒಂಜಿ ವೇಳೆ ಯಾನು ಆ ಜಾಗಿನ ನಿಕ್ ಕೊಡ್ತುವೆ ಬಂದಿತ್ತು ನಮ್ಮ ಊರ್ದ ಪ್ರಜೆಕ್ಲೆ ಬಂತುವೇರು ದುಂಬದ ದಳವಾಯಿ ನಮಗಕ್ಕೆ ಅಧಿಕಾರವನ್ನು ಕೊರಿಯರು ಮುಳಿಯರ ಸಾಮರ್ಥ್ಯ ಹೊಂದಿರು ಇದ್ದೇರು ಬಂದ್ಬಿಡ ಆಲೋಚನೆ ಅರಸುನ ಮಂಡಳಿ ಪೂವಂತೆ ಅರಸುಲೆ ಇತ್ತ 4 ಜನದ ಎದುರು ನಡತನಂಚಿನ ಸ್ಪರ್ಧೆ ಜೈತದು ಉಂಟುನಂಚಿನ ಪಡ್ತಾರೆ ಈ ಬಿರ್ಸೆ ಬಂದ್ಬಿಡ ವಿಷಯ ನಮ್ಮ ಊರ್ದ ಪ್ರಜೆಕ್ಲೆ ಮಾತದೆ ನಿಜ ಮಗ ಅರಸುಲೆ 4 ಜನ ತೆದುರು ಯಾನು ಬಿರ್ಸೆ ಬಂದು ತೋಚಬಾರ್ದು ಅಂಚಿನ ಅವಶ್ಯಕತೆ ಎನ್ನ ಜೀವನದ ವಹಿಸಿ ಅತ್ತು ನಿನ್ನ ಜೀವನದ ಬತ್ತಿಪ್ಪ ಅಂದಪ್ಪ ಮೂಲ ನಡಪನ ರಾಜ್ಯಸಭೆ ಈ ರಾಜ್ಯನ ತೂವಣ್ಣಂಚಿನ ಜವಾಬ್ದಾರಿ ಇತ್ತು ನಾಯಿ ಅರಸುಲೆ ಪಿಲಿತ ಮಂಜಿರಿ ಅಪ್ಪಲ ಬಿಳಿ ಬುಟ್ಟನ ತನ್ನ ಎಲಿ ಬುಟ್ಟನ ಸಾಧ್ಯತೆ ಇತ್ತು ಮಾತ ಬರ್ತುಡು ಬನ್ನಿ ರಾಮಜಪ್ಪ ಹೇಗಿಂಚ ಬಂಡೆ ಎನ್ನಪ್ಪಾಜಿ ಪಿಲಿತನಕ ಈ ಊರುಡು ಮೇಲೆ ತಿನಾಯಿ ಆಯ್ನ ಮಗೆ ಯಾನು ಅಂಚಿನಲ್ಪ ಪಿಲಿಯಾದೆ ಮೇರೆ ಒಚ್ಚಯಾನೆ ನಿನ್ನ ಮನಸ್ಸುಡು ಪಿಲಿವಂತ ಇಪ್ಪು ಮಗ ಈ ಪೊರ್ತುಗಾನಗ ಈ ಪಿಲಿ ಇತ್ತೆ ತೋಜಾತ ಕೊರಿಯ ಲಡಾಯಿಡು ಜೈತದ ಉಂತ್ಯ ಸಂತೋಷ ಅಂಡು ಅಪಣ್ಣ ನಾನು ತುಂಬದ ಈ ದಳವಾಯಿ ಹೇಳಿ ಖಂಡಿತವಾದಿ ಅಂತ ದಳವಾಯಿ ಅಂದ್ರೆ ಪಂಪಿನ ವಿಚಾರ ಎಂಚಿನ ತುಂಬೆ ಎಂಕ್ ಪನೋಡಿತ್ತು ನೆಂದು ಪಂಪಿನ ವಿಚಾರ ಅವೇ ನೀರು ಪಂಜಾರೆ ಏನರ್ಥಲ ಬಿರ್ಸಾದಿಗೆರು ಉಪ್ಪೇರು ಪಂಪಿನ ಉದ್ದೇಶ ಒಂದು ಈರು ಮೂರು ಬನ್ಯತ್ತೆ ಅಚ್ಚಣ್ಣ ಈ ಊರುಡು ಏನರ್ಥ ಬಿರ್ಸಾದಿಗೆರು ಏರಂದಲ ಉಲ್ಲೇರ ಈ ಇಜ್ಜೇರು ಅನ್ಕೊಂಡ ಖಂಡಿತವಾದ ಉಲ್ಲೇರ ಇಜ್ಜೇರ ಒಂದು ಓಳುದು ಓಳು ಅಲ್ಲ ಸೇರ್ತಂದು ಸಭೆ ಸಭೆ ತ ನಡುಡು ಸವಾಲು ಪಾಟು ಏರಾಂಡವರಿ ಬದ್ದದೆ ಬರುವೆ ಅರಸುಲೆ ಸರಿಯಾದ ಮಾತಿರ್ಲ ಯಾನ್ ಗೆಂದಿನ ಗೊತ್ತರು ತರಕಂತಬಾರ್ದು ಉಲ್ಲೇರಿ ಕಾರಣ ಹೆಚ್ಚಿನ ನೆಟ್ಟದೆರಿಯುಜಿ ಈ ಊರುಡು ಮಾತಿರ್ಲಪ್ಪನ ಕೈಗೆ ಕಾಜಿಬಾರ್ದಿನ ಕುಲತ್ತಂದೆ ಬಿಸ್ಸೇರು ಪಂಪಿನ ಏರ್ಲೈತಿ ಈರು ಪಂಡಿ ಬಾತಿರ ಪ್ರಕಾರವಾದ ಈ ಪೆರು ಪಂಪಿನ ಆಲೋಚನೆ ಇರಗಿತ್ತು ನಾಂಡ ಅವಕಾಶದ ಮೂಲ ಯಾನು ದತ್ತನ್ನೇ ಕೊರೊಂದುಲ್ಲೆ ಖಂಡಿತವಾದ ಸೇದಿನ ಚಿತ್ತಿರ ಸಭೆಟ್ಟು ಬಂದುಲ್ಲೆ ಈ ದತ್ತನು ಎದುರಿಸಾರೆ ನಿಕ್ಲೆ ಸಾಮರ್ಥ್ಯ ಮಿನಿ ಇತ್ತು ನಾಂಡ ಮೋನೆಡು ಮೀಸ ಇತ್ತು ನಾಂಡ ತೀಗಾಲೆಡು ತಂಕ ಮಿನಿ ಇತ್ತು ನಾನ ಸಾಪೆರ್ದಿಲ್ಲಗದವರ ಅವಕಾಶ ಈಗ ನಡೆದಪ್ಪು ರಟ್ಟೆಡ ಬಲ ಅಂದೆ ನಾಲ ಎಂಚಲ ಮಗರು ನನ್ನ ಈಗ ಪಾತ್ರದತ್ತಿ ಎನ್ನೆಯ ಪ್ರಪಂಚದ ಯಾರೇ ಮಂದಿ ಜನಂದ ಗುಡ್ಡೆ ಗಂಜಿ ಗುಡ್ಡೆ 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 ಎದುರು
ತೆಲಿಪಡ ಬಲಿಪಡ ಒಂಜಿಲ ಅರ್ಥ ಒಂದಿಜ್ಜಿ ಏನ್ ಗುಳ್ಳಿತ್ತಿನ ಕಪ್ಪಂಜಿ ಬಂದರಿಗೆ ನಾನಂದು ಇವೆಂದ ಸುತ್ತ ಬತ್ತನೆ ಹಾ. ಒಂದೇ ಪ್ರಪಂಚ ಸಮುದ್ರ ಅವೆಡ್ದು ಮಲ್ಲ ಒಂದು ತೆರೆದಿಗಿ ತತನ ನಾನೇ ಇತ್ತ ದಾಯ ಪಡೋದು ಮಾತಿರವನ ಏನ್ ಎಂಕ್ ಅಧಿಕಾರ ಬೋಡು ಅವು ಎಂಕು ಕೊರ್ತೊಡು ಎಂಕು ಕೊರ್ಜೆರಿ ಬೇಟೆಗಳಿಗೆ ಕೊರ್ಪಿನ ಇಟ್ಟಿತ್ತೇರಿ ಅವೇನು ತಡೆತದು ಉಂತದ ಪಾತಿರ್ತೀನಿ ಅಯ್ಯನ ನಿಕ್ಕು ಕೊರಿಯರ್ ಏರ್ ಬಣ್ಣ ಏರಿ ಬಣ್ಣಗಳ ಕೊನದರೆಜ್ಜಿ ಬೀರಬಾನಗಳ ಕೊನದರೆಜ್ಜಿ ಅವು ಗೊತ್ತುಂಡಿಯಾ ಮೂಜಿ ದಿನದ ಬದುಕು ಗೊತ್ತಿತ್ತಿನದೇ ಅಂಕರ ಮಲ್ಪ ಗೊತ್ತಿತ್ತಿನ ಬೋಡು ಬಂದ್ರೆ ಆಸೆ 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 ಬೋಡಮ್ಮ ಜೀವನ ಮಿತ್ತಿತ್ತಿನ ಬರಲು ಅತ್ಯಾಸ ತಾನೇ ಅವು ಜೀವನ ಗತಿಗಡೆ ಬರೆಯಲು ಸಾಧ್ಯ ಉಂಡು ದತ್ತಣ್ಣ ಆತ ಬೇಗ ಜೀವನ ಪನಿಯರಪ್ಪಜಿ ಬೇಕತ್ರಿ ತೆಂಡೆಲೆ ತಲ್ಲಮ್ಮ ಆವಾಡಿ ದತ್ತಣ್ಣ ವಿಷಯ ತಿರಲ್ಲ ರಣರಂಗ ಪಾತೆರ ಬತ್ರ ಲಡೆ ಬತ್ರ ಎಡ್ಡೆಡು ಮನ್ಪೆ ಒಲಿದು ಬದುಕಿನ್ನ ಬದುಕು ಇನ್ನ ಬಲ ಏನಾದ್ರು ಬರ್ರೆ ಸಬೇರ್ತಿಲ್ ಹಾಕಿದ್ ಬತ್ತನ ಏರು ನುಪ್ಪು ತಿನ್ಪೇರ ಹಾಕ್ಲೆ ಬಿಸಿರುವರು ಏರು ಮಣ್ಣು ತಿನ್ಪೇರ ಹಾಕ್ಲೆ ಜೀವನ ಕೋಪನೆ ಬರಿ ಎರಜ್ಜಿ ಹನುಮಗೆ ಬಂದದ್ದು ಈ ಅಂದಲ ಈ ಊರು ಏರು ಬಣ್ಣ 50 ಜನ ಜಮನ ಇರ್ಲಿರಿ ಯಾ ಬಂಡೆ ಯಾಪಲ್ಲ ಹನುಮಗೆ ಬಂದ ಇವಕ್ಕ ತಿಗಲೆಗೆ ಎದುರು ಅಂತದ್ದು ಬರೋಡಾಯಿ ಕಾಜಿ ಪಾಡ್ಲಕ್ಕ ಪಿರೋಡು ಗುಲ್ಲು ನತ್ಯ ಐಕ್ಕ ಬನ್ನಿ ಎಂತು ಉಲ್ಲತ ಅಂಡದ ಆದ ಮಲ್ಪನ ಯಾನ ಉಲ್ಲೆ ಏಪಗಲ ಉಲ್ಲೆ ಖಂಡಿತವಾದ ಇಪ್ಪಡಿ ಹೇಗೆ ಇಪ್ಪು ನಲ್ಪ ಯಾನಾಯ್ತುಪೆ ದಾದ ಹೊಂಡೈ ದೇವೇರ್ಲ ಕಂತಿನ ಖಂಡಿತವಾದ ನಿಕ್ಕ ದೇವೇರೇ ಆದಿಪ್ಪಡು ಎನ್ನ ಭಾವನೆಗಂತೆ ದಾದನ ಒಂಜಿ ಪೆಟ್ಟು ತಿಂಪಿನ ಚಿತ್ತಿನ ಭಾಗ್ಯ ನಿಕ್ಕೆ ಎನ್ನ ಕೈ ಇತ್ತನ್ನಾಂಡ ಅವೇ ನಾನು ದಾನ ಮಲ್ಪನ ಎತ್ತೆ ವಿಚಾರ ಬಂದೆ ನಾನೇ ನಿಕ್ಕ ಪೂರ ಒಂದು ಅವಂತೆ ಇತ್ತೆಡ್ಡೆ ವಿಚಾರ ದುಂದಕ್ಕೆ ಬಣ್ಣ ದುಂಬು ಬಣ್ಣ ಬರ್ಚಂದವ ಬರ್ಚಂದಿನ ತವಲೆ ಎಡ್ಡೆ ವಿಚಾರನೆ ಮತ್ತೆ ಬನ್ನಿ ಇರುವ ಭಾಗ್ಯವನ್ನೆನೆದು ಬಾರನೆಂಬುದನ್ನು ಬಿಡು ಹರ್ಷಕ್ಕಿದ್ದೆ ದಾರಿ ಕಡೆಯ ಬಣ್ಣನಲ್ಲೇ ಎಟ್ಟೆಗಳಿಗೆ ಎನ್ನ ಜೀವನ ಕೂಡುದು ಬತ್ತನ್ನು ಇಡ ಬತ್ತನ ಯಾರು ತಪ್ಪು ಒತ್ತಂಜನ ಬಲದ ಗರ್ವದ ಉರುಳು ಪೊಲಿಗೆದ ಜವನ್ಯನು ಮಾನಿದು ಬಿರುಸುಡಿನೇ ಮಿತ್ತು ಸಂತೋಷಾಟಪ್ಪ ಸೇರ್ತು ನಂಚಿನ ಸಮೇತ ನಡುಗ ಸವಾಲು ಮಾಡಿ ನಂಚಿನ ಪಡ್ತಡು ಹೊರಡ್ತಾನೆ ಲೆಕ್ಕದ ಬಂದಿರಾಯಿ ಅಹಂಕಾರ ಮೆರೆಯೊಂದಿತ್ತು ನಂಚಿನ ಆಯಗರಟ್ಟು ಪಟ್ಟದು ఆయన ಸ್ವಲ್ಪ ಜಯಿತದ ಮುಂದೆ ನಾಯಿ ಮನಸ್ಸದ ಸಂತೋಷನ ಕೊರಿಯ ಮಗ ಸಮಾಧಾನನ ಕೊರಿಯ ಅಂಡ ಈ ಏರು ದಾನೆ ಪಡ್ಪಡಿನ ವಿಚಾರ ಇಂಕ ತೆರಿಯಂದು ಊರು ಮಗ ಅಪ್ಪೆಮ್ಮೆ ಏರು ತೆರಿಪವನ ಮಗ ಹರನು ತಗಾರಿ ದಿವ್ಯ ಸನ್ನಿಧಿಗೆ ರಾಯ
ಜೀವನ ತಟ್ಟೆಯರ ಸಾಧ್ಯ ಉಂಟು. ಓಹೋ. ಈ ಭೂಮಿ ನಿಮಿತ್ತ ಆತ್ಮವಂಚನದ ಮಲ್ಲ ದೋಷ ಬೇತದ ಅಲಪ್ಪಿಗೆ ಹಾ. ಅಯ್ಯ ಈ ಪ್ರಪಂಚದ ಬಲ್ಪನ ತೋಪನಾಥ ಬರ್ತಗು ಹಾ. ಅಪ್ಪಮ್ಮನ ತೋತನ ಮಗೆ ಅನತ್ತು ಎನ್ನತ ದೃಷ್ಟಿ ಅಂತ ಬಂಡದೆ ಈರಗೆನ್ನ ಪರಿಚಯ ಪರ ಸಾಧ್ಯ ಇತ್ತಿ ಹಾ. ದಯ ಗೊತ್ತಂದೆ ನಾನೇ. ಈರನ್ನ ಎಡ್ಡೇನೆ ಪರಿಚಯ ಇಟ್ಕೊಂಡು ಓಹೋ ಒಂಜಿ ಊರ್ದ ಅರಸಗು ಪ್ರಜೆಕ್ಲ ಮಾತ ನೆಂಪುದಿ ಉಂಡ್ರ ಸಾಧ್ಯ ಇತ್ತಿ ಅತ್ತ. ಅವೇ ಪ್ರಜೆಕ್ಲೆ ಊರ್ದ ಅರಸನ ನೆಂಪುದಿ ಉಂಡ್ರ ಸಾಧ್ಯ ಉಂಟು. ಹಾ. ಅಯ್ಯ ಈರ್ನ ತಂಡಡ ಅವೇತೋ ಜವನಿರುಳ್ಳೇರು ಅಂದು ಅವೆಟ್ಟು ಯಾನೂರಿ ಇದ್ಲು ದಂಡಡಿತ್ತು ನಾಯಿ ಎನ್ನು ಪುದರ ಸೂರಿ ಏನು ಸಂತೋಷ ಅಂಡು ಮಗ ಹಾ. ನಿನ್ನ ಪುದರದ ಲಗನೆ ಲೋಕ ಕತ್ತಲೆತ್ತಿನ ಅಂಚಿನ ಪಡ್ತೋಡು ಬೆಳಗುನಾರು ಸೂರ್ಯನಾರಾಯಣ ದೇವೆ ಹಾ. ಅಂಚಿನ ಸೂರ್ಯ ಬಂಪುನಂಚಿನ ಪುದರನೆ ದಿವಣ್ಣಾಯಿ ಹ್ಮ್. ನನ್ನ ದುಂಬಗಿರಿನ ಕೀರ್ತಿ ಬೆಳಗಡು ಮಗ ಒಂದೇ ಆಶಯ ಹಾ. ಅಂಡ ಮೂಲ ನಡಪುನಂಚಿನ ಸ್ಪರ್ಧೆ ದಳವಾಯಿ ಪಟ್ಟಗ ನಡಪುನಂಚಿನ ಸ್ಪರ್ಧೆ ಹಾ. ಜೈತದ ಉಂತುನಂಚಿನ ಪಡ್ತೋಡು ಆಯನ ಸ್ವಲ್ಪ ಅದು ಆಯನ ಎದುರಿಗೆ ಬಿಡ್ಸೇ ಪಂಪುಣೆಯನ್ನು ನಾ ಸೇಡ್ದು ನಂಚಿನ ಜನಕಲನ್ನ ನುಡಿ ಧ್ವಜಾದು ಕೊರ್ನಾಯಿ ಅಂಡ ಸ್ಪರ್ಧೆ ನಡೆದನ ದಳವಾಯಿ ಪಟ್ಟಾಗ ತಮಗ ಅಂಚಾದಿಪ್ಪನಾಗ ನನದುಂಬಗಿ ಊರದ ದಳವಾಯಿ ಈ ಮಗ ಸಂತೋಷ ಒಂಜಿ ವಿಚಾರ ದಾದಾಗೆ ಈ ಊರಿಗೆ ಏರೆ ಕಣ್ಣೀರು ಬಡೊಂದು ಬರಡು ಹಾ. ಏರೆ ಕಷ್ಟಡ ಬರಡು ಅತ್ತು ಇಜ್ಜಿ ಬಣ್ಣಾರೆ ಈರತ್ತು ಹಾ. ದಾದನ ಜವಾನಟಿಗೆ ಬೆಚ್ಚನಿತ್ತದ ಪೊರ್ತು ಮುಚ್ಚನ್ನ ದಾದನ ಪಾತಿರ್ದಿಪ್ಪು ಹಾ. ಅಂತ ಬಂಡದು ಅವೇನು ಮನಸ್ಸು ದೀವನಂದೆ ಹಾ. ಆಯಾಗಲೊಂದು ಅವಕಾಶ ಮಂತ ಬರಿ ಅಂದಿತ್ತು ನಾನು ಇಂಕೊಂಜಿ ಸಂತೋಷ ಆತು ಸೂರ್ಯ ಅಯ್ಯ ವಾ ಊರುದ ಪಂಪನ ಆಲೋಚನೆ ಮಲ್ತಾನ ಹಾ. ಮುಂದೆ ಊರುದ ದಳವಾಯಿ ನಮಗೆ ಹ್ಮ್. ದತ್ತಣ್ಣೆ ಪಂಪನಂಚಿನ ಪುದರಾಯನ ಹಾ. ಈ ಊರುಡು ತುಂಬುದ ದಳವಾಯಿ ಆತ ఆయన ಅಮ್ಮೇರೆ ಇತ್ತೇರು ಹ್ಮ್. ಒಂಜಿ ವೇಳೆ ఆయన ಅಡೆಗೆ ಬುಡಿಯ ಬಂದಿತ್ತು ನಾನು ಅಮ್ಮೇರೆಗೆ ಏನು ದ್ರೋಹ ಮಲ್ತಲೆ ಕಾಪುಜ ಖಂಡಿತವಾದ ನನ್ನ ಮಗನ ಅಂಜನೆ ಅರಸನ ಕೈ ಬಿಡ್ದು ಬುಡಿಯರು ಪಂಪದ ಮಣಿಯರ ಬಲ್ಲಿ ಅತ್ತ ಆಯ್ಕೊಂಜಿ ಅವಕಾಶ ಕೊರ್ಕ ದತ್ತಣ್ಣ ಆಲೋಚನೆ ಮಲ್ತದ ಈ ನಿರ್ಧಾರಕ್ಕೆ ಜೊತೆ ನಾ ಯಾನು ಅವಕಾಶ ಪಂಪನವು ವಾರ ಮಾತ್ರ ನಮ್ಮ ಕೈಗೆ ದಿಕ್ಕುನು ಮಗ ಕ್ಷಣ ಮಾತ್ರ ನಾವು ಬದಲಾವಣೆ ಆತ ಪೋಪುಂಡು ಇಂದದ ಬಗ್ಗೆ ನಮ್ಮ ಸುರುಕೆ ಆಲೋಚನೆ ಮಲ್ಪಡಿತ್ತಿರು ಒಂಜಿ ವೇಳೆ ಈ ಆಲೋಚನೆ ಮಲ್ತುವ ಬಂದಿತ್ತನ ದಳವಾಯಿನ ಜಾಗಡಿ ಈ ತುತ್ವ ಅವಕಾಶನ ಬಿಡ್ತು ಬಿಡಿಯ ಆ ಪೊರ್ತುಗಾರಕ ಬತ್ತನ ಈ ಸೂರ್ಯ ದಳವಾಯಿ ಜಾಗ ಆಯನ ಪಾಲಕ ದಿಕ್ಕಡಿ ಅಣ್ಣ ನಿನ್ನ ನಂಚನೆ ಕೈ ಬಿಡುವೆ ಅನ್ಪಡೆ ಆಲೋಚನೆ ಮಲ್ಪಡ್ಚಿ ಮಗ ನಾನು ದುಂಬಗಿ ಈ ಊರುದ ಉಪದಳವಾಯಿನ ಪಟ್ಟನಿಕ್ ಬಾಲೆ ನಿಗ್ಲು ಈರುವೆಲ್ಲ ಸೇಡ್ದು ಊರುದ ಯೋಜನೆದ ಬಗ್ಗೆ ಆಶಯದ ಬಗ್ಗೆ ರಾಜಕೀಯದ ಬಗ್ಗೆ ಒವ್ವೇ ರೀತಿಯ ನಂಚಿನ ಸಮಸ್ಯೆ ಬರಂತ ಲೆಕ್ಕ ಬರ್ಲುಡೆ ಆಳ್ವಿಕೆ ಮಲ್ತೊಂದು ಬಲೆ ದೇವರ ದಯ ಈರ್ನ ಆಶೀರ್ವಾದ ಇತ್ತು ನನ್ನ ಖಂಡಿತ ತಪ್ಪ ಸೂರ್ಯ ದತ್ತಣ್ಣ ಅದನ್ನ ಒಂಜಿ ವಿಷಯಗಳಿಗೆ ಆಯ್ನ ಆದುಕೊಂಡು ಹಾ. ಇಜ್ಜಪ್ಪ ನಮ್ಮ ಮನಸ್ಸಿಗೆ ಒಯ್ಯಲ್ಲ ಬೇಜಾರು ಇವರಿ ದಯಮಾಮೆ ಜೀವನ ಮಣ್ಣಿರಬೇಕ ರಾತ್ರಿ ಪಗಿಲು ಅಂಚಿ ಇಂಚಿ ತಪ್ಪು ತಾಂಗ್ ವಿಷ ಅಮೃತ ಏರು ಬೇರು ಒಂದು ಜೀವನದ ರಡ್ಡು ಮೋನ ಎತ್ತಲೆಕ್ಕ ದತ್ತಣ್ಣ ಇನಿ ಸೋತನ ಎಲ್ಲ ಗೆಲ್ಪರ ಬಲ್ಲಿಂದ ಅಲತ್ತು ಎಲ್ಲ ಗೆಲ್ತನ ಎಲ್ಲ ಸೋಬರ ಬಲ್ಲಿಂದ ಅತ್ತು ದೇಗುತ್ತಂಡ ಒಂದು ವಿಧಿ ನಿಯಮ ದೇವನೆದ್ರು ನಮ್ಮ ಊರು ನಡಪರ ಸಾಧ್ಯತೆ ಹೊಣ್ಣು ಮಣ್ಣ ಬಂಗಾರ ಜೀವನ ಸಾತಿ ತಪ್ಪ ವಿಚಾರ ಜೀವನ ಬರ್ಚ ಏತೇ ಬೋಡು ಆತೇ ಬೋಡು ದೇಗುತ್ತಂಡ ಅತಿ ಆಂಡ ಜೀವನ ಕೆಡುಕೊಂಡು ಮುಂದೆ ಅರ್ಥ ನಿಕ್ಕೊಂದು ಎಲ್ಲೇ ಉದಾಹರಣೆ ಕೊರ್ಪೆ ಹುಟ್ಟುತ್ತ ಅಣ್ಣ ತಮ್ಮಂದಿರು ಬೆಳೆಯುತ್ತದ ಯಾದಿಗಳು ಕೌರವ ಪಾಂಡವರಿ ಎಲ್ಲೆಡೆ ಕೊಂಡಾಟನೆ ಗೊಪ್ಪೇರಿ ಬುದ್ಧಿ ಬೆಳಪನ ಬರ್ತವು ಮಣ್ಣದ ಮೆತ್ತು ವ್ಯಾಮೋಹ ಬಿಟ್ಟುಂಡು ಕೌರವರಿ ದಾನ ಮಲ್ತೇರಿ ಪಾಂಡವರಿ ಒಂದು ಚೋರ್ಲ ಜಾಗು ಪುರ್ತು ಕೊರ್ಪುಜಿ ಮಂಡೇರಿ ಕೌರವರಿ ಅನ್ಯಾಯ ಮಲ್ತೀರಿ ದಾದಾಂಡಿ ಜೀವನ ಮಣ್ಣು ತಿಂದಿರಿ ಪಾಂಡವರಿ ಸತ್ಯಡೆ ನಡ್ತೀರಿ ಜೀವನ ಬೋಡಾಯಿನ ಕಷ್ಟ ತಿಕ್ಕಂಡಿ ಸತ್ಯದಾನ ತೆರೆದು ಬರು ಮಣ್ಣಿಡು ಬುರ್ಮಯೇ ನುಪ್ಪು ತಿನ್ನುವೆ ಪೊಣ್ಣದ ಬುರ್ಮಯೇ ಮಣ್ಣು ತಿನ್ನುವೆ ಈ ಊರು ಮಾಡೋದು ಕಡೆ ಮುಟ್ಟು ಸೂರ್ಯ ಅರಸಲು ಬಣ್ಣಿನಕ್ಕೆ ಮಾತ್ರ ತಲೆಯಾಡನ್ನ ಮಾತೆಕ್ಕಳ ಒತ್ತೊಂದು ಬಂದತ್ತೆ ಒಂದು ಕಂದೊಡಿ ಒಂಜತ್ತು ಒಂಜಿ ದಿನ ಕೊಡಪ್ಪು ತೂಲ ಇಂಜನೆ ಇದು ಬೇಗ ಶುರು ಮಾಡಿದ್ರೆ ಪಿರ್ಕಿ ಆವೆ ಪಿರ್ಕಿ ಅತ್ತಿ ಅನ್ ಸರಿ ಉಳ್ಳೆ ನಿಖಲ್ಪುರ ಬಂಡ ಬಂಡದೆ ಪಿರ್ಕಿ ಆಯ್ನ ಬುಕಾಯಿನ ಒರಿಯಾನ ಸರಿ ಇತ್ತು 10 ಸರ್ತಿ ಮರಲೆ ಬಂಡ ಬುಕಾಯ ಮರಲೆ ಇರ್ಲೆ ಕಣೆ ಆಳು ಬುಕ ಮರಲಾಗ ಹೆಂಗ ಮರಲು ಪಾತದ ಮರಲಾಗ ಗೊತ್ತನ್ನ ಮರಲೆ ಅತ್ತಿ ಮರಲೆ ಸರಿ ಇರ್ಲೆ ಅಂತ ಲೆಕ್ಕ ಯಾನ್ ಮತ್ತ ಕುಲ್ಲುದು ಬಾತ ಯಾನ್ ಏರಿ
ಅರಸುನ ಅರಸನ 60 ಬದೊಟ್ಟೆ ಉಂಡು ಅಂದು ಅಂಜಾದು ನಮ್ಮ ಮತ ಕುಲ್ಲುದು ಬಾತೇರ್ ನಗ್ಲತ್ ನಮ್ಮ ಉಂತುದು ಬಾತೇರೆಲ್ಲ ಇದ್ದೀವಿ ನಮ್ಮಡೆ ಬರೋಡು ಮಾತ ಅಂದಪ್ಪ ಅರಸುನ 60 ಅರಸನ 60 ನಂಕದಲ್ಲ ಕಡಿಮೆ ಇಜ್ಜಿ ವೈಟ್ ನಾಲ ಕಮ್ಮಿ ಇಜ್ಜಿ ಗೋಡೈನ ತುಂಡು ವೈಟ್ ವೈಟ್ ಮಾತಾಡಿಲ್ಲ ನಮ್ಮ ಮಲ್ಲ ಜನನೆ ಅಂಚ ಎನ್ನ ಮಾಮಣ್ಣೆ ಬಂತೇರಿ ಮಾತೇರಿ ಬಟಾಲ್ ಮಾತ ಒಂದು ಸಾಲು ಗುಂತುನಾಗ ಒಣಸಿಗೆ ಈ ಮಾತ ಉಂತೊಡ್ಚಿ ಈ ಕೈ ಬಾರ್ದೆ ತಿನ್ನು ಅಂತ ಎಂಚಿನ ಏಸಿಗೆ ಅಂಚತ್ತಿ ಕಟರಗೆ ಬೋದು ಕೈ ಬಾರ್ದದ್ದು ನಿಕ್ಕಾದ ಸ್ವಾತಂತ್ರ್ಯ ಉಂಡು ಒಂದು ಲೆಕ್ಕ ಅಂಚ ದಾಲ ಕಮ್ಮಿಸಿ ನಿಕ್ಕೆ ಎಂಚಿನ ಬೋಡು ಪೂರ ಬಂತೇರಿ ಮಾಮಣ್ಣೆ ಮಾತ ಕೊಡ್ತೇನೆ ದಾಲ ತೊಂದ್ರೆ ಸ್ಟ್ಯಾಂಡ್ ಬರ್ಪೇರಡು ಗಾಡಿ ಬರ್ರೆ ಗಾಡಿ ಬರಿಯ ಗಾಡಿ ಬರ್ರೆ ಈರ್ಕುಲ್ಲ ಈರೇನ್ಕುಲ್ಲ ಕುದುರೆ ಗಾಡಿಯ ಕುದುರೆ ಗಾಡಿಯ ಕುದುರೆ ಗಾಡಿ ಅಂತೀರಿ ಅವ ಅರಸುಲ್ ನಾಗಲು ತುಂಬುದ ರಾಜೇರ್ ನಾಗಲು ಹೋಗ್ ನಾವು ಅಂದ ಎನ್ನ ಬೇತೆ ಬೇತವು ಕೈಗಾಡಿ ಕೈಗಾಡಿ ಒಂದು ಸ್ವಚ್ಛತದ ಅವತ್ತು ಏನಿನ ಕಜಾವ್ ಗಾಡಿ ಹೋಗ್ ನಾವು ಎನ್ನ ಗಾಡಿ ಏನೋ ಒಂದು ಅರಸುಲ್ನ 65 ಏನು ಸ್ವಚ್ಛತದ ಗಾಡಿ ಹೋಗ್ ನಾಯಣ ಅಂತೆ ಮುಗ್ಲಿಗೆ ಅರ್ಥ ಮುಗ್ಲನ್ನ ಈ 25,000 ಗಾಡಿ ಮಾತಾಡ್ತಿ ಅಂಚೆ ಪಾತ್ರ ನಮ್ಮ ರಟ್ಟರೆ ಕೋಟಿದ ಎಂಕ್ಲಿಗೆ ಅವು ಮಲ್ಲೆ ಎಂಕ್ಲಿಗೆ 25,000 ಮಲ್ಲೆ ನಿಕ್ಲಿಗೆ ಮಲ್ಲೆ ಎನ್ನ ಹಿಡಿದಲು ಮಲ್ಲೆ ಅಂದಪ್ಪ ರಟ್ಟರೆ ಕೋಟಿದ ಗಾಡಿ ಬರ್ಪ್ಯಾರೋಡು ಬರ್ರೆ ಮಲ್ಲ ಮಲ್ಲ ವ್ಯವಸ್ಥೆ ಬರೋಂಡು ಗಾಡಿ ಎಂಚಿನ ವಿಶೇಷ ಉಂಟು ಎಂಚಿನ ವಿಶೇಷ ವಿಶೇಷ ಮಾತುಂಡೈತು ಎಂಚಿನ ನಮ್ಮ ಬೋದು ಕುಲ್ಲೋಡು ನಿಜಿ ಅವೇ ಬಾಕಿಲ್ ತೆತ್ತು ನಮ್ಮ ಉಲಾಯ್ಗುಲ್ಲ ಅಂದ ಅವರು ಭಾರಿ ವಿಶೇಷ ಆಯ್ತು ನಮ್ಮ ಬೋದು ಗಾಡಿದ ಕೈತಾಲ ಉಂಟು ನ್ಯಾಂ ಬರ್ಪೆ ಕಂಡಾನೆ ಬಾಕಿಲ್ ತೆಪ್ಪು ನಾವೇ ಕುರ್ಚಿ ಬತ್ತೊಂಬೋದು ಉಲಾಯ್ಗುಲ್ಲ ಅದು ಬೊಕ್ಕ ಪೋಣಗಲ್ಲಂಚೆನೆ ಬೊಕ್ಕ ಎಂಚಿನ ಮಾತ ವ್ಯವಸ್ಥೆ ಉಂಡು ಇಚ್ಚಿಂದಾಲಕೇನೊಚ್ಚಿ ಅಂದ ಊರೆಲ್ಲ ಉಂಟಾಯ್ತು ನಂಗೆ ಕೋಟೆಗಳ ಅಂದ ಅಂಚಿನವೇ ನೈಟ್ ನಮ್ಮ ಬೋದು ಗಾಡಿದ ಉಲಾಯ್ ಕುಲ್ಲುದು ನಂಗೆ ಓಡೆಗೆ ಪೋಡುದು ನೆನೆಪಾಂಡ ಹಳೆ ಅಂಗಡಿ ಬಂಡಾನ್ ಸೀದಾಡಿ ಉಂಟು ಅಂಚ ದಾಲ ಕೊಣಾರಿಚ್ಚ ಅವೇ ಬೋಪುನ ಅವೇ ಬರ್ಕೊಂಡು ಆಂಡೆ ಐದಕ್ಕ ದಾಲ ಗಾಡಿಲು ಮಾತ ಮಲ್ಲ ಮಲ್ಲ ಗಾಡಿಲು ಭದ್ರಾಡ ಚಕ್ರದ ಗಾಡಿಲು ಮಾತ ತಾಗುಂಡಲ್ಲ ಅಂದ ಆಲಾಪುಜಿ ರಡ್ಡ ಬುಗ್ಗೆ ಬರ್ರೆ ಉಂಟಾಯ್ತು ಅಂದ ಕಟ್ಟಿದ ರಡ್ಡ ಬುಗ್ಗೆ ಓ ಜಾತ್ರೆದ ಬುಗ್ಗೆ ಜೋಕ್ಲಿಗೆ ಅವತ್ತಿಯೇ ಬಕ ನಿಗಲು ಯಾನ್ ಮಲ್ಲ ಮಲ್ಲ ನೆನ್ಪಾತಿ ಮಗಳು ಈಗನೊಬ್ಬರು ಸೂಜಿ ನೂರು ಸಂತೆ ಅಂದ್ ಏನ್ ಮಲ್ಲ ನೆನ್ಪಾತಿರೊಂದಿಲ್ಲ ಅವು ಹತ್ತು ಸ್ವಾಮಿ ಬುಗ್ಗೆ ಬಂಡ ಅವು ಬುಗ್ಗೆ ಹತ್ತು ಗಾಡಿ ತಾಗಿನಾಗ ಬರ್ಪುಣ ಬುಗ್ಗೆ ರಕ್ಷಣೆಗೆ ಬರ್ಪುಣ ಬುಗ್ಗೆ ಅಂಜನಪುರ ಬುಕ್ಕ ಪಿರಾವುಡು ದಾದ ಬರ್ಪುನು ದಾದ ಉಂಡು ಗೊತ್ತ ಎದುರುಡೆ ಗೊತ್ತಾವು ಗಾಡಿ ಅಂಚಿನ ತಂತ್ರಜ್ಞಾನ ಅವು ತುಂಬದ ಕ್ರಮಣ ಎಂಜಿನ ತುಂಬ ಮಂತ್ರ ಹಿಡಿದು ತಂತ್ರ ಐತೆ ಯಂತ್ರ ದಾಳ ಬಣ್ಣರದಾಳ ಐತೆ ಪಿರಾವುಡು ದಾದ ಬರ್ಪುನಂದು ಪಿರಾವುಡು ದಾದ ಅರ್ಪುಣದು ಎದುರುಡು ಗೊತ್ತಾವು ಎದುರುಡು ದಾದ ಅರ್ಪುಣಂದು ಎದುರುಡೆ ಗೊತ್ತಾವು ಎದುರುಡೆ ಗೊತ್ತಾವು ಪಿರಾವುಡು ಗೊತ್ತಾವು ಪಿರಾವುಡು ಬುಕ್ಕೊಂಜಿ ಉಂಟು ಪಿರಾವುಡು ದಾದಲ ಉಂಡ ಇಚ್ಚ ಅಂತ ಗೊತ್ತಾಜು ಬುಕ್ಕೊಂಜಿ ಭಾರಿ ಮಲ್ಲ ವಿಶೇಷ ಉಂಟಾಯ್ತು ಅಂದ ಪಿರಾವುలంచన ಮಂಚವಲ್ಲ ದೆಪ್ಪುನಾಗ ದಾದಲ ಉಂಡು ಗೊತ್ತಾಜಿಂದ ಓವುಲ ಮಣಿತಿಜಿಂದ ಬುಕ್ಕೊಂಜಿ ಭಾರಿ ಮಲ್ಲ ವಿಶೇಷತೆ ಅಂದ ನಮ್ಮ ಬಾಕಿಗೆ ಜಾತು ಪಿರಾವುಡು ದಾದ ಉಂಡು ಅಗಲಿದ್ದ ಅಂಚ ಐಕ್ಯದಳ ವ್ಯವಸ್ಥೆ ಜತ ತೂಪುನೆ ಉಲಯ ಪುಡೇರು ಅಂಚಿನ ವ್ಯವಸ್ಥೆದ ಗಾಡಿ ಅಂಚ ಮಲ್ಲ ಮಲ್ಲ ಗಾಡಿ ಅಂತ ಉಂಡು ಏರೇನ್ ಕುಲ್ಲ ಬೇರೆ ಏರೇನ್ ಲೆತೊಂಬೋ ಬೇರೆ ಇಂಬೆ ಏತೆಟ್ ಗೋಪೆ ಇಂಬೆ ಒಯ್ಟೆ ಗೋಪೆ ಏನ್ ಬಂದು ನಾವು ಪೂರ ಗೊತ್ತಾಪು ನಾ ಗಾಡಿ ಆ ಪುಣ್ಯಾತ್ಮಿ ಹೆಚ್ಚು ತೋಜು ಅಂಚ ಆತ ಗಾಡಿದ ವ್ಯವಸ್ಥೆ ರಡ್ಡರೆ ಕೊಟ್ಟಿದ ಅಂಚ ಒಂಜೆಟ್ಟೆ ಒಂಚೂರು ಅಸಮಾಧಾನ ಉಂಟು ಅಸಮಾಧಾನದಲ್ಲಿ ಮಾಮನ್ನೇ ಕೊರ್ಪೆ ಬಂತೀರಿ ಅಂದ ಮಾಮಣ್ಣಗೆ ಒರ್ತಿಯ ಮಗಳುಪ್ಪು ನಾನು ಜೋಗ್ಲಿ ಜಾನು ಒರಿಯಪ್ಪು 60 ಮಗ ಲೆಕ್ಕ ಬಾರಿ ಎಟ್ಟೆಡ್ತು ಒಂದುಲ್ಲೇ ಆ ಮಗಳಲ್ಲ ಐಸಿರಿ ಕೋಡೆ ಗುರುಮಟ್ಟೊಡ್ ಬೈದಲ್ಗೆ ಅಲ್ಲೇ ನೆಂಕೆ ಕೊರ್ಪುನ ಅಂದ್ ಪೂರ ನಿಗಂಟ ಅಂಚ ಅಲ್ಲಿ ಬೈದಲ್ಗೆ ಕೋಡೆ ನನಂಜಿ ಆಡೊಂಜಿ ಪಾತೆರ್ದೆ ಮಾಮನ್ನೊಂಜಿ ಪಂಡದು ಅಲ್ತು ಸೀಟ್ ಮಾಡ್ರಿ ನಾಡೆ ಮದ್ಮೆದಾಗ ತಯಾರು ಮಾಡ್ತಾರೆ ಅಂಚ ಬೈದಲ್ಗೆ ಸುರು ಕಾಲ್ನಡೆ ಪೋಡು ಐದು ಮಾತ ಮದ್ಮೆಗೆ ಬರೋ ಸುರು ಕಾಲ್ನಡೆಗೆ ಹೋಗ್ತಾರೆ ಮುಗುರು ತಿಳಿಗೆ ತಿಳಿದುದು ಬರ್ಬಲೆ ರಾಜ ಮಗನೇ
ಲಕ್ಷ ಜೀವರಾಶಿನ ಆ ದೇವರೇ ಉಂಡು ಮಲ್ಪುವರಿಗೆ ಪ್ರತಿಯೊಂದು ಜೀವಿನ ಹನೆಟುಲ ಆಯ ಈತೇ ವರ್ಷ ಬದುಕೊಡು ಅತ್ತ ಈತೇ ವರ್ಷ ನರಕ ಯಾತ್ರೆಯನ್ನು ಪಡೆಯುಡು ಬಂದು ಅವು ವಿಧಿಲಿಕ್ಕೆ ತೆಗೆ ಬ್ರಹ್ಮದೇವರನ್ನು ಭೇದ ಬಿಜ್ಜಗ ಅಂದು ಪನ್ಪರಿದಾಯೇ ಪ್ರತಿಯೊಂದು ಜೀವಿಗಳ ಮನುಷ್ಯಡ್ಲ ಒಂದು ನ್ಯೂನ್ಯತಿನ ದೀಪರಿಗೆ ಆಗ ಕಷ್ಟನೇ ತಿನ್ನ ಸುಖದ ಜೀವನ ಆದಪ್ಪು ಆ ಐಕೆ ಕಷ್ಟ ಬತ್ತನೇ ಬೊಕ್ಕ ಸುಖ ಇಂಚ ತಿರಿನಾರೆನ್ನ ಪಾದಿ ಎನ್ನ ಪೊರ್ಲು ಪೊಲಿಕಿರಿತದ್ದು ಐಸಿರಿ ಪನ್ಪನಂಚಿನ ಪುದರನ ದಿಯೇರಿ ಆತೆ ಇತ್ತು ಐಕುಲ ಮಟ್ಟದ ಕಲ್ಪನೆ ಅನುಕೂಲವಂತ ಕೊರಿಯೇರಿ ಸರೋಬರು ಕಲ್ತೊಂದು ಅರಮನೆ ಸೇರೊಂಡೆ ಮನಸ್ಸಿಗೆ ಬಾರಿ ಬೇಜಾರು ಎನ್ನ ಬೇಜಾರನ್ನು ತೂದು ಬೇಜಾರು ಮಲ್ಪಚ್ಚಿ ಬಾಲೆ ನಿಕ್ಕೆ ಕಟ್ಟದ ದಿಕ್ಕಿನಂಚಿನ ಉಪವನ ಉಂಡು ಓ ನಿನಗೆ ಇಷ್ಟ ಬತ್ತಿಲ್ಲ ಕಟ್ಟಿದ್ದು ಬಂತೇರಿ ಅಂಚಂದೆ ಸದಮಾಲ ಪೊರ್ಲೇನು ಕೊಡುವುದು ಆಯ್ನಾದ ಬೇಗ ಹೋಗ್ಬೇಕು ಅನ್ನೆ ಬರ್ತಿ ಹೌಸಯ್ಯಾರ ಕಾಮ ಈ ಕೋಡ ಹತ್ತಿನಾಗ ಗುರುಪುರ ಹೊಡೆದು ಅಂದು ಗುರುಪು ಪಯ್ಯದ ಮೇರೆ ಹೊತ್ತಿನ ಸುದ್ದಿ ದಿಕ್ಕಿನ ಹೆಂಗೆ ಗುರುಮಠ ಅಂತೀಯಾ ಗುರುಮಠ ಹೊಡೆದು ಆ ಹಾಲ್ದಾಗೆ ಎಂದಿನ ಕಾಲ್ದಾಗೆ ಭಯಂಕರ ಆಗೈತ ಭಯಂಕರ ಆಗೈತ ಎಂಕಲ ಕಲ್ಪೊಡು ಆಸೆ ಇತ್ತಂದ್ರೆ ಅಯ್ಯೋ ಮಾಮಣ್ಣೆ ಒಂಜೆ ಉಪದ್ರ ತಡೆಯರ ಆಯ್ಜಿಪನ್ ಗುರುಮಠ ಉಪದ್ರ ಹತ್ಯ ಬಕ್ಕ ಮಾಮಣ್ಣೆ ಅನ್ಪುನು ಮೂಲಿಯರ್ಲ ಇಜ್ಜೇರು ಈಲ ಪೋತ ಅವಲೆ ಕಲ್ತೊಂದು ಕುಲ್ಲುಂಡ ಮಗಳ ಅವಲೆ ಇಲ್ಲ ಆಂಧ್ರ ಬುಕ್ ಏನನ್ನು ಬಿರಲೆ ತಾತ್ತಿನದ ಬೊಕ್ಕ ಆರು ಈ ಇಜ್ಜಂದರಿಗಿತ್ತು ಬುಕ್ ದಾದ ಮೂಲ ಏರಲ್ಲ ಅವ್ರಿಗೆ ಗೋಡ ಐತಲ್ಡು ಬೋರ್ಡ್ ಆಯ್ತಾ ಅಂಚ ಇದೆಲ್ಲ ಕಡಿಮೆ ಅಂತಿದ್ದಾರೆ ದಾದ ಕಡಿಮೆ ಅಂದು ಬೋರ್ಡ ಎಲ್ಲ ಕೊಡ್ತೀವಿ ಇಂಜ ಕೊಡ್ತೆ ಅಂದಪ್ಪ ಅಂದು ಎಂಚ ಆತ ಮರಿದಿ ಅಯ್ಯೋ ಈ ರೀತಿಲ ಕಾಣೆ ಉಳ್ಳರು ಬಾ ಪ್ರಯತ್ನ ಬತ್ತೆ ಉದ್ದಾರೆ ಆ ಪೂಜೆ ಎನ್ನ ಅವೇ ಅಂದಿ ಸಮಸ್ಯೆ ಮಾತೇರಿ ಏನಾದ್ರು ಬುಕ್ಕ ಪುಟ್ಟನಾಗಲ್ಲ ಉದ್ದುದ್ದನೆ ಆರ್ಯ ಏನ್ ಕುದ್ದೇನೆ ಕುದ್ದಿನೇ ಪುರ್ಲು ಪುರ್ಲ ഞാൻ അയക്ക് കൂടെ ദുഡ് അയച്ചു ಅಂತ നേൽದೆ പക്കാസ് കൊറ നേൽದೆ ಅಂತ പക്കാസ് എത്തുണ്ടായിനത്തന്റെ യാനീತಿ ಗಂಡುಗೈದ ಮರ ಕೂದನೆ ಅಂದಲ್ಲ ಅವು ಅವೇ ಮಾರನೆ ಅವು ಅಂಚದ ಅಲಾಬ್ಜೆ ಬಿತ್ತನೆ ಪುರ್ಲು ಅನೆ ಬಾಬಾ ಬಾರಿ ಖುಷಿಟ್ಟು ಒಂಜಿ ವಿಷಯ ನಿಂದ ಮಾಮಿ ಮಗಲಗೆ ಯಾನಿನಿ ಬಾಮಿದು ಪಂಪೆ ಮಾಮಿ ಮಗಲಗೆ ಯಾನಿನಿ ಬಾಮಿದು ಪಂಪೆಗೆ ಬಾಮಿದು ಪಂಪೆಗೆ ನೆನಪ ವಾರ್ಷಿಕೋತ್ಸವ ಸ್ವಾಗತ ನೃತ್ಯ ಇದು ಮಲ್ತೀನಿ ಸ್ವಾಗತ ನೃತ್ಯ ಕೊಡದೆ ಈ ದಾದ ಮತ್ತೆಲ್ಲ ಕೊಡಲಿ ನಿನ್ನ ಎಣ್ಣೆ ಎಣ್ಣಿದ್ ನಾಡೊಂದು ಬರ್ತೀನಿ ನಾನು ಯಾಲ್ಲ ಅಂಚೇನೆ ಇನ್ನ ಏನೋದಿತ್ತೆ ಇಂದು ಕೂಡ ಕನ ಕಟ್ಟಿದ್ದೀನಿ ಈರೇನಲ್ಲಿ ಗೂಡುಗುಲೆ ತಂದು ಕನಪ್ಪಿನ
ಕೊಳಪಿನ ಅತ್ತಿ ಏನನ್ನು ಗುರುಕುಲ ಮಠ ತಿಂದಿರ್ಲಿ ಅನ್ನ ಕಟ್ಟಿನೇ ಕಟ್ಟಿನಿ ತಡೆ ಇದೀರೇನು ತೂವಡೊಂದು ಬರ್ತೀನಿ ಅಂದ ಆ ಎಲ್ಲ ಮೂಲ ಮಾಮನ್ನ ಪಣ್ಣೊಂದಿತ್ತೆ ದಾನೆಂದು ಏಪ ಬರ್ಪಾಲು ಆ ಅಂಚ ಸಾಲ ಆಂಡತ್ತೆ ನನ್ನ ನಡುಮೂಜಿ ಒಟ್ಟು ಬರ್ಪಾಲು ಅಂತ ಬಂದೆ ಅಂದ ಯಾನಾಡಿ ತುಂಬೇ ಬತ್ತೆ ಅಂದ ತಾನೇ ಕಡಾಲಜಿ ಮಾತೆಲ್ಲ ನೆಂಪು ಮಲ್ಪುಣ ಬಾಲ್ಯ ಜೀವನ ಅಂದಿ ಎಲ್ಲಿ ಪುನಗದ ಮತ ಗೊಪ್ಪುನೇನು ಮತ ಎನ್ನುವೇರು ಅಂದಪ್ಪ ಏನಂಗೆ ತೀರ್ಮಾನ ಮಲ್ತೆ ತಾನೆಂದು ಮಾಮನ್ನೇ ಕೊಡಲೆತ್ತು ಬಂಡರಿ ಈ ಮದ್ಮೆ ಆಪ ಜನ ಅಂದ್ಬಂಡಿ ಆ ಹೆಂಗ ಮದ್ಮೆ ನಿಗಂಡು ಬಲ್ತಿರದ ಏನಕ್ಕೆ ಹೆಂಗ್ ಓಹೋ ಎಂಡೊಂಜಿ ಪಾತೆರ ಪಂಡರೆ ಇದು ನಿಂದ ಪಣರ ಜಾತುಂಡಿಯಾ ಅದಾಗಿ ಒಂಜಿ ನಿಗಂಡ್ರಾಯಿನ ವಿಷಯನು ಕೂಡ ಪಣೋಂದೆ ಪರ ಜನ ಬತ್ತಿನೆಟ್ಟಾಂಡೆ ಕನ ಕಟ್ಟಿದ್ದು ಅಂದು ಜೌಲಿ ಇತ್ತು ಈ ಬತ್ತಿನ ಹಿಡಿದು ಬುಕ್ಕನೆ ಹೆಂಗ ಸುತ್ತಿ ತಿಕ್ಕದೆ ಅನ್ ಬತ್ತಿ ಅಂದ ಹಾ. ನಡೊಂದಿತ್ತರಿ ಇರು பொண்ணு பொண்ணு ನಿಗಂಟ ಆತು ಪುಂಡು ಅಂದ ಮತ್ಮೆ ಮತ್ತದ ವ್ಯವಸ್ಥೆ ಪುರಿಗಿರ್ನೇನಾ ಹಾ ಪಂಡ ಮೂಲ ಮಾಮನ್ನೆಲ್ಲ ಒರಿಯತ ಅಂದ ನನ್ನ 6 ಕಿಲೋ ಪ್ರಾಯ ಅಂಡ್ರಿ ಹಾ. ನೀ ಮುಲ್ಪತ್ತ ಜವಾಬ್ದಾರಿ ಇಜ್ಜಿ ಹಾ. ಐಕ್ ಬಡದ್ ಬಂಡಿ ಮದುವೆ ಆವಡು ಮದ್ಮೆ ಆವಡು ಖರ್ಚು ಪೂರ ಖರ್ಚು ಮಾಮಣ್ಣನ ಅಂತ ಇನ್ನದಾಲೆಚ್ಚ ಎನ್ನ ಪಂಡೆ ನಾನು ಖರ್ಚು ಮಲ್ಪೆ ಅಂತ ಬೊರ್ಚಿಗೆ ಊರ ಆರೆ ಗೊರ್ಪುಂಡು ಪೂರ ಆರೇನಾ ಊರ ಆರೆ ಪೂರ ವ್ಯವಸ್ಥೆ ಮತ್ತೆ ಪೂರ ಆರೆ ಊರ ಆರ್ನಾಡಿ ನುಪ್ಪುದ ಕಜಿಪುದ ನೊಪ್ಪು ಕಜಿಪು ಒಂಜಿ ಬೇತೆ ಉಂಡ ಮತ್ತೆ ಬತ್ತಿನಕ್ಲಿಗೆ ಮಾತ ಅಡಿಗೆ ಅಲ್ಪ ಅಲ್ಪ ಅಡಿಗೆ ಹಾ ಅಂತ ಪಾತ್ರಾಡ್ ಬಗೆತ ಪಾಯಸ ಎಂಚಿನೇ ಪದ್ರಾಡ್ ಬಾಗೆತ್ತ ಪಾತ್ರಾಡ್ ಬಗೆತ ಪಾಯಸ ಅಲ್ಲ ಪಾಯಸ ಬಂದಾಗ ಬಾಯಿಟ್ ನೀರು ಬರ್ಬೋದು ಓ ಅಂತ ತಿನ್ಕ ಅಂದ ಇಂಕತಿ ಪಂಡ ಅಂಚ ಪಾಯಸ ಅಂಚೆನೆ ಉಂಟು ಪದ್ರಾಡ್ ಬಾಗೆತ್ತ ಬೊರ್ಚಿ ಇತ್ತೆ ಸೆಕ್ಕೆ ಏರು ತಿಂದಾರೆ ಎಂಚಿನ ಮಲ್ಪುನ ಒಂಜೇ ಬಗೆತ ಹಾ. ಪತ್ತೊಂಜಿ ಪಾತ್ರೋಡು ದೀಪು ಅಂಚೆಂಚಿ ಅಂದ ಇದು ತುಪ್ಪದ್ದು ಇದು ಖರ್ಜೂರದ್ದು ಇದು ಬೀಜದ ಉಂಡಿದ್ದು ಆ ಅಂಚ ಪಾಯಸ ಒಂಜೆತ್ತಾನೆ ಅಂದ. ಆಯ್ ಬತ್ತು ನಿಲ್ಕು ತೂಪೇನ ಹಾ. ಒಂಜೆಂಟಿದೆ ಬಂಜಾರಾಪನ ಆ ಅಂಚ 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 ಅಂಚ. ಪೂರ ವ್ಯವಸ್ಥೆ ಮತ್ತೆ ಈರ್ನನೆ ಎಣ್ಣನೆ ಅಂದ ಹ್ಮ್ ಅಪ್ಪನ ಇರ್ನ ಕೈಪತ್ತಿನ ಪೊಣ್ಣು ಏರು ஒண்ணு பண்டு ஏறுந்தது ದಾಲ ಪಾತ್ರಜ್ಜಿ ಮಾಮಣ್ಣೆಲ್ಲ ನಿಗಾಂಟು ಮಲ್ತಾತ್ರಿ ಯಾನ್ಲ ನಿಗಾಂಟು ಮಲ್ತೆ ಪುಕ್ಕ ಪುಕ್ಕದಾದ ಪಾತ್ರ ಉಂಡೈತೆ ಅಯ್ಯೋ ದೇವರೇ ಎಂಕ ಗೊತ್ತಾವ್ತಿ ಇನ್ನ ಮದ್ವೆ ಕೈಪತ್ತಿನ ಪೊಣ್ಣೆ ಇருந்து ಏರಿಯಾ ಏರು ಅದತ್ತೆ ಈ ಪಂಡೈತ ಮೇಲ್ಪೂರ್ವ ಇದು ಮೇಲಕ್ಕೆ ಬರುತ್ತೆ ನಾಲ್ಕಾರ್ದನ ಅದು ಖುಷಿಯಾವನಿ ಅತಿ ಎಂಕ ಖುಷಿ ಆಪಿನೇ ಅಂದಪ್ಪ ಅಂತ ಯಾನ್ ಮದ್ಮ್ಯಾಪಿನ ಪೊಣ್ಣು ಬೇತೆ ಇರ್ಲತ್ತೆ ಏರಿ ಬಾರಿ ನಿರೀಕ್ಷೆ ದಿತ್ತಿನ ಪೊಣ್ಣೆ ನಿರೀಕ್ಷೆ ಏರು ಅಲೆಗಲ ಎಂಡ ಮೊಕ್ಕೆಂಡು ಎಂಕಲ ಅಲ್ಡ ಮೊಕ್ಕೆ ಸುಲಭ ಅನ್ನತ್ತ ಬೊಕ್ಕ ಆಹಾ. ಏರು ಬೇತೆ ಇರ್ಲತ್ತೆ ಒಕ್ಕೇರು. ಎನ್ನ ಮಾಮನ ಮಗಳ ಐಸಿರಿ ಹೊನ್ನೆನ ಜಾದು ಊರು ಊರು ತಿರುಗು ನಂಬರಿಕ ಹೊನ್ನು ಏರುಗೊಳ್ಳುವೆನು ನುಡು ಮಾತ ಮದುವೆ ಗಡ್ಡ ಪೂಜಾಗುತ್ತಿ ಅವು ಬರ್ಸ ಆತನ ಕಾರ್ಮೇರ್ನ ಏಸಿಗೆ ಹಾಪುಡು ಏಸಿಗೆ ಉಂಡ ಬರ್ಸ ಆತನ ಏಜೆ ಬಾಸ ವಾಸ ಅದ ಎಂಚಿನ ಭಾವ ಇದು ಅದೇ ಇದು ಏನನ್ನ ಬಯಕಿನ ಬುಗೇರಿಯ ಮಾಮನ ಮಗಳ ಬುಗೇರಿಯ ಎಲ್ಲೆಪ್ಪನಗ ಸಲಿಗೆಡಿ ಇತ್ತನಂಡ ಅವಿನ ನಿಜ ಎನ್ನು ನಮ್ಮ ಮತ್ಮೆ ದಾಟ ಪುರ ಗೊಬ್ಬುದ್ ಜನ ಅಂತಪ್ಪ ಗೊಬ್ಬುದ ಅಂದು ಅವು ಪುರ ನಿಜ ಅಂದೇನಿನೇ ಇಂಜಿನ ನಿಜ ಅಂದ್ರದ ಅದು ಉಂಟು ನಿಗಂಟ ಆರ ಇಜ್ಜಪ್ಪ ಈರು ಎನ್ನಿಲ್ಲ ಕಾಯಿ ಜತೆತ್ತೆ ಅದಂಡಿ ಯಾನಂಚಿನ ಬಗ್ಗೆ ದಾಲಂಚಿಗೆ ಯೋಚನೆ ಮಂತಿಚ್ಚಿ ಅಂದ ಆಹಾ ಇದು ಎನ್ನ ಮುಂಜಿ ಈರು ಮೋಕೆ ಮನ್ಪುಡ ಎನ್ನ ಮನಸ್ಸು ಒಂಜಿ ಮೋಕೆ ಪುಟ್ಟೋಡು ಪುಟಾವು ಎಂಜ ಪುಟ್ಟಾವ್ ಅರಳು ಅರಳಾವು ಅವಲ್ಪ ವೈದ್ಯರು ಮೂಡೋಡು ಮೂಡಾವು ಎಂಜಿನ ಮೂಡಾವು ಅರಳಾವು ಒಂದು ಅಚ್ಚಪುರ ಆಪುಜಿ ಬಾವ ಇದು ಮೋಕೆ ಒಂದೇ ರೀತಿಯ ಮೋಕೆ ಅಂತೇನಿಯಾರ ಇದು ಮೊಕ್ಕೆ ದಿಂಜ ಉಂಡ ಕಟ್ಟನೆ ಬಿಡಿದಿನ ಮೋಕೆ ಉಂಟು ಆ ಮಿತ್ರತ್ವದ ಮೋಕೆ ಉಂಟು ಹಾ. ತಗತಂಗಡಿನ ಮೋಕೆ ಉಂಟು ಹಾ. ಪ್ರೇಮಿನ ಮೋಕೆ ಉಂಟು ಯಾನ ಆಯ್ಕೆ ಮಲ್ತೀನಿ ಮಿತ್ರತ್ವದ ಮೋಕೆ ಮಿತ್ರತ್ವ ಮೋಕೆಡೆ ಒಂಚೂರು ಕಂಡನೆ ಬಿಡಿದಿನ ಮೋಕೆಗೆ ಬದಲಾವು ಆಪುಜಿ ಆಪುಜ ಎಂಕಿಷ್ಟೇ ಎಂಚಿನೆಯ ಎಂಕಿಷ್ಟೇ ಎಂಕೆ ಇಷ್ಟ ಉಂಡ ಎಂಕ ಕಷ್ಟ ತಾನೆ ಎಂಕ್ ತಾನೆ ಮದ್ಮೆಗೆ ಪೊಣ್ಣು ಬರೆಗಲ ಅಂತ ಅಂದ ಪೇರನೆಲ್ಲ ಆವಲೆ ತಿರುಗಿ ಆಂಡಲ್ಲ ನಿನ್ನ ಆಯ್ಕೆ ಮಲ್ತೆ ದಾಯೆ ದಾಯೆ. ಎನ್ನ ನಿರೀಕ್ಷಿತ ಪೊಣ್ಣು ಐಸಿರಿ ಮಾತ್ರ ಯಾನಂಚಿನ ಮನಸ್ಸದ ದಾಲ ಭಾವನೆ ಏನದು ಜಿ ಇರ್ಪೋಲಿ ಐಸಿರಿ ಮಾಡುತ್ತೆ ಬುಲ್ತನ ಜಾಗ್ರತೆ ಬುಲ್ಪೇತ ಈ ಪಾಂಡ ಬುಲ್ಪೇತ ಬುಲ್ತನ ಜಾಗ್ರತೆ ಇತ ಬುಲ್ಪೆ ಮಾಡುತ್ತೆ. ಇತ್ತ ಬುಲ್ಪೆ ಇತ್ತ ಪಾಂಡ ಇತ್ತ ಬುಲ್ಪೆ ಬುಲ್ಬೆರಲ್ಲಿ ಪೆಟ್ಟು ಮಾಡುತ್ತೆ ಏನು ಬೆಟ್ವಾರ ಏನು ಎರುವ ಎರುವಾಗ್ತದೆ ಬುಲ್ಬೆರಲ್ಲಿ ಬೇಜಾರಲ್ಲಿ ಬರಲ್ಲಿ ಪೋಲಿ ಪೋಲಿ ಕೊಂಡಾಟರು ಮಾತ್ರ ಕೊಂಡಟ ನಿನ್ನ ಕಂಪನಿಗೆ ಹೊರಬಟ್ಟ ಸಮಜೆ ಮಾರಿ ಬತ್ತಿನಾಯ ಒಮ್ಮೆರೆ ಅಲ್ಲಿ ಪೋಂಪೆ ಬಾವನು ಪೋಂಪೆ ಗೊತ್ತೇಜಿನ ನೋಡು ಯಾನ್ ನಿನ್ನ ಬಾವೆ ಅದು ಗೊತ್ತು ನಂಗೆ ಹಾ ಏನೇನು ಮದುವೆ ಆಪುಜಿ
ಚಿನ್ನ ಈರಣ್ಣ ಮದ್ವೆ ಆಪುಜಿ ಬಂದತ್ತ ಬೇತೆ ಏರ್ ಅನ್ನಲ್ಲ ಅವ ಅಲ್ಲ ಮದ್ಮೆ ಅಲ್ಲ ಈರಣ್ಣ ಆಪುಜಿ ಯಾನ್ ಕಾತು ಕುಲ್ದೆ ಈರ್ ಕಾತ್ ಕುಲ್ಲೆ ಬೋಲೆ ಕುಲ್ಲೆ ಯಾನಿರಣ್ಣ ಆಪುಜತ್ತ ಮದ್ವೆ ಅಂಡ ಈ ನಿನ್ನೆ ಮದ್ಮೆ ಯಾನಿರಣ್ಣ ಮದ್ವೆ ಆಪುಜಿ ಅವಣ್ಣ ನಿಕ್ಕಿತ್ತ ಮದ್ಮೆ ಜಾ ಉಂಡು ಹೇರ್ಗ ಓ ಅಲ್ಪ ಕುಲ್ತಿನಾರೆ ನಾನಲ್ಲ ಅವ ಏರೇನು ಮೇರೆ ಹಾಕ ಆರು ಮೀದು ಸಾಬುಂಡ ನೂರೇನೆ ಬೋತುಗಿ ಕರೆಸ್ತಾ ಈ ಓಡೆ ಮದ್ವೆ ಮ್ಯಾಪಿನಲ್ಲಿ ಯಾನು ಸುದ್ದಿ ಈ ಬೇಜಿರ ಮನ್ ಪೊಡ್ಸಿ ಮದ್ವೆ ಈ ಮ್ಯಾಪಿನಲ್ಲಿ ಮಂಡ್ಯಕ್ಕೆ ಮುತ್ತ ಕೊರ್ಪಣ ಓಡೆಗ್ಲ ಕೊರು ಈರಿಗಿದ್ದಾನೆ ಒಟ್ಟು ನಮ್ಮನ್ನು ಎಣ್ಣೆ ಮಲ್ಕುಂತುಲೆಗೆ ಆರು ಬುಟ್ಲೆ ಸಾದಿನ ಪೋಪಿನ ನಟ್ಟು ನಾನೆಲ್ಲ ಮದುವೆ ಅವೆ ಇರೇ ನಾವೇ ನಟ್ಟು ನಾನು ಮದ್ಮೆ ಅಪ್ಪ ಇರೇ ನಾವ ಏನನ ಆಪುಜ ಆಪುಜಿ ಈ ಏನನ್ನು ಮದ್ಮೆ ಅಲ್ಲ ಹಾ ಎಲ್ಲ ಬೊಲ್ಪುಡ್ದೇ ಮುಲ್ಪ ನಟ್ಟರ ಶುರು ಮಲ್ಪೆ ಬಾ ಹಂಸ ನೀರು ಆಪುಜಿದ ಮದುವೆ ಎಲ್ಲೇ ಮಲ್ತಿಲೆ ಕಾಣ ಗೊತ್ತಾಡತ್ತಾ ನಿನ್ನ ಮತ್ಮೆ ಆವಯ ದಾನ ಒಂದೆ ಏನನ್ನು ಬಿಡ್ದು ನಿನ್ನ ಮತ್ಮೆ ಆವ ಹಾವು ದಾನ ಅವಂದೆ ಅವರ ಬುಡೆ ಏನು ನಾನು ಪಾರು ಅದ ಮಲ್ಪೆ ಆತ ಬಡ ಬುಡ್ ಪುಜ ನೀನು ಎಂಚಿನ ಎಲ್ಲ ಮಲ್ತು ಮತ್ಮೆ ಆಪೆ ಅಂದ ಈಚಿನ ನೀನನ್ನು ಬಲಾತ್ಕಾರ ಮಲ್ತ ಬಲಾತ್ಕಾರ ಮಲ್ಪೆ ದಾನ ತಿರ್ಚಿದ ಒಂಜಿ ಉಂಡ್ರಿಕ್ಲೆ ಅಸ್ತ್ರ ಆನು ಬಲಾತ್ಕಾರ ಮಲ್ಪೆ ಉಡ್ಬೆಂಗೆ ದಾನ ಪಾರಿ ಇರು ನಿನ್ನ ಅರ್ಥದ ಈರೆಡ್ದು ಇತ್ತ ಮುಂದಾದ ಯಾಕೆರಿ ಈರೆಡ್ದು ದಾದ ದಾದ ಅರವತ್ತೆ ದಾದಮ್ಮ ಮಾಮ ದಾದ ತಿರ್ತು ಬೇಗ ಆತಾರ ಮೂಲ ಎಂಟು ಬಂದಾಗನೆ ಪುರ ತಾರ ಮಲ್ತಿದ್ವಿ ಮಾಮ ದಾನೆ ಯಾವಾಗ ಅಲೆಜಿ ನಮ್ಮ ಮಗಳ ಡ್ಯಾನ್ ಪಾತಿರೊಂದಿತ್ತೆ ದಾದ ಅಂದು ಬಂಡ ಪಂಡ ಇರೇ ಪಂಡದಿತ್ತಾರದ ಮದ್ಮೆದ ಮದಿಮೇದ ಅನ್ನಂದು ಅದಕ್ಕೇನು ಡ್ಯಾನ್ ಮದ್ಮೆ ಮಾಮನ್ನೇ ಒಪ್ಪಿಗೆ ಕೊಡ್ತೇನೆ ಈಗ ಎಂಡತ್ಲಾಂಡ ಅನ್ನ ಅಮ್ಮಸರ ಅಂತ ನಾನು ಹೆಚ್ಚಿ ಹೀರೆ ಬಂತಿನತ್ತ ಯಾನು ಪಂಡೆ ಮಗ ಯಾನು ಬಂತದ ಇದು ಬೇಗೇಂಡ ನಾನು ಇತ್ತ ಕೇಂಡ ಪಂಡಲ್ ಎಂಕೀರೇನು ಮದ್ನಾರ ಮನಸ್ಸುಂಡು ಅಂದ ಅಪ್ಪಾಜಿ ಒಂಜಿ ಪಾತಿರ ಪನೋಡು ಎನ್ನ ಮಗ ತುಲಗೆ ಅಂದ ಅವಕೇನುಡ ಐನ ಧರ್ಮ ಅತ್ತ ಅಂಚಾದ ಮಾಮು ನಾನೇ ಈರಂಜಿ ಅಲ್ದ ಕೇನ್ಲಿ ಎನ್ನಡ ಆಪೆಂಗ್ ಬಂಡಾಲೆ ಒಲ್ಲ ಈರುಡ ಆಪುಜಿ ಎಂಕ ಮನಸ್ಸಿಜಿಂದ ಬಂಡಲ್ಡ ಈರೊಂಜಿ ದಾದಾಲ ಒಂಜಿ ಮಲ್ತದ ಎನ್ನ ಕಟ್ಟಿಟ್ಟು ಉಂಟು ಒಂಚೂರು ಸಹಕಾರ ಮಲ್ಪಿ ಅಂಚ ಪಾತೆರ ಈರಿಗದಲ್ಲ ಗೊರ್ಕ ಚಿಲ್ಲರೆದಲ್ಲ ಎಂಚಿನವೆ ಎರಡದೆ ತೊಂದು ಎರಡದೆ ತೊಂದು ಎಂಕೆಂಚಿರ ಗೊರ್ಪುನ ಈರ್ನ ಹೊತ್ತವು ಎನ್ನವನ ಎಂಕ ಕೊರಡು ಅಂತ ನಾವು ನಿಕ್ಕು ಬಂದೆ ಅನ್ಕೊಂಡು ನಾವು ಅದು ಈ ತಡೆ ಏತು ದೆತ್ತೊಂತ ಸುಮಾರು ದೇತಂದೆ ಲೆಕ್ಕಜ್ಜಾಯಿ ಅದ ಮುರಣಿ ದಾದನ ಒಂಜಿ ಬಂಡದೊಂದು ದೆತ್ತೊಂಡ ಗಾಡಿಗೆ ರಡ್ಡರೆ ಗಾಡಿ ತಿರ್ಗಾ ಅಂದ್ರೆ ಎತ್ತು ಐಡೆ ಎತ್ತು ಯಾನೆ ಎತ್ತಂದೆ ತಿರ್ಗಾರ ಫಿರಬೋತನಿಗೆ ದುಂಬಾರ ಪೂಜೆಗೆ ಅಂದ ಅಂತ ಅವು ಮಲ್ಲೆಜಿ ಮಾಮ ಬರುವಾಗ ಅಲ್ಲೇ ಒಂಚೂರು ಬನ್ನಿ ಮದುವೆಗಾನ ಬರ್ಬೋದು ಅನ್ನ ಬರ್ಬಾರ ಯಾನ್ ಪಾತೆ ಮಾಮ ಬನ್ನಿ ಉಳಾಯ್ತು ನಾವ ಬಲೆ ಅಪ್ಪಾಜಿ ದಾದ ಮಗ ಅಪ್ಪಾಜಿ ಮುಳ್ ನಡೆದ ನಂಜಿನ ಪ್ರತಿಯೊಂದು ವಿಷಯ ಎಲ್ಲ ತೆರಿನ ಯಾರು ಓ ಅಪ್ಪ ನೀರು ತೆರೆದೇ ಬತ್ತಿನ ಪರ ಕೇಂತೆ ಬತ್ತನ ಮಗ ಅತ್ತೆ ಗುರುಮಠ ಹಿಡಿದ ನಂಜಿನ ಈ ಹಾ. ಅರಮನೆಗೆ ಬತ್ತ ದಾದನೊಂದು ಎಟ್ಟೆ ಬುದ ಪಾತೆರುವೆ ಬಣ್ಣ ಆಲೋಚನೆ ದೂರ ಉಂಟದ ಕೇಂಡೆ ಆಯ್ ಮದಿಮೆದ ವಿಷಯಕ್ಕೆ ಜೊತೆಗೊಳಗೆ ಅಂದ್ ಮದಿಮೆ ಬಣ್ಣಗ ನಮ್ಮಲ ಆಲೋಚನೆ ಮಲ್ಪೊಡ್ಚ ಅಂದಂದ್ ಈ ಒಂಜಿ ವೇಳೆ ಆಯ್ ಯೋಚನೆ ಮಲ್ತಲಕ ದುಂಬ ಕಾರ್ಯ ಮಗಕ್ಕೆ ಬತ್ತೆ ಬಂದಿತ್ತು ಹಾ. ದಾದವ ಮಗ ಅತ್ತೆ. ಮರ್ಯಾದೆ ಬಣ್ಪುಣ ಬೋಪುಜ ಹಾ. ಒಂಜೋಕ್ಲ ಮರ್ಯಾದೆ ಎಂಜೆಪುಂಡು ಮಿತ್ತ ಮೊಟ್ಟೊಡಿಪುಂಡು ಅಂದ್ ಎತ್ತರ. ಆಂಜೋಕ್ಲ ತೀರ್ಥ ಮೊಟ್ಟೊಡಿಪುಂಡು ಅಂದ. ಅಂಚಿಗಳ ಬೋಲ್ ಇಂಚಿಗಳ ಬೋಲ್ ಮೊಟ್ಟು ಕಡತದು ಹಾ. ಒನ್ನೊಳ ಮಿತ್ತುಡು ಹಾ. ಒಂಜಿ ವೇಳೆ ಕಡದು ಪಾಯನ ನಮ್ಮ ಹಾ. ಕೂಡ ಪಿರಬರಿಯರಪ್ಪನ ಮಗ ಅತ್ತೆ ಇಂದೆತ ಬಗ್ಗೆ ನಮ್ಮಲ ಆಲೋಚನೆ ಮಲ್ಪುಂಡು ಅವಂದ್. ಆಂಡ ಗುರುಮಠ ಹಿಡಿತು ನಾಲ್ ಈಯತ ಮಗ ಅಂದ್ ಗುರುಮಠ ಹಿಡಿತು ನಂಚಿನ ಪೊಟ್ಟು ಹಾ. ಏರಾಳ ನಿನ್ನ ಮನಸ್ಸರು ಉಲ್ಲೇರು ಬಂದಿತ್ತು ಮುಚ್ಚು ಮರ ಇಚ್ಚ ಅಂದ್ರೆ ನೇರವಾದ ಬನ್ನು
ಮದಿಮೆದ ವಿಷಯ ಯಾನದು ಅಪ್ಪಾಜಿ ಒಂಜಿನಡ ಪಾತೆರ ಬಂದ್ಪೆ ಇರ್ನ ಮಗಳಿತ್ತೆ ಪುಗ್ಗಳಿಗೆ ಎತ್ತರ ಬುಳೆದು ಉಂಟುತ್ತಾಲು ದಾದನಂಜಿ ಮೋನೆಗೆ ಕೊರತ ಪಾತೆರಲ್ಲಿ ಬಂದು ಎನ್ನೊಚ್ಚಿ ಒಂಜಿ ಪಾತೆರ ಉಂಡು ಭರ್ತ ರಕ್ಷತೆ ಯೌವನೆ ಪಿತಾ ರಕ್ಷತೆ ಕೌಮಾರಿ ಸುತ ರಕ್ಷತೆ ವಾರ್ಧಿಕ್ಕಿ ನಾ ಸ್ತ್ರೀ ಸ್ವಾತಂತ್ರ್ಯ ಮರ್ಹತೆ ಯಾನಿತ್ತೆ ಇರ್ನ ಆದೀನಡಿತ್ತನಲ್ಲ ಪೊಣ್ಣಾಯಿನಾಲ್ ತನ್ನ ಜೀವನದ ಅವಧಿನ ದಿನ ಸೈತ್ತಿನೆಟ್ಟ ಏರ್ನೊಟ್ಟಿಗೆ ಕಳೆಪನ್ನೊಟ್ಟಿಗೆ ಇತ್ತೆ ಪೊಣ್ಣು ಜೋಕುಲು ಅಂಚನೆಯನ್ನು ಕನ್ಯೆ ವರೇತಿ ರೂಪಂ ಪೊರ್ಲಿತ್ತಿನ ಖಂಡನೆ ಅಂಡ ಜೀವನ ಸಾರ್ಥಕ ಆಪುಂಡು ಬಂದು ಅವು ಖಂಡಿತವಾದಲಿ ಪೊರ್ಲು ಕಡೆ ತನಕ ಶಾಶ್ವತ ತಪ್ಪ ಗುಣ ನಡತೆ ಕಡೆ ತನಕ ಶಾಶ್ವತ ಒಂಜಿ ನರಮಾನಿ ತನ್ನ ಜೀವನ ಅವಧಿಡು ದಾದಾಲೊಂಜಿ ಎಡ್ಡೆ ಬೇಲೆ ಮಲ್ತದ್ದು ತೈತ್ ಮಣ್ಣಾದು ಪೋಂಡ ಆಯ್ ಪಾಪ ಬದುಕುದೋಡು ಬಾರಿ ಎಡ್ಡೆ ಬೇಲೆ ಮಲ್ತೊಂದಿತ್ತೆಂದು ಬಂದ್ರಿ ಆಯ್ ಬೊಚ್ಚಾನಿನ ಬೇಲೆ ಮಲ್ತೊಂದು ತಿಕ್ಕಿನ ಕೆಳಗೆ ಉಪದ್ರ ಕೊಡ್ದು ತೈತ್ ಮದೆ ಅದು ಪೋಂಡ ಆ ಸೈತಿನೇ ಎಡ್ಡೆಂದು ಕೈ ಮುಗ್ಗಿವೆ ನಮ್ಮ ಜೀವನ ಶಾಶ್ವತವಾದ ಪುದರವರಿ ಅದೇ ಅಪ್ಪಾಜಿ ಮುರಳಿ ನಡತಿನಂಚಿನ ವರ್ತಮಾನ ಯಾನಕ್ಕೆ ಏನೊಂಡೆ ಅರಮನೆಗೆ ಬನ್ನಗನೆ ಈ ಅರಮನೆಗೆ ದಳವಾಯಿ ಪಟ್ಟ ಬೋಡು ಪನ್ಪಿನಕ್ಕೆ ದೇಶ ವಿದೇಶ ಹಿಡಿದು ಅವೇತೋ ಆಣು ಜೋಕ್ಲಿನ ಬುರಲೆ ತಂದು ಬರ್ತೇನೆ ಅತ್ತೆ ಅಕ್ಲಕ್ಲ ಹುಳೆಲ್ಲ ಡಯಾಂಡಿ ಇತ್ತೆಲ್ಲ ಆಣು ಜೋಕ್ಲು ಪೂತು ಪೂರ ಅಲ್ಪನೆ ಉಂತೊಂದು ಇರ್ದಾಗಿ ನನ್ನದಾದ ಮುಪ್ಪದಾದ ಕಾರ್ಯಕ್ರಮ ಉಂಡು ಬಂದು ಏನೊಂದು ನಿರೀಕ್ಷೆ ಅಂದಂದು ಅಂಚದ ಮಾತೆಲ್ಲ ಸೋಪಾದ ಊರಿಗೆ ಎಂದಿ ಆನಪುದರ ಸೂರ್ಯ ಆಣ ಪಂಡಾಯಿ ಆಣ ಅದಿಗೆ ಪಂಡಾಯನ ಯಾನು ಮನಸ್ಸು ಕೊರ್ಪುನ್ನಾಂಡ ಎನ್ನ ಜೀವನ ನಾನೊಟ್ಟಿಗೆ ಕಳಪಿನಾಂಡ ಆಯನೇ ಮದ್ಮ್ಯಾತ್ವಿನ ವಿನಃ ಬೇತೆ ಏರೆಲ್ಲ ಅವ ಮಲ್ಲ ಕಡರೆದಿಯ ತಮಗೆ ಅಂದಪ್ಪ ಇದಾಗಿ ತಪ್ಪಂಡಿ ಇಜ್ಜಿ ಮಗ ಈ ಅಂಚ ಆಲೋಚನೆ ಮಲ್ತಾನ ಅವೇ ಆಲೋಚನೆ ಮಲ್ತನ ಯಾನು ಎನ್ನ ಮಗಳ ಪ್ರಾಯಕ್ಕೆ ಬರಂತುಲ್ಲ ಸರಿಯಾಗಿ ನಂಜಿ ಆಣನ ನಾಡೋಡು ಅಲ್ಲ ಜೀವ ಮದಿಮೆ ಮಲ್ತು ಕೊರಡು ಬಂದ್ರಂಜಿನ ಆಶಯ ನದಿ ಒಣ್ಣ ಆಂಡ ಈ ಯೋಚನೆ ಮಲ್ತನಂಜನ ಯಾನ ಯೋಚನೆ ಮಲ್ತನ ಏರೇನು ಗೊತ್ತುಂಡ ಅವೇ ಸೂರ್ಯ ಅಂದೆ ಪಾತೆರ್ದಾನ ಅಂತ ಯಾನ್ ಪಾತೆರ್ದಿ ಈರ್ ಪಾತೆರಡು ಪಾತೆರ ಯಾನುಲ್ಲೆ ಇಡೇ ಮುಟ್ಟ ಕೇಣ್ಣ ಯಾನ ಐದು ಬಕ್ಕ ನನ್ನ ಭಕ್ತನ ಮದುವೆದ ಮಂಟಪಕ್ಕೆ ನಿರೀಕ್ಷೆ ಇಡುತ್ತಪ್ಪ ಮಗ ಅವಳ ಯಾನ ಮಗಳ ಇರುವೇರು ಸೇರಿದ ಪಾತೆರನ ಸಾಧ್ಯತೆ ಉಂಡ ಸೂರ್ಯನ ರಡ್ಡು ಪಾತೆರಕ್ಕೆ ನೋಡಾತ ಸೂರ್ಯ ಮಲೆ ಪುಣ್ಯ ಪಾದಕ ಸಾರ ಸೊಲ್ಮೆನ ಸಂದ ಉಂಡೆ ಲಕ್ಕನು ಮಗ ದಾಯಗಯ್ಯ ಚಾವಡಿಗೆ ಲೆಪ್ಪಾಂಡು ದಾದ ಮಂತೊಂದಿತ್ತಪ್ಪ ಗೋಡಾಯನಂಚಿನ ಹೊಸ ಜವನೇರಿನ ತಯಾರು ಮಂತೊಂದಿತ್ತಯ್ಯ ಬಿಡ್ಸಿಕೊಂಡ ನಿನ್ನ ಮಗ ನನ್ನ ದುಂಬದ ಬಗ್ಗೆ ಆಲೋಚನೆ ಮಂತೊಂದಿತ್ತು ನಾಯಿ ಈ ದಂಡದ ದಳವಾಯಿ ಐನಂಚಿನ ಪಡ್ತುಡು ದಂಡಿಗೆ ಏರು ಮಾದ ಸಾಮರ್ಥ್ಯ ಮಂದಿರ ಉಳ್ಳೇರು ಬಂಡಿನ ಆಲೋಚನೆ ನಮ್ಮ ಊರುಡಿತ ನಂಚಿನ ಜವನೇರಿನ ಮಾತ ತುವಂದಿತ್ತು ನಾಯಿ ಅತ್ತ ಅಂದ ಏಲೆ ಬಂಡ ಮಗ ಭಾರಿ ಸಂತೋಷ ಅಂಡಪ್ಪ ಇಡಗೆ ಬತ್ತು ಸೇರ್ತಾ ವೇತು ದಿನ ಖರೀಟ್ ಈ ಊರದ ದಂಡದ ದಳವಾಯಿ ಬತ್ತು ಸೇರ್ನಂಚಿನ ಪಡ್ತು ಈ ಪಣ್ಣಂಚಿನ ಪಾದರೆ ಹಿಂಗೆ ಏರ್ಲ ಇದ್ದೀಯ ಅರಸುಲ ಬಂದೆ ಅಂದಯ್ಯ ಗೋಡಪ್ಪನಂಚಿನ ವ್ಯವಸ್ಥೆಯನ್ನು ಮಾತ ಮಲ್ತು ತೋರ್ನ ಅಯ್ಯ ಆಂಡ ದಂಡುಡೆ ಇತ್ತು ಅಂದು ಬತ್ತು ನಂಚಿನ ಪಗೆ ಮಾಡಲಿಲ್ಲ ಮಾತ ಸ್ವಲ್ಪ ಅವತ್ತು ದಿನದಿಪ್ಪುಣ ಸರಿಯತ್ತೆ ನಿನ್ನ ಜೀವನದ ದಾದ ಮಾತ ಎಟ್ಟೆ ಪದ ಬೇಲೆ ಆವೋಡ ಅವೇತ ಬಗ್ಗೆ ಆಲೋಚನೆ ಮಲ್ತು ಅಯ್ಯ ಬಂಡ ಅಲೆ ಓ ಈ ಕಿನ್ನೆ ಪ್ರಾಯತ ಎತ್ತಿ ಯವನಾವಸ್ಥೆಗೆ ಎತ್ತದ ಯವನಾವಸ್ಥೆ ಪುಣಂಚಿನ ಪಡ್ತು ನಿನ್ನ ಜೀವನ ಆವಡ ಏನಂಚಿನ ಎಟ್ಟೆ ಪದ ಕಾರ್ಯ ಆವಡ್ ಚಮ್ಮಗ ಅಂದಯ್ಯ ಮದಿಮೆ ಮದಿಮೆ ಅಂದು ಮದಿಮೆದ ಆಲೋಚನೆ ಯಾನು ಇಚ್ಚಾಂಡು ಏತಾಂಡಲ ಯಾನವ್ರಿ ವೀರ ಯೋಧಿ ಅಂದು ದಂಡಿಗೆ ಬೋಪಿನಂಚಿನ ಬರ್ತಡು ಎನ್ನ ಪಿರಣ ಬನ್ಪಿನವು ಏಪ ಬೋಪುಡು ಬನ್ಪಿನಂಚಿನ ನಿಘಂಟೆ ಎಂಕೆ ಎಪ್ಪುಜಿ ಅಂಚಿನ ಅಲ್ಪ ಒಂಜಿ ಪೊಣ್ಣನ ಮದಿಮೆ ಅದು ಅಲ್ಲ ಭವಿಷ್ಯನು ಹಾಳದೆ ಮಲ್ಪುಡು ಬನ್ಪಿನಂಚಿನ ಆಲೋಚನೆ ನಿನ್ನ ಮನಸ್ಸದ ವಿಷಯ ನೀ ತೆರಿಪಾಯ ಅಂಡ ಕೆಲವು ಒಂಜೋಕ್ಲ ಮನಸ್ಸುಡು ಇಂಚಿನ ವ್ಯಕ್ತಿನ ಮದಿಮೆ ಆವಡು ಬನ್ಪುನಂಚಿನ ಕಣನಗಟ್ಟುನಗ್ಲುಳ್ಳೇರು ಈ ದೇಶಕ್ಕೆ ಸೇವೆ ಮಲ್ಪುನಂಚಿನ ಯೋಧನ ವೀರ ಯೋಧನ ಮದಿಮೆ ಆವಡು ಬನ್ಪುನಂಚಿನ ಕಣಗಟ್ಟುನಗ್ಲಿಜ್ಜರ ಮಗ ಉಲ್ಲೇರಯ್ಯ ಆಗ್ಲಿಕ್ಕೆ ದಾದಗತಿ ಅಂಚಾದಿ ಪುನಗ ಈ ಮದಿಮೆ ಆವೋಡು ಪಂಡಿನ ನಿರ್ಧಾರ ಬರ್ತದೆ ಮದಿಮೆ ಅಪ್ಪಯ್ಯ ಆಂಡ ಎಂಕ್ ಪೊಣ್ಣೆ ಕೊರ್ತೀರಿ ಅವೆತ ಬಗ್ಗೆ ಆಲೋಚನೆ ನಮಗ ಏರ್ಲ ಇಜ್ಜೇರು ಪಂಡಿನ ಆಲೋಚನೆ ಮಲ್ಪಡ್ತಿ ಎನ್ನ ಮಗಳ ಏನಂಚಿನ ಐಸಿರಿನ ನಿಕ್ಕು ಕೊಡ್ತು ಮದಿಮೆ ಮಾಡ್ತಾರೆ ರಾಯ ಮನ್ನಿಪಡು ಹಾನಿನ ಕುಂದು ತಾ ಕೆರೆ ಕೆರೆ ಬಡಬಡ ರಾಯ ಮನ್ನಿಪಡು
ಕರ್ಮ ಯಾವಂದಯ್ಯ ಇನಿ ಮುಟ್ಟ ಈರಿ ಕೈಟು ತೋಜಾಯನಂಚಿನ ಕಚ್ಚನು ತರಟ್ಟು ತುಂಬೊಂದು ಮಲ್ತಿನಾಯ ಯಾನೆ ರಾಜಚಾವಡಿಗಳೆತ್ತು ಪಂದಿಂಚಿನ ಪಾತೆರ ಇರ್ನ ಮಗಲಾಯನಂಚಿನ ಐಸಿರಿನ ಯಾನ ಮದಿಮೆ ಅವಳ ಅಂದ ಮಗ ಅಯ್ಯ ದಾದಗೆ ವಿಚಾರದ ಬಗ್ಗೆ ಪಂಪುನಿಂದಾಂಡ ಈರೊಂಜಿ ಮಲ್ಲ ಕಡಲು ಯಾನೊಂಜಿ ಎಲ್ಲಿಯ ತೋಡು ಓಹೋ ಅಯ್ಯ ಇರ್ನ ಎದುರು ಉಂತದು ಪಾತೆನಾಥ ಮಲ್ಲ ಸಾಮರ್ಥ್ಯ ಎಂಕಿಚ್ಚಿ ಆ ಯೋಗ್ಯತೆಲ ಎಂಕಿಚ್ಚಿ ಆಂಡ ಪಾತೆರ್ನೆಕ್ಕು ದುಂಬೆ ಎರಡೆಯನ ಕ್ಷಮೆನಕ್ಕೆ ಏನೊಂದಿಲ್ಲಯ್ಯ ತಾಯಿಗೆ ಸರಸ ಸಮರ ಸಂವಾದ ನೆಕ್ಕೆ ಸಮಾನತೆ ಪಂಪಿನ ಒಬ್ಬ ಒಡುಗೆ ಅನ್ನುವಾಗ ಯೋಗ್ಯತೆಲ ಬೋಡುಗೆ ಇರ್ನ ಮಗಲಾಯನಂಚಿನ ಐಸಿರಿನ ಮದಿಮ್ಯಾಪಿನಂಚಿನ ವಾ ಯೋಗ್ಯತೆಲ ಎಂಕಿಚ್ಚಯ್ಯ ಓಹೋ ತಾಯಿಗೆ ಬಡಬತ್ತದ ತೀರ್ಥಮಟ್ಟಡುಪ್ಪನಂಚಿನ ಯಾನ ಶ್ರೀಮಂತಿಗೆದ ಮಿತ್ತಮಟ್ಟಡುಪ್ಪನಂಚಿನ ಇರ್ನ ಮಗಲಾಯನ ಐಸಿರಿನ ಮದಿಮೆ ಅವರ ಸಾಧ್ಯನಯ್ಯ ಎನ್ನ ಒಂಜಿ ತಿಂಗೊಲ್ದ ಪಡಿ ಆಲು ಒಂಜಿ ದಿನಕ್ಕೂ ಖರ್ಚು ಮಲ್ಪೋದು ಓಹೋ ಎಂಕ್ ಸಾಧ್ಯನ ಅಲ್ಲಿನ ಸಾಂಕರೆ ಅಯ್ಯ ಇರಿಗೆ ಎಲ್ಲೇ ಧರ್ಮನ ಕೊರ್ಪೆ ದಾದಗೆ ಅಕ್ಕಸಲ ಭೂಮಿಲ ಒಂಜವರ ಸಾಧ್ಯತೆ ಉಂಡ ಪಲ್ಲೆಗೆ ಇಜ್ಜಿ ಒಂಜಿ ಪುರ್ತದ ವನಸ್ಸಿಗೆ ಗತಿಪದಿರಂಚಿನ ಬಡವಗೆ ಒಂಜಿ ಆನೆನ ಪತ್ತದ ಬೋದು ಇವ್ ನಿನ್ನ ಸಾಯಂಕಾಲ ಅಂದು ಪಂಡ ಆಯರ್ದು ಸಾಧ್ಯನಯ್ಯ ಇಜ್ಜಿ ಮಗ ಇಜ್ಜತ್ತೆ ತೆರೆದಿನಕ್ಕೊಂಜಿ ಪಾತೆರನು ಪಂತೆರು ದಾದಗೆ ದೃಷ್ಟಿಭೂತಂ ನೆಸೇತ್ಪಾದಂ ನಮ್ಮ ಪಜ್ಜದೀಪಿನ ದುಂಬು ಕಣ್ಣದಿಯ ಒಡುಗೆ ಒಂಜಿ ಆನನಾವಡು ಕೊಂಡನಾವಡು ಜೀವನಡು ಮದಿಮೆ ಪಂಪಿನ ಆಪಿನಿ ಒಂಜೇ ಸರ್ತಿಗೆ ಅಂದು ಈರೊಂಜಿ ಅರಸುವಾದ ಇರ್ನ ಮಗಳಿನ ಮದಿಮೆ ಮಲ್ತು ಕೊರ್ನಾಗ ಆಲೋಚನೆ ಮಲ್ಪೊಡಯ್ಯ ತಾಯಿಗೆ ಅಂಡದ ವಾಯಿನ ಅಂಡಲ ಮುಚ್ಚಲಿ ದೊಂಡದ ವಾಯಿನ ಮುಚ್ಚರ ಪೂಜೆಗೆ ಓಹೋ ಎಲ್ಲದ ನೀ ಪ್ರಪಂಚ ಬಂದ್ ಪೂಜೆ ಅರಸುಲು ದಾಯಿಗಿಂಚ ಮಲ್ತೇರು ಅರಸು ಜೋಕುಲು ಅವೇತೋ ಜನಕ್ಕುಲು ಓದು ಆ ದಳವಾಯಿಗೆ ಕಟ್ಟಿ ಇರತ್ತ ಹಂಪಿನಂಚಿನ ಪಾತೆರ ಬರಿಯರ ಬಲ್ಲಿ ಅಯ್ಯ ಐನೆಡ್ದವರ ಪನೊಂದುಲ್ಲೆ ದಾದಗೆ ಈ ವಿಚಾರೊಡೆ ನನ್ನ ಒತ್ತಾಯ ಮಲ್ಪಡೆ ಕ್ಷಮೆ ಕೊರ್ಲೆ ಅಯ್ಯ ಸೂರ್ಯ ಓ ನಿನ್ನ ಮನಸ್ಸದ ವಿಷಯ ಉತ್ತಿಮರೈಜ ನೇರ ಮಾತು ಪಣ್ಣಾಯೇ ಅಂದಯ್ಯ ಅಂಡ ಮುಂದೆತ್ತ ಬಗ್ಗೆ ಆಲೋಚನೆ ಮಾಡಿದ ಈ ಕಾರ್ಯಕ್ಕೆ ಜತ್ತನಾಯೇ ಯಾರು ಈ ಊರದ ಅರಸು ಯಾರು ಅಂದಯ್ಯ ಎನ್ನ ಪ್ರಜೆಕ್ಲೆನ್ ಚೆಪ್ಪೋಡು ಎನ್ನ ಜೋಕ್ಲೆನ್ ಚೆಪ್ಪೋಡು ಬಂದ್ಬಿಡ್ತೀರ ಕರಣ ಕಟ್ಟುನಾಯೇ ಯಾರು ಈ ರೊಂಜಿ ಓಲಿನ ಬೈರ ಇರಂದಾಂಡ ಮರಿತ ಊರ್ದ ರಸು ಜೋಕುಲು ಸಾಲು ಕಟ್ಟದ ಬರುವಿರ ದಾಯಗೆ ಬಂಗಾರ ಪೊಣ್ಣು ಐಸಿರಿ ಕೊರ್ಲಗಂಟಿದ ಪೊಣ್ಣು ಐಸಿರಿ ಗುಣನಡತೆ ಉಪ್ಪುನಂಚಿನ ಪೊಣ್ಣು ಐಸಿರಿ ಅಂಚಿನ ಪೊಣ್ಣನ ಮದಿಮೆಯವರೆಗೆ ವೇತೋ ಜನ ಬರುವಿರು ಪಂಡಿನ ಸರಿ ಮಗ ನಾನು ನೋಡ್ದ ಅರಸು ಜವಣರು ಬರುವಿರ ಐಸಿರಿನ ಮದಿಮೇರ ಬಡ ಅಣ್ಣ ಬರ್ಪುಣಂಜಿನ ಅರಸು ಜಗಳು ಎಂಜೊಲ್ಲರು ಪಂಪುಣಂಜಿನ ವಿಷಯ ನಮಗೆ ತೆರಿಪುಣಯಪ್ಪ ಮದಿಮೆ ಆಯ್ನಡ್ದು ಬುಕ್ಕ ಅಯ್ಯ ಎನ್ನ ಮಗಳ ಜೀವನ ಇಂಚನೆ ಇಪ್ಪಡು ಪಂಪುಣಂಜಿನ ಕಣ ಕಟ್ಟುನ ಹೊರ್ಲದ ಜೀವನ ಅಲ್ಲ ಜೀವನ ಇಪ್ಪಡು ಪಂಪುಣಂಜಿನ ಯೋಚನೆ ಮಾಡ್ತುನ ಅಂಚಾದಿಪ್ಪನಾಗ ಆಣನ ನಾಡುನಂಜಿನ ಜವಾಬ್ದಾರಿ ಎಂಕಿದ್ದ ಮಗ ಅವಂದಯ್ಯ ಬಾಲೆ ಗುಡಂಜಿ ಪಾತೆರ ಬಂಡ ಮಲ್ಲಾದಿಗೆ ಮಲ್ಲಮಲ್ಲಿಟ್ಟುಳ್ಳಲು ಎನ್ನ ಮಗಲು ಅಂದ್ ನಿಕ್ಕದಾನೆ ಕಮ್ಮಿ ಮಗ ಬರ್ಪಣಂಜಿನ ಪಡ್ತರು ನಿಕ್ಕ ದಾದು ಇತ್ತಿದೆ ಮಾತ ವ್ಯವಸ್ಥೆ ಮಲ್ತು ಕೊರ್ನಾಯಿ ಯಾನಂತ ಮಗ ಏತುಳ್ಳ ಯಾನೊಂಜಿ ಕತ್ತಲದ ಕಷ್ಟಡು ಬುಲೈನಾಯೆ ಆಲು ಬೊಲ್ಪುದ ಸಿರಿವಂತಿಗೆಡು ಬುಲೈನಾಲು ಇತ್ತ ನಿನ್ನ ಜೀವನದ ಬಲ್ಪು ಬಂದ್ಬಿಡ ಹುಟ್ಟಿಜ ಮಗ ಉಂಡಯ್ಯ ಸಾಮರ್ಥ್ಯ ಉಂಡು ಬಂದಿದ್ರ ವ್ಯಕ್ತಿಯವರಿ ಜಾಗಿಗಳ ಎತ್ತುವೆ ಬಂದ್ಬಿಡಕ್ಕೆ ಏರು ಗೊತ್ತನ ದ್ವಾಪರ ಯುಗದ ರಾಧೇಯನೇ ಸಾಕ್ಷಿ ಕರುಣೆ ಅಂದು ఆయన ಜೀವನ ಒಡೆ ಎಂಚೆ ಎತ್ತುಂಡು ಸ್ಥಿತಿಗೆ ಎತ್ತಿ ಕಡೆಕಾನಕ ದಾದಪುದಾರನ ಬಡೆ ಉಂಡೆ ಮಗ ಏತಾಂಡಲ್ಲ ಕಡೆ ಮುಟ್ಟಲ್ಲ ఆయన ಪನ್ನೆಂಚಿನ ಆಯ ಸೂತ ಪುತ್ರ ಎಂದೆ ಸೂತಪುತ್ರ ಬಂಡಲ ಕಡೆಕಾನಕ ಆಗ ತಿಕ್ಕನಂಚಿನ ಬಿರುದೆಂಚಿನ ಗೊತ್ತುಂಡ ದಾನಶೂರ ಕರುಣೆ ಬಂದು ಆಂಡಲ ಸೂತ ಪುತ್ರನೇ ಕುರಂಜಿ ಪಾತೆರ ಬಂಡ ಮಗ ಬಡವಾಗ ಆನೆನೆ ಕಣದ ಕೊರ್ನ ತಾಂಕೆರ ಸಾಧ್ಯತೆ ಉಂಡ ಇಜ್ಜಪ್ಪ ಇಜ್ಜಯ್ಯ ಆಟ ಸಾಧ್ಯತೆ ಉಂಡು ಏಪ್ಪ ಸಾಂಕುನಂಚಿನ ಸಾಮರ್ಥ್ಯ ವ್ಯಕ್ತಿನ ಇತ್ತುಂಡು ಬಂದಿದ್ದನ ಓಡಾಪುನಂಚಿನ ವ್ಯವಸ್ಥೆಯನ್ನು ಮಾತ್ರ ನಮ್ಮ ಮಲ್ತದ ಕೊರಿಯ ಬಂದಿದ್ದನ ಸಾಂಕುನೆಗೆ ತಾನೆ ಮಗ ತಾಂಕೆರಾಗ ಗೊತ್ತುಜ ಅವಂದಯ್ಯ ಬಾಲೆ ಈ ಏತೆ ಉದರ್ ಮೇಲೆ ಕೊರ್ಲ ಕೇಣು ನಂಚಿನ ವ್ಯವಧಾನ ರಟ್ಟು ದಿನದ ಕಾಲಾವಕಾಶ ಕೊಡ್ತೆ ಎನ್ನ ಮಗಳ ಐಸಿರಿನಿ ಮದುವೆ ಆವಾಡು ದಾಯಿಗಿಂಚ ಮಲ್ತಿರ ಅರಸುಲು ಬಲ್ಲದಂತ ಕಟ್ಟುಬಾಡಿ ಇರುತ್ತೆ ಏನನು ತೇನವಿನ ತೃಣಮಪಿನ ಚಲಂತಿ ದೇವರನ ಸಂಕಲ್ಪ ಉಪ್ಪಂದೆ ಒಂಜಿ ಕಡ್ಡಿಲ ಅಂಚಿಂಚಿ ಪೋಪುಜಿಗೆ ಒಂದು ಪೂರ ದೈವೇಚ್ಛ ಆದಿಪ್ಪು ಸರಿ ತೂಕ ರಡ್ಡು ದಿನದ ಅವಕಾಶ ಉಂಡು ಧನಾಪುಣದು ಭಾರತದ ಭಾರತದ ಮರಣಿಯೋ
ಸೂರ್ಯಗೂ ಕೊರಿಯರು ಎಂಕು ಉಪದಲವಾಯಿ ಪಟ್ಟ ದಿಕ್ಕಳು ಉಪದಲವಾಯಿ ಪಟ್ಟಡು ಕೊಳ್ಳದು ನನ್ನ ದಾದ ಸಾಧನೆ ಮಲ್ಪರಂಡು ಪಂಡದು ಯೋಚನೆ ಮಲ್ತರಂಚಿನ ಯಾನು ತಿರ್ಗೋ ಒಂದು ಮತ್ತೆ ಸರಿ ಜೀವನ ಮನ್ಪಿನ ಬೋಡ ಜೀವನನೇ ಬರ್ಚಿ ವ್ಯರ್ಥಾದ ಬೋಡು ತೋಜಿನಂಚಿನ ಸುದಕ್ಕಲಾಗಿದೆ ಸೈಪದ ಸುದಕ್ಕಲಾಗಿನೇ లాగినే రావులు అంగా డేరేలు ఉంటావా నిన్న ಅವಳು ಎಂತ ಜನ ಲೆಪ್ಪ ಮೂಲಿ ಯಾರುಂಡು ಮೂರು ಜನ ಉಂಡು ಏರುಂಡು ಮೂಲಿ ಎತ್ತೇನೆ ಬೋಡು ಏರ್ಲಜ್ಜಿ ಇನಿ ಮಾತ್ರ ತೆಪ್ಪುಡು ಬಾಕಿ ತಿನ್ನಟ್ಟು ನಿಕಲ್ಲ ರಾಜ್ಯಡು ತಾಯಿಗೆ ಬಾರೆ ತಡೆತ್ತ ಸಯ್ಯರ ಬಲ್ಲಿ ಮನುಷ್ಯ ಏತೆ ಕಷ್ಟ ಬರಡು ಕಷ್ಟ ಕೊರ್ಪಿನಿ ದೇವೇರು ಪರೀಕ್ಷೆ ಮಲ್ಪರೆ ಬೋಡ ಪಾತೆರ್ ಲೆಕ್ಕ ನಿಮ್ಮೆ ದಾದ ಮಲ್ಪ ಎನ್ನ ಪರಿಸ್ಥಿತಿ ಅಂಚಾತ ಪಾತೆರ್ ಲೆಕ್ಕನೆ ಇಜ್ಜಿ ದಾದ ಅಂಗಡಿ ಬಾಗಿಲು ಬಾಯ ಅಂಚತ್ಯ ಮಾರಿ ಪತ್ರ ಇತ ದಳವಾಯಿ ಪಟ್ಟ ದಿಕ್ಕೊಡೊಂದು ಯೋಚನೆ ಮಲ್ತನೆ ಯಾರು ನಾನು ಬೆಲ್ವಾಯ್ಡ್ ಬೇಲೆ ದಿಕ್ಕ ಓಲಿ ನಿನ್ನ ಅಮ್ಮ ಅವಳು ದಳವಾಯಿ ಪಟ್ಟ ದಿಕ್ಕುಜಿ ಉಪದಳವಾಯಿ ಪಟ್ಟ ಗೊರ್ಜಿ ನಾನೇ ಐಟಲ್ಲ ಬೆಣ್ಣೊಳ್ಳೆತ್ತ ಬರ್ಚಿ ಬರ್ಚಿ ಐಟುಗುಳ್ಳುದಾಲ ಸಾಧನೆ ಮಲ್ಪ ಲೆಕ್ಕ ಇಜ್ಜಿ ಅಂಚ ಜೀವನನೇ ಬರ್ಚಿಂದಲಾಗಿನ ಬರ್ತುಗು ತಡೆತದು ಅಂತ ಆಯ್ತಾ ದಾಯ್ ಪಂಡ ಯಾನು ಮುರಂತ ಪರಿಸ್ಥಿತಿ ತೂತೆ ಏರೆಗ್ಲ ಬೇಜಾರಾಪನ ವಿಷಯ ಅಂಡ ಎಲ್ಲಿ ಅಂಟ ಬೇಲೆ ಬನ್ಪುನಂಜಿ ಬೇಜಾರು ದೇ ಪಂಡ ಅಂಬೇರಿಗೆ ಮಲ್ಲ ಬೇಲೆ ಎತ್ತಿ ನವೇ ಬೇಲೆ ತಿಕ್ಕೊಡು ಅನ್ಪಿನ ಆಸೆ ಅಂಚೆ ಸೈ ಪುಂಡ ಯಾನ್ ಸೈ ಏರಿ ಮಿಕ್ಕದಾದ ಸಮಸ್ಯೆ ಅರಸುಲ್ನ 65 ಮೋಕೆ ಮಲ್ತನ ಬೊನ್ನೆ ಕೈ ಕೂರ್ತು ಯಾನ ಮತ್ತೆ ಆಪುಜಿ ಪಣ್ಣಗೆ ಎಂಚಾವು ಮನಸ್ಸು ಒಕ್ಕ ಏನ ಅವಳ ಮಾಮಿನ ಮಗ ಬೇಜಾರು ಆಪುನವ ಹೊರ್ತುಗಾನಗ ಯಾನೀರೆನ ಮದ್ಮೆ ಆಪುಜಿ ನಟುನ ನಂಡಲ ಮದ್ಮೆ ಆಪೆ ಇರೆನ ಆಪುಜಿ ಬಂಡಿ ನೆಡ್ತುಕ್ಕ ಯಾನ್ ಸೈಯೋಡ ಬುರ್ಚ ಆಂಡಲ ಸೈತಿಜಿದಾಯೆ ಎಂಕು ಓಲಾಂಡಲ ಒಂಜಿ ಕಟ್ಟೆಟ್ರಲ್ಲ ಏರಾನ್ಲ ಬಲ ತಿಕ್ಕುಡು ಬನ್ಪಿನ ಉದ್ದೇಶ ಬದುಕದ ಸಾಧನೆ ಮಲ್ಪರ ಮಾಡೋದು ಇವರಿದ್ದ ಅಂದ್ ಯೋಚನೆ ಮಲ್ಪರ್ಚ ಪೊನ್ನು ಐಸಿರಿ ಅನ್ನ ಬಿಡುವಲ್ಲ ಬೇತೆ ಏತು ಪೊನ್ನಲ್ಲ ಜನ ಬೇತೆ ಏತತ್ತು ಲೋಕೊಡು ಸುಮಾರು ಎಂಕ ಬೋಡ ಇನ ಐಸಿರಿ ಮಾತ್ರ ನೀ ಕೈಸಿರಿ ಬೋಡತ್ತ ಅಂದೆ ಮಿಕ್ಕ ಯಾನಿಜ್ಜೆ ಏಂಜಿನೆಗ ಬಾಪು ಆಡೇಗ ಹೇಗೆ ಯಾಕೆ ಅಲ್ಲೇ ನಿಕ್ಕ ಮದ್ವೆ ಮಲ್ತು ಕೊರ್ಪೇನೆ ಆವು ಪಾನೆ ಐಸಿರಿನೇ ಎಂಕಿ ಮದ್ವೆ ಮಲ್ತು ಕೊರ್ಪೇನೆ ಅಲ್ಲೇ ನಿಕ್ಕ ಮದ್ವೆ ಮಲ್ತು ಕೊರ್ಪೇನೆ ಮುಲ್ಪದ ದಳವಾಯಿ ಪಟ್ಟ ಯಾಂತೆ ಆತೆ ಬೋಡ ಇಲ್ಲ ಬಲಬಾಯಿ ದಾಯಪ್ಪ ಮಂಡೇಚ ಕಡೆಕನಗನೆ ಮಧ್ಯೆ ತೂಪಿನಿ ಮೂರ್ಯೆ ಯಾರು ಬೂರ್ನಿ ಸೂರ್ಯ ಸೂರ್ಯ ಮಾರ ಓ ದೇವ ನಿಕ್ಕದ ಮಂಡೆ ಬೆಚ್ಚ ಮಾರ ಮದ್ಮೇದ ಮದ್ನ ಮೋನೆಡೊಂಜಿ ಐಸಿರಿ ಮಂಡೆ ಬೆಚ್ಚ ಬೋಡೆ ಅತ್ತ ಎಂಚಿ ಕರ್ಮದ ಐಸಿರಿಯ ಹೇಗೆ ಮಾತರಗಳ ಮದುವೆ ಬಂದ ಸಂತೋಷ ಎಂಕಂಚತ್ತಿ ಹೌದಾ ಮಂಡೆ ಬೆಚ್ಚ ಮಂಡೆ ಬೆಚ್ಚ ತೈ ಮಂಡೆ ಯಾರು ಪಾಪದಾಯೆ ಪಾಪದೇ ಬಂದು ಅಲ್ಲ ಬಿಡುದು ಬೋಡ ತಾಲೆಲ್ಲೇ ತೊಂದು ಮುಲ್ತು ನನ್ನ ಇಡ ಬರಿಯರಜ್ಜೆ ಓ ಮರ್ಲ ಅಂಚತ್ತು ಬುಕ ಅಲ್ಲ ಏರು ರಸುಮಗಲಿ ಶ್ರೀಮಂತ ಇದೆ ಅಲ್ಲ ಎಂಚ ಮದುವೆ ಆಪಿ ನಿಂದು ಮಂಡೆ ಬೆಚ್ಚ ಎಂಚ ಖುಷಿ ಪಡೆಯೋಡು ಅರಸು ಮಗಲೇನು ಮದ್ಮೆ ಅಂದ ಆಯ್ತು ಒಟ್ಟಿಗೂ ಮಾತಲ್ಲ ಬರ್ಪುಣಂದು ನಿಕ್ ಮಂದಿ ಹೆಚ್ಚನ ಮಾತಲ್ಲ ಬರ್ಪುಣ ಅಂದಿಯ ಒಬ್ಬರ ಶಾಶ್ವತನ ಶಾಶ್ವತ ಹೂಲ ಶಾಶ್ವತ ಬೊಕೊಂದು ವಿಷಯ ಬಂದ್ರೆ ಎಂಕಲ್ ನಮ್ಮ 3 ಜನ ಒಟ್ಟಿಗೆ ಇತ್ತಿರ್ದವ್ರ ಕೆಲವು ಸತ್ಯ ವಿಷಯ ನಮ್ಮ ದುಂಬು ಪನುಡು ಸತ್ಯ ವಿಷಯ ಪನುಡೆ ಪಂಡ ಒಂಜಿ ಆನನು ನಮ್ಮ ಮದ್ಮೆ ಹಿಡಿದು ಬುಕ್ಕ ಎಂಚಾಪುಣಂದು ದುಂಬು ಗೊತ್ತಿತ್ತಂಡ ಒಂಜಿ ಪೊಣ್ಣನು ಆನು ಮದ್ಮೆ ಹಿಡಿದು ಬುಕ್ಕ ಎಂಚಾಪುಣಂದು ಗೊತ್ತಿತ್ತಂಡ ಈ ಲೋಕೋಡು ಎರೆಗಲ ಮದ್ಮೆ ಅವ ಅಂದತ್ತ ಮದ್ಮೆ ಐನ್ ಹಿಡಿದು ಹೊಂದಾಣಿಕೆ ಆದ ಬೋಡತ್ತಂದೆ ಇಜಿಂದಾಂಡ ಬದುಕರಪ್ಪಣ ಸಂಸಾರ ತುಂಬೋಪಣ ಎಂಕ್ಲು ಐಕ್ ನಿನ್ನ ಒಟ್ಟಿಗೆ ಇತ್ತು ನಡೆದವ್ರ ಸತ್ಯ ವಿಷಯ ಪಂಡ್ರೆ ಮತ್ತೆ ಮದುವೆದ ವಿಷಯವನ್ನು ಮನೆಯರು ನಿಕ್ ಅವು ಏರು ಪೊಣ್ಣು ಎನ್ನ ಮಾಮನ ಮಗಲ್ಲ ಐಸಿ ಪುರಾಣಿ ಮಾಮನೆ ನೆರ್ನೆ ಅತ್ತ ದಾನಂಬೆ ಮದ್ಮೆ ಹಬ್ಬ ಜನಕ್ಕೆ ಹಿಂದೆ ಎಂಕಿತ್ತ ಸಜ್ಜೆಗೆ ಬಿಡ್ಚಿ ಬಂಡೆ ಅಂದಿಜಿ ಎನ್ನ ಮಗಲ ನೀಯೇ ಮದ್ಮೆ ಅವಡು ಯಾನ ಆಪುಜಿ ಬಂಡೆ ಐಸಿರಿ ಆತು ಬರ್ತನಾಗ ಐಸಿರಿ ಬತ್ತು ಎನ್ನ ಕಾರು ಗಡ್ಡ ಬುರ್ರಿ ಅಂದ ಬಾವಾ ಈರೇ ನನ್ನ ಮದ್ಮೆ ಕಾರು ಬುಟ್ಟನೆ ಇದ್ದಿದ್ದು ಮದುವೆ ಅವಡು ಯಾನ್ ಬಂಡೆ ನಿತ್ಯ ಸದ್ಯಕ್ಕೆ ಮದ್ಮೆ ಹಾಕುಜಿ ಎಂಕ್ ಮತ್ತೆ ಬೇತೆ ಬೇತೆ ಬೇಲೆ ಉಂಟು ಅಂದ್ ಬಂಡೆ ಅಂಚೆ ಇತ್ತೆ ಅವೇ ರಾಮಣ್ಣ ಆಪುಜಿಯಿಂದ ಬಂಡ ಆಪುಜಿಯಿಂದ ಪನ್ನೋದು ಅಂಡ ಕಾರಣ ಬನ್ಪಿನ ಕಾರಣ ಇತ್ತದೇ ಎಂಕ್ಲು ಇಡೆ ಬರ್ತೀನಿ ತಾಯಿ ಬಣ್ಣ ಮದ್ಮೆ ಐನ್ ಹಿಡಿದು ಬುಕ್ಕ ಮೊಗ್ಲು ಎನ್ನೊಟ್ಟಿಗೆ ಇತ್ತೊಂದು ಆ ಪೊಣ್ಣನ ಸತ್ಯ ವಿಷಯವನ್ನು ಪಂಡಿಗೆ ರತ್ತ ಅಂದ ಆರಬಲ್ಲಿ ಎಲ್ಲ ಅಪವಾದ ಊರುವರು ಅಂದ ಬಾಕಿ ದಾಖಲ ಮದ್ಮೆ ಕಂಡ ನಿಂಚ ಪಂಡ್ರೆ ಬೋತಾಯ್ ಒಂದು ನಿನ್ನ ಮದ್ಮೆ ಪಂಡ ಎಂಗ್ಲ ಮಿತ್ರೆ ವಿಷಯ ಪನೋಡೆ ಈ ಏಪತ್ತು ಇನಿ ಪೊಣ್ಣನು ಯಾನ ಅರಮನೆಗೆ ಅಂದ ಯಾನಂದ
ಅದೇ ಕೋರ್ದ ಕಿಲ್ಲೆ ಹೇ ಎಲ್ಲಿ ಪುನಗ ಆಲಪ್ಪುನಗ ಎಂಕ ಅಲ್ಲ ಪೊಣ್ಣನ ಮಾತಾ ವಿಷಯ ಎಲ್ಲ ಎಂಕು ಗೊತ್ತುಂಡು ಅಂಚಾದೇ ನಾ ಪೊಣ್ಣನ ಬುಡ್ನಿ ಪೂರ ವಿಷಯ ಗೊತ್ತುಂಡ ಅನ್ನ ಎಂಕೊಂಜಿ ರಡ್ಡೇರು ಬನ್ನದು ರಟ್ಟು ಬರ್ತಿ ಒಂಜಿ ವಿಷಯ ಕೇಂದ್ರ ಒಂದು ಎಂಕು ಗೊತ್ತಿದ್ದು ಬುಡ್ನಿ ಆನೆ ಎಂಕು ಗೊತ್ತಿದ್ದು ಅಲ್ಲ ಪೊರ್ಲಿಚ್ಚಲಂದು ಬುಡ್ನಿ ಅತ್ತು ಅರಸು ಮಗಳಂದು ಬುಡ್ನಿ ಅತ್ತು ವಿಷಯ ಗೊತ್ತಿದ್ದು ಬಿಡ್ನಿ ವಿಷಯ ಗೊತ್ತಿದ್ದು ಎಬಿಗೋರು ಕೊರ್ಪಿನ ಕೆಬಿಜ್ಜಿಯ ನಿನ್ನ ಸ್ವಂತ ಕೆಬಿಜೆ ನನ್ನೂರಿನ ಕೆಬಿ ತೆಂಜಿನ ಬದುಕುರು ನಿನ್ನ ಕೆಬಿಗೋರು ಎನ್ನನ ಕೆಬಿ ಕೇಂಡವು ರಡ್ಡಲಗೆ ಬುಕ ಆ ನಮೂನೆ ಮೆನ್ಪುಣಲ್ಲ ಕುಜರು ಕುಜರು ಎಡ್ಡ ಬಿಡಲ್ಲ ಬಣ್ಣ ಮದುವೆಯ ನಿಕ್ಲೆ ಮಂಡೆ ಸರಿ ಜಯ ಇಡಲ್ಲ ಈ ಏರ್ನ ಬಗ್ಗೆ ಏರ್ನ ಬಗ್ಗೆ ಐಸಿರಿನ ಐಸಿರಿ ಏರು ಐಸಿರಿ ಬಣ್ಣ ನಮ್ಮ ಮಾಮನ ಮಗಳು ಮಾಮನ ಮಗಳು ಅಂದು ಅಲ್ಲಿ ಏರಿಯಾ ಮಾಮನ ಮಗಲಿಯಾ ಅಂದು ಏರ ಪೊನ್ನು ಕೂಡ ಗಾಡಿ ಗಾಡಿಗೆ ಏರಿಯಾ ಏರಿಯಾ ಅಲ್ಲ ಪೊನ್ನು ಅಂದ ಪೊನ್ನು ಮಂಡ ಹೆಂಚಿನ ನನ್ನ ವಿರೋಧ ಪದ ಬೊಕ್ಕೊಮ್ಮೆ ಬಿಂಗಿರಿಂದು ಪೊಕ್ಕಡೆ ಅಪ್ಪಗ ಪೊಣ್ಣು ಅಣ್ಣನ ವಿರೋಧ ಪದ ಅತ್ತ ಬುಕ ಅಂದು ಅವು ಅಂದು ಯಾನು ವಿರೋಧ ಪದಕ್ಕೆ ಬುಕ ಬಂಗಾರ ಬಣ್ಣಾಲು ಬಂಗಾರ ಅಂದು ಒಪ್ಪ ಬೋತುನ್ ಮನ್ಯ ಒಪ್ಪದ ಅತ್ತಿಯವು ಪುತ್ತೊಳಿ ಬಂಗಾರ ಯಾನಂದ ಏಯ್ ಏಯ್ ಕಜ್ಜ ಗಂಟು ಬಲ್ಪೆ ಮರಲ ಇಡಲ್ಲ ಈತಿಯಲ್ಲಿ ಇಡ್ತೂತೆ ಎಂಚಿನ ಹಣ ಇಂದ ಓ ಮರಲ ಅಲ್ಲೇ ಬುಧರುಂಡಿಯ ಕಾಮಣ್ಣೆ ಎಂದು ಮರಲಂದ್ಲೆಪ್ಪು ಅಂಚಲೆಪ್ಪರೆಂಚಿ ಮರಲೆ ಮರಲೆಂದೆ ಲೆಪ್ಪುನು ಎಟ್ಟ ಬಣ್ಣಾಲು ಎಟ್ಟ ಗುಣವನದ ಪುರಂಚಿನ ಬಣ್ಣು ಆಲಿ ಇಂಚದ ಎಂಕ ಗೊತ್ತುಂಡಿಯ ನಿನ್ನ ಬಾಯಿದ ಐನೂರ ಕೇನ್ನ ಅಗತ್ಯನೇ ಹೆಚ್ಚಿ ದುಂಬೆ ತೂತ ಎಂಚಿನ ತುಂಬೆ ತೂಪಿನಿ ಮುಖ ಎಂಕ ವಿಷಯ ಗೊತ್ತು ಅರಮನೆ ಅಂಚಿಂಚಿ ಬೋನಗ ಅಲ್ಲ ವ್ಯವಹಾರದ ಎಂಕ ಗೊತ್ತಾಬುಜೆ ಅಂಚಿಂಚಿ ಪುಚ್ಚೆಲ್ಲ ಗೋರಿಲ್ಲ ಬೋಪುಂಡಿ ಅವು ಪೂರ ನಿಕ್ಕ ವಿಷಯ ಗೊತ್ತು ನನಗೆ ನಿಕ್ ರಮಣಿನ ವಿಷಯ ಪಾತಿರು ಅಂದ ಅವೇ ಪನ್ನಿ ಎಂಕುಲ್ ಪನ್ನಿನ ನೀಕೆ ಎಂತೆಗೆ ಬುಕ ನಿಕ ಸತ್ಯ ಪನ್ನಗ ಮೇನ ಜೀವನ ಹಾಳಾರ ಬಲ್ಲಿ ನಮ್ಮ ಬನ್ಪುಂಡು ಸತ್ಯಗೂ ಸಾಧಿಂಚಿ ಸತ್ಯಗೂ ಸಾಧಿ ಚಂದ್ ಅವು ಪೂರ ನಿನ್ನಂಚಿನ ನಿನ್ನ ಬಾಯಿಡ ಬರಡ ನಿಕ್ಕ ಆನಿ ಉಂತೆ ಬಾಡಿನ ಪೆಟ್ಟು ಅಂತ ಕಮ್ಮಿ ಏಪ್ಪ ನಾ ಅಪ್ಪಗ ನಿಕ ಹಾಕದೇನ ನಿಕ್ಕಳೆ ಮಗ ಆನಿ ಹಾಕಿದಿನತ್ತ ಇಲ್ಲಿ ಬರಡ ರಟ್ಟಿ ಜನಲ್ಲ ಮೇನಿಲಿಕ್ಕೆ ಗೆಬಿಯಾದ ಕೇಳಲೆ ಎನ್ನ ಜೀವನಡು ಮದುವೆ ಬಂದಿತ್ತು ನಾಂಡ ಅವು ಐ ಸಿರಿನೊಟ್ಟಿಗೆ ಎಣ್ಣೆ ಮುಟ್ಟ ನಿಗ್ಗಂಟಿತ್ತು ಜಿ ಪಾಪಿನ ಬರ್ಚ ಅಂತ ನನ್ನ ಆಪೆನೆ ಇದು ಗುಂಡಿಗೆ ಊರ್ನ ಮಿತ್ತು ಬರ ಗೊತ್ತು ಬರಡೆ ಏಪ ಬರ್ತದೆ ಏಪ ಬರ್ತದೆ ನನಗಾನೆ ಓಡಾತ ನಿಕ್ಕು ಐ ಸಿರಿ ಎನ್ನ ಬಣ್ಣು ಯಾನ ಮದುವೆ ಬಣ್ಣು ನೆನಪುದಿಲೆ ತೀರ್ನಣಿಗೆ ಮದುವೆ ಅಂತಲೇ ದುಃಖ ನಿಕ್ಕು ಮಾತ್ರ ಮರಲು ನಾಯಕಲ ಮರಲು ಮಾರ ಯಾನ ನನ್ನ ಕಡೆ ತಡೆತ್ತ ಈ ಸೈಯರ ಬಲ್ಲಿ ಇತ್ತೆ ಪೂ ಶೈಲ ಪೋಪು ಜನರು ಕೊಂಡು ಸುದಕ್ಕೆ ಮಾಡಿ ಬುಕ ಎಂಚಿನ ಮರ ಇಯ್ಯತ ಬನ್ನಿ ಐಸಿರಿನ ಯಾನೇ ಮದ್ಮೆ ಮಲ್ಪತ್ತು ಕೊರ್ಪೆ ಅಂದು ಆ ನಮ್ಮನೆ ಪಾತ್ರದ ಪೋಣಗ ಉಂಟೊಂದು ಮದುವೆ ಆಪೆ ಅಂತ ಬಂಡೆ ಅಂತ ಅಂದು ಯಾನ ನಿಕ್ಕು ಯಾನಿಜ್ಜೆ ಈ ಎಂಚಿನ ಈ ಪೊಣ್ಣಯ ಅಂಚತ್ತ ಮಾರ ಇತ್ತೆ ಮದಿಮೆ ಆತಿನ ಆತುಜಿ ಮದಿಮೆ ಆಪೆ ಅಂತ ಬಂತೀರಿ ಮಾತ್ರ ಮದಿಮೆ ಅವರ ಬುಡಿಯರ ಬಲ್ಲಿ ಒಂದು ನಿಕ್ಕೆ ಅಂದ ಯಾನುಲ್ಲೆ ಬಲಬೋಯ್ ಆವಿಯಂಡಲ ಬಲ ಮಾರ ಆವಿಯ ಎಂಚ ಮಲ್ಲ ಸರಿತವ ತುಂದುಲ ಡಬ್ಬಿಡ್ದು ದುಡ್ಡು ತೆತ್ತನಾಕ ಲೆಕ್ಕ ಬಾತೇರು ನಮಕ್ಕಿತ್ತ ಬೋಡಿತ್ತಿನ ಐಸಿರಿ ಐಸಿರಿನೇ ಮದ್ಮೆ ಆಡು ಅನ್ಪಿನ ಆಸೆ ಸರಿ ಮೊದಲೇನು ಮಾತ ನಮ್ಮುಂಡ ಆವ ಇತ್ತ ಅಂಚ ಪಂಡದ ಪೈ ಎಕಡ ಅನುಮಾನ ಎತ್ತಿನ ಮದ್ಮೆ ಆಪೆದ್ ನಿಗಾಂಡ ಮಲ್ತೆ ಆಂಡ ಎಂಚಿನ ಆಂಡಲ ಒಂಜಿ ಉಪಾಯ ನಾಡ್ದು ಮದಿಮೆನು ಉಂತಾವಣ ಮಿರಿ ಮಿರಿ ಮಿಂಚುನಾ
ಒಂಜಿ ಲೋಕದ ಜಾಲ ಮಿಲಿ ಮಿಲಿ ಮಿಂಚುನ ತುತ್ತೈ ಕೊಡುಲ ಬರುವಲ ಬರುವಲ ಚುರುಕುಡು ಓಯ್ ಎನ್ನ ಪರಿಚಯ ಉಂಟು ಸ್ವಾಮಿ ಇಜ್ಜಪ್ಪ ಯಾನಂತ ಸೇಲೆನಾಗಮ್ಮ ಸೇಲೆನ ಎನ್ನ ಪರಿಚಯ ಇಪ್ಪಂತೆ ದಾಯ ಬಲ್ಲಿಗೆ ದಾಯಿ ಈ ಅರಮನೆಟ್ಟಿ ಚಾಕಿರಿದ ಮೇಲೆ ಮಲ್ಪನಾಲು ಸ್ವಾಮಿ ಹಾ ಐಶ್ವರ್ಯಕ್ಕನೊಟ್ಟಿಗೆ ಇಪ್ಪುನಾಲು ಇರಗೊಂದು ವಿಷಯ ತಿಳಿಯುಂಡ ಐಶ್ವರ್ಯಕ್ಕ ಮದುವೆ ಗತ್ತ ಮದಿಮೆನ ಅಂದಂದು ಮಲ್ಲ ಇಲ್ಲದ ಮರ್ಮಲಾದ ಪೋಪುನಾರಿಗೆ ಎಂಕಲ ಮುಂಜೆ ಆಸೆ ಸ್ವಾಮಿ ಆಸೆ ಅಂದಂದು ಮಲ್ಲ ಇಲ್ಲದ ಮರ್ಮಲಾದ ಪೋಡು ಬಂದಿನ ಆಸೆ ಮಲ್ಲ ಇಲ್ಲದ ಅಂದಂದು ಇಲ್ಲಗ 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 ಮದುವೆ ಆಗ್ತದೆ ಸ್ವಾಮಿ ಎಲ್ಲಿ ಪ್ರಾಯ ಅಂತ ಅಂದು ಇರಗೊಂದು ಎಗ್ಗೊಂದು ಏನು ಪ್ರಾಯ ಒಂಜಿ ಎಲ್ಪ ಎನ್ಪ ಎನ್ಪೀರ್ನ ಮಾಮಿಗಾತೀನಿ ಎನ್ಪ ಹತ್ತು ಸ್ವಾಮಿ 17 ಮಗ ಕಾಡ್ದೀನ ಹತ್ರ 17 ಮಗ ಅಂದಂದು ಎಲ್ಲೇ ಪ್ರಾಯ ಅಯ್ಯಯ್ಯೋ ಈಡ ಎನ್ನ ಕತ್ತಿನ ಪನೊಂದುಲ್ಲಿ ಐಶ್ವರ್ಯಕ್ಕ ಬಂತರದಾದ ಬಯ್ಯದ ಪೂಜೆಗೆ ಬೋಡಾದ ಬುರ್ಪಲೇನು ಕೊಯ್ಯೆಂದು ಬಲ ಪಂಡದು ತಡ ಮಲ್ಪನದಾಯಿ ಸರಿ ಆಯ್ನಂದು ಬೇಗ ಪೂತ ತೋಟದಲ್ಲಿ ಎಲ್ಲ ಒಂಜಿ ದಿನ ಉಪ್ಪು ಮದ್ಮೆ ಎಂಟಾಂಡಲ ಮದ್ಮೆ ಉಂಟಾವಡೊಂದು ಪ್ರಯತ್ನ ಬರೋದಿಲ್ಲ ಆಯ್ಜ ತಂತ್ರ ಒಂಜಿ ಉಪಾಯ ತಿಕ್ಕೊಂದಿಚ್ಚಿ ಕುತಂತ್ರ ಆಯ್ಜ ತಂತ್ರ ಆಯ್ಜ ನಡಪುಜಿ ದಾದ ಮಲ್ಪನಂದು ಅಂದಾಜ ಸಾಕತ್ ಮಲ್ತೆರ್ನ ಮಂದುಲೆ ಸಾಕಲ್ಲ ಪ್ರಯೋಜನ ಓಯ್ ಓಯ್ ಏರೋ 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 ಉಪ್ಪ ಅವು ಎಂಚಿನ ಕಡಿ ಮಲ್ಪನ ಸರಿ ಇತ್ತು ನನ್ನ ಹಾಳು ಮಲ್ಪನ ಎಂಚೆ ತೊಂಜು ಎಂಚಿನ ಮರ್ವಾಯ್ ಬೇಕು ಓಯ್ ಏನು ಗೊತ್ತುಂಡೆ ಏರು ಏರು ಅರಮನೆ ಬೇರೆ ಹೌದಾ ನೀವು ಈರು ಪೋಯಿನ ಬೆರಿಯ ಬರ್ತದೆ ಎನ್ನ ಬೋಡಿ ಅನ್ನೋಟು ಬೆರಿ ಆಗ್ತದೆ ಯಾನ ಅರಸು 60 ಮುಂದು ಬಂತ ಅಂಚಿನ ನೆಲ వచ్చిన ನೆಲ వచ్చి ಗುಂಪೆ ಮಾಡಿನ ನೆಲ ಅಂಚನೆ ಅಂದ ఒక పాత్ర దెక్కు దెక్కినే దెక్కు ఒక్క కుంటాడుతుంది తక పాత్ర ఓ మొల ఐసిరి నొట్టుకు తమ్మ వేల ఆపున తుక ఏయ్ ఏయ్ నాగమండల ನಿನ್ನವರು ಸುರದಿರಿ ಐಸಿರಿದನು ಮನುಡು ಮಲ್ಲದಯ ಮನದಿಂಗಡಲ ಮದಿಮ ಮದಿಮಾಲಯಾದ ದಿನ ಬಲ್ಪು ಕೊರಡೆಂಕೆಯ ದಿನ ಬಲ್ಪು ಕೊರಡೆಂಕೆಯ ಹುಣ್ಣಮೆದ ಚಂದ್ರನ ಗಾತಿ ಈ ರೂಪನ ಆ ನಿನ್ನ ಮುಗುರು ತೆಲಿಗೆ ವಾ ಐದಿರ ಹುಣ್ಣಮೆದ ಚಂದ್ರನ ಗಾತಿ ಈ ರೂಪನ ವೈಯಾರದಂಗ
ನಲಿಪೇ ನವಿಲೆ ಈ ಎಲ್ಲ ಕನಕ ಪುಣ್ಯ ಈ ಎಲ್ಲ ಕನಕ ಪುಣ್ಯ ಹೆಂಚಿನ ಪೊರ್ಲಿ ನೆಡ್ತು ಬುಕ್ಕಿನ ಪೊರ್ಲ ಇಜ್ಜ ಇಜ್ಜ ಪೂತ ದೊಡ್ಡ ತಂದು ಅಂದೆ ಪೂತ ದೊಡ್ಡ ಈರ್ದಾನೆ ಮೂಲು ಯಾನ್ ಮಂಡೆ ಹೆಚ್ಚೋಡ್ ಬೈದೆ ಮಂಡೆ ವೆಚ್ಚನ ಮತ್ಮೇತ ಅಂದೆ ಐಸಿರಿಯಕ್ಕ ಮದಿಮೆ ಅಂದ ಐಸಿರಿಯಾಕಾಗ ಸುರುಕು ನಿಗಂಟ್ರಾಯ್ ನಾನು ಏರ್ ಈರತ್ತ ಯಾನೆತ್ತ ಯಾನ್ ಬುಟ್ನಿ ಅಯ್ಯೋ ಬುಗೇಂಗಿನ ಮಂಡೆ ಹೆಚ್ಚ ಆತು ಬರ್ಲದು ಏರೆಗಿ ಈರೆ ಮಾಮನ್ನೆ ಬಂಡೇರಿ ಹೀಗೆ ಮಾತ್ಮೆ ಅವರು ಹಾ. ಐಸಿರಿ ಬತ್ತ ಕಾರ್ಗಾಟ ಬಂಡ ಬಾವ ಹೀರೆ ನನ್ನ ಮಾತ್ಮೆ ಅವರು ಅಂದ ಯಾನ್ ಮಾತ್ಮೆ ಅಪ್ಪಜಿ ಬಂಡ ಹೌದೇ ಬೇಗೇರ ಅಪ್ಪಜಿ ಅಯ್ಯೋ ಶ್ರೀಮಂತಿರ್ ನಾನು ಶ್ರೀಮಂತಿರ್ನ ಪೊಣ್ಣು ನಾನು ಮದ್ಮೆ ಅಂಡ 50,000 ಸೇರು ನಂದು ಲೆಕ್ಕ ಅವಂದು ಅಂದ ಶ್ರೀಮಂತಿರ್ ನಾನು ಪಾಪದ ಪೊಣ್ಣು ನಾನು ಮದ್ಮೆ ಅವು ಅಂದ ಅಪ್ಪಗ ದಾದಾಪುಡು ಆ ಪೊಣ್ಣನ ಅಪ್ಪಮ್ಮೆ ದಾದಾ ಪೇರು ದಾದಾ. ನಮ್ಮ ಬಡಪತ್ತಿಟ್ಟಿತ್ತನಲ್ಲ ಪೊಣ್ಣು ಎಟ್ಟೆ ಜಾಗಿಗೆ ಸೇರಿ ಅಲ್ಲ ನೀ ಸಮಾಧಾನ ಅವಂದು ಆಸೆ ಇಪ್ಪುನ ಎನ್ನ ಉದ್ದೇಶ ಅಂಚೆನೆ ಈತ ಉದ್ದೇಶ ಎಂಡ ಹೆಚ್ಚಿ ದಾದ ಕಡಿಮೆ ಉಂಡು ಪೂರ ಉಂಡತ್ತ ಬೋಡ ಏನಾತು ಉಂಡು ಮಾಮನ್ನೆ ಓ ಮಾತ ಕೊರ್ಪು ಜೇರೆಂಗ್ ಹಾ. ಆಂಡಿತ್ತೆ ಬರ್ಬ್ಯಾರಡು ಗಾಡಿ ಬರ್ರೆಂಗ್ ಅಂದ ಹಾ ಏತೆತ್ತ ರಡ್ಡರೆ ಅಯ್ಯಯ್ಯೋ ರಡ್ಡರೆ ಎಂಜಿನ ಸಾರತ್ ಬುಕ್ಕ ರಡ್ಡರೆ ಕೋಟಿದ ಓದೇವೆ ಹೋಗ 5 ಚಕ್ರ 1 ಚಕ್ರ ತಿರುಗುಜಿ ಅಂದ ಹಾ. ಅವನೇನ ತೆತ್ತದಿಯ ಈ ಜವುಕ ತಿಕ್ಕಾಯಿ ನಡೆದುಕೊಂಡೆ ತಿರುಗು ನಾ ತಿರುಗು ಅಂಚ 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 ಬರೋ ಗಾಡಿ ದಾಸ್ತಂಡು ಅಂಚ ಯಾನ್ ದಾದ ಬಂಡ ಪಾಪದ ಕ್ಲಿಯರ್ಲ ಇತ್ತನ ಮತ್ಮೆ ಹಾಕ ಅಕ್ಲೇನ್ ಪುರ ಇಂಕ ಐಸಿರಿನ ಪುರ ಮತ್ಮೆ ಆರ ಮನಸ್ಸಿ ಅಂದ ಇತ್ತ ಪಾಪದಾರ ಅವಡ ಏರನ್ಲ ಇತ್ತನ ಬಾಣೆ ಮತ್ಮೆ ಆಪು ಪಾಪದ ಎಂಕ್ಲೆನ ಬರಿತಿಲ್ಲದ ಗಿರಿ ಜೊಲ್ಲು ಲಾಲಾವ ಅವು 55 ಕಾರಿದು ಒರಿಜ ಅವು ಕೊಡ್ತು ಅಪಂಡ ಬಿರವುದಿಲ್ಲದ ಪುಷ್ಪೊಲ್ಲು ಪೂಸ್ಕಲ ಬಡ್ಚಿ ಗಿರ್ಜಲ ಬಡ್ಚಿ ಈ ಏತ್ ಸಮಯ ಅಂಡ್ ಮೂರು ನೆಲ ವಚ್ಚರ ಶುರು ಮಾಡ್ತದೆ ಯಾರು ಸುಮಾರು ವರ್ಷ ಅಂಡಿ ಉಂಬಲೆರ್ದಿ ಹೆಚ್ಚ ಕುಂಟುಗು ಪ್ರಾಯ ಒಚ್ಚುನೆ ಆಂಡ ಮೊಲ್ಲ ತುತ್ತಾಯ್ತಲೆ ಒಂಜೆ ರಟ್ಟ ತನ್ನೊಂಡು ಒಂಜೆನ್ನು ಅರ್ತುನು ಒಂಜೆನ್ನು ಉಂಗರ ಎಚ್ಚಿರೆ ಅಂಚತ್ತು ಒಂಜೇನು ಅರ್ಥ ಪಾಡ್ನ ಗುಡ ಒಂಜೇನು ಪಾಡು ಕೂಡ ಒಂಜೆನ್ನು ಪಾಡು ಅಂಚ ಅಂಚ ಈ ಎನ್ನಲೆಕ್ಕ ಒಂದೊಂದು ಅರಸು ಮರ್ಮೇನ್ ಮತ್ತ ಮದ್ಮೆ ಅಲ್ಲ ಒಂದು ಎಂಚಿನ 4 ಪಾಲು ತುತ್ತಾಯ್ತ ನೆತ್ತ ಆಂಡಿ ಎಂಕ್ಲಿಗೆ ಅವು ಪೂರ ಯೋಗ್ಯತೆ ಬೋಡೆ ನಿಕ್ಲೆಗೆ ಎಂಕಾಲು ಪುಸ್ಕಲ ಬಡ್ಚಿ ಗಿರಿಜಲ ಬಡ್ಚಿ ನಿಕ್ಕೆ ನನ್ನ ಮದ್ಮೆ ಅವರ ಇತ್ತಿನ ಮನಸ್ಸಿತ್ತಂಡ ನಿಕ್ ಬಂಗಾರ ಎತ್ತು ಬೋಡು ನಿಕ್ ಸೀರೆ ಎತ್ತು ಬಗೆತ್ತ ಬೋಡು ಅಯ್ಯೋ. ಯಾನ್ ಕೊರ್ಪೆ ನನ್ನ ಮದ್ಮೆ ಅವರ ನಿಕ್ ಮನಸ್ಸುಂಡ रंग बात मनसुडा सिंगारी कन कटुएली रंग बातेरा
ತಮಾಷೆನಿಯಾನು ಮುಡಿಯರೆ ಬಲ್ಲಿ ಹಾವಿ ಇಲ್ಲಿ ಮದುವೆ ಅವರಿ ಯಾರು ತಯಾರು ಯಾರುಲ್ಲನಾ ಅಂತೆ ಅಂತೆ ಬೋಡು ಬೊಕ ಏಪಲ ಒಂದೇ ತುತ್ತಾಯ್ತ ಬಾಡ ಒಂದೇ ತೋರ್ಸ ನಿಖಲು ಉದ್ದಾರ ರಿಚ್ಚ ಅಂದಿ ಈರು ಮದುವೆ ಆಪರತ್ತ ನಿಗಂಟ ನಿಗಂಟು ನಿನ್ನನೆ ಮದ್ಮೆ ಆಪು ಹಾವು ಎನ್ನ ಅಣ್ಣರ ಬಂಡದ ಒಂಜಿ ತಾರ ಹಿಡಿದು 4 ಬೊಂಡದೆತ್ತು ಪರಡು ನಂದಾಯ್ತ ಮುದೇಲ್ಗೆ ಒಂಜಿ ಚೊಂಬು ಅಲ್ಲ ನೀರು ಮೈ ಪೋಡಿಗೆ ಹೌದು ದಯಪಂಡ ಒಂಜಿ ಋಣ ಅಂದ ಲೆಕ್ಕ ದಯಪಂಡ ಬೊಂಡದಲ್ಲ ಈ ನೀರು ತಿಂಜಾದ ನಕಲು ನಮತ್ ಅಂಚಾದ ಯಾನಿ ಈತು ನಿಕು ವ್ಯವಸ್ಥೆ ಉಪಕಾರ ಮಲ್ಪುನಾಗ ನಿಕು ಬಂಗಾರ ಕೊರ್ಪೆ ತುತ್ತಾಯ್ತ ಕೊರ್ಪೆ ಅಂತ ಬಂಡಿ ನಡೆದು ಬುಕ್ಕ ನಿನ್ನ ಹಿಡಿದು ಒಂಜಿ ಉಪಕಾರ ಅಂಡ ಲೆಕ್ಕ ವರ್ಷ ಈರು ಒಂಜಿದ ಅದೇ 10 ಬಲ್ಲಿ ಇತ್ತೆ ಬಾಲ್ಸಿ 10 ಬೊಡ್ಚಿ ಒರಂಬ ಬುಡಿಯ ಒಂಜಿ ಯಾವ ಒಂಜ ಈ ಐಸಿರಿ ನೊಟ್ಟು ಕೊಪ್ಪುನದ ಅಂದಂದೆ ಕೆಪಿ ಕೊರು ಕೊರ್ಪುನ ವಿಜ್ಜಿ ಕೊರ್ಪುನ ಕೇಳ್ನಲ್ಲ ಕೇಂಡು ರಡ್ಡಲ ಕೇಂಡು ಇಂಚಿಗೋರು ಕೇಳ್ನ ಕೆಪಿಯು ರಡ್ಡಲ ರಡ್ಲ ಕೇಳ್ನ ಈರೋರ ಮನಿ ಬಂದ ಕುಲ್ಲಿ ಒಂದು ಪುರ ಆಪುಡ ಬೋಪಿನ ವೇಲೆತ್ತು ಅಂದ ಏನಾರ ದಾವಂದು ಒಂದು ಅರಸುಲೆ ಗೊತ್ತಾಡ ಅಪಂಡ ಗಿರಿಜನ ಇಲ್ಲು ಎನ್ನಾಲೇನೆ ಆಪೆ ಈ ಇತ್ತಿ ಆಪುಡು ಆಪುಂಡು ಆಪುಂಡು ಅಂಚಂಡ ಆಪುಂಡು ಮದಿ ವ್ಯಾಪಾರ ನಿಕ್ಕು ಯೋಗಜ್ಜಿ ಅಂದೆ ಬೋವು ಬೊಕ ಬೇಲ ಆಪುಡು ಈ ಬೇಲೆ ಮಲ್ತ ಎಲ್ಲ ಬೊಲ್ಪುದಲ್ಲ ಈ ವಿಷಯ ನಂಗೆ ತೆರಿಬೇಡ ಮನದನಿ ನಮ್ಮ ಮದ್ಮೆ ಹಾವು ನಿಗಂಟೆ ಎಲ್ಲ ಬಲ್ಪುದಲ್ಲ ಇದೇರಿ ಆವ್ಯ ಎಲ್ಲದ ಮದ್ಮೆ ಆಪುಡ ಇಜ್ಜ ಅಂದ ನಿರೀಕ್ಷೆ ಇಡುಕುಳೆ ಸ್ವಾಮಿ ದೇವರ ದಯಟೂರು ಎನಿ ಸೂರ್ಯನೇ ದೇವರ ಅನುಗ್ರಹ ಆಯ್ತಂದಾಡ ಕುಂಬು ಕುತ್ತಿಲ ತೆಗೆಲೆ ಬರುಗೆ ಅಯೋಗ್ಯವಾದ ಭೂಮಿ ಫಲವತ್ತಾದ ಕೃಷಿ ಭೂಮಿ ಆದ ಪರಿವರ್ತನೆ ಅವಿಗೆ ಕೈಕಾರದಾಂತರ ಪರ್ವತಾರೋಹಣ ಮಲ್ಪುಲಿಗೆ ಮೂಕೆ ಬಾಯಿ ಬರನ್ನ ವಾಚಾಳಿ ಆಪಿಗೆ ಒಂದು ದೇವರದೇ ಐತನ್ನ ಎಲ್ಲ ಬದುಕಲೈಕ ಅನ್ವಯ ಪಡು ಈ ಕಲ್ಪನಾ ಪುರುಟು ಸಾಮಾನ್ಯ ವ್ಯಕ್ತಿಯಾನ ಯೋಧೆ ಪಣಪಣಂಜಲ ಪುದರ್ ಪಡಿತೆ ಎನ್ನ ಯೋಗ ತುಲೆ ಕಲ್ಪನಾ ಪುರುಟು ನಡತನಂತಿನ ಸ್ಪರ್ಧೆ ಸರಿ ಆ ಪಂಥುಡು ಮಾತಾ ವೀರಾದಿ ವೀರಲನೆ ಸೋಪಾಯನವರಿ ವ್ಯಕ್ತಿಲೆ ಯಾನು ಸೋಪಾಯ ಅರಸುಲು ವ್ಯಕ್ತಿದ ಬಂಡರಿ ನನ್ನ ಮುಲ್ಪದ ಸೇನಾಧಿಕಾರಿ ಪದವಿನಿಕ್ ಮಗ ಅಂದೆ ಅಧಿಕಾರ ತಿಕ್ಕುಡು ಹಣ್ಮುಣ ಕಾರಣುಡು ಅಂತಸ್ತುಡು ಆಡಂಬರುಡು ಮೆರೆವಲಿ ಹಣ್ಮುಣ ದುರುದ್ದೇಶನ ಸರ್ವತಾತ್ತಿ ಈ ಊರ್ದ ಜನಕ್ಕುಲ ಸೇವೆ ಮಲ್ಪರೆ ಎನ್ನ ಬದುಕಲು ಈ ಸುವರ್ಣ ಅವಕಾಶ ಉಂಡು ಮಣ್ಮುಣ ಸಂತೃಪ್ತಿ ಭಾವ ಎಂಕ ಸರಿ ಅವನ ಜೊತೆ ತುಲೆ ದೇವರ ಅನುಗ್ರಹ ಮಲ್ತಂದಾಣ ಒಂಜಿತ್ತ ಬೆರಿಗೆ ಒಂಜಿತ್ತ ಬೆರಿ ಬುಕ್ಕೊಂಜಿ ಕೂಡ್ದು ಬರ್ಪುಡು ಹಣ್ಮುಣಕ್ಕೆ ನಿದರ್ಶನವಾದೆ ಈ ಊರ್ದ ಅರಸುನ ಮಗಳ ಐಸಿರಿ ಬಣ್ಮುಣ ಪಣ್ಣು ಅರಸುಲೆತ್ತು ಬಂಡರಿ ಎನ್ನ ಮಗಳಲ್ಲಿ ಈ ಮದುವೆ ಆವಡೊಂದೇ ಬಂಡೇರಿ ಯೋಗ್ಯತೆ ನಾನು ತಪ್ಪಾರ ಸಾಧ್ಯಜಿ ಆ ಒಂದು ಒತ್ತೊಂದೇ ಅರಸು ಮಗಳಿನ ಮದಿಮಾಪಣಂಚಿನ ಸುಯೋಗಿಯನ್ನ ಬದುಕಿನ ಉಂಡತ್ತ ಬಣ್ಮಣ ಸಂತೋಷದ ಉಂಡು ಎಲ್ಲ ಮದಿಮೆದ ದಿನ ಮದಿಮ ಆಯ್ತಾದಿ ಮಂಟಪಗೂ ಹೋಗ್ಬೇಕು ಗಂಜಿ ಮಾಡಿ
ಮೊದಲು ಐಸಿರಿ ಮದುವೆ ನೋಡೊಂದು ಯೋಚನೆ ಮಾಡ್ತೇನೆ ಎನ್ನ 65 ಜನ ಹಾಗೆ ಮದುವೆ ಮಾಡ್ತಕೊಂಡು ಯೋಚನೆ ಮಾಡ್ತೆ ಅಲ್ಲ ಬಾಡಿ ಮತ್ತಿನ ಪಾತ್ರೆ ಹೆಂಚಿನ ಆ ಏರಿ ಮರಲಿ ಎಂದಿ ಅತ್ತಾನೆ ಜೋಕ್ಲಾಟಿಗೆ ಹೆಚ್ಚಾದ ಹೋತುಂಡು ಊಟ ಮನ್ಪುಲ್ ಹಂಚೇನಿ ಆಯ ಮಲ್ಪುಲ್ ಹಂಚೇನಿ ಅಂಚನ ಅಲ್ಲ ಬೇಡ ಬತ್ತಿನ ಪಾತ್ರದಾನೆ ಎನ್ನ ಜೀವನ ಮದುವೆ ಅಂದಿತ್ತು ನಾನು ದಳವಾಗಿ ಸೂರ್ಯನೇ ಮದುವೆ ಅಂದಿ ಸರಿ ಕುರ್ಚಿಯಿಂದ ಪಣಿಯರಾಪಣ ಎಲ್ಲದಾರಿಗೆ ಎನ್ನ ವಿರೋಧವಾದ ಮಲ್ತ ನಾನು ಎಲ್ಲರ ಜೀವನ ವಾಸಿತಿ ಮತಿ ಎತ್ತು ಎತ್ತ ಬಗೆಟ್ಟು ಚಿಂತನೆ ಮಲ್ತೆ ಮಗಲು ಪಂಡಿಲ ಕನಿ ಸೂರ್ಯನ ಲೆತ್ತ ವಿಚಾರ ಪಂಡೆಯಾನೆ ಉರ್ರಕ್ಕೂ ಕೇಳಿಜಿ ಆಂಡ ಕಡೆಯಕ್ಕೆ ಪಂಡೆಯಾನೆ ರಾಜಾಜ್ಞೆ ಎಂದು ಐಕ್ಯವಾದ ಎನ್ನ ಪಾತೆರೆಗಾಯ ಒತ್ತೊಂದೆ ಎಲ್ಲೇ ದಿನ ಮದುವೆ ದಿನ ಮದುವೆ ಕೆಲಸ ಪುರುಷ ನಡಪುಂಡು ತೂಕದಾನೆ ಮನಸ್ಸು ಮನಸ್ಸು ಒಂದಾದು ಹೊಸ ಜೀವನದು ಹೊಸ ಭಜನಲ ಪಾಡುನ ಕ್ಷಣ ಕ್ಷಣಲ ಬಂಗಾರದಂಚಿನ ಸುರುತರಾತ್ರಿಡನೆ ಮನ್ಮಥನಾರತಿಯ ಬರುವಲೆ ಗುಣವತಿಲ ಮೆಲ್ಲನೆ ನಾಚಿಗೆಡೆ ಕನತು ಬರುವಲೆ ನೈ ಮೇರು ಪರ್ಲ ಪರ್ಲ ನನ್ನ ಮೈದ ಪರಿಮಳ ನಮ್ಮ ನಿರೀಕ್ಷೆಗೆ ನೀರಿನ ಸ್ವರೂಪದ ಮದುವೆದ ಮಹೋತ್ಸವ ನಡೆತಬಹುದು ಅಂದು ಸಾವಿರ ಗಟ್ಟಲೆ ಜನಗಳು ಬರ್ತದೆ ಆಶೀರ್ವಾದ ಮಲ್ತು ಒನಸು ಮಲ್ತು ಪೋಯಿರಿ ಅಂದತೆ ಸಂತೋಷ ಅಂಡಿ ಏ ಓ ಮದುವೆ ಕರೀಡಿ ಇನ್ನು ಪ್ರಥಮ ರಾತ್ರಿ ಬಂಡ ಬೇತೆ ಬೇತೆ ವ್ಯಕ್ತಿಗಳು ಬೇತೆ ಬೇತೆ ವ್ಯಾಖ್ಯಾನ ಮಲ್ಪೇರಿ ಕೆಲವು ಜನ ಪ್ರಥಮ ರಾತ್ರಿ ಮದಿಮೆಗೆ ಚೇಷ್ಟ ಮಲ್ಪರ ಮಾಡಿದ ಅಟ್ಟಡುಗುಳ್ಳಾಕಲ್ಲ ಉಳ್ಳೇರಿ ಸರಿ ಒಂದು ರೀತಿಯ ವಿಗ್ಗಲ ಸಂತೋಷವು ಅಂಡ ಅವತ್ತೆ ನಮ್ಮ ತಿಳುವಳಿಕೆ ಇತ್ತಿರಕಲು ಈ ಪ್ರಥಮ ರಾತ್ರಿಯ ಮಹತ್ವದಾದ ಮಾಡ್ಬಿಡೇನೆ ಈ ಸಂದರ್ಭ ನಿನ್ನ ಉಲ್ಲೇಖ ಮಲ್ಪೆ ದಾದೇವು ಹೊಸ ದಂಪತಿಲು ನಮ್ಮ ಅಂದ್ ಈ ಪುಟ್ಟದ ಬಲದಲ್ಲಿ ಇಲ್ಲೇ ಬೇತೆ ಅಂದ್ ನನ್ನ ಪೋದು ಪೊಗ್ಗುದು ನಾನು ಇಲ್ಲಿನ ಬೆಳಗಾವಣಲಿ ಅಂದ್ ಅತ ಅಂದಿ ಮದಿಮ್ಯಾಪನ ಪುಣ್ಣಗೆ ಸಾವಿರಾರು ಕನಸು ಅಂದ್ ಯಾನು ಮದಿಮ್ಯಾಪನ ಆಣೆ ಇಂಚಬೋಡು ಆ ಇಂಚೆ ಇತ್ತ ನನ್ನ ಪೊರ್ಲು ಸರಿ ಐಟ್ಲ ಆದ್ಯತೆ ಕೊರ್ಪಣೆ ಮದಿಮ್ಯಾಪನ ಪುಣ್ಣು ಬೈಕ್ ಬಂದ ಕನ್ಯಾವರೇತಿ ರೂಪಂ ಅಂದ್ ತಾನು ಮದಿಮ್ಯಾಪನ ನಾನು ರೂಪವಂತೆ ಆದಿಪ್ಪಡು ಪಣಪುಣನೆ ಪ್ರತಿ ಒಂಜಿ ಪೊಣ್ಣನ ಮನಸ್ಸಲ್ಲಿಪ್ಪಣ ಭಾವನೆ ಸತ್ಯ ಅಪ್ಪೆ ಮಗ ಅಜ್ಜನೆ ಎನ್ನ ಮಗಳ ಕೈಪತ್ತು ನಾಯಿ
ವಿದ್ಯಾವಂತೆ ಅದು ಬುದ್ಧಿವಂತೆ ಅದಿಪ್ಪಡು ಸಮಾಜದೊಂದು ಯೋಗ್ಯ ಸ್ಥಾನಮಾನ ಪಡೆಯ ವ್ಯಕ್ತಿ ಆದಿತ್ತು ನಾನು ಎಟ್ಟೆ ಪಣ್ಪಡ ಅಪ್ಪೆಮ್ಮನ ಇರಾದೆ ಊರ್ದಕ್ಕಳಿಗೆ ಸಂಬಂಧಿಗಳಿಗೆ ಬಂಧು ಬಾಂಧವರಿಗೆ ಪುರ ಮನಸ್ಸಿನ ಒಂಜಿ ಮದುವೆ ಏರಿನ ಇಂಚಿನಾನೆ ಅವಡೆ ಎಂಕಳಿಗೊಂಜಿ ನಿರ್ಮಲದ ಒಣಸು ತಿಕ್ಕಂಡ ಯಾರು ಈತೆ ಎನ್ವಿನಿ ನಮ್ಮ ಅವತ್ತು ಈ ಸಂದರ್ಭ ಯೋಚನೆ ಮಲ್ಪಡ ಈ ಒವು ಮಾತ ಕನಸುಲು ಜೀವಂದ ಐನಿ ಎಂಡ ಹನೋಡ ಎಂಕಲ ಕೆಲವಾರ ಆಶೆ ಅಪೇಕ್ಷೆಗಳು ಖಂಡಿತ ಯಾನ ಮದುವೆ ಅಪ್ಪನ ಪುಣ್ಯ ಎಂಚಬೋಡು ಆಲೆ ಎಂಕ ಅನುಕೂಲೇ ಅದಿಪ್ಪಡು ಅಂದು ಆದರ್ಶ ದಂಪತಿಲಾದ ಈ ಸಮಾಜದ ಬದುಕೊಡು ಸತ್ಯ ತೂಪ್ರಗಳು ಪಣ್ಣೋಡಲ್ಲ ಕಂಡನೆ ಪಡೆದು ಬಣ್ಣ ಅಂಚಬೋಡಿಯ ಪಣಪಣ ರೀತಿದ ನಮ್ಮ ದಾಂಪತ್ಯ ಜೀವನ ತಪ್ಪೋಡು ಅಪ್ಪಗ ಕಂಡನೆಗೆ ಅನುಕೂಲವಾದ ಬುಡತಿ ಪತಿಯೇ ಪರದೈವ ಅಂತ ಪಣಪಣ ಪಾತ್ರವನ್ನು ಉಂಡೆ ಉಂಟು ಪೊಣ್ಣಾಯಿನಾಳಿಗೆ ಸ್ಥಾನಮಾನ ಹತ್ತ ತೈತರ ಮೋಕ್ಷ ಅವು ಕಂಡನರ್ದೇ ತಿಕ್ಕುಲೆ ಪಣಪಣಂಚಿನ ಶಾಸ್ತ್ರ ಸಮ್ಮತವಾದ ವಿಚಾರ ಈ ಮಾತೆ ವಿಚಾರ ನಮ್ಮ ಮನಸ್ಸುಂಡು ಇನ್ನಿತ್ತ ರಾತ್ರಿ ನಮ್ಮ ಪರಸ್ಪರ ವಿನಿಮಯ ಮಲ್ತೋಡು ನಿನ್ನ ಮನಸ್ಸು ಆಸೆ ಆಕಾಂಕ್ಷೆ ಕಾಮನೆ ಭಾವನೆ ಈ ಎಣ್ಣ ಬನ್ನೋಡು ಎಲ್ಲ ಮನಸ್ಸು ಆಸೆ ಆಕಾಂಕ್ಷೆ ನಿನ್ನ ಬಡಪಣೆ ಸತ್ಯ ಪರಸ್ಪರ ವಿನಿಮಯ ಮಲ್ಪಣ ದಿನನೇ ಪ್ರಥಮ ರಾತ್ರಿ ಹೊರತು ಐನೆ ಅಶ್ಲೀಲವಾದ ಬೇಟೆಂಜಿ ಸ್ವರೂಪಡು ಚಿಂತನೆ ಮಲ್ಪರ ಅವಕಾಶನೇ ಇಚ್ಚಿ ಯಾನ್ ಇತ್ತೆ ನಿಂದ ಕೇಳ್ಬೆ ನಿನ್ನ ಮನಸ್ಸಿಡಿ ಎನ್ನ ಬಗ್ಗೆ ದಾದ ಮಾತ ಆಶೆ ದೀವಂದ ಪಣವನ ಅಮಲದ ಕಣ್ಣು ಮಧುರ ತಮಿಳುದು ಅದುರುನ ಕೆಂಪು ಬಿಮ್ಮಲು ಅಮಲದ ಕಣ್ಣು ಸೀದಾ ಈ ಅರಮನೆಗೆ ಬಂದಾಗ ಮಾತಿಲ್ಲಿ ಪುಗರನುಪ್ಪನ ಪಾತ್ರೆಯಾನಕ್ಕೆ ಏನುಂಡೆ ಬತ್ತಿನಕ್ಲಿನ ಮಾತ್ರ ಅರಸು ಜೋಕ್ಲಿನ ಮಾತ್ರ ಸೋಪಾದು ದಳವಾಯಿ ಪಟ್ಟಗೆ ಇರ್ತಾರೆ ಎನ್ನ ಜೀವನದ ಇರೇನೇ ನಾನು ಆಯ್ಕೆ ಮಂತೆ ದಾಯ ಗೊತ್ತುಂಡಿ ಈರೊಂಜಿ ವೀರ ಯೋಧೆ ಬಂದ್ಪಿನಿಕಿ ಸರಿಯಾದ ವಿಚಾರ ಯೋಧನ ಆಯ್ಕೆ ಮಲ್ಪಣಲ್ಪ ನಿನ್ನ ಬುದ್ಧಿವಂತಿಯನ್ನು ಉಪಯೋಗ ಮಲ್ತೊಂದ ಅದೇ ತಪ್ಪತ್ತು ಸಹಜನೆ ಸರಿ ಆಡ ಒಂಜಿ ಪಾತ್ರ ಫಣಪೆ ಅದೇ
ಈ ಸಮಾಜಡು ಯೋಧನಾತೆ ಸ್ಥಾನಮಾನ ಪಡೆಯಿನ ನನ್ನ ರಡ್ಡು ವರ್ಗದ ಜನಕುಲುಲ್ಲೇರು ಈರವು ಅಕ್ಕೆಲ್ಲ ಸಮಾಜ ಗುರುತಿಸದೆ ಸ್ಥಾನಮಾನ ಕೊರ್ಪುಡು ಪಂಪನ ವಿಶ್ವಾಸ ಎಂಕೊಂಡು ಅಂದೆ ಯೋಧನಾತೆ ಸ್ಥಾನಮಾನ ಪಡೆಯನಗಳು ಬೇತೆ ಏರಂದು ಕೇನಡ ഒരു കൃഷിക്ക് തന്ന കൃഷിഭൂമിക്ക് പോപ്പി അരക്കാളന്തിച്ച് മറിയാളന്തിച്ച് ಬರ್ಸಂದಿಜ್ಜಿ ಗಾಳಿಂದಿಜ್ಜಿ ತೆಡ್ಲಂದಿಜ್ಜಿ ತನ್ನ ಕೆಲಸವನ್ನು ಮಲ್ಪರಬಾಡದ ಕೃಷಿ ಭೂಮಿಗೆ ಪೋಪಿ ಭೂಮಿ ದೇವಿಡ ದೆಂಗದಿತ್ತಲಂಚಿನ ಸಂಪತ್ತನೆ ಬುಳೆತ್ತ ರೂಪಡ ಪಡೆದು ತಾನಂತ ಪಡೆದು ಊರಿನ ಸಮಾಜಕ್ಕೂ ಪಟ್ಟಿವಿ ನಿಜ ఆయన ಯೋಗ ನೇಗಿಲ ಯೋಗಿ ಎಂದು ಮನ್ಪೇರಿ ಸತ್ಯ ಅತ್ತಿ ಅನ್ನದಾತೆ ಎಂದು ಮನ್ಪೇರಿ ಅನ್ನದಾತೆಲ ನೇಗಿಲ ಯೋಗಿ ಫಣಪುಣೇನ ವೀರ ಯೋಧನಾತೆ ಸ್ಥಾನಮಾನ ಪಡೆಯಿನ ಫಣಪುಣನು ಸಮಾಜ ಏಪ ಅರ್ಥ ಮಲ್ತೊಂಡ ಆಡಿಗೆ ಸಮಾಜ ಒಂದು ಸ್ಥಿರವಾಯಿನ ಸುಸಂಸ್ಕೃತ ಸಮಾಜ ಅಂದಾಪುಡು ನಾನೋರಿಲ್ಲಿ ಏರವು ರಾತ್ರಿನ ಪಗೆಲು ಮಲ್ತದೆ ಪಗೆಲ್ನ ರಾತ್ರಿ ಮಲ್ತದೆ ತನ್ನ ಇಲ್ಲಲು ಕಷ್ಟ ಕಾರ್ಪಣ್ಯೊಡಿಪಡೆ ತನ್ನ ಬುಡದಿ ಜೋಕುಲು ಅನಾರೋಗ್ಯೊಡಿಪಡೆ ಬಣ್ಣಗಾಯ ಪಂಡದ ಬರ್ಪಿ ಬದುಕದು ಒರಿಪುಣ ಯೋಗ ಭಾಗ್ಯ ನಿಖಿಲಿಗಿತ್ತು ನಾಡ ಎಲ್ಲ ಬತ್ತದ ನಿಖಿಲಿನ ಮರ್ದದಡೆಯಲ್ಲಿ ತೊಂದು ಪೋಪೆ ಅಂದ ಪಂಡದ ಬರ್ಪಿ ಬತ್ತದಿ ಸಾವಿರಾರು ಲಕ್ಷಾಂತರ ಜನಕುಲು ಸೇರ್ನಂಚಿನ ರಂಗ ವೇದಿಕೆಡೆ ತನ್ನ ಕಲಾ ಕೌಶಲ್ಯನು ತೋಜಾದೆ ಸೇರ್ದ ಪ್ರೇಕ್ಷಕರ ಮನ ಸಂತೋಷ ಮಲ್ತದೆ ದಿವ್ಯ ಸಂದೇಶನ ಕೊರ್ದು ಎಡ್ಡ ಸಮಾಜನು ನಿರ್ಮಾಣ ಮಲ್ಪಣಂಚಿನ ಒರಿ ಕಲಾವಿದೆ ವೀರ ಯೋಧನಾತೆ ಸ್ಥಾನಮಾನ ಪಡೆಯನೆ ಅಂದು ಇನ್ನೇನು ವಾವಂಜಿ ಸಮಾಜ ಸರಿಯಿಂದ ಎನ್ನುಡ ಆ ಸಮಾಜಕ್ಕೆ ಓ ಬಾಧಕಲಜ್ಜ ಈ ವಿಚಾರ ನಿಂಡದಾಯ ಬಂಡೆ ಈ ಅರಸು ಮಗಳೇ ಅಂದು ನಿನ್ನ ಮುಖಾಂತರ ಒಂದು ಸಮಾಜಕ್ಕೂ ಮುಟ್ಟೋಡು ಅದೇ ಮಾತಾ ಪಣ್ಣು ಜೋಕಲ್ಲ ಯಾಣ ಯೋಧನ ಮದಿಮೇಪೆ ಯೋಧನ ಮದಿಮೇಪೆ ಅಂದ್ ಪಂಡನಾಡ ಮಾತಿರಲ್ಲ ಯೋಧನೆ ಮದಿಮೇಡ ರೈತನ ಮಗನ ಕೈಪತ್ತುನ ಏರಿ ಅಂದು ಒರಿ ಕಲಾವಿದನ ಕೈಪತ್ತುನ ಪುಣ್ಣು ಏರಿ ಸ್ಥಾನಮಾನ ಅಕ್ಕಲ್ನಲ್ಲ ಸರಿ ಸಮಾನ ಆದುಂಡು ನಿಜ ನಿನ್ನ ಮುಖಾಂತರವು ಸಮಾಜವು ಈ ಸಂದೇಶ ಮುಟ್ಟಡ ಬಂದ್ಬಿಡ ಕಾರಣಕ್ಕೂ ಬಂಡೆ ಆ ಮೂಜಿ ಕೂಡ ಯಾನಿರತ್ತು ಸರಿ ಅಂಚಿನ ಎಡ್ಡೆ ಭಾವನೆ ನಿಂದ ಉಂಡು ಬಣ್ಬುಣೇನೆ ಯಾನ ತೆರಿಯೊಂಡೆ ಸರಿ ನಿನ್ನಂಚಿನ ಮನೋಭಾವನೆ ಈ ನಮ್ಮ ನಾಡದ ಪ್ರತಿ ಪೊಣ್ಣುಲೆಗಳ ಬರಡು ಬಣ್ಬುಣ ಹಾರೈಕೆಯನ್ನು ಮಲ್ತೊಂದು ಪ್ರಮುಖವಾದ ನಿನ್ನಡ ಒಂದು ಉತ್ತರವನ್ನು ನಿರೀಕ್ಷೆ ಮಲ್ತೊಂದುಲೆ ಆ ಉತ್ತರ ಮುಲ್ಪತ್ತೆ ನಿನ್ನ ಪರೀಕ್ಷೆದ ಒಂದು ಫಲಿತಾಂಶ ಹೆಂಗೆ ತಿಕ್ಕೊಡು ಮದೆಗುಂಡು ಕಣ್ಣು ಮುಚ್ಚಿದಿ ಪೇರು ಬರ್ಪುಣಿಗೆ ಅವು ಮನಸ್ಸಿಗೆ ನಿನಗೆ ಏರ ತೂಂದಿಚ್ಚೇರಿ ಯಾನು ಪೇರು ಪರಂದುಲ್ಲ ಅಲ್ಲಿ ಅವು ಮಾತ್ರ ಕಣ್ಣು ಮುಚ್ಚಿನ ಬಾಕಿ ತಗಳು ಕಣ್ಣು ಮುಚ್ಚಿಜೇರಿ ಪೊಂಡ ಕುಲಕ್ಕೆ ಅಪಚಾರ ಮಲ್ತ ಈ ನೋಡ್ತಿ ಬಣ್ಣ ಪೊಣ್ಣ ರೂಪದ ಪಿಶಾಚಿ ನೀ ನನ್ನ ಪೊಣ್ಣೊಂದು ಹಣ್ಣನಕ್ಕೆ ನಾಚಿ ಆಗ್ಬಿಡು ಸರಿಯಾ ಭಗವಾನ್ ಶ್ರೀಕೃಷ್ಣ ದೇವರಿ ಒಂಜಿ ಸಂದರ್ಭ ಇಂಚ ಬಂತೇರಿ ರಭಸನು ಪರಿತದ ಪೋಪಣಂಚನ ನೀರಿನ ಮೀಂದ ಪಜ್ಜನಾಂಡನ ನಾಡ್ದು ಬತ್ತೊಳಿಗೆ ಅಸಂಭವನೀಯ ಪಣಪುಣ ಬೊಲ್ತು ಕಕ್ಕೆನಾಂಡಲ ತೂವಲಿಗೆ ಸಾಧ್ಯನೇ ಪಣಪುಣ ಅರ್ತಿದ ಪೂಣಾಂಡಲ ತೂವಲಿಗೆ ಪೊಣ್ಣನ ಮನಸ್ಸನ್ನು ತೆರೆಯಲು ಸಾಧ್ಯಜಿಂದು ಶ್ರೀಕೃಷ್ಣ ಪರಮಾತ್ಮೆ ವಿಮರ್ಶೆ ಮತ್ತು ಪಂತ್ರ ಪಾತ್ರ ಅವು ಸಾರ್ವಕಾಲಿಕ ಸತ್ಯ ಅಂದೆ ನಿನ್ನ ಉಡಲ್ ಈತ ಕುರ್ತೆಲು ನಿಂಗೆ ಗೊತ್ತಿಚ್ಚ ನನ್ನ ದಾದ ತಪ್ಪು ಮಾಡ್ಬಿಡ್ಯ ಯಾನ ಕೈಪತ್ರ ಖಂಡನೆಯ ನಿನ್ನ ಮೋಕ್ಷ ಪುಣೆ ಎನ್ನ ಜೀವನದ ಕ್ರಮಟ್ಟು
ಎಂಕಿ ದ್ರೋಹ ಮಲ್ತಲ್ಲ ಇಜ್ಜಿ ಒರಿ ಯೋಧದ ಕಣ್ಣಿಗೆ ಕಮಣ್ಣು ಕಾಣ ಕೆಲಸ ಮಲ್ತಲ್ಲ ಇಜ್ಜಿ ಈ ವ್ಯಭಿಚಾರ ಮಲ್ತ ಇಜ್ಜಿ ವ್ಯಭಿಚಾರ ಮಲ್ತ ಬೊಕ್ಕೊರಿ ಆಣನೊಟ್ಟಿಗೆ ಸೊರ್ಕುದು ಅಯ್ಯಯ್ಯೋ. ಇನಿ ಏನಾನ ಕಂಡನಿಗೆ ಹೊಣ್ಪಣ ನಿಕ್ಕ ಅರ್ಹತೆ ಇಜ್ಜಿ ನಿಕ್ಕ ಅಂಚ ಪನುಡ್ಚಿ ಅಂತಾದ ತಪ್ಪು ಮಲ್ತಿರ ಪಲ್ಲೆ ಇಂದು ಪಾತೆರ ತಾನು ತಪ್ಪು ಮಲ್ತದಿ ತಾತ ಮಲ್ತದೆ ನಿಕ್ಕ ಪುರಾವೆ ಬೋಡ ಏನತ್ತ ಸಾಕ್ಷಿ ಬೋಡ ಏನತ್ತ ಕೊಡ್ಪೆ ನಿನ್ನ ಕಣ್ಣು ಕೂಡ ಅದಕ್ಕತ್ತ ಸೂರ್ಯ ಮೋಕೆದ ಒಂದೇ ನೆಲ ನಿನ್ನ ಎಡ್ಡೆಪ್ಪನು ಬಯಕುನ ಬರೇ ನಂಚಿನ ತಿಂದು ಬುಡಿನ ಮಡೆತನು ಪುಡು ಕುಡೋರ ತಿಂಪಿಲ ಕಾಂಡ್ ನಿನ್ನ ಆನಾತಿಗೆ ಓಂಡು ಪಿಲೆ ಆ ಪೊಣ್ಣನ ಗುಂಟು ಜಾಗೆಡು ಮಚ್ಚೆ ತುಯಿನ ಆನುಗ್ಯಾನಿ ನಿನ್ನ ಆನಾದಿಗೆ ಎನ್ನ ಧಿಕ್ಕಾರ ಎನ್ನ ಧಿಕ್ಕಾರ ಏರೋ ಬರೆದಿನ ಸುಳ್ಳು ನಂಬುದು ಏರೋ ಬರೆದಿನ ಸುಳ್ಳುದೋಲೆನು ನೀರು ನಂಬುದು ನಮ್ಮ ಸಂಸಾರ ಪುವೆದ ನಮ್ಮ ಸಂಸಾರ ನಾಶನು ಮಲ್ಪುವರ ತೆಲಿನ ಏರೋ ಬರೆತಿನ ಸುಳ್ಳು ದೋಲೆ ನೀರು ನಂಬುವರ ಅಯ್ಯ ಜೀವನದ ನಡಪರಂಚಿನ ಈ ಪ್ರಥಮ ರಾತ್ರಿ ಕಡೆ ಮುಟ್ಟ ಒರಿಡು ಬಂದು ನಾನಾ ರೀತಿಯ ಕನನ ಕಟ್ಟಿ ಎನ್ನ ಆಶಾ ಗೋಪುರಪುರ ನುಚ್ಚು ನೂರಾದು ಪೋಡು ಏನಾದ್ರು ಜೀವಪ್ಪ ಕೆರಡ್ರಿ ಅತ್ತ ಸಾಧ್ಯನೇ ಇಜ್ಜಿ ಅವು ಭ್ರಮೆ ಇರ್ನ ಏರೋ ಬರತಿನಂಚಿನ ಸುಳ್ಳು ಓಲೆನ ಓದುದು ಈರು ಅವೇ ಸತ್ಯ ಪಣದು ಎನ್ನದು ದುಂಬು ಬತ್ತದೇಕ ಹಾಕಿರ ದುಂಬಾವದುಲ್ಲರ ಇಜ್ಜಿ ಸರಿ ವಿಮರ್ಶೆ ಮಲ್ಪಲಿ ಇದು ತೆರಿನಾರು ದಮ್ಮಯ್ಯ ಇಜ್ಜಿ ಪಾತೆರಡೈ ಏರೋ ಬರೆತನ ಓಲೆನೆ ಓದು ನಡೆಗೆ ನಂಬುನಂಚಿನ ಮೂರ್ಖೆಯಾನತ್ತಿ ಮೂಢೆ ಹತ್ತಿ ಸರಿಯಾದ ವಿಮರ್ಶೆ ಮಲ್ತೇನೆ ಏ ಗಮನದೀದಿಕೇನು ಪಣಪುಣ ಪಾತೆರರು ಅಪ್ಪಾಯಿನಾಳಿ ತನ್ನ ಬಾಲೆನ ವರ್ಮ ತಿಂಗಳು ಬಂಜಿಡಿ ಜಪ್ಪಡಾದ ಪತ್ತನ ತಿಂಗಳು ಲೋಕದ ಬೊಳ್ಪು ತೋಜಬಾಲೆ ನಿಜ ಭೂಮಿಗೆ ಬರ್ಪಡಂಚಿನ ಬಾಲೆ ಐಟ್ ದಾದ ದೋಷ ಉಂಡು ವಾ ಅಂಗ ವೈಕಲ್ಯ ಉಂಡು ಪಣಪುಣ ಪ್ರಪ್ರಥಮವಾದ ಗೊತ್ತಾಪಣೆ ಜನ್ಮ ಕೊರನ ಅಪ್ಪೆಗೆ ಸತ್ಯ ರಡ್ಡನೆ ಗೊತ್ತಾಪಣೆ ಜನ್ಮಗೂ ಕಾರಣ ಏನಂಚಿನ ಅಮ್ಮೇರಿಗೆ ನಿಜ ಪೊಣ್ಣು ಬಾಲಿನ ಸಂಪೂರ್ಣವಾದ ಶರೀರನು ತೂಪುಣ ಅಧಿಕಾರ ಎಲ್ಲಿಪ್ಪುಣಗ ಅಪ್ಪೆಮ್ಮಗ ಮದಿಮೇನಿಡ ಬೊಕ್ಕ ಕೈಪತ್ರ ಖಂಡನೆಗೆ ಮಾತ್ರ ಸರ್ವಾಂಗನು ತೂಪುಣ ಅಧಿಕಾರ ಉಂಡು ಇನಿ ಬತ್ತನ ಓಲೆ ನಿನ್ನ ಅಪ್ಪೆ ಬರೀನ ಅತ್ತಿಯ ನಿನ್ನ ಅಮ್ಮೆರ ಬರೀನ ಓಲೆ ಅತ್ತಿಯ ಏರವರಿ ಪರಪುರುಷೆ ದಾದಂದು ಬರುತ್ತೆ ಈ ಮದಿಮ್ಯಾಪುನ ಪುಣ್ಣು ಮಡೆಯಿರಣಿ ನಕ್ಕುನ ಜಾತಿಗೆ ಸೇರ್ಬಣಯಿ ಸರಿ ಪರೀಕ್ಷೆ ಮಲ್ಪುಳ ಆಳ ತಿಗಲೆದ ಬಾಗೊಡೊಂಜಿ ಕಪ್ಪುದ ಮಚ್ಚೆ ಉಂಡು ಮುಂದೆನ ಕಣ್ಣಾರೆ ತೂಯಿನೇ ಯಾನೆ ಪಂಡ ಆಲೆನ ಅನುಭವಿಸೈನ ವ್ಯಕ್ತಿಯಾನೆ ಏರವರಿ ಪರ ಪುರುಷೆ ಪೊಣ್ಣೊರ್ತಿ ಜವಲ್ಲಿ ಪೊಣ್ಣನ ತಿಗಲೆಡಿ ಪಡಂಜನ ಮಚ್ಚೆ ಎಂಚ ಗೊತ್ತಾವಡಿಯಾ ಆಯ್ನಿ ನನ್ನ ಉಪಯೋಗ ಮಾಡ್ತಂದಿ ಆಯರ್ದು ಬೋಡಾನಾಥ ಸುಖನು ಬಡೆಯ ಈ ಕಾಮ ಪಿಶಾಚಿಯ ಮನಸ್ಸು ಉರಿಯಾಗಿ ದೇಹ ನನವರಿಯಾಗಿ ಕೊರುನಾಡಕಲೇನು ವ್ಯಭಿಚಾರಿನ ಮನ್ಪೇರು ಯೋಧೆ ಅದೇ ಪ್ರಾಮಾಣಿಕವಾದ ದೇವರ ಮೆಚ್ಚುನ ರೀತಿಯ ಬದುಕುಂದಿಲ್ಲ ಈ ಊರು ಎನ್ನ ಬದುಕನ್ನು ಹಾಳು ಮಲ್ಪರೆ ಪ್ರಯತ್ನ ಬತ್ತನ ಏರೋ ತಿಂದದ ಬುಣ್ಣ ಮಡೆನುಪ್ಪುಡು ತಿನ್ಪುಣ ವರ್ಗಗೂ ಸೇರನೆ ಯಾವತ್ತು
ಎನ್ನ ಸ್ವಾಭಿಮಾನಕ್ಕೂ ಧಕ್ಕೆ ಬರ್ತೇನೆ. ಆ ಕಾರಡು ಪಣಪೆ ಕಂಡನಿ ಬುಡಿದಿ ಪಣ ನಮ್ಮ ಸಂಬಂಧ ಇಡಿಗೆ ಕಡಿಮೆ. ನಿನ್ನ ತಾದಿ ನೆಕ್ಕು ಎನ್ನ ತಾದಿ ಎಂಕು ಆಡ ಈ ಮಲ್ಪುಡಾಯಿನ ಒಂಜಿ ಬೇಲುಂಡು. ಈ ಮಲ್ಪುಡಾಯಿನ ಒಂಜಿ ಬೇಲುಂಡು ಪಣಪೇನು ಸಾವಿರ ಜನಕಲು ಎದುರು ನಿಕ್ಕ್ಯಾನ ಕೆಕ್ಕಿಲಿಗೆ ಕರಿಮಣಿ ಕಟ್ಟಿ. ಆ ಕರಿಮಣಿತ ಸೌಭಾಗ್ಯ ಮಾತೆರೆಗಳ ತಿಕ್ಕುನ ಅತ್ತಿಯ ನಿಕ್ಕೈನ ಮಹತ್ವದಾದ ತೀರಿದುಂಡು. ಆ ಕರಿಮಣಿನ ಏತ ಶ್ರೇಷ್ಠ ರೀತಿಡಿ ಕಾತೊಂದು ಬರ್ಪಣ. ನಿನ್ನ ಕಂಡನನ ಆಯುಷ್ಯ ಇಟ್ಟು ಪೂಡಿ ನಿನ್ನ ಕರಿಮಣಿತ ಭಾಗ್ಯಗೂ ಧಕ್ಕೆಂಡ ಕಂಡನನ ಆಯುಷ್ಯಗಳ ಕಂಟಕ ಬರ್ಪಣ. ನಿನ್ನದಾದ್ರೆ ಯಾನೆ ಅಲ್ಪ ಕಾಲುಡು ತೈಪುರಂಜನ ಪರಿಸ್ಥಿತಿ ನಿರ್ಮಾಣ ಮಲ್ಪರೆ ಎನ್ನ ಮನಸಾಕ್ಷಿ ಒಪ್ಪುಜಿ ಅಂಚದು ಒಂಜೇ ಪಾತ್ರುಡು ಪಣಪೆ ಯಾನಿಕ ಕಟ್ಟಡ ಕರಿಮಣಿ ಬಿಚ್ಚಾದ್ದೆ ದಾದ ಪಾತಿರಂದುಲ್ಲ ಈರು ಕಟ್ಟಿನಂಚಿನ ಕರಿಮಣಿ ಯಾನಿದೆ ದೆಪ್ಪಡೆ ಅವೊಂಜಿ ಮಾತ್ರ ಸಾಧ್ಯ ದಮ್ಮ ಅಂಚ ಪನಡೆ ಈರು ಓವೇನು ಫಣೋಡು ಅವು ಫಣೋರ್ಚು ಮಾಡ್ಬೋಣ ವಿಚಾರ ಎಂಕಾಗ ತೆಚ್ಚಿ ನಿನ್ನ ನೀತಿ ನಿನ್ನ ರೀತಿ ನಿನ್ನ ನಡತೆ ಎಂಕ ಪಂತನವತ್ತು ನಿನ್ನ ಎನ್ನ ಸಂಬಂಧ ಇಡಗ ಕಡಲು ಬಿಚ್ಚಲ ಕರಿಮಣಿ ಬಿಚ್ಚಲ ಇಜ್ಜಿ ವಾ ಕಾರಣಗಳು ಯಾನು ಈರು ಕಟ್ಟಿನಂಚಿನ ಕರಿಮಣಿ ಯಾನು ಬಿಚ್ಚವುಜಿ ಐನ ಅರ್ಥ ಯಾನು ಬಿಚ್ಚವುಜಿ ಹಿರಿಯರು ದಾದ ಮಲ್ಪರ ಸಾಧ್ಯ ಅನ್ನೋದು ಎಂಗೆ ಸವಾಲು ಒಡ್ಡು ಲೆಕ್ಕ. ಎಂಚೆಂಚಿನ ಸವಾಲು ಎದುರಿಸೋದು ಯಾನು ಈ ಸಮಾಜದ ಈತು ದುಮ್ಮು ಬತ್ತರೆ ಈ ಒಂಜಿ ವಾ ಲೆಕ್ಕಂದೇನೆ ಹಾಂ ಬಿಚ್ಚವು ಜನ ಬಿಚ್ಚವನೇ ಜನ ಮುಂಜೆ ಮುಂಜೆ ಮಾತಾಡಕು ಈ ಬಿಚ್ಚವು ಜನ ಈ ಬಿಚ್ಚವು ಬಂದರೆ ಪೋಪಡೆ ಯಾನತ್ತೆ ಕರಿಮಣಿ ಕಟ್ಟಡ ಹೆಂಗೆ ಎಂಚ ಬಿಚ್ಚವಳು ಗೊತ್ತಳು ಬಿಚ್ಚವು ಜೊತ ಇಜ್ಜಿ ದಾದ ಮೇಲೆ ಬಂತರಿ ಇನ್ನ ಕೈಯಾರೆ ಕಟ್ಟಿನಂಚಿನ ಕರಿಮಣಿನ ಈರೇ ಕಟ್ಟದೆತ್ತರ ತಾನೆ ಸಂತೆರ್ ದಿಕ್ಕಿದಿನ ಕರಿಮಣಿ ಕೆಕ್ಕಿಲಿ ಕಟ್ಟದಿನ ಲಕ್ಷ ಗಟ್ಟಲೆ ಜಿಂಜಿನಂಚಿನ ಸಮಿತಿ ಗುರು ಹಿರಿಯರ ಮಾತಿರಲ್ಲ ಇದ್ದಿದೆ ಅಕ್ಕಲ ಆಶೀರ್ವಾದ ಪತ್ತೊಂದು ಕಟ್ಟಿನಂಚಿನ ಕರಿಮಣಿನ ದೆತ್ತರ ಏನೋ ಬರಿತಿನ ಓಲಿನ ಓದುದು ವ್ಯಭಚಾರಿ ಬಂದ್ಬಿಟ್ಟು ಪಟ್ಟಣ ಕಟ್ಟ್ಯಾರ ಇಜ್ಜಿ ಒಂದು ಈರಾದ ಪಾತಿರ್ನತ್ತೆ ಈರ್ನ ಉಲೇಡಿತ್ತಿನ ಸಂಶಯ ಬಂದ್ಬಿಡಿನ ಭೂತ ಪಾತಿರ್ನು ಈರ್ಲ ಒಂಜಿ ಆಡ ಚೀರ್ನ ಜಮ್ಮಗಿತ್ತ ಧಿಕ್ಕಾರ ಸವಾಲು ಒಡ್ಡು ತಾನೆ ಎನ್ನ ತಾಳ್ಮೆ ಸಹನದ ಕಟ್ಟೆನ ಕೂಡ ಪೊಚ್ಚಿ ಸೌಜನ್ಯಲು ಉಂಡು ಎನ್ನ ಸೌಜನ್ಯರು ದೌರ್ಬಲ್ಯ ಎನ್ನೊಚ್ಚಿ ತಾನೆ ಮರ್ಯಾದೆ ಪಣಪೆ ತಾನೆ ಎನ್ನ ಕಣ್ಣೆದುರು ಉಂಚದಾನ ಜಾಗ್ರತೆ ಯಾನ ನರಲ ಉಂತುವೆ ಪಾತಿರಲ ಪಾತಿರ್ವೆ ಯಾನಿರ್ನ ಬಡಿದಿ ವಾ ಬಡಿದ್ಯಾ ತಾನೆ ಎನ್ನ ಬಡಿದಿ ತೈತಾಳು ಇಜ್ಜಿ ಅವು ಈರ್ ಬರೋಣಾತೆ ಈ ಬಡ್ಬಾರ ಹೋಗ್ಜಾ ಪೋಪುಜಿ ಈ ಪೋಪುಜಾ ಪೋಪುಜಿ ಎಂತ ಸವಾಲು ಉಂಟು ಮಾಡ ತಾನೆ ಒಟ್ಟಂತೆ ಎಂತ ಸವಾಲು ಒಟ್ಟುವೇನೆ ಒಟ್ಟುವೇನೆ பொண்ணு பொண்ணளக்கெத்தது நான் பொண்ணு ಗಂಡು ಬೀರಿಯಾರವಲ್ಲಿ ಆಂಜನಕಲಿಗೆ ಸವಾಲು ಉಂಟು ನಾಳ பொண்ணத்து ಎಂಚಾಡು ಅಯ್ಯೋ ಅದಾದು ಬೋಳು ಏ ಓ ಮಾಟದ ಬೂತೊಲೆ ನಿಕ್ಕಿಲೇನು ಓಡೆ ತರೆಗಡೆ ಪೆರಡೆ ಕೊಣತ್ತೀವಿ ದೊಂಕುವೆ ಪಾತ್ರ ದೊಂಕುವೆ ಮಣಿಪಂದಗಳೋಡು ಬಾಯ್ಬಿಟ್ಟ ತುಪ್ಪೆ ಓ ಮಾರಿ ಪಡೆಕ್ಕಲೆ ನಿಕ್ಕಲ ಸಂತಾನ ಮುತ್ತುರುದು ಬೇರೆ ಮುತ್ತು ನೋಡಿ ನೀವು ಜಾಗ ಹೋಗ್ಯಾ ಇಲ್ಲ ಅಂತಪುರ ಎಲ್ಲ ಅಂತಪುರ ಕಂಡಣಿ ಬಿಡೋದು ಏಕಾಂತಡಿ ಬಿಡೋ ಜಾಗ ನಿಕ್ಕಲಿಗೆ ಈ ದುರ್ಬುದ್ಧಿಂದು ಪೆಟ್ಟಿದ್ದೀನಿ ಪುನಃ ಬುದ್ಧಿ ಅತ್ತ ಬಲ್ಲಿ ಅಲ್ಲ ಬರ್ರ ಬಲ್ಲಿಂದು ಗೊತ್ತಿದ್ದದು ಬರ್ತಾಯಿ ನಿಧಾನ ನಿನ್ನ ಮಂಡಳಿ ಕಿತ್ಕಿಲ್ ತಟ್ಟಿದ್ವಿ ಒಂದಣ ಬೊಬ್ಬೆ ಐಕೆ ಮಾಡೋದು ಭಾರ ಬರ್ತೀನಿ ಬೊಬ್ಬೆ ಕೇಳಿ ಹೂರ ಹೋಪಣ ಪಂಚಬಾಪುಜಿ ಆ ಎಗಡವರಿ ಮುಲ್ಪ ಬೊಬ್ಬೆ ಆಡೋದಿತ್ತೆ ಈ ಎಲ್ಲ ಮಿತ್ರ ಅಂತ ಆನದ ಬೊಬ್ಬೆ ಬಣ್ಣ ತಾಯಿ ಉಂತಾಯ್ಜ ದಿನೋಳ ಬೊಬ್ಬೆ ಬಾಡ್ನೆ ಒಂಜಿ ದಿನ ಅಂದತ್ತ ಒಂಜಿ ಪಾತ್ರ ಮಾಡ್ಬೇಕಲ್ಲೇ ಕಂಡಣಿ ಬೊಡಿದ್ದಿನ ವಿಷಯಡು ಮೂಜನೆಯ ಮಧ್ಯ ಪ್ರವೇಶ ಮಲ್ಪರ ಬಲ್ಲಿ ಶಾಸ್ತ್ರಡುಂಡು ಕಂಡಣ ಬಡಿದಿ ಒಂಜಿ ಗಾದೆನೊಂದು ನಿಕ್ಕಲಿಗೆ ಅರ್ಥ ಬಿಡ ಗೊತ್ತುಚ್ಚಿ
ಗಂಡ ಹೆಂಡಿರ ಜಗಳ ಉಂಡು ಮಲಗುವ ತನಕ ಅಂದ ಐಕೆ ಪೂಜನೆ ಪ್ರವೇಶ ಮಾಡ್ತದ ನಾಡ ಶಾಸ್ತ್ರೋಡು ದಾನೆ ಬರ್ತೀರಿ ಗೊತ್ತಲ್ಲ ಅವೊಂಜಿ ಶಬ್ದನ ಬುಡ್ದಿ ಆಣ ಮಾಡ್ಪೆ ಈ ಇಚ್ಚಿಡಿ ಪಾಡುಡಿಗೆ ಒಯ್ಟಿಂದ ಆಣ ಮಾಡ್ಪೋಜಿ ಒಂದು ನಿಕ್ಕಿಲ ಆಲೋಚನೆ ಆಗ್ಬಿಡಿ ನಾನು ತಿನ್ನು ಪರ ಮಾರಿ ಪತ್ರ ಚೂರು ಬೊಬ್ಬೆಗೆ ಹೆಣ್ಣು ಇಂಚ ನಿಲ್ಕತುನಾಗ ಈ ಹಾಕೊಂದುಲ್ಲ ಅಂದೆ ಹಾಕಿದ್ದೇನೆ ನಿನ್ನ ಬಡಿ ನೋತೇನಾ ಇಜ್ಜಿ ಬುಡೇಜಿ ಇಜ್ಜಿ ನೋವು ನಿಮ್ಮೆಲ್ಲ ಮಾಮಿಗೆ ನೋತೇನಾ ಮಾಮಿ ಅಜ್ಜಿನ ನಿಕ್ಕು ಬಗ್ಗೆ ಏರುಲ್ಲೇರಿ ಏರ್ಲಜ್ಜಿ ಈ ಕಂದಡಿ ಒರಿಯಲ್ಲ ತೂವಾಯಿ ಇದ್ರೆಂದಲ ತೂಪು ಜತ್ತ ಮಾರ್ಯ ಒರ್ಚಂದ್ರೇನ ಬುರವನ್ ಪತ್ತ ಮೂಲು ಓ ಬರ್ತಾನ ನಾನು ಬುಗ ಎಲ್ಲ ಮಾಮಿಜ್ಜಾನಿಗೆ ಕಂದೋಡೆ ಯಾರು ನಿಕ್ಕೆ ಮಾಮಿಜ್ಜ ಓ ಮಾಮಿ ಮಾಮಿನ ಕಂದೋಡಿಂದ ಬಂದ್ರೆ ಅಬ್ಜ ಬಡಿ ಎಂಗುಳು ಬತ್ತ ಒಂದು ಶಬ್ದ ಬಂಡ ಮಿತ್ರರಿಂದ ಬಂಡ ಆ ಕಾರಣಕ್ಕೂ ಸಹಿಸೋದೆ ಈಗಿನ ನಾನು ನಿಕ್ಕಿ ಇರುವೆಲ್ಲ ಈ ನೇಮದಲ್ಪ ದೈವದ ನೇಮ ಅನ್ನಗ ಭಾರತ ಕೈಲಿ ಹಾಕಿ ಕೊಡ್ತೀರ ಕುತ್ತಮಂಡೆ ನಿಕ್ಕಲೇನೆ ರಟ್ಟಿ ಜನ ಸ್ವಲ್ಪ ಬಾವಲ್ದೆಲ್ಲ ಕಲಿಕಲು ನೇಲಂದು ಬೋಡು ಮಾರಿ ವಿಷಯ ಸತ್ಯ ಎಂಗಳು ತೂವಂದೆ ಇಲ್ಲ ಪಾತೋರ್ಜ ನಿಖಲ್ನ ಗಲಾಟನಗೆ ಎಂಗಳು ಕೇಂದ್ರ ಬತ್ತಿನಂದು ಒಂದೇ ಪೆಟ್ಟು ಬುಡದಿಗೆ ಹಾಕದ ಐದು ಬುಕ್ಕದ ಕತೆ ಗೊತ್ತು ನನಗೆ ಬುಡದಿ ಹಾಕಿರೋದು ಕೊಂಚ ಕಥೆ ಉಂಡ ಬೇನೆ ಕತೆ ಉಂಟ ಕತೆನೆ ಮುಗಿತೀನಿ ಬುಡದಿಗೆ ಹಾಕುನ ರಭಸದ ಪೆಟ್ಟು ಅಲ್ಲಿ ಸೈತದ ಬೂರ್ದಲ್ಲ ಎಂಚಿನವು ಅವು ಕೋರ್ದಗಿನ್ಯ ಕೋರ್ದಗಿನ್ನೆಲ್ಲ ಒಂದೇ ಹೊರತು ಜೂ ಆಯ್ತದೆ ತುಳ್ಳಾರು ಸೈತೆ ಹೋತನು ಒಂದು ಸೈತೆ ಬಾತನು ಒಂದೇ ಪೆಟ್ಟ ಹಾಕದ ಕೆರಿಯತ ಎಂಚಿನ ಕೈ ಮಾರೆ ನಿಖಿಲೆ ಏರ್ನ ನೋಪಾವಣೆ ಅಂದು ಯಾನಿ ತಾಲೂಕನ್ನು ಹೇಳ್ತೇನೆ ಕೂಡ ಕೈ ತುಂಡು ನೋಪುಣ್ಣ ಇನ್ನೇ ನೋಪು ನಿಖಿಲೆ ಎಲ್ಲ ತಿಕ್ಕಾಯ ನಿಖು ಎಲ್ಲ ತಿಕ್ಕಾಯ ಅಂಕಲು ನಾಡ್ನೆಲ್ಲ ತಿಕ್ಕಾಯ ಮಾರಿ ಪಡೆಕಲೆ ಇತಾಲಿ ದಾನೆ ತಾಲಿ ಹೊರ ಪಿರತಿರ್ತುಲ ತೂಪಾಡಿ ಎಲ್ಲ ಬಡದಿ ಮೂಂಗು ದಡೆ ಪೋ ಮೂಂಗು ದಡೆ ಅಂದು ಯಾನೊಂದು ಕೆಲೆಂಜಿ ಕೆಲೆಂಜಿ ರಾಪು ಮೂಂಗು ದಡೆ ಪೋ ಗಾಳಿ ಉಂಡತಲ್ಲ ಓಲ ಗಾಳಿ ಕುಳಿತೆ ಬಲ ಉಂಡು ಗಾಳಿ ಹೆಜ್ಜತ್ತ ಲಕ್ಕಳ ಹೊಡಿ ಲಕ್ಕಳ ಕೆಜ್ಜಿ ನೋಡಿ ನೇನ ಮಾಟ ಮಾಡ್ಬಿಡ ಇತ್ತ ಗೊತ್ತಾಂಡ ಇತ್ತ ಮಾಟದ ಬುತ್ತಲೆ ನಿಖುಲ್ದಾಳ ಮಲ್ತಾರೆ ಹಾಕದ ನಮ್ಗೆ ಕಿರಿಂಕಲ್ ಮಾಡ್ತಾರೆ ನೋತದ ಗೆರ್ದಾತನು ಕೂಡ ನಿಖಲ್ದಾಲ ಓ ಪುಣ್ಯಾತ್ವರ ಯಾ ನಿಖಿಲೆ ತತ್ತದ ಬಾಯಿ ಬತ್ತಲಿಗೆ ನೆರಿಯೆ ಬೇಜಾರು ಮಲ್ಪೊಚ್ಚ ಎಂಕೊಂಜಿ ಉಪಕಾರ ಮಲ್ಪರ ಇತ್ತ ಮೋಲು ತೈತಾಳದು ಗೊತ್ತಾಂಡ ಅರಸುಲೇನೇ ಬುಡ್ಪೇರ ಏನಾನ ಚಿತ್ರ ಹಿಂಸೆ ಮಲ್ತ ಕೇರುವೆ ಸೈಪುಣಿಕ ಬೋಡಿನತ್ತಿ ಆಂಡ ಯೋಧದಿ ಒರ್ತಿನ ಪ್ರಾಣದೆತ್ತೆ ಬಂದ್ಬಿಡ ಅಪವಾದೆಲ್ಲ ಈ ಸಮಾಜಕ್ಕೆ ಬರ್ಬ ಒಂಜಿ ಉಪಕಾರ ಬಲ್ಪಡಿ ಏರೆಗೆಲ್ಲ ಗೊತ್ತಿದ್ದದಕ ಓ ಮುಲ್ಪ ಈ ಭಾಗಡು ಒಂಜಿ ತೋಡುಂಡು ಪುನಃ ಕೊಣದು ತೋಡುಗು ಬಾಡ್ಲೆ ಪಲ್ಲೆ ಎಲ್ಲ ನಿಕ್ಕುಲೆ ಪಲ್ಲೆ ಕೇಂದ್ರ ಪಲ್ಲೆ ತೋಟದ ಬರಿಯ ಪೋಣಗ ಕಾರ್ಜಾರದ ತೋಡುಗು ಬೂರಿಯರಿ ಅವ್ರು ದಮ್ಮುಗಟ್ಟೆ ಸಾಹಿತ್ಯರಿಂದ ಒಂಜಿ ಉಪಕಾರ ಮಲ್ಪಳೆ ಒಂದು ಎಂಜಿನ ಮುಲ್ಪದ ತೋಡು ತೋಡು ಪುನಃ ತೋಡುಗು ಪಾಡ್ರ ತೋಡುಡ್ದು ಮಲ್ಲ ಪುನಃ ನೀರೇಂಜ ತೀರ್ತೆ ಆತ್ಮಲ್ಲ ಪುನಃ ಪಾಡ್ದು ಇದು ದಾದ ಮಲ್ಪುಣ್ಯ ಮರ್ಯಾದೆ ಇರ್ಪಳೆ ಈ ಜಾಗ ಹಿಡಿದು ಹೊರ ತತ್ತಂಡ ಯಾರು ಈ ಪುನಃ ವ್ಯವಸ್ಥೆ ಎಂಕುಲ್ ಮಲ್ಪ ಈಗ ಅಂಟು ಬುಂಜ ಬುಣ್ಯ ಇದಿನ ಮಣ್ಣು ಮಣ್ಣು ಮಲ್ಪ ಭೂಮಿದ ಬಿತ್ತು ತುಯ್ಯರ್ ಬೇರೆಗ್ಲ ಗೊತ್ತಾಂದಿಲ್ಲಕ ಎಂಗ್ಳು ಹೊತ್ತಾಬ ಎಂಗ್ಳು ಹೊತ್ತಾಬ ಹೊತ್ತಾಬ ಮಾಡುವ ಐನ್ ಸಿರಿಲಜ್ಜಿ ಒಂಜಿ ಸಿರಿಲಜ್ಜಿ ಅರ್ಥಡೆ ಪಾಯಣ ಮಂಡ್ಯ ಸಮ ಅತ್ತು ಏರೆಗಳ ಗೊತ್ತಿ ಜಲಕ ಪೊತ್ತ ಏರೆಗಳ ಗೊತ್ತಿ ಜನ್ಲೆಕ ಪೊತ್ತ ಬಂದ್ ಪಂಡದಾನ್ ಪೊತ್ತನಗ ಬುಗೆ ಬೋಬು ಜಮಾರೆ ಮಾತೆರೆ ಗೊತ್ತಾವ ಜಮಾರೆ ಲೋಕ ಬುಗೆ
ಕೇಲ್ಕು ಸುಮಾಲ್ ಪುನಃ ಕಂಡು ಅಲ್ದ ಅದನ್ನ ಕಾಯ್ತೊಂದು ಅಂದು ಪುನಃ ಬತ್ತಾನ ದೆಕ್ಕೊಂಜಿ ಅವಸ್ಥೆ ಅವಚ ನಮ್ಮ ಅನ್ ಸಂಗತಿ ಅಲ್ಪ ಸೀದಾ ಮಸನದ ಅಡೆಕೊಂಡೋಗ್ತ ಈ ಕಾರ್ ಬತ್ತೆ ನಾನು ಮಂಡಿಡ್ ಬತ್ತೆ ಬಂದು ಸೇರಿದಂತಹ ಎಲ್ಲ ಯಕ್ಷಗಾನ ಕಲಾಭಿಮಾನಿಗಳಿಗೆ ಮೇಳದ ಪರವಾಗಿ ತುಂಬ ಹೃದಯ ಧನ್ಯವಾದಗಳು. ಈ ಸುಂದರವಾದಂತಹ ಕಥಾಭಾಗದ ಮಧ್ಯದಲ್ಲಿ ರಸಭಂಗ ಮಾಡುವುದಕ್ಕಾಗಿ ಕ್ಷಮೆಯನ್ನು ಯಾಚಿಸುತ್ತಾ ಇದ್ದೇವೆ. ಈ 25ನೇ ವರ್ಷದ ತಿರುಗಾಟಕ್ಕೆ ಸಹಕರಿಸಿದ ಊರ ಪರ ಊರ ಯಕ್ಷಗಾನ ಕಲಾಭಿಮಾನಿಗಳಿಗೆ, ಸಂಘ ಸಂಸ್ಥೆಗಳಿಗೆ, ಕಲಾ ಸಂಘಟಕರಿಗೆ, ಕಲಾ ಪೋಷಕರಿಗೆ, ಶ್ರೀ ಕ್ಷೇತ್ರದ ಆಡಳಿತ ವರ್ಗದವರಿಗೆ, ಅರ್ಚಕರಿಗೆ ಹಾಗೂ ಸರ್ವ ಮುಮ್ಮೇಳ ಹಾಗೂ ಹಿಮ್ಮೇಳ ಕಲಾವಿದರಿಗೆ, ಸಿಬ್ಬಂದಿ ಹಾಗೂ ನೌಕರ ವರ್ಗದವರಿಗೆ ಮೇಳದ ಪರವಾಗಿ ತುಂಬ ಹೃದಯ ಧನ್ಯವಾದಗಳು. ಈ ಮುಂದಿನ ವರ್ಷದ ತಿರುಗಾಟಕ್ಕೂ ಕೂಡ ಇದಕ್ಕಿಂತಲೂ ಹೆಚ್ಚಿನ ಸಹಕಾರ ಬಯಸುವ ಮೇಳದ ಸಂಚಾಲಕರು ಹಾಗೂ ವ್ಯವಸ್ಥಾಪಕರು ಹಾಗೂ ಸರ್ವ ಕಲಾವಿದರು. ಜೈ ಹಿಂದ್. ಯಕ್ಷಗಾನಂ ಗೆಲ್ಗೆ, ಯಕ್ಷಗಾನಂ ವಿಶ್ವಗಾನಂ. ಎಲ್ಲಾಯಿ ಮಲ್ಲಾಯ ಬೇದನಿ ತಾಂದಿನ ಒಂಜಿ ಜಾಗಿ ಔ ಮಸಣ, ಒಂಜಿ ಜಾಗಿ ಔ ಮಸಣ. ಉಲ್ಲನೆ ಕಾತೊಂದ ಬೈಲಪ್ಪಿನಿ, ಕಾತೊಂದು ಕಾತೊಂದು ಆ ಬೈಲಪ್ಪಿನಿ. ಉಲ್ಲನೆ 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 ಕಾತೊಂದ ಬೈಲಪ್ಪಿನಿ, ಕಾತೊಂದು ರುದ ಪತಿಮರಣ. ಉಲ್ಲ ಎಲ್ಲಾಯಿ ವೇದನಿ ದಾತಿನ ಒಂದೇ ಜಾಗಿ ಔ ರಸನ, ಒಂದೇ ಜಾಗಿ ಔ ಮಸಣ, ಒಂದೇ ಜಾಗಿ ಔ ಮಸಣ. ನಮಸ್ಕಾರ. ನಮಸ್ಕಾರ. ಜನ ಗೊತ್ತಾಳೆ ಹೀರ್ ಜನ. ಭೈರಪ್ಪೆ. ಓ ಭೈರಪ್ಪಿ ರೇ. ಹಾ ನಾನು ಗೊತ್ತಾಳೆ ಅಣ್ಣ ಅಂದಪ್ಪ ಅನ್ನಂದೆ ಈ ಮಸಾಣಗ ಭೈರಪ್ಪೆ ಬಂಡ ಬಾರಿ ಪುದಾರ್ದ ನರಮಣಿ, ಬಾರಿ ಪುದಾರ್ದ ನರಮಣಿ. ಇಂಚ ಓ ಮಸಾಣದ ಇನ್ನೂ ಗೊತ್ತಿಲ್ಲ. ಹಾ ಮಸಾಣ ಬಾರಿ ಮಾಲ ಬೇಲೆ ದಾನೆ ಬೇಲೆ ಪುನಃ ಗೊತ್ತಾವಣ. ಹಾ ಎಲ್ಲೆ ಬೆಲೆ ಎತ್ತಪ್ಪ, ಎಲ್ಲ ಬೆಲ್ಲತ್ತೆ, ಎಲ್ಲ ಬೆಲ್ಲತ್ತೆ, ಎಲ್ಲ ಬೆಲ್ಲತ್ತೆ ಅಂದಪ್ಪ. ಅನ್ನಂದೆ ಮಾತಾಡಕ್ಕೆ ಲಾಪುಲ್ಲ, ಹಾ ಇರಗಾಪುಲ್ಲ, ಇಜ್ಜಿಜ್ಜಿ ಸಾಧ್ಯ ಅವು ಅಂತ ಗೊತ್ತುಬೋಡು, ಅಂದಂದು ಕಾಟ ಊರೇ ಗೊತ್ತುಬೋಡು, ಹಾ ಪುನಃ ಬುದ್ಧರೇ ಗೊತ್ತುಬೋಡು. ಅವು ಗೊತ್ತು ಜಿನ್ನ ಆಪುಜಿ ಸ್ವಾಮಿ. ಈ ಮಸರಡು ಎಲ್ಲಾಯ ಮಲ್ಲಾಯ ಬಂದಿನ ಬೋದಗ್ಗಿ ಭೇದ ಐತಿ ಏರ್ಲ ಆಪುಂಡು ಕಾಸಿ ಬರೋಡೇಡೆ, ಕಾಸಿ ಅಂತಿನೇಳೆ ಬರೋಡೇಡೆ, ಮಲ್ಲ ಮಲ್ಲ ಗಾಡಿ ತೆಪ್ಪೇರಿ ಅಕಲು ಗಾಡಿನಿ ಬತಂದು ಬರ್ಪೇರ ಸ್ವಾಮಿ. ಬರ್ಪುಜಾರಿ ಕಾಲಿ ಪೂರ್ಣ ಮಾತ್ರ ಬರ್ಪಿನಿ. ಓಹೋ ಅಪ್ಪ ನನ್ನ ಇನಿ ಐತಾರ ಅಂದಪ್ಪ. ಒಂದು ಪೂರ್ಣ ಸೈಪುಜಿ ಸೈರಸೆ ಯಾನಿ ಲೆಕ್ಕ ಬಡ್ಡಿ ಇನಿ ಐತಾರ ಒಂಜಿ ಪೂರ್ಣ ಸೈಪುಜಿ, ಒಂಜಿ ಸಾಯ್ತದೆ ಇನ್ನು ರಟ್ಟು ಪೂರ್ಣ ಬರ್ತದೆ. ನಾನೇ ಕಾರ್ ಬೋಲಿದ್ದೀಜಿ ನಮ್ಮ ಅಂತ ಪಾರ್ದ ಜಾಸ್ತಿ ಅಂತ ಪಣಿತ್ತು ಇನ್ನು ಬಾಡ್ಜಿನ ಧೈರ್ಯ ಅರ್ಪಿಜಿ ಉಳ್ಳ ಮಸಳು ವಾಪರ್ತು ಬರ್ಬೇಕು ಸಂಡ್ರಾಪು ಜತ್ತ ಭೈರಪ್ಪಣ್ಣ ಎಂಗಳು ಅಗತ್ಯದ ವಿಷಯ ಬರ್ತೀನಿ. ಸಾದಿಡೆ ಎಂಗಳು ರಡ್ಡು ಜನ ಬಣ್ಣಗ ಒಂಜಿ ಪೊಂಜವುನ ಪುನ ಪೊಂಜವನ ಪುನನ ಎಂಗಳು ತೂದು ಒಂತೆ ಲೆತ್ತ ಅಂಚೆಂಚಿ ತುಯ್ಯ ಏರ್ಲೆಜ್ಜಿ ಕೈತಲ್ ಬೊಕೊಂಜಿ ಮಾನವೀಯ ದೃಷ್ಟಿ ಯಾನ್ಲ ಇಲ್ಲ ಬತ್ತೊಂದು ಬತ್ತ ಐಕೊಂಜಿ ಪೊತ್ತವನ ವ್ಯವಸ್ಥೆಯನ್ನು ಮಲ್ಪೊಡು. ಪೊಂಜವನ ಪುನನ ಪೊಂಜವ ಎಂಚ ಸೈತೀನಿ, ಪೊಂಜವನ ಪುನ ಎಂಚ ಸೈತೀನಿ. ಸೈನಾಗ ಎಂಗಳು ಅಲ್ಪ ಪೊಂಜವನ ಪುನ ಸೈತೀನಿ ಎಂಚ ಪುನ ಸೈ ಪುನ ಸೈತಿ ಬುಕ್ಕ ಪುನ ಅಂದಾವು ಎಂಚ ಸೈತೀನಿ. ಎಂಚ ಸೈ ಕೆಲವರು ಈ ಸಬರ್ದು ಸೈಪೇರಿ, ಕೆಲವರು ಬಳ್ಳಿ ಎತ್ತಲು ಸೈಪೇರಿ, ಕೆಲವರು ಗುಯಲ್ಲಾಗಿ ಸೈಪೇರಿ. ಅಪ್ಪ ನಿಕುಲಿ ಆ ಪೊಂಜ ಪುನ ಎಂಚ ಸೈತೀನಿ. ಪುನ ಎಂಚ ಸೈತಿನಂದು ಗೊತ್ತಿ ವ್ಯವಸ್ಥೆ ಸುರುಕೆ ಮಾನವೀಯತೆಯ ದೃಷ್ಟಿ ಎಂಗಳು ರಡ್ಡು ಜನ ಸೇರ್ದಿಲ್ಲ 90 ಎಟ್ಟೆ ವಿಷಯ ನಾಯಿ ಕಕ್ಕೆ ತಿನ್ಪಿನಿ ನಿಕಲ್ ಪೊತ್ತೇರಿಡ ಕಂತಾರತ್ತ ನಿಕಲ್ ಅಮ್ಮನ ಸಾವು ಅಮ್ಮನ ಸಾವು ಮನಸಾವು ಅನ್ನಂದು
ಕಾಣತ್ತೆ ಕಾರ್ಡ್ ಮೋನೆನ ಇರ್ಲಿ. ಹೆಂಗಿನ ಬೆಂಕಿಗೆ ದಾಕುದು ಬೋಂಡ? ಆ ಮಾತ ಉಂಡು ನಾನು ಈ ಗೊಂಜವನ ಹೌದಾನೆ? ನಾನೇ ಬಂಡ ಕಾರಣ ಉಂಡು ಮೇರೆ ಮದ್ಮೆಗೆ ಹೋಗ್ತಮ್ಮರಣ್ಣ ಮದುವೆಗೆ ಬೋಂಡ ಹಾಕಲು ಸಯ್ಯರಜ್ಜ ಸಯ್ಯರುಂಡು ಮೇರೆ ಮದ್ಮೆ ಹೋದ್ ಒಣ ಸಿವಲ್ದೆ ಒತ್ತಾಯರುಂಡು ಮೇರೆ ಕುಟುಂಬ ದಾಖಲು ಬೈದಾರ ಕಂಡಣಿ ಬೈದಿನ ಏರಂಡಲ ಬೈದಾರ ಏರ್ಲ ಇತ್ತಿರ್ದ ನಿಂಕ್ಲೆ ಗೊತ್ತಿತ್ತು ಬತ್ತಾವಡು ಬಣ್ಣಗೆ ಅಂಚ ಒತ್ತಾರೆ ಬತ್ತಾವಜಿ ಏನಂತೆ ಬರ್ತೇಂದು ಏನನ್ನ ಮಂಗ್ಯಾಲು ಬಂಡಿಕ್ಕಳು ಅಂಚ ಮಾತ ಬತ್ತಾವಜಿ ಹಿರೇನ್ ಕೆಲ್ಪ ಕೆರ್ಲೆ ಬೇಜಾರಿ ಗೆಲ್ಲೆಲ್ಲ ಸೈಪಿನ ಯಾನು ಇನ್ನು ಸೈತಿನ ಇದ್ದೇ ಇರ್ಲ ಇಲ್ಲಡಗಬಹುದು ಬಿಡಜಕ್ಕುಳ್ಳ ತಾಣಿಗೆ ಸುಗರ್ಪ ದಮ್ಮ ಅವನ್ ಬೇಲೆ ಅನ್ಪೊಚ್ಚಿ ಸಾರ ಜನ ಪುನಃ ಬತ್ತಾನು ಯಾಣಿ ಎನ್ನ ಪುನಃ ಬತ್ತ ಎನ್ನ ಬಡಿ ಜೋಕಲ್ ಬೋಡು ಮರ್ಯಾದಿನ ಬತ್ತಾವ ಹಿರಿಗೆ ಏತು ಪಣ್ಣೋ ಬೋರ್ಡ್ ಐನು ಕೊರ್ಪನ ವ್ಯವಸ್ಥೆ ಉಂಟು ಮಲ್ಪ ಬನ್ನೆಕ್ಕು ವ್ಯವಸ್ಥೆ ವಾ ಕಟ್ಟಿದ್ದೇನೆ ಮಾರವ್ರೆ ಪುನಃ ಬತ್ತಲ್ಲ ಮೇಘಲ ಮೂರಲ್ಲಿ ಮದ್ಮೆಗೆ ಬರ್ತೀನಿ ಯಾರು ಪುನಃ ಬತ್ತಾರ ಬಂಡ ಬುಡ ಅಂಚ ಆಪಣ ಸ್ವಾಮಿ ಅಂಚ ಆಪೂಜಿ ಹೊತ್ತಾಗಿಂದ ಏನನ್ ಕೆರ್ಪೇರಿ ಏನನ್ ಕೆರಟ್ ಬೇಜಾರಿಚ್ಚಿ ಒಕ್ಕೊಂಜಿ ಬಾತಾರ ಬಂಡೆ ನಿನ್ನ ಬಡಿ ಜಕ್ಲು ಏನು ಕೆರ್ಪೆ ಇಲ್ಲಿಗೂ ಸುಗರ್ಪೆ ಅಂದು ಬಾರಿ ಬಂಗಾಂಡ ಯಾನೇ ನಂಬುದು ಪುನಃ ಬಡಿ ಜೋಕ್ಲು ಇಲ್ಲಿ ಮುರಣಿ ಆಯ್ನಿ ಐಕ ಸುಗರ್ಪೆ ಬಂಡ ಮಕ್ಕಳು ದಾದಾ ಎನ್ನ ಅವಸ್ಥೆ ಹೆಂಚಿ ನಾವು ಅಂದು ಐಕ ಬಾಡದು ಅಲ್ಲಿ ಬಾರಿ ಹಲಚ್ಚನ ಅಲ್ಪಡ ಅಪ್ಪನು ದಾದೆ ಗೊತ್ತುಂಡೆ ಮೇರೇನು ಹೊತ್ತಾವಡೆ ಇಜನ ಎಂಕ್ ಬಾರಿ ಬಂಗಂಡು ಮೇರೇನು ಕಾಟೋಡು ಜಪಡಾದು ಪಣಿತಿ ಕಾಂತಿ ದೀತೆ ಗರ್ವದೆಣ್ಣೆ ಗರ್ವದೆಣ್ಣೆ ಅವುಜ್ಜಿನ ನಂಗೆ ಆಪುಜಿ ಬೇಲೆ ಓ ಮಲ್ಪೇರ್ಲ ಅವನ್ನ ಪಣಿತ್ತಾಳು ಬಳ್ಳೆದಲ್ಲಿ ಬದೀತೆ ಅವನ್ ಪಾರ್ದೆ ಮೇರ್ನ ಪುನಃ ಗೊತ್ತಾವ ಗೊತ್ತು ಮೆಲ್ಲಯ ಚೊರಲಾ ಹೊದಗನಿ ಕುಲ್ಲದ ಕಾಟುಡು ವರನಿ ತುಲ್ಲರದೆ ಅಲ್ಕದಲ ಮೂರುದು ಜೋರು ಸುಲುಬುಡುದು ಮೆಲ್ಲ ಎಚ್ಚರಲ ಮೆಲ್ಲ ಎಚ್ಚರಲ ದೇವರಿ ಆಟ ತಿರಿನ ಕುಲೇರ ಆರಿನ ಎದುರು ಉಂತುನು ಏರ ದೇವರಿ ಆಟ ತಿರಿನ ಕುಲೇರ ಆರಿನ ಎದುರು ಉಂತುನು ಏರ ಸುಖನೇ ಕೊರುದುರ ಪದುರ ಮನದನಿ ಕೊರುವಿರು ದುಃಖ ಸುಖನೇ ಕೊರುದುರ ಪದುರ ಮನದನಿ ಕೊರುವಿರು ದುಃಖ ಕೊರುವಿರು ದಾಯಿಗೆ ಅರ್ಧ ಅರ್ಧನೇ ತಿರಿಯುನಿ ನರಮಾಲಿ ಅರ್ಧ ಸತ್ಯನೇ ಕುರುವಿರು ದಾಯಿಗೆ ಅರ್ಧ ಅರ್ಧನೇ ತಿರಿಯುನಿ ನರಮಾಲಿ ಅರ್ಧ ಸತ್ಯನೇ ದೇವಿರ ಆಟ ತಿರಿನ ಗುಲೇರ ಆರಿನ ಎದುರು ಉಂತುನು ಏರ ಸುಖನೇ ಕೊರುದುರ ಪದುರ ಮನದನಿ ಕೊರುವಿರು ದುಃಖ ಸುಖನೇ ಕೊರುದುರ ಪದುರ ಮನದನಿ ಕೊರುವಿರು ದುಃಖ ಕೊರುವಿರು ದಾಯಿಗೆ ಅರ್ಧ ಅರ್ಧನೇ ತಿರಿಯುನಿ ನರಮಾಲಿ ಅರ್ಧ ಸತ್ಯನೇ ಕುರುವಿರಿದಾಯಿಗೆ ಅರ್ಧ ಅರ್ಧನೇ ತಿರಿಯುನಿ ನರಮಾಲಿ ಅರ್ಧ ಸತ್ಯನೇ ತಿರಿಯುನಿ ನರಮಾಲಿ ಅರ್ಧ ಸತ್ಯನೇ ತಿರಿಯುನಿ ನರಮಾಲಿ ಅರ್ಧ
ಈರಿ ಎನ್ನಿಲ ಕೈಯಾನ ಕುಲ್ಲೆತ್ತು ಈರಿ ಎನ್ನಿಲ ಕೈಯಾನ ಮೋಹಿನಿ ಅತ್ತು ಯಾಲ ಇದಲಕನೇ ಒಂಜಿ ನರಮನ್ ಅಪ್ಪೆ ಅಪ್ಪೆ ಇರು ಬದುಕಿದಾರೆ ಅಪ್ಪೆ ಸಂತೋಷ ಅಪ್ಪೆ ಸಂತೋಷ ಯಾನಂತೆ ಪಾಡ್ರೆ ಎಂದು ಬೋನಾಗ ಸೂಪತಂದು ಬನಾಗ ಇಲ್ಲಿ ಬದುಕಿದಾರೆ ಎಂದು ಭಾಗ್ಯ ಅಪ್ಪೆ ಭಾಗ್ಯ ಅಪ್ಪೆ ತುಯ್ಯದ ಬದುಕು ದುಪ್ಪುನಗ ನಾನಾ ರೀತಿದ ಕನನ ಕಟ್ಟಿ ಎನ್ನ ಜೀವನ ಇಂಚನೆ ಅವಡು ಬಂದು ನಾನಾ ರೀತಿದ ಆಸೆನ ಒವುಲೈಕ ಕೈಗೂಡಿಸಿ ಈ ತೋಜನಂಚಿನ ಪ್ರಪಂಚಡು ತೋಜಂದಿನ ವಿಧಿನ ಕೈವಾಡ ಬೇತುಂಡೆ ಪನ್ಪಿನೆಕ್ಕು ಎನ್ನ ಜೀವನನೇ ಸಾಕ್ಷಿಯಾದ ಸತ್ಯಪ್ಪೆ ಅಣ್ಣ ಕೊಂಚ ಸಹಾಯ ಮಲ್ಪೆ ಇಂಚಿನ ಆವಡು ಬಲ್ಲೆ ಅಂಡ ಈ ಸ್ಮಶಾನ ದಾಟದ ಪೋಂಡುಂಡ ಎದುರು ಪೋಂಡ ಮೂಜಿ ಸಾಲಿ ಒಂಜಿ ಒಂಜಿ ಸಾದಿ ಓಡೆ ಪೋಪುಂಡ ಓಲ ಎತ್ತ ಏಲ ತೆರಿನ ಕುಲಿಚ್ಚೇರು ನನ್ನ ದುಂಬುಗೆ ಅನು ಓಡೆ ಪೋಡ ಎಕ್ಕೆ ಗೊತ್ತುಜ್ಜಿ ಅಣ್ಣ ಅಲ್ಲಪ್ಪೆ ಯಾನು ಬದುಕದೆ ಪನ್ಪಿನಂಚಿನ ವಿಚಾರಣೆ ದಮ್ಮಯ್ಯ ಏಡಲ ಪನಡೆ ಯಾನ್ ಪಣೆ ಅಪ್ಪೆ ಇರು ಬದುಕಲೆ ಅಂಚಿನ ಕಟ್ಟುಕೇರಲ ಬಾಯಿಗೆ ತಿಕ್ಕೊಚ್ಚಿ ಇರು ಓಲಾಂಡಲ ಬದುಕಲೆ ಅಪ್ಪೆ ಓಲಾಂಡಲ ಬದುಕಲೆ ಯಾನ್ ಪಣ್ ಪೂಜೆ ಋಣ ಇತ್ತು ನಾಡ ನನ್ನರ ಇರಡೆ ಯಾನು ಪಾತಿರುವೆ ಇರ್ನ ಮೋನಿನಿ ಯಾನು ತೂಕ ಸತ್ಯ ಬರ್ಪೇಣ ಇರು ಬದುಕಲೆ ಅಪ್ಪೆ ಇರು ಓಲಾಂಡಲ ಪೋಲೆ ಯಾನ್ ಅಂಚಂದ ಐಸಿರಿನ ಅಲ್ಲ ಆನ ಇಲ್ಲದ ಕಡೆ ಪೊಟ್ಟು ಕೊರಿಯೇ ಆನೆ ಆನೈತ ಅರಮನೆಗೆ ಯಾನು ಒರಿಯೇ ಮನಸ್ಸಿಗೆ ಬೇಜಾರಾಪು ಕಾರಣ ಬೇಕದಾಲತ್ತಿ ಯಾನು ಒರಿಯೇ ಉಪನಂಚಿನ ಪೊಟ್ಟುಡು ಎನ್ನ ಮಗನ ಐಸಿರಿ ಅಂಚಿಂಚಿ ಹೋದಿತ್ತಲ್ಲಿ ಅಲ್ಲ ನಿರಂತೆ ಪಾತಿರೊಂದಿತ್ತಾಲಿ ಆನೈತೆ ಆಲಿಜ್ಜಾಲಿ ಅಂಚಂದ ಎನ್ನ ಮರ್ಮಯವಿಲ್ಲೇ ಒಟ್ಟಾರೆ ಒಂಜಿ ಮರಲಿಲ್ಲೇ ಆನಲಂಜಿ ಮನಸ್ಸಿಗೆ ಬೇಜಾರನಗ ಆಪಣಂಚಿ ಪಾತಿರಿಯರೆ ಏ ಪಲವು ಗುಬ್ಬೆ ಅಯ್ಯಯ್ಯೋ ರಸುಲೇ ಪಿತ್ತಮೋ ನೆದ ಪಿಲಿ ಪಿತ್ತಮೋ ನೆದ ಪಿತ್ತಮೋ ನೆದ ಪಿಲಿ ಸೂರ್ಯ ಮಲ್ಲಿನ ಗಜ್ಜಾ ಸೂರ್ಯ ಮಲ್ಲಿನ ಗಜ್ಜಾ ತಿರಿಲಿ तेरी ಮಲ್ಲಿ ರಕ್ಕಸಲ ಒಲಿಯರೆ ಮಲ್ಲಿ ರಕ್ಕಸಲ ಅರಸುಲೇ ಅರಸುಲೇ ಸರಿತ ನಾನಂಜೆ ಬ್ಯಾಗ್ ಓಟೆ ಓಟೆಂಬೆ ಏನರ್ಥ ಆದ ನಾವು ಹೆಚ್ಚಿನ ದಿಗದಾನ ಇದೆಯಾ ದಾ ಗುಲಿಪುಂಡಾಯೆ ಮುಲ್ಲ ಮೂಲೆ ಎಂಚಿನ ಈ ಸಾಧಿಕ್ನ ಸಾಧಿಕ್ನ ಅರೆ ಈ ಬಂದ ಹೋಗ್ಲದೆ ಅಯ್ಯಯ್ಯೋ ಹೆಚ್ಚಿನ ಅಯ್ಯೋ ಅಯ್ಯೋ ದಾನ ದಾದನ ಪರಿಸ್ಥಿತಿ ನಡೆದುಕೊಂಡು ಮಾವು ಓರಿಯಾ ಅಯ್ಯಯ್ಯೋ ಹೆಚ್ಚಿನ ಅಯ್ಯೋ ಅಯ್ಯೋ ನಿನ್ನ ಈ ಗುಲಿಪುಂಡಾಯೆ ಎಂಚಿನ ಅವಸ್ಥೆ ಮಾವು ನಾನೇ ನನ್ನ ಇನ್ನ ಮಗಳಂತ ಏನ ಇದ್ದತ್ತೆ ಮಾವು ಬ್ಯಾನಂಜಿ ಪೋಸಾವತಿ ಸೂರ್ಯಗೆ ಮನೆಯ ಮಾತು ಕೊಡ್ತೇನೆ ನಾನು ಅವು ಎಂಕ್ಲೆ ಗೊತ್ತು ಅಂಚಮೂಲ ಅಲ್ಲ ಅರಮನೆ ಟಿಪ್ಪಲಾಲೆ ಹೆಚ್ಚಿನ ಒಂದಿ ನಟ್ಟುಣೆಗೆ ಮತ್ತೆ ಮಲ್ತು ಕೊರ್ಪಿಂಡಲ್ಲ ಈರ್ನ ಮಗಳನ್ನ ಬಾಲ್ ಬೆಳಗಾಂ ಅತ್ತೆ ದಾವಣಗೆರೆ ಇಟ್ಟದ್ದು ಹೆಂಗಿದಾನೆ ಬೆಳಗುದು
ದಾಯ ಇಟ್ಟಿನ ನೀ ಪರಿಸ್ಥಿತಿ ಬರ್ತದೆ ನಾನಂಡಿ ಅಂಚಂದೆ ನಾನು ಆ ತಿಟ್ಟಿಡು ಬಂದಲ್ಲ ಮಾಮು ನಿನ್ನ ವಾತಿಗಳದ ದಿಕ್ಕಿಯ ನಿನ್ನ ಅಲ್ಲೇ ಚಿಟ್ಟಿ ಮಾಮು ಓ ಆರೇಗೆ ಮದ್ಮೆ ಮಲ್ತು ಕೊರ್ತುಂಡಲ್ಲ ಐಸಿರಿ ನಾ ಬಾಳಿ ಎಟ್ಟೆ ಆತು ಮಾಮು ಎಕ್ಕಿನ ಬರಗಾಲ ವೈದ್ಯರಾಗಿ ಮದುವೆ ತಗೋರಿಯಾರ ಆ ತಿಟ್ಟಿದೆ ಎಟ್ಟಿನ ದಿಕ್ಕಿ ಮಾಮು ಎಂಕ್ ಬೊಟ್ಟಿ ಆಲ ಎಡ್ಡಾಪು నేను ತೋಡುಂದ ಆಸೆ ಎತ್ತಿನ ಮಾಮು ಆಲೆ ಎಡ್ಡೆಡುಲ್ಲ ಅಲ್ಲಿ ಸರೀತೆ ಮಾರ ದಾನೇನು ಮಾರ ಇಂದಿನ ಈ ಪರಿಸ್ಥಿತಿ ಏರೆಗಳ ಬರ್ರಾಲಿ ಮಾಮು ಇತ್ತೆ ಮೂಲಿ ಏರ್ನೆಗೆ ದಾನೆ ಅಂದಿಯ ನನ ಇರಿ ನಮ್ಮ ಮಗಲೇನು ತೀಯರೆ ಉಂಡ ಮಾಮು ಬೇಜಿ ಹೊಸ ಆಟವಾಡ್ತೇರಿ ಅಯ್ಯೋ ದೇವರೇ ದಾನೆ ಅಂದಿಯನಿಕ್ಕೆ ಮಾಮು ಮೂಳುಲ್ಲ ಮಾಮು ಓ ಮಂಗ ಮೂಳುಲ್ಲ ಅಂಚೋಡಿ ಗಬ್ಬಟ್ಟಾವು ಇನ್ನು ಕಾಣಗ ಅಂದಿನ ಈ ಪರಿಸ್ಥಿತಿ ಏರೆಗಳ ಬರ್ರಬಲ್ಲಿ ಈ ಮಾಮು ಹೆಚ್ಚಿನ ದೈವಗ ಭಾರಿ ವರ್ಪಡ ಮಾಮು ದಾನೆ ಮದ್ಮೆದ ಮನದಾನಿ ಮೊದಲ ರಾತ್ರಿ ಅತ್ತಿ ಮೊದಲೇ ಮೊದಲ ರಾತ್ರಿ ತಾನಿ ಎಲ್ಲ ವಿಷಯ ಆಗಿ ಕಂಡನಿ ಬುಡದಿಗೆ ಗಲಾಟೆ ಆಡು ಮಾಮು ಮೂಳುಲ್ಲ ಕಣ್ಣನೆ ಬಡದಿ ಗಲಾಟೆ ಆಡಲ್ಲ ಎಲ್ಲದು ಸರಿ ಆದೇರಿ ಓಡೆ ಸರಿಯಾಪು ನಿಕ್ಕಿದಾನೆ ಮಂಡ್ಯ ಬೆಚ್ಚಾಯ್ತು ಅಂಚಂದೆ ಹೆಚ್ಚಿನ ಮಾಮು ದಾನೆ ಕಾದ ಪನೋಡು ಮಾಮು ಹೆಚ್ಚಿನ ಬನ್ನೋಡೊಂದು ಬರ್ತದ ಅದೇನು ಬನ್ನಿ ಪನೋಡ ಬೊಚ್ಚ ಪನೋಡ ಬೊಚ್ಚ ಪನ್ಪುಣ ಸದಿತ್ನ ಪರಿಸ್ಥಿತಿ ಯಾನುಳ್ಳೆ ಮಾಮು ಇನಿ ಆಂಡಲ ಸರಿಯಾವು ನಿನ್ನೆ ಪುಳಿ ದಾಯ ಮಾಡ ಏನು ಕೈತ್ರಿ ಬೇಡ ಬಲ್ಮದ ಹೋಗಿ ಮಾಮು ದಾನೆ ಅವಸ್ಥೆ ದಾನಿ ಎಲ್ಲ ವಿಷಯ ಗಲಾಟೆ ಜೋರ ಅಂಡ್ ಮಾಮು ಜೋರ ಆದ ಮಾಮು ಉಳ್ಳ ಮಾರ ವರ ಮುಗಿಪು ఆయన ఈత తోರದ తలక్కేద కై ಹೆಚ್ಚಿನ ತಲಕೆದ ಕೈ ಸೂರ್ಯ ಸೂರ್ಯ ಗೋಲ್ ಸೂರ್ಯ ಸೂರ್ಯ ಹಾಕಿನ ಪೆಟ್ಟಿಗೆ ಎದುರ್ದೆ ಪೂರ್ಯ ಏರು ಎದುರ್ದಾಯ ಊರಿ ಏರು ಎದುರು ಏರ್ ಮಾಮ ಏರೇ ಗೊತ್ತು ಇರ್ನ ಮಗಳೇ ಎನ್ನ ಮೈಂಡ್ ಸಿಟಿ ಮೈತಿದಿ ಒಂದೇ ಪೆಟ್ಟು ಕೋಪದ ಪೊರ್ತುಗು ಕೇಪುಲ್ದ ಕಂಡೆ ಅಡ್ಡಿ ನೆತಂ ಮಂಗ ಕೆಂಪುದ ಅಂಡೆ ಒಟ್ಟಾರೆ ಎರಡು ಮರಳು ಕಟ್ಟಾವಾಯಿ ಹಾಕುನ ರಭಸಗು ಮಲ ಮೂಜಿ ಸುತ್ತು ತಿರುಗಿನಿ ಟಿಪ್ಪ ಅತ್ತ ಟಪ್ಪ ಇರ್ನ ಮಗಳ ಅಳಿಸಿರಿ ಪೂರ್ಣ ಪೆಟ್ಟಿಗೆ ಒಂತೆ ಕೊರ್ತು ಆ ದಿಟ್ಟಿಡ್ಬೋದೆಂದು ಇಂಜ ತೂಪ ಮುಂಗುದ ಕೈತಡೆ ಪೋತ ಅಯ್ಯೋ ಕೈತಲ್ ಗಾಳಿ ಉಂಡ ತೊಯ್ನಿ ಗಾಳಿ ಕಮ್ಮಿ ಇಲಿಕಾನಗ ಎಕ್ಕಿರ ಇಲಿಕಾನಗ ಮಾಮು ಮಗಳ ದಾನ ಅಂದಿಯ ದಾನ ಆನಂದ ಕನ್ನಡ ಮಾಮು ಅನೆ ಕೈತಲ್ ಹೋದು ತುಲ್ಪ ಐಸಿರಿನ ಪ್ರಾಣದ ಪಕ್ಕಿಲ ಪಕ್ಷಿಲ ಒಟ್ಟು ಪಕ್ಕಿಲ ಪಕ್ಷಿಲ ಅಟ್ಲ ಒಂಜೆ ಬೋದ ಸೂರ್ಯನೊಟ್ಟಿಗೆ ಎಟ್ಟೆ ಜೀವನ ಮತ್ತೊಂದು ಪರದಿ ಯೋಚನೆ ಮತ್ತೆ ಅಣ್ಣ ಅಲ್ಲಿ ಈ ಲೋಕನು ಬಿಟ್ಟು ಪರಲೋಕನು ಸಂಜೆಯಲ್ಲ ಇನ್ನೇನು ಕೇಳಿದ ಮಣಿ ಬರಬಲ್ಲಿ ಸೂರ್ಯ ಎಟ್ಟೆತ್ತಿನ ಯೋಚನೆ ಮತ್ತೆ ಐಕಬೋಡಾದಿ ಆಯೆ ಓಲ್ಲ ಎಂಟನೇ ಮಾಡಿ ಅವನು ಬರ್ತದೆ ಸೆರೆಮನೆ ಮಾಡಲಿ ಅಯ್ಯೋ ದೇವರನ್ನೇ ಇತ್ತಿರಿಯಕ್ಕೆ ಒಟ್ಟಿ ಮಗಲು ಆನಗೆ ಆನಾದಲ பொண்ணாக்கு பொண்ணாதல ஆட்டு பொருளுடைய ஆன சாங்கிய ஆன ಈತ ಮಾತ ಅರಮನೆ ಮಾತೊಂದು ಈತ ಮಲ್ಲ ಊರುಂಡು ನನ್ನ ಇನ್ನು ಏರೆಗಿ ಯಾನ ಮಗಳಿಗೆ ಯೋಚನೆ ಮತ್ತೆ ನನ್ನ ಆಲ್ನ ಕಾಲ ಖರೀದುಕೊಂಡು ನನ್ನ ಇದು ಮಾತ ಎಂಕು ಬೋಡ
ನನ್ನ ಪವಿತ್ರದಾದ ಪ್ರಯೋಜನ ಮನಸ್ಸಿಗೆ ನೆಮ್ಮದಿ ಇದ್ದಿದ್ದಲ್ಲ ಬದುಕಿದಾದ ಸುಖ ಉಂಟು. ಈ ನನ್ನ ಪಟ್ಟದ ಮನೆ ಬೋಡ, ಈ ಮುತ್ತುದ ಮುಂಡಾಸು ಬೋಡ, ಈ ಊರು ಬೋಡ, ಪದ್ದೆ ಬಂಗಾರ ಬೋಡ, ಉಲ ಬರ್ತಿ ಅಂಜಂದೆ ಉರಿಯುಲ್ಲೇ ಎನ್ನೊಟ್ಟಿಗೆ 60 ಈ ಹೆಚ್ಚಿನ ಮಾರ ಕನಟು ಕುಲ ಬಚ್ಚಿಲ ಎನ್ನಿದು ಹೋಗು ಹೆಚ್ಚಿನ ಎನ್ನಿದು ಹೋಗು ನಿನ್ನ ಕರ್ಮ ಎನ್ನ ಮೈತಿಥಿ ತೀರಿಯಲತ್ತೆ ಮಾಮು ಅನ್ನ ಕಾಮ ಓ ಪ್ರಿಯನ ಎನ್ನ ಪರಿಸ್ಥಿತಿ ಇಂತ ಆರು ಬಲ್ಲಿತ್ತಿನ ಮಾಮು ಇತ್ತಿನಿ ಒಟ್ಟಿ ಮಗಲು ಐಸಿರಿ ಅಲ್ಲ ಸೀರಿಯಲ್ ಅತ್ತಿ ಆಲ ತೀರಿಯಾಲೆ ಸೀರಿಯಲ್ ನನ್ನ ಎಂಕಿ ಏರುಳ್ಳೇರಿ ಅಯ್ಯೋ ಆಲೆ ಇಜ್ಜನೇಟ್ ಬಕ್ಕ ಎಂಕ ಓವುಲ ಬರ್ತೀನಿ ಯಾರು ಯೋಚನೆ ಮಾಡ್ತದೆ ಮಗ ಅಂತಂದು ಈ ಊರುಲ ಬರ್ತಿ ಆ ಪಟ್ಟದ ಮನೆಲ ಬರ್ತಿ ಈ ಮುತ್ತದ ಮುಂಡಾಸಲ ಬರ್ತಿ ಊರು ಬಿಡ್ದು ಬೋಡು ಯಾರು ಯೋಚನೆ ಮಾಡ್ತದೆ ಮಗ ಎಂಚ ಪಾಪರ್ ಮಾಮು ಈ ಪರ್ಸೋಗು ಯಾನೆ ಎಂಚಲ್ಲ ಬಾವೆ ನಿಕ್ಕಿದಾಯ ಮಂಡೆ ವೆಚ್ಚ ಮುಲ್ತ ಮಂಡೆ ವೆಚ್ಚ ಒಪ್ಪುನಿ ಯಾನಕ್ಕಳೊಂದಿತ್ತಿನ ಸಿಂಹಾಸನ ಅಂಚಂದ ಒಬ್ಬರಿ ಖಾಲಿ ಅದು ಪೆರವಲ್ಯತ್ತ ಐಕೊಂಡಿ ಜನ ಬರ್ತ ಏರುಳ್ಳೇರಿ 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 ಏರುಳ್ಳಿ ಮೇರುಳ್ಳೇರಿ ಆರು ಬರ್ತಿ ಎಂಕಿ ಬೊಕೇರಿ ಈ ಇಲ್ಲತ್ತ ಕೊಡ್ತಿ ಮಾಮು ಈ ಪಟ್ಟದ ನಡುಗುಳ್ಳಾಡು ಹೊಣೆಗಾರಿಕೆ ಜವಾಬ್ದಾರಿ ಶ್ರೀನಿವಾಸನ ಅಟ್ಟ ತುಂಬ ಜನ ಹೊಲದ ಅಯ್ಯೋ ತೆಗಿಕಾಂಡ ಅಯ್ಯೋ ಸ್ಪೇಟ ಅವೇ ಬೇಕಲ್ಲ ಅವ್ರು ಬಿದ್ದಾಡೆ ಬಿದ್ದಾಡೆ ಈ ಕಾಯ ಬಿದ್ದಾವ್ ನಾನು ನೆಂಟಿ ಹಡೇನ ಗೊತ್ತು ಗೊತ್ತಿಲ್ಲ ಅದಕ್ಕೆ ಈಗ ಅವಳು ಸುಲಭ ಅಂತಿ ಮುತ್ತದ ಮುಂಡ ತೆಗಿಕ್ಕೆ ಬರ್ತೆ ಮಕ್ಕಳ ಮನೆ ಗೊತ್ತಾದೆ ನನ್ನ ಇಲ್ಲಿ ನೆಕ್ಕಿದಾಯೆ ಎಜ್ಜರ ತಿಕ್ಕಿ ಇಕ್ಕಿ ಉಳಿದರ ತಿಕ್ಕಿ ಮಾರಿ ಬರ್ತೀನ ಅಯ್ಯೋ ಕಲ ನನ್ನ ಯಾನ ಮೂಲ ಉಂಟು ಮಗ ನನ್ನ ಯಾನ ಮುತ್ತು ಬಿದ್ದಾಡುವೆ ತೀರ್ಥಯಾತ್ರೆ ಬಾಬೆ ಮಗ ಈಗ ಗೊತ್ತು ನೀ ಬಾರಿ ಸರಿತ ತೀರ್ಥಯಾತ್ರೆ ತೀರ್ಥ ಬರ್ನ ಗೊತ್ತು ಅಂಚನ್ನು ಊರೂರು ದೇವಸ್ಥಾನಕ್ಕೆ ಹೋಗ್ಬೆ ಅಲ್ಪ ಅಲ್ಪ ತೀರ್ಥದ ಕೆತ್ತನು ಕಡೇಕೆ ಅಲ್ಲಿ ಎತ್ತುವೆ ಮಗ ಓಡಗಿ ವಿಶ್ವನಾಥನಡಗಿ ಹೆಚ್ಚಿರ ಅವತ್ತಿ ಆ ತೀರ್ಥನಾಥನ ಎತ್ತು ಅಲ್ಲಿ ನನ್ನ ಜೀವನವಳು ಅಂತ್ಯ ಮಲ್ಪೆ ಮಗ ನನ್ನ ಜಾಗ್ರತೆ ಗಡಿಗೆ ಪೂಜಿಪ್ಪ ಮಾಮಣ್ಣ ಅಂಚನ ಎಂಚನ ಹೋವೆ ತೀರ್ಥ ಬಾರಟ್ರೆ ಈ ಒಡೆಗೆ ಒಬ್ಬ ಎಂಕ ಮುಲ್ಪದ ಅಧಿಕಾರ ಕೊರಿ ನನ್ನ ಮುಲ್ಪದ ಅರಸು ಯಾನಿಗೆ ಈ ಅರಸು ಅಪ್ಪನ ದಳವ ಎಂಕ ನಿನ್ನ ಲೆಕ್ಕ ಇಚ್ಚಿ ಮನ್ಪುಣೆಯಣ ಇಚ್ಚಿ ಮನಗೆ ಐಸಿರಿ ಲೆಕ್ಕನ್ನ ಪೊನ್ನಾಂಡಲ ಕನಸು ಕೊರ್ಬ ನಿಕ್ಕ ಅಂಚಿದ್ರೆ ಮಾಡತ್ತ ನಿಕ್ಕ ಯಾನಿದ್ದ ಎಂಜಿನೇಕ್ಯ ಅಂಚತ್ಯ ಒಲ್ಲು ನಾಡಿಯರ ಯಾನಲ್ಲ ಎಂಜಿನಲ್ಲ ನಿಕ್ಕ ದಳವಾಯಿ ಪಟ್ಟ ಕೊರ್ಪೆ ಬಂತೆ ಮುಲ್ಪದ ಅರಸು ಯಾನೆ ಇನ್ನಿಡ್ದು ಬುಕ್ಕ ದಳವಾಯಿ ಈ ಯಾನ್ ನಿಗಾಂಡೆ ಜವಾಬ್ದಾರಿ ಪುರ ಈ ಅವ ಯಾನಲ್ಲ ಬಲಬಾಯಿ
ಗುಣಶೀಲಿಗೆ ತುಯ್ಯನಮೈ ತುಳುನಾಡು ಏತು ಪುತ್ರ ಬೆಳಗೊಂದುಂಡು ತುಳುವಪ್ಪೆನ ಮುಂಡು ಕುಂಕುಮದ ಬಿಟ್ಟು ಆ ರೀತಿ ಬೆಳಗುಣ ಅದೇ ರೀತಿ ನಮ್ಮ ಈ ತುಳುನಾಡು ಬೆಳಗೊಂದುಂಡು ಈ ವರ್ತಮಾನ ಕಾಲಡು ಅವೇತು ಅರಸನಕ್ಕೂ ರಾಜ್ಯಭಾರ ಮಂತ್ರಿ ಐಟಿ ಚಂದನ ಒತ್ತಿಟ್ಟು ಗುಣಶೀಲೆ ಬಣ್ಣ ಪುದರಡಿಯನ್ನು ಮೆರೆಯುವುದಿಲ್ಲ ಬಣ್ಣ ಹೆಚ್ಚಿಗೆ ಒಂದು ಅಂಚನೆ ಬದುಕು ಬಂಗಾರ ಅವಡು ನಾಡ ಅವೇತೋ ಶ್ರಮ ಪಡೆ ಪೇರಿಗೆ ಅಂಚಾದ ಎಲ್ಲ ಜೀವನ ಅಂಚನೆ ಅದು ಕೊಂಡು ಇಂಥ ದಿನ ಹಿರಿಯಕ ವಾವಂಜಿ ಸಾಧಿ ಉಂಡ ಐಗೆ ಚಾಚು ತಪ್ಪಂದೆ ಎಡ್ಡೆಪ್ಪದ ಆಡಳಿತ ಕೊರನೇಡಿದ ಹತ್ರ ಈ ಜನಗಳು ಮಾತನಾಡ ದೇವರ ಜಾಗಡಿ ಪೂಜೆ ಮಾತಂದುಲ್ಲೇರಿ ತೀಯನ ಅಂಚಾದ ನಮ್ಮ ಈ ಊರಿಗೂ ಕಳವೇರಿಜ್ಜೇರಿ ರೋಗ ರುಚಿನ ಹೆಜ್ಜಿ ಎಡ್ಡೆಪ್ಪದ ಜೀವನ ನಮ್ಮ ಒಂದುಂಡು ಬೊಕ್ಕ ಎನ್ನ ಎಡ್ಡೆಪ್ಪು ಕಾರಣ ಈಲಾದುಲಯ ನಿನ್ನ ಮದಿಮೆಯಾದ ಈ ಅರಮನೆಗೆ ಬೊಕ್ಕ ಎರಡು ಬೊಕ್ಕ ನಿಂಗಳ ದಾಂಪತ್ಯ ಜೀವನ ಪೇರಾಣಿಗಳಕ್ಕೆ ನಡೆದ ಒಂದುಂಡು ಅಂಚಾದ ಒಂಜಿ ರಥದ ಎರಡು ಚಕ್ರ ಆ ರೀತಿ ಉಂಡ ಅದೇ ರೀತಿ ನಮ್ಮ ಜೀವನ ಬೆಳಗೊಂದುಂಡು ಅಂಚತ್ತೆ ನೀನಲ್ಲಿ ಎಪ್ಪಡೈನ ಕಾರಣ ಏನಾಗ್ತದ ಅಲ್ಲ ಜನಗಳು ಮತ್ತೆ ಕಾತುಕೊಳ್ದೇರಿ ಕಾಡದ ಮುರುಗೋಲು ಮತ್ತ ನಾಡಗ ಜತ್ತದಾಗೆ ಅರಸಲು ಆಯ್ನಾತ್ ಬೇಕು ಬತ್ತದ ಬೋಂಟದ ಏರಿದು ಪ್ರಾಣಿನ ಹಿಡಿದು ಕಾಟದು ಪುಣ್ಯ ಪಾದುಗು ಸುಮ್ಮಿ ಸಂದಾದೆ ಪಂಡಲಾನಿಲ ಶುಭವತಿ ಪಂಡಲಾನಿಲ ಸಂದಾದೆ ಪಂಡಲ ನೀಲ ಶುಭವತಿ ಪಂಡಲೇ ಪುಣ್ಯ ಪಾದಗು ಸುಮ್ಮೆ ಸಂದಾದಿ ಪಂಡಲ ಶುಭವತಿ ಕಾಡಿಗೆ ಬೋಂಡಿದ್ದೀರಿ ಯಾರಪ್ಪ ಒಂದು ಅಂದಿಯಾ ಸ್ವಾಮಿ ಓ ನಂಗೆ ಮದ್ಮೆ ಅವೇತೋ ಕಾಲ ಕರೆದು ಬೈದು ಅಂದು ಜೋಕ್ಲನ ತೂಪನ ಯೋಗ ಇದ್ದಿಂದಂಡ ಯಾನ್ ಈರಿಗೆ ಬಾರೆ ಈರಿ ಎಂಕ ಬಾರೆ ಅದೇ ಸಂತೋಷದ ಜೀವನ ಕರಿತಂದಿಲ್ಲ ವಾ ಆಸೆ ಎಲ್ಲ ತುಂಬದಿರಲ್ಲ ಯಾರತ್ತು ಅಂಡ ಇನ್ನಿ ಕಾಡಿಗೆ ಬೋಂಡೆ ಒಪ್ಪೆಂದು ಹೊಂಡ್ರಿ ಯಾರು ಅಂದು ತ್ಯಾಗೋದಾನ ಸ್ವಾಮಿ ಕಾಡಿಗೆ ಬರಡು ಕಾಡದ ಪೊರ್ಲು ಪರಿಗೆ ನೆಂಕ ತುಂಬೋಡು ಈ ಉಡಲಾಸೆಯನ್ನ ಊರ್ದ ಪರ್ಪುನೆಗೆ ಎಂದೆ ಗೊಂಡಿದ್ದೀರಿ ನೀರು ಬಾರಿ ಬಿರ್ಸೆಗೆ ಇದ್ರ ಬಿರ್ಸದಿಗೆ ತುಂಬೋಡು ಬರಡೆ ಆನೆ ಓಡಿ ಬಿದ್ದಾರ್ತೀನಿ ಕಾಡಿಗೆ ಒಂದು ಪಡ್ಡೆದ್ರ ಫೇಂಟೇ ಓಪಿನ ಅತ್ಯ ಅಯ್ಯೋ ಕಾಡಿಗೆ ಓಪಿನ ಜನಕ್ಕೂ ಅವ್ರು ಉಳ್ಳೇರ್ತರು ಏನ ಅಗ್ಲಿತ ಆಯ್ನತ್ತ ಬೇಗ ಏನು ಬರೋದು ಕಾತುಗಳು ಒಂದೇರಿ ಕಾಡು ಉಪ್ಪುನು ಕಾಡದ ಮುರುಗೋಲು ಉಪ್ಪುನು ಐಕ್ಲೆ ಇಂಚೆನೆ ಬುದ್ಧಿಸಿ ಮತ್ತೆ ಎಟ್ಟೆಪ್ಪದ ಬುದ್ಧಿ ಇಜ್ಜೆ ಐಕ್ಲೆ ಅಂಚದು ಒಲ್ಪಡ್ದು ಒಲ್ಪ ಇಂಚೆ ಬರ್ಪಂದು ಮನೆಯಾರ ಹಾಪುಜಿ ಈ ಎನ್ನೊಟ್ಟಿಗೆ ಬರ್ತಾನೆ ನಾನು ಮುರುಗೋಲೆ ತುಪ್ಪನ ಇನ್ನಾಡು ತುಪ್ಪನ ಎನ್ನ ಕೈ ಬತ್ತಿನ ದೇವೇರಿ ಎನ್ನ ರಕ್ಷಣೆ ಇರೆಗುಂಡು ಅವುಡಿ ಯಾನ ಅರಸ ಮಗಲು ಶಸ್ತ್ರ ಶಾಸ್ತ್ರ ವಿದ್ಯೆ ಮಾತು ಕಲ್ತಿನ ಪೊಣ್ಣು ಅಂತ ಆಯ್ತುಂದಂಡ ಎನ್ನ ಇರ್ನಮಿತ್ತು ಬರಹಸತಿದ್ದು ಕಾಡು ಬರ್ಪುನ ಐಕ್ಯ ಒಂಜಿ ದಿನ ಮನ್ಪುಣ ದೀಕ ಮಾರೆ ಆ ಎಲ್ಲೆರದು ಬಕ್ಕ ನನ್ನ ಪುರುಸೋತುಂಡ ಒಂಜಿ ದಿನ ನಮ್ಮ ಯಾನ್ ಇನಿಯೇ ಬರ್ಪುನಿ ಇನಿಯೇ ಬರ್ಪನ ಹಠ ಬತ್ತಿನೇನ
ಒಂದು ಸಂಘ ಮಲ್ಲ ಸಂಗತಿ ಆಂಜೋಳು ಬಿದಾಡ್ನಾಗ ಪೊಂಜೋಳು ಹಠಬತ್ತಿಯರ್ನ ಬೊಕ್ಕ ಅಂಜೋಳನ ಬೆಲೆ ಆಪುಜಿ ಅತ್ತ ಎಂಚಿನ ನಾಡು ಬರ್ಪ ಅಂದು ಪಿದಾಡೋದಿಲ್ಲ ನಾಯಕ ಎಂದು ಗೊತ್ತುಜಿ ಈ ಪಿದಾಡ್ನ ಪೊರ್ಲುದು ನಂಗೆ ದುಂಬುದು ನೆಂಪಾಪುನು ಆಣಿದ ಪೊರ್ತು ಶ್ರೀಕೃಷ್ಣದೇವಿ ನರಕಾಸುರನನ್ನು ಕಿರಿಯರೆ ಪಿದಾಡ್ನಾಗ ಅರ್ನ ಬುಡದೆ ನಚ್ಚಿದ ಸತ್ಯಭಾಮಿ ಪಿದಾಡ್ದು ಅಂತೀರಿಗೆ ಹಠಬತ್ತಿಯರಿಗೆ ಎಲ್ಲ ಬರ್ಪೆ ಅಂದಿ ಅಲ್ಪ ಅರಿಗೆ ಸಹಕಾರ ಆತನರಿಗೆ ಇನಿ ಹಠಪತ್ತನಾಗ ಕಾಡಲ್ಲಿ ನಿನಡದಲ್ಲ ಉಪಕಾರ ಅಪ್ಪನದನ್ನ ಅತ್ತ ಅಂಚೇನ ಹೇಳ್ತಾರೆ ತಡಮಲ ಮುಂದೆ ಬರ್ಪದ ಕೊಯ್ ನಮ ಹೊಂಟಿದೆರೊಂದು ಬತ್ತಿರಾಯಿ ಹೊಂಟಿದೆರೊಂದು ಬತ್ತಿರಾಯಿ ಕಾಡಿಡಿಯಾನಿ ಕಾಡಿಡಿಯಾನಿ ಹೊಂಟಿದೆರೊಂದು ಬತ್ತಿರಾಯಿ ಎರುದಿರುತ್ತಿರ ಮುಂದುರುಯಾಯಿ ಮನಸ್ಸಿಗೆ ಸಂತೋಷ ಕಿರ್ಕಿನ ಬೋಂಟಿ ಇನ್ನೊಂದು ಇಚ್ಚಿನ 10 ವರ್ಷ ದುಂಬುದು ಬೋಟವನ್ನ ಬೋಟೆ ಸಂತೋಷ ನನಗೆ ವಾಶ ತೂರುಡು ಬರ್ಪಿನಂಚಿನ ತೂರುಡು ಬರ್ಪಿನಂಚಿನ ಪುಣ್ಣನ ತೂದೆ ಶುಭವತಿ ಪಂಡಲಾದಿ ಐಸಿರಿ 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 ಪಂಡದಾದಿನ ಆದರುಡು ಗುರುಕುಲದ ಸಲುಗಿಡುಗೇನ್ವಲಿಂಗ ಪಗಾದ ಊರುದರ ಸುನ ಮಗಲಿಯಾದ ಹಿರಿ ಉರ್ತಿ ಬರ್ಪಿನ ಬೋಸಲಿಯ ಪೂರ ಪನೆಯುಲ್ಲ ಎದನ ನನ್ನ ದೂರ ದಕ್ಷಿಣಯ ಪಲ್ಲ ಐಸಿರಿ ಭಯಂಕರವಾದ ಕಾಡಿ ಬರೀ ಜಕ್ಕಜವನಿ ಅಂಜವನ್ನ ಕಾಡಿಗೆ ಬರೀರಿ ಜಾಗ ಬರಿಯರು ಕುಡಿವೆ ಅಂಚಿನಪ್ಪ ಜವನ್ನಿ ಪುಣ್ಯ ಪುಂಜವಾಯಿನಂತರ ಈ ಮೂರ್ತಿಯ ನಲಕತ್ತ ಪಾಡು ಕಣ್ಣೀರು ಜಪಡವನ್ನು ನಿನ್ನಾತಿಗೆ ಓಡಿಗೆ ಹೋಗುವುದಿಲ್ಲ ತಾತೈಸಿರಿ ಊರ್ದ ಅರಸರ ಮಗಳೈನಂತರ ನಿಕ್ಕಿ ಈ ಅವಸ್ಥೆ ದಾಯಗದೆ ದಾರೆಂದೆ ಯಾರು ಶುಭವತಿ ನಮ್ಮ ಐಗ್ರ ಮಠದ ಒಟ್ಟಿಗಿತ್ತೀನಿ ವಾ ಒಂಜಿ ವಿಚಾರಿತ ನಿರ್ಣಯ ಪನವೈತೀನಿ ಬಂದೆ ಎಂದದೇ ಎಕ್ಕಡ್ದಿಜ್ಜಿ ಪಾತಿರೊಂದಿಲ್ಲ ಅಲ್ಲ ಪರಿಚಯ ಉಂಡ ಎಂಜಿನ ಬುದರಲ್ಲ ಐಸಿರಿನಲ್ಲ ಬುದರಿ ಹಾಲೇರಿ 5 ಕಿಲೋಮೀಟರ್ ಒಟ್ಟಿಗಿತ್ತಿನ ಇನ್ನು ಗೆಳತಿ ಅತ ಅವೇತ ಪ್ರಶ್ನೆಗೆ ಏನೊಂದಿಲ್ಲ ಕೂಡ ಒತ್ತಾಯ ಮತ್ತೊಂದಿಲ್ಲ ಉತ್ತರ ದಿಕ್ಕಂಡ ಹಾಲಂದತ್ತು ಆ ಜಾಗಡಿ ನಮ್ಮತ್ತಿನಲ್ಲಿ ಉತ್ತರ ಕೊರಿಯರು ಖಂಡಿತ ಸಾಧ್ಯ ಇತ್ತು ಅಲ್ಲ ಮೋನೆದುಲಗೆ ದಾದನಾಲ ಜೀವನ ದಾದನ ಬಡಿಚಾದಿನ ಘಟನೆ ನಡೆಸಬಹುದು ಅಂಚೆ ರೈತ ಬಗ್ಗೆ ಇನ್ನೊಂದು ದುಃಖ ಮತ್ತೊಂದು ಇಲ್ಲ ಅಲ್ಲಕ್ಕೆ ಅಂಚೆ ನೆಲ ನೋಟಗಳ ಅದು ಅಂಚೆ ಎತ್ರ ಅಲ್ಲಡ ಪಾತೇರು ನಂಡ ಈ ಪಾತೇರಿ ಅತ್ತ ಯಾನಂಜಿ ರಡ್ಡಿ ಶಬ್ದ ಪಾತೇರ ಇದು ಪುದರಿಂಚಿರ ಮಂಡ ಐಸಿರಿ ಸಿಯನೊಂದು ಕಾಡು ಒಳ್ಪತುನಲ್ಲ ಮುರುಗಲದ ಬೊಬ್ಬೆಯವರನ್ನು ಬೇತ ಇದು ಆಲತ್ತು ಹೋಗಿ ಮುಲ್ಪ ಅಂಚಿನಲ್ಪ ಪೊನ್ನೊಡ್ತಿ ಈ ಕಾಡದ ಸಾದಿರಿ ಬಣ್ಣಗ ದಾನ ನನಗೆ ಹೆಚ್ಚು ಕಡಿಮೆ ಹಣ್ಣು ನಾನು ಏರುಲೇರು ಪಲ್ನಗೆ ದಾನ ದೇವೇರು ಮಲ್ಲಾರು ಎಂಕಲ ಕಣ್ಣಿಗೆ ಈ ಬೂರಿಯ
ಎಂಕ್ಲಿಗೆ ತುಯ್ನೇಡು ತಿಕ್ಕಿನೇಡು ಬಕ್ಕ ನಾನು ನಿನ್ನ ಬುಡ್ದು ಬಪ್ಪೆ ಧರ್ಮ ಎಂಕಲ್ ನತ್ತು ಅಂಡ ಅರಸು ಕುವರಿ ಜನನಿ ಪಾತ್ರಕ್ಕೆ ಪನ್ಪೇಕೇನು ಮಾ ಚಂದನಾವತಿದ ಅರಸು ಯಾಕೆ ಈ ಬರ್ಪಂದಿತ್ತು ನಾಡ ಎನ್ನ ತಂಗಡಿನ ಜಾಗೆ ನೀನು ಕೊಡ್ದು ನಿನ್ನ ಪೊರ್ಲು ಆರಬಾರ ನುತ್ತುದು ಮನಸ್ಸು ಪೊರ್ಲುಡು ಸಾಂಕೋಡು ಬಂದ್ಬಿಡ ನೀನು ಆಸೆ ನೆಲ್ಲಂಡು ಆತೆತ್ತು ನಿನ್ನ ಮನಸ್ಸುದ ಬೇನೆ ಎಂಕ್ಲಡೆ ಇನಿಂದತ್ತು ಏಪನಿಕ್ಕೆ ಅವಕಾಶ ದಿಕ್ಕು ನಾನು ಎಂಕ್ಲ ಪಣ್ಣಂದಾಂಡ ಅವಿನ ನಿವಾರಣೆ ಮಲ್ಪರೆ ಎಂಕ್ಲ ಸಾಧ್ಯ ಇತ್ತಂದಾಂಡ ಖಂಡಿತವಾದ್ಲು ಅವಿನ ನಿವಾರಣೆ ಮಲ್ಪರೆ ಬರ್ಪನೆ ಅರಮನೆಗೆ ಆಯ್ಸಿ ಕಾಡ್ದಿನ ಹೇಳ್ಬೇಕ ದಯಗದ ಮನಸ್ಸಿಗೆ ನೆಮ್ಮದಿ ಆವೊಂದುಂಡು ಮನಸ್ಸಿಗೆ ಉಲ್ಲಾಸ ಆವೊಂದುಂಡು ಅಣ್ಣಲಡ ಅವೇತು ಸಮಯದಿಂದ ನಮ್ಮ ಪ್ರಶ್ನೆಗೆ ನನ್ನ ಪ್ರಶ್ನೆ ಅದೇ ಬರಿತ ಉತ್ತರ ದಿಕ್ಕುಜಿ ಅಣ್ಣ ದಾನ ಮಲ್ಪೊಲಿ ಬನ್ನ ಅಲ್ಲ ಬಗ್ಗೆ ಸರಿ ಚಿಂತನೆ ಮಲ್ತಾನ ಅರಸುಕುವರಿ ಆಳು ಇನಿ ಅವೇತು ಜನಕ್ಕೂ ಮತ್ತೆ ನಾಡರೆ ಪ್ರಾರಂಭ ಮಲ್ಪೇರಿ ಅಂಚಿನ ಅಲ್ಪ ನಮ್ಮ ಈ ಇಲ್ಲಡೆ ಆಳು ತಿಕ್ಕದು ಬುರಿ ಆಡ್ದಂಡ ಅಲ್ಲೊಟ್ಟಿಗೆ ನಮ್ಮಲ ಬಲಿಯಾರ ಸಾಧ್ಯತೆ ಉಂಟು ಅಂಚದ ಅಲ್ಲೆಲ್ಲ ಬದುಕೋಡು ನಮ್ಮಲ ಬದುಕೋಡು ನನ್ನ ಉಪಾಯ ಉಂಡಿಯಾ ಇದೇ ಹಾಲು ಐಸೀರಿ ಅತ್ತ ಮುಂಜೇ ಮೊಣ್ಣದೆಲ್ಲ ಕದಿನ ಒಂಜಿ 7 ಜನ ಉಪ್ಪೇರಿ ಅಂಚಂದಾಂಡ ಪುದರ್ ಅವೇತು ದಾಂಡ ಆಲೇ ಪನ್ಪುಣ ಸಂಶಯ ಪುಣಕ್ಲಿ ಅಂಚೆ ನಾಳ ಪುದರ್ ಬದಲಾವಣೆ ಮಲ್ಪೋಡು ಅಂದಿಯಾ ಸುಯ್ಯನಾ ಅಲ್ಲಿ ಕಾಡ್ದಿ ಇಲ್ಲ ಅರಮನೆಗೆ ಕಾಡ್ದಿನ ಅಂಚಿನ ದಿನ ಸುಯ್ಯನಾ ಪುಣ್ಣಮೆದ ದಿನ ಬಾನೋಡು ಚಂದ್ರ ಮೇನಿಕೊಂದಿಲ್ಲಿ ಇಂಕಲ ಅರಮನೆಲ್ಲ ಬೆಳಕೊಂದುಂಡು ಅಂಚಂದಾಂಡ ಆ ಚಂದ್ರನ ಪುದರ್ ದಿನದಾನೆ ಇಂಚದಿಕ ಬಾನೋಡು ಚಂದ್ರಿ ಅರಮನೆಟಿ ಎನ್ನ ತಂಗಡಿ ಚಂದ್ರಿಕಾ ಅಂದು ನನ್ನ ಮಿತ್ತಿಗೆ ಎನ್ನ ತಂಗಡಿ ಚಂದ್ರಿಕಾ ಆಹ ಎನ್ನ ಮದುವೆ ದೂಲೆ ಆಹ ಎನ್ನ ಮದುವೆ ದೂಲೆ ಓಹ ಎನ್ನ ಮದುವೆ ಬಲೆ ಆಹ ಎನ್ನ ಮದುವೆ ದೂಲೆ ಓಹ ಎನ್ನ ಮದುವೆ ಬಲೆ ಊರು ಮೂರ ದೂದಿ ದೂಲೆ ಮಾತೆಲ್ಲಾವಲೆ ಅಣ್ಣನ ಕುಲುಬಲೆ ಅಕ್ಕನ ಕುಲುಬಲೆ ಅಣ್ಣನ ಕುಲುಬಲೆ ಅಕ್ಕನ ಕುಲುಬಲೆ ಮುಟ್ಟದ ಕಲೆಲೆತ್ತವಲೆ ಮಾತದಿಂದ ಆಶೀರ್ವಾದ ಬಲೆ ಬಲೆ ಆಹ ಎನ್ನ ಮದುವೆ ದೂಲೆ ಓಹ ಎನ್ನ ಮದುವೆ ಬಲೆ ಅಣ್ಣ ಅಕ್ಕನ ಕುಲುಬಲೆ ಮಾತದಿಂದ ದೂದಿ ಮಲ್ಕುಲೆ ಎನ್ನ ಮದುವೆ ದೂಲೆ ಅಪ್ಪ ಮನಸ್ಸಿಗೆ ಅಪರಿಚಿತ ಸಂತೋಷ ಆದಿದ್ದದ್ದು ಸ್ವಾಮಿ ದಾಯಿ ಗೊತ್ತುಂಡೆ ಈಗಲೆಲ್ಲಂತಾರ ಅರಸುಲಾಯಿರತ್ತ ಅಂದದ್ದು ಅರಸುಲಾಯಿನ ಬೆರೀಕೆ ನಮ್ಮ ಮದಿಮೆ ಅಂತ ಬಂತೇವೆ ಅಂಚದ ನಿಕ್ಲಿ ಮಾತಿರ್ಲ ಬರುಡಾವೆ ನಿಕ್ಲಿನ ಮುಟ್ಟದಿಲ್ಲದಕ್ಲಿನ ಮಾತಿರ್ಲ ಎತ್ತೊಂದು ಬಲ್ಲಿ ಅವತ್ತಿಗೆ ನಿಕ್ಲಿಲ್ಲ ಬರುಡು ಸ್ವಾಮಿ ಅಜ್ಜದ ಬಾರಿ ಗೌಜೆಡ್ ಮದುವೆ ಮಾಡ್ಬಂದು ನಿರ್ಧಾರನ ಮಾಡ್ತೆ ನಾನು ಆಂಡ ಇನಿ ಆ ಅರಮನೆಗೆ ಬರ್ರೆ ಬರ್ತೀರಿ ತಡ ಮಾಡ್ಬಿಡದ ಯಾಯನಾದ ಬೇಗ ಅರಸುಲು ಲೆಕ್ಕ ಮಾಡ್ಕೊಡ್ತೇ ನಾನು ನಿಜಪ್ಪ ತುಂಬದ ಲೆಕ್ಕ ತಿತ್ತೆ ಯಾನಿದ್ದ ಮಾತ ವಿಷಯ ಒಂಚೂರು ಜಾಗೃತಿ ಯಾನಿದ್ದ ಅರಸು ಸತ್ಯ ನಮಸ್ಕಾರ ಅಲ್ಲಿ ಒರಿಯಾನ್ಲ ನಮಸ್ಕಾರ ಅಂದಪ್ಪ ಅರೆಗೆನ್ನ ಯೋಗ್ಯತೆ ತಾನೇ ಗೊತ್ತುಂಡು ನಮಸ್ಕಾರ ಬಂದೇರ ಅರಸು ಶುರು ಕಾರಣ ಸಮಸ್ಯೆನೇ ಪರಿಹಾರ ಮಾಡ್ಬಿಟ್ಟೆ ಜನಕ್ಕೂ ಸಮಸ್ಯೆಯನ್ನು ಪರಿಹಾರ ಮಾಡ್ಬಾರಂದೇ ಒಂದು ಕೊರ್ತು ಪರಿಹಾರ ಮಲ್ಪರನೇ ಒಂದು ಕೊರ್ತು ದೀತೀನಿ ನನ್ನ ಏರ್ನಲ್ಲ ಸಮಸ್ಯೆ ತಂಡ ಬರಲಿ ಇದೇ ಬಂಡ ಮಾಮನ್ನೇ ತೀರ್ಥ ಯಾತ್ರೆ ಅಂಜದ ಜನದಾಲ ತೊಂದರೆ ಏರ್ನ ಸಮಸ್ಯೆ ತಂಡ ಬರಲಿ ನಂಗೆ ನಮ್ಮನೆ ಹೋದು ಕೇಳೋ ಪರಿಸ್ಥಿತಿ ಸೀರೆ ಎಟ್ಟೆನ್ನ ತುತ್ತದಲ್ಲಿ ಗುಳ್ಳೋಡು ಪೂರಲ ಎಟ್ಟೆನ್ನ ಬೋಡು ಇಂದೇಜಿನ ಪೆರದನೇನ ಬೀಡ ನಿಜದ ಬಾರೆ ಊತ ಓರ್ಪುಣಿ ಅಂಜಿಬೋ ಚಿನ್ನು ಅರಸುಗು ಚಿನ್ನು ಅಲ್ಬಿನ ವರಿಗೋ ಅಪ್ಪಳು ಅಪ್ಪಳೆ ಈ ಪೊರ್ಪುಳ ಬರಿ ಕುಂತು ಊಟ ಎಂದಿನ ಕೊನೆ ಊಟನ ದೂರ ಅಂತೋಡಿ ನಾನು ತುಂಬದಲ್ಲೇ ಕಸ ಅರಸ್ಯ ಅತ್ತೆ ನಮ್ಮ ಮದಿಮೆಪ್ಪ ಏರ್ನ ನೆಕ್ಕ ತೊಂಪಿತ್ತಡಿಗೆ ಬರಿಗ್ ಪೋ ಬನ್ನಿ ಬಾತರ್ರೆತ್ತಿನ ದೂರ ಅಂತದ್ದು ಬಾತೇವೆ ಇಚ್ಚೆ ಮುಟ್ಟಾನೆ ನಾದು ಅಲ್ದಲ್ಲ ಕುರುಂಗು ಮುಚ್ಚೆ ನಾದಿಲ್ಲ ಬರಿಗುಂತಾವು
ದಾರಿ ಅಂತ ಕೂಡ ಬಾತಿರೆ ಅಲ್ಲಿಂದ ಗೊತ್ತುಂಡು ಎಂಕ್ ಈ ಬಾರಿ ಕುಂತು ನಿನ್ನ ಸಮಸ್ಯೆ ತಾಲೈತನ ಅಲ್ಪಡ್ದುಂಟು ಪಾತೆರೆ ಕೆಬಿ ಕೇಂದ್ರೇನು ಸಮಸ್ಯೆ ರಾಲಿ ನಿನ್ನಲೆ ಕನ್ನ ಕೆಬಿ ಅತ್ತೆ ಎನ್ನ ಎಡ್ಡೆ ಕೆಬಿ ಎಂತಲೇ ಎಡ್ಡೆಗೆ ಬಿ ಎಂಗ್ಲೇನ ಮದಿಮೆ ಬಿದ್ದೆ ಏರ್ ಲೆಟಾಲ ಏರ್ನ ಮತ ಈರ್ನಲ್ಲಿ ಎನ್ನಲ್ಲ ಎಣ್ಣ ಏಪ ಬಂತನ ಮದ್ಮೆ ಆನಿ ಬಂತನ ಆನಿ ಅಲ್ಲಿ ಯಾರೇ ಗೊತ್ತುಂಡು ಅಪ್ಪ ನಾರೇನೆ ಅಲ್ಲ ಆರಿನ ಅಪ್ಪನ ತಾರು ಬಂದ ಆರು ಬಂದಾರ ಏನಂದ್ರೆ ಈರು ಭಾಷೆ ಕೊಡ್ತೀನಿ ಆನಿ ಮದಿಮೆ ಎಂದು ಏರೆಗೆ ಎಂಕ್ ಭಾಷೆ ಅಪ್ಪ ಗಣಿಕ್ಕೆ ಹೆಚ್ಚನ ಭಾಷೆ ಕೊರ್ನಪ್ಪನಕ್ಕೆ ತುಂಬ ನಿಕ್ಕ ಭಾಷೆ ಇದ್ದೀರು ಮದಿಮೆ ಎಂದು ನಿಘಂಟು ಬಂದರು ಏರೇನು ಮದ್ಮೆ ಏನಾನೆ ಬಂತೀನಿ ಏರ್ ಪಂತಿನ ಈರೆ ಬಂತೀನಿ ಅಪ್ಪಗ ಪಂತಿನ ಯಾನನ್ನ ಅಂಡಲ್ಲ ಅಪ್ಪಗ ಯಾನ ಅರಸು ಅದಿಚ್ಚಾಣ ಅಂದು ಇತ್ತೆ ಮಾಮಣ್ಣ ಹಿಂಗೆ ಜವಾಬ್ದಾರಿ ಕೊಡ್ತೀರಿ ನನ್ನ ವಾತಾವರಣಗಳೇ ನನ್ನ ಮದ್ಮೆದ ಬಗ್ಗೆ ಒಂದು ಭಾರಿ ಪಿರದಿತ್ತೆ ಎನ್ನ ಅವಳ ನೀನಾನು ನೆಲ వచ్చినాలేను ಮಾತ ಮದ್ಮೆ ಅದು ಯಾನ ನೆಲ వచ్చೋಡೆ ಎಂತಿನ ಒಂದು ಮಂತದ ಎತ್ತು ಕೊಡ್ತಾರೆ ಈರೆ ಏರು ಒಂದು ಎತ್ತು ಬರ್ತೀರಿ ಏಳ ಅರ್ಥದ ಆಜಿಟ್ನೇನು ಎಡ್ಡೆಂದು ಪಾದ ಲಕ್ಕ ಒಂದು ಬೈದ ಎತ್ತಿನ ಈರೆ ಅಂತ ಪಾಪ ಏರನ ಮದ್ಮೆ ಆಪೆ ಅನ್ಕೊಂಡು ಈರು ಪಿಸಿರು ಬರ್ಪಡ್ತಿ ಹೆಂಗೆ ಕಿಶೋರ್ನಂಡ ಕಿಶೋರ್ನು ಪೋ ಆಲ ಪೋ ಮತ್ತೆ ಹೆಂಗ್ ಉಪದ್ರ ಕೊಡ್ಚಿ ಹೆಂಗು ಕೋಪ ಬರ್ಪಡ್ತಿ ಕೋಪ ಬರ್ಪಡ್ತಿ ಕೋಪ ಬಂಡ ಹಿರೇ ಗೊತ್ತಿದ್ದ ನಿಕಾಂಟ ಆಪಣ ಎಟ್ಟೆ ಆನಂದ ತೋಜ ಮದ್ಮೆ ಆಪಣ ಈರೆ ಮದಿಮೆ ಉಂಡ ಅವೇ ಬತ್ತನ ನಾನು ಮದ್ಮೆ ಅಲ್ಲ ಎಟ್ಟೆ ಹುಡುಗಿ ಎಟ್ಟೆ ಹೆಬ್ರಿಲ್ ಹೋರ ಮಾತಲ್ಲ ಉಂಟು ತುಲ ಚೀಲಾಡು ಆರು ಬಿಡ್ತಿ ಈರೆ ಮದಿಮೆ ಅವಡು ನಾನೇ ಆಪುಜಿ ಆಪುಜಾರ ಆಪುಜಿ ದೇ ಆಯ್ತಿನ ಹೆಂಗೆ ಇನ್ನರ್ದಾನೆ ದಾನೆ ದಾದ ಹೋಗ್ಬಿಡ್ಬಾರ್ದು ದೇ ಇರಡ ಪಂಡಿನ ವಿಷಯನೇ ಯಾನೆ ಪಂದಿನ ಐಸಿರಕ್ಕನ ಸಾವು ಕಾರಣ ಆತಿನ ಈರೆ ಪಂಡಿದು ಊರಿಡೀಕ ಪಂಡದ ಚಿನ್ನ ಚಿನ್ನ ಬಟಾಣಿ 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 ಜೋಗ್ಲೇನ್ ಮಂತ ಪುಟಾಣಿ ಇದರ ಯಾನಿತ ಊರುಡ ಪಂಡದ ದಾದೆನ್ ಪಂಡ ಈರಡ ಪಂಡಿನ ಆನಿದ ವಿಷಯ ಅಂದು ಅವಿತೆ ಇತ್ತೆ ಪಂತನ ಎರಡಲ್ಲ ಎಂಜಿಜ್ಜಿ ಯಾನ್ ಎರಡು ಈರು ಮದಿಮೆ ಎರಡು ಇತ್ತೆ ಏರ್ ಬಣ್ಣ ಮದ್ಮೆ ಆಪುಜಿ ಈರತ್ತ ಬನ್ನಿ ಅವು ಯಾನ್ ಕುಸಾಲ್ಗೆ ಬನ್ನಿ ಕುಸಾಲಗೆ ತಿಗಲೆಗ ಹಾಕೊಡ್ತಿ ಇಂದ ಎಲ್ಲೇ ವಿಷಯಕ್ಕೆ ಖಂಡನೆ ಬಿಡೋದಿಗೆ ತರಕು ಜಲ್ದ ವಿಷಯ ಮಲ್ಲ ವಿಷಯ ಆ ಗಲಾಟೆ ಮಲ್ಲಾದೆ ಖಂಡನೆ ಬಿಡೋದಿ ಬೇತೆ ಬೇತೆ ಆಪನ ಪರಿಸ್ಥಿತಿ ಬರ್ಬೋದು ಅವಂದಿ ಐಕಿ ಅನ್ನಿ ನಾನು ಪರೀಕ್ಷೆ ಮಲ್ತೀನಿ ಅಂದ ಪರೀಕ್ಷೆನ ಪಕ್ಕದಲ್ಲ ಮದ್ಮೆ ಆಪುಜಿಂದ ಐತ ಅರ್ಥ ಯಾಂತಿ ಏಪ ಮದಿಮೆ ಅಪ್ಪನ ಬರ್ಪಿದಿಂಗೋಲು ಷಷ್ಠಿ ಭರಣಿ ಕೃತಿಕ ಏಕಾದಶಿ ಸಂಕ್ರಾಂತಿ ಈ ವಾರ ಆಯ್ನೆ ಬುಕ್ಕ ಬರ್ಪೆ ಯಾರು ಶುಕ್ರವಾರ ಆಟಿಡವು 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 ಆಟಿಡು ಕುಲೆಕ್ ಕುಲೆಕ್ ಆಟಿಡು ಮದ್ಮೆ ಇಂದ ಬರ್ಪಿದಿಂಗೋಲ್ ತುಕ ನಮ್ಮ ಮದ್ಮೆ ತುಕ ಹಾವು ಇತ್ತೆ ಸುತ್ತಾಯ್ತ ಅಲ್ಲ ಆರು ಬರ್ಬೇಕು ಆರೇನು ಬರ್ತೀವಿ ನೀರೇಡಿ ತುತ್ತಾಯ್ತ ಮಂತ ತಾರು ಮಾಡ್ಕೊಡೆ ಒಂದೆಂಚಿ ನಾವು ಅಂದು ಎಲ್ಲಿ ಆತ ಮಲ್ಲ ಮಲ್ಲ ತುತ್ತಾಯ್ತ ಉಂಡು ಬುಕ್ಕಲ್ಪ ಬಂಗಾರ ಜೊತೆ ನೋಡು ಇತ್ತು ಬಂಗಾರ ಹಿಡಿದು ಕರಿಮಣಿ ಅವರ್ಸ ಇದು ಕರಿಮಣಿ ಕಟ್ಟರೆ ಗೊತ್ತು ಜೊತೆ ಅಯ್ಯೋ ಹೆಂಗ್ ಕಟ್ಟದೆ ಅಭ್ಯಾಸ ಈರೇಗ ಮದಿಮೆಗೆ ಹೋದಲ್ಲ ಗೊತ್ತಿ ಮದಿಮೆಗೆ ಹೋತೆ ಕರಿಮಣಿ ಕಟ್ಟನಾಗ ಏನು ಒಣಸ್ದಲ್ಪ ಅಯ್ಯೋ ಇದು ದಾದ ಮತ್ತೆ ಕರಿಮಣಿ ಕಟ್ಟುನ ಹೆಂಚ ಒಂಜಿ ಪಾನ ಬುಕ್ಕ ಕರಿಮಣಿ ರಟ್ಟು ರಟ್ಟು ಒಂಜಲ್ ಒಂಜಿ ಇಲ್ಲಲ್ಲ ಪುನಗ ನಿಚ್ಚವಾಡ ಬುಕ್ಕೊಂಜಿ ಒಲ್ಲ ಪಿನ್ನೆ ರಟ್ನ ಗೋಡೆಗಳ ಪಾರಣ ಅವು ಇತ್ತೆ ಕರಿಮಣಿ ಕರಿಮಣಿ ಕೈಯಾಡು ಒಂದೇ ಕರಿಮಣಿ ಒಂಜಿ ಅಳತೆ ಪಂಡದ ಅಳತೆ ಬೋಡತ್ತು ಒಂಜಿ ಅಳತೆ ಏ ತುದ್ದದ ಈ ತುದ್ದ ಯಾವ ಅದು ಪಡ ಬೊಕ್ಕೊಂಜಿ ಎಲ್ಲಿ ಈರೆ ಅಳತದೆ ಎಲ್ಲಿ ಅತುಕ ಎಲ್ಲಿ ಏತ್ ಮಲ್ಲ ಬೋಡು ಬನ್ನಿ ಒಂಜಿಡೆ ಮುಟ್ಟದ ಇದೆ ತುಕ ಒಂಜಿ ತುದ್ದದ ಅತ ಒಂಜಿ ತುದ್ದದ ಬುಕ್ಕೊಂಜಿ ಕುದ್ಯದ ಬೊಕ್ಕೊಂಜಿ ಕುದ್ಯದ ಬೊಕ್ಕ ಮೂಜಿ ಗಂಟೆ ಮೂಜಿ ಗಂಟೆ ಬಿಡ್ತಿ ಒಂಜಿ ಗಂಟೆ ದಾದ ಪುಂತು ಪ್ಯಾನ್ ಉಂತುಜಿ ಒಂಜಿ ಗಂಟೆ ಆಯ್ತಿನ ರಟ್ಟು ಗಂಟೆ ಮೂಜಿ ಗಂಟೆ ಅವಳು ಮಲ್ಲಜಿ ತುಕ ಇತ್ತ ಒಂಜಿ ಇಡೇತ ಅಂದು ಒಂಜಿ ಉದ್ದದ ಒಂಜಿ ಕುದ್ಯದ ಬನ್ನಾಗ ತೋಜೋಡು ಭಾರಿ ಕುದ್ಯ ಇರಲ್ಲ ಅಂದು ಒಂಚೂರು ಉದ್ದೆ ಯಾವ ಈತೆ ಯಾವ ಉನ್ನೇನಂಜಿ నిక్కులేకొన్న నెల వచ్చినాకలు మంత ఎన్నలేకొన్న అరసును మద్మే అప్పున ఆట కొత్త ఎంకులు మల్లకల నా క్రమనే అంచెನೆ ಅಟ್ಟೋಗು ಬೋಯಿ ಬುಕ್ಕ ಏನಿದ ಅಗತ್ಯಜ್ಜಿ ಸುದೆ ಕಡತಿ ಬುಕ್ಕ ಓಡದ ಅಗತ್ಯಜ್ಜಿ ಮಂತ ನೆಂಪುದಿ ಓಡು ಎಂಕಲ್ ಮಲ್ತಿನವೇ ಸರಿ ಒಂಜಿ ನೆನೆಪುದಿಲ್ಲ ನೀರ್ದ ಮಿತ್ತು ಓಡಬೋಡು ಓಡದ ಮಿತ್ತು ನೀರಿತ್ತಿಂದ ಓಡೋಗ್ಲ ಅಪಾಯ ಓಡೋಡು ಇತ್ತಿನಾಗಲೇ ಅಂಗಡಿ ಏನನ್ನು ಓಟೆ ಹೋಯಲಪ್ಪ ಅಂಗಡಿ ಅಂಗಡಿ
ಅರಸು ಮೊದಲಿನ ಪುಟ್ಟು ಮಚ್ಚಿನ ತಿರಿಪಾದ ಸುರುತರಾತ್ರಿಡಿನಿ ಕುರಿಯ ಗಾಟುನು ಅಣ್ಣ ಸುರುತರಾತ್ರಿಡಿನಿ ಕುರಿಯ ಗಾಟುನು ಅಣ್ಣ ಅಣ್ಣ ಮದುವೆ ಬಂದ್ಬಿಡೋದಿದ್ದ ಗೊಬ್ಬುದು ಗೊಬ್ಬಿ ಅಣ್ಣ ಅಣ್ಣ ಹಾನಿ ಐಸಿರಿ ಎಕ್ಕನ ಪುಟ್ಟು ಮಚ್ಚಿನ ತಿರುಪ ಎಂದ ಅಣ್ಣ ಏನನ್ನ ಮದುವೆ ಎಂದು ಭಾಷೆ ಗೊತ್ತಿದ್ದಣ್ಣ ಹೈಕಾದ್ರೆ ಇಡೀ ಆರಾಮದಿಕ್ಕೆ ಪೋಯೆ ಅಣ್ಣ ಮದುವೆ ಪೂಜೆ ಪಟ್ಟಿದೆ ಇಚ್ಛೆ ಬಂದರಿ ಅಣ್ಣ ಅಣ್ಣ ಯಾನು ಬದುಕುವೆಂದ ಯಾನು ಬದುಕುವೆಂದ ಅಣ್ಣ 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 ತಂಗಡಿಯಂಚನೆ ಸತ್ಯ ತಿರಿಪಾದ ಮುಗಿನ ಗಾದಿನ ಬುಲಿತು ಬುಲಿದು ಮಗುರುವೆನೆ ಸತ್ಯಾತ್ಮೆ ಬುಲಿತು ಬುಲಿದುದೇ ಮಗುರುವೆನೆ ಸತ್ಯಾತ್ಮೆ ಲೆಕ್ಕನೆ ಎನ್ನ ಜಕ್ಕೆಲ್ಲಿ ತರದಿ ಇದು ಈ ಲೋಕನೇ ಪುರ್ತು ಪೋಯನ ಬಾಲೆ ಸಾರದು ಪಂಡೆ ಮಗ ಆ ಕಾಮಣ್ಣನ ವಿಷಯ ಬೋರ್ಚಿ ಬಂದು ಆಯನೇ ಮದಿಮೆ ಅಪ್ಪೆ ಬಂದು ಹಠ ಪತ್ತದು ಪೋಯ ಬಾಲೆ ಕನಗ ನಿನ್ನ ಅವಸ್ಥೆ ಈ ರೀತಿ ಆದುಕೊಂಡ ಮಗ ಏನು ಕನ ಕಟ್ಟಿರಿತ್ತೆ ಬಾಲೆ ನಿನ್ನ ಬಗ್ಗೆ ನಿಕ್ಕೊಂಜಿ ಮದಿಮೆ ಮಲ್ಕೊಡು ಆ ಪೊರ್ಲು ಯಾನು ಕಣ್ಣಾರೆ ತೂಡು ಬಂದು ಯಾನು ಎಣ್ಣಿನ ಪೂರ ನೀರ್ದ ಮಿತ್ತದಿನ್ನ ಹೋಮದ ಲೆಕ್ಕ ಆದು ಪೋಂಡತ್ತ ಬಾಲೆ ಒಂಜೆ ಮೋಣದ ರಡ್ಡು ಕಣ್ಣದ ಲೆಕ್ಕ ಬದುಕು ನಕ್ಲು ಮಗ ಎಕ್ಕ ಸರ್ವಸ್ವ ಬಂದು ಇತ್ತಿನ ಎನ್ನ ಮೋಕೆದ ತಂಗಡ ಈ ಒತ್ತಿ ನಿನ್ನ ಕಲೆ ಒಂದು ನನ್ನ ಏರಿಗೆ ಬೋಡಾದು ಬದುಕೊಡು ಯಾನು ಎಂಕ ಏರುಲ್ಲೇರು ಮಗ ಏರುಲ್ಲೇರು ಆದ ಮಲ್ಪುಡೆ ನಿನ್ನ ಹನೆಟ್ಟು ದೇವೇರು ಈತೆ ಬರೆತೆರಂದಾಂಡ ಐದು ತಪ್ಪಾಯರೆ ಏರೆಗೆ ಹಾಕೊಂಡು ಪಲ್ಲಗೆ ಅಂಡ ದಿಕ್ಕು ಈ ಸ್ಥಿತಿನ ಕೊರ್ನಾಯೆ ಆ ದುಷ್ಟೆ ಆ ಕಾಮಣ್ಣೆ ಆಯನ ಗುಡಿಯರೆ ಬಲ್ಲಿ ಆಯ್ತು ಸರಿಯಾಯನಂಚಿನ ಶಿಕ್ಷೆ ಅವಡು ತುಂಬತ್ತಾದು ಯಾರು ಆಯನಂಚಿನ ಒಂಜಿ ಮಲ್ಲ ಬೇಲೆ ಉಂಡು ಐದು ಮಲ್ತು ಮುಗುವೆ ಕಣ್ಣು ತಪ್ಪಾದು ಈ ಕರ್ಪಿಲ್ಲದ ಕೋಣೆದಂಚಿ ಬರ್ತದೆ ಓಲೇರಿ ಎಂಕಲ ತಲವಾಯ್ ತಲವಾಯಿಲೆ ಲಕ್ಕಲೆ ಲಕ್ಕಲೆ ಏನಪ್ಪ ಈ ದಾಳಿ ಭಕ್ತ ಇತ್ತನ ಬೊಕ್ಕನ ಮರಣದ ಉರುಳು ಎನ್ನ ನಾಲಿಗೆ ಬುರ್ರ ತಯಾರಾದುಂಡು ಅಪರಾಧಿ ಜಾಗಡಿ ಆಗುಳ್ಳೆ ಏನಪ್ಪ ಈ ಊರ್ದಾಯನೆ ಸ್ವಾಮಿ ನಾನ್ನಪ್ಪೆಂದು ಎನ್ನಪ್ಪುದಾರೆ ಮುಲ್ಪರ್ದು ಈರೇನು ಗುಡ್ಪಾಯರ ಮಾಡೋದು ಬರ್ತೀನಾಯೇ ಏನಾರು ಬಿಡ್ಕೋ ತಪ್ಪಿತಷ್ಟೇ ಎಂದು ಗೊತ್ತಾನೆ ಎಂಕಿ ಶಿಕ್ಷಣ ಕೊಡ್ತೇನೆ ಏನಾರು ಬಿಡ್ಪ ನಾನು ನಿನ್ನೇನು ಬಿಡುವೇನಾ ಜಯ ಎನ್ನ ಜೀವದ ಮಿತ್ತುವ ಆಸೆ ಎಲ್ಲ ಇಚ್ಚಿ ಅಡ್ಡದಾದ ಮಲ್ಪುಣೆ ಪಲ್ಲೆಗೆ ಒರಿ ವೀರ ಯೋಧೆ ಆಯ್ನಾರೀರು ಊರಿಗೂ ಬೋಡಾದು ದೇಶಕ್ಕೆ ಬೋಡಾದು ತನ್ನ ಪ್ರಾಣ ಕೊರಿಯರ್ಲ ತಯಾರಿತ್ತನಾರೀರು ಈರ್ನಂಚಿನ ನಾಯಕ ಇಂಚಿನ ಪರಿಸ್ಥಿತಿ ವಾ ಕಾರಣಗಳ ಬರಿಯರೆ ಬಲ್ಲೆ ಅಯ್ಯ ತೆರಿಯಂದಿನ ಗೊತ್ತಿನದು ಅದರಾವಜಿ ತಪ್ಪು ಆಯಿರ್ದು ಅದು ಪೋಂಡಿ ಇರಡ್ದು ಅಡದಾದ ಮಲ್ಪುಣೆ ಪಲ್ಲೆ ಈರ್ನ ಬೊಡದಿನ ಮಿತ್ತಿ ವ್ಯಭಿಚಾರದ ಆರೋಪಣ ಪಾಡ್ಯರು ಅಂಚಿನ ಪೊಂಜವ ರತ್ತು ಮಾನವಂತೆದಿ ಸತ್ಯವಂತೆದಿ ಪೊಂಜೋ ಇದು ಮೂರ ಆಯರೆ ಮೂಲ ಕಾರಣನೇ ಎನ್ನ ತಂಗಡಿ ನಾಗಮ್ಮ ನಿನ್ನ ತಂಗ
ಮಂಡ ಓಲೆ ಬರುತ್ತನಾಲ ಅಲ್ಲ ಸ್ವಂತ ಬುದ್ಧಿದಾಲ ಇಂಚಿನ ಬೇಲೆ ಮಲ್ತನಾಲ ಅತ್ತೆ ಆ ಕಾಮಣ್ಣೆ ಉಳ್ಳತ್ತೆ ಎನ್ನ ತಂಗಡಿನ ಪ್ರೀತಿ ಮಲ್ಪುಣಜಿನ ನಾಟಕನು ಗೊಬ್ಬಿಯೇ ಆಯ್ದು ಬೋಡಿತ್ತು ಲೆಕ್ಕ ನಡಿಪಾಯಿ ಕಡೆ ಕಾನಾಗ ಈರ್ನ ಬಡದಿನ ಮೇಟಿತ್ತನಂಚಿನ ಆ ಮಚ್ಚೆನು ತೂಯಿನಾಲಿ ಎನ್ನ ತಂಗಡಿ ತೂದು ಆ ಕಾಮಣ್ಣಡ ಈ ವಿಷಯನ ತೆರಿಪಾಯಲು ಕಾಮಣ್ಣೆ ತಾನೇ ಆ ಮಚ್ಚೆನು ತೂತೆ ಬಂದೀರಗ ಪತ್ರನ ಬರೆ ಬೇರ್ದಲ ಕೈತ್ತನ ಈರ್ನ ಸಂಸಾರಗ ಪುಲಿ ಬುಟ್ಟಿ ಅಯ್ಯ ಪುಲಿ ಪೂರ ಸತ್ಯನೋ ತಿರಿದಲೋ ಕಣ್ಣೀರ್ ಜಪುಡವೆ ಬಾಲೆದಂಜಿನಿ ಸೂರ್ಯ ತರೆ ಕೈದೀದೆ ಯತಿತಾ ಕಡಲ ಸೇರೊಂದು ಸೂರ್ಯ ಕಿಶದ ಕೈಟ್ಟು ಬುದ್ಧಿ ಕೊರಿಯೆ ನಿರಪರಾಧಿಗೆ ಶಿಕ್ಷೆ ಕೊರಿಯಾನೆ ಯಾನು ತಪ್ಪು ಮಾಡ್ತಾಯ ಯಾನು ತಪ್ಪು ಮಾಡ್ತೆ ವಿಮರ್ಶೆ ಬರ್ಪಂತೆ ನಿರ್ಧಾರ ನಾವು ತಪ್ಪಾದ ಪೂರ್ತಿ ನನ್ನ ಮನಸ್ಸಿನ ಕೊರಗದು ದಾದ ಪ್ರಯೋಜನ ಉಂಟು ಪಲ್ಲೆಗೆ ಅಲ್ಲೇ ಅಲ್ಪ ದುಷ್ಟರ ಮೇರೆ ಒಂದಿಲ್ಲರಯ್ಯ ಆಗ್ಲಿಕ್ಕೆ ಶಿಕ್ಷೆ ಆವಡು ನಾಂಡ ಈರು ಮುಲ್ಪಾರ್ದು ಪಿದಾಯಿ ಹೋಗಡಾರ ಬಿಡುಗಡೆ ಕೋಲೆವರ ಮುಲ್ಪಾರ್ದು ಯಾನು ಮಲ್ಪೋಡ ಮಲ್ಲ ಬೇಲೆನೆ ಇನಿತಾನೆ ಮಂತು ಮುಗಿದ್ದೆ ಈ ಊರುಡು ಪುಟ್ಟಿನಕ್ಕೆ ಬೋಡಾದು ಮುಲ್ತ ನುಪ್ಪುನು ತಿಂದಿನಕ್ಕೆ ಬೋಡಾದು ಇನಿ ಎನ್ನ ಜೀವನ ಸಾರ್ಥಕ ಆನಂದ ಎನ್ಯ ಈ ಲೋಕದ ಯಾತ್ರೆನೆ ಮುಗಿತನಂಚಿನ ಎನ್ನ ತಂಗಡಿನ ಆತ್ಮಗ ಶಾಂತಿ ದಿಕ್ಕನಂದು ಎನ್ಯ ದಳವಾಯಿ ನೆಂಚಾಡಲ ಮಲ್ತು ಮುಲ್ ತಪ್ಪಾದ ಬುಡಿಯ ಹೆಚ್ಚಿಗೆ ಬರ್ತು ಯಾನ್ಲ ಮೂಲು ಉಪ್ಪು ಲೆಕ್ಕ ಇಚ್ಚಿ ಏನಲ್ಲ ಕರ್ತದ ಕೆರುವೇರು ಐನಾದ ಬೇಗ ಮುಲ್ಪಾಡ್ಲಾರ ಉಸುಲು ದಾಂದಿನ ಜೀವ ಯಾನಾಯಿ ಪಂಡ ಬೆಸನುಡಿನ ಸೂರ್ಯ ರಾತ್ರಿ ಮೌನುಡಿನೇ ಮಸಣ್ಣ ಭೂಮಿನ ಸೇರ್ದು ಕಲ್ಲ ನಂಜಿನ ತೂದಿ ಕೊಸರಾಟದೊಳಗೆ ನನ್ನ ಬದುಕು ಯಾವೊಂದು ಮಲ್ಲಾಯ ಬಿಡವೆ ಎಂಟೆಂದರಾಯ ಹಾಳು ನರಮಾಣಿ ಪಣ್ಪಣ ವ್ಯತ್ಯಾಸ ಇದ್ದಂದೆ ಬದುಕದ ಕಡೆಯತ ಹೊರತುಗು ಪ್ರತಿಯೊಲ್ಲ ಬತ್ತು ಸೇರೋಡನ ಜಾಗ ಒಂದು ಸ್ಮಶಾನ ಭೂಮಿ ಇಡ ಯಾಣ ಬರ್ರೆ ಕಾರಣನುಂಡು ಎನ್ನ ಬುಡದಿ ಐಸಿರಿ ನಾನು ಕೆರಿಯೆ ಆನೆನು ಮಂಜು ಪುಣ್ಯ ಮಣ್ಣು ಮಲ್ತರಂಚಿನ ಪ್ರದೇಶ ಒಂದು ಈಶ್ವರ ದೇವರ ತಾಂಡ ಗೊಪ್ಪುಣಂಚಿನ ಹೊರತು ಐಸಿರಿ ಈ ಜನ್ಮಡು ನಮ್ಮ ಕಣ್ಣನ್ನು ಬಡಿದಾದಿ ಒಟ್ಟಿಗೆ ಬದುಕುರಂಚಿನ ಯೋಗ ಭಾಗ್ಯ ದಾತೆ ಬೋಡು ನನಗೆ ಜನ್ಮ ಇತ್ತಂದಾಣ ಈ ಆನೆ ಕಣ್ಣನ್ನು ಬಡಿದಾದ ಬದುಕುಗಾದ ಪಣ್ಪುಣಂಚಿನ ಪಾತ್ರನ ಪಂಡೊಂದು ಈ ವಾ ತಾದಿ ಪತ್ತದ ನವ್ವೇ ತಾದಿಗೆ ಬರ್ಪೆ ಆನೆ ಮಸಳು ಇಪ್ಪುಣಂಚಿನ ಪಾದ ಕಲ್ಲಿಗೆ ಎನ್ನ ಮಂಡಿನ ಹಾಕೊಂಡು ನಿನ್ನಡೆಗೆ ಬರ್ಪೆ ಸಮಾಧಾನ ಮಾಡ್ಕೊಳ್ಳಿ ಸಾಧ ಮಾಡ್ಕೊಂಡಿ ಇರ ಮಂಡ್ಯಾನಿ ಪಾದಗಳಿಗೆ ಹಾಕೊಂಡುಳ್ಳರತ್ತ 10 ಜನಕ್ಕೆ ಬುದ್ಧಿ ಬಲ್ಪಿನಾರಿ ಏರ್ಲ ಸಾಧಿ ತತ್ತು ಬಂದ್ರೆ ಬುದ್ಧಿ ಬಲ್ಪಿನಾರಿ ಈ ರೆಂಚಿನ ಸೀಟ್ಗೆ ಮಾತಾಡಿ ಆತ್ಮಹತ್ಯೆ ಮಲ್ತನ್ನ ಹೊರತು ಹೊರಾನ ಮನಸ್ಸಿನ ಬದಲು ಮಲ್ತಂದಾಡ ಪಕ್ಕ ತೀರ್ಮಾನ ತೊಂಜೆಗೆ ಯಾನು ಈ ಪರಿಸ್ಥಿತಿಗೆ ಬರೋ ಕಾರಣ ಒಂದು ಊರಿಗೆ ಅರಸನ ಮಗಳೇನ ಮದಿಮೆ ಹಾಲು ಪತಿವ್ರತ ಪುಣ್ಯ ಹಾಲು ನಿತ್ಯ ದೋಷಾರೋಪಣೆ ಮಾಡದೆ ಯಾನು ತಪ್ಪು ಮಲ್ತ ಹಾಲ ಸಾವು ಕಾರಣ ಯಾನೆ ಐಸಿರಿ ಕೆರ್ಬೆ ಯಾನೆ ಹಾಲು ಕಳತದೆ ಎನ್ನಕ್ಕಳು ಭಸ್ಮ ಮಲ್ತಾರ ಮಣ್ಣು ಮಲ್ತಾರ ಗೊತ್ತು ಈ ಗಾಯಪ್ಪ ಉಂಟೆ ನಾನು ಕಾರಣ ಉಂಡು ಯಾನಿ ಏರುಂದು ಗೊತ್ತಾಂಡೆ ಯಾನಿ ಬೈರಪ್ಪೆ ಬಂಡ ಯಾನಿ ಬೈರಪ್ಪೆ ಈ ಮಸನೋಡು ಕಾಪುನ ಯಾನಿ ಈ ಮಸನೋಡು ಆ ಪುನಃ ಮತ್ತನ ಅಂಕ ಲೆಕ್ಕಾಚಾರ ದಿಕ್ಕು ಏರ್ನ ಮತ ಪುನಃ ಮತ್ತನ ಲೆಕ್ಕಾಚಾರ ಮಲ್ಪುನ ಯಾನಿ ಲೆಕ್ಕದಪ್ಪರ ಬತ್ತಿನ ಹತ್ತು ಅರ್ಣಪುನಕ ಲೆಕ್ಕ ಎಂಕುಂಡು ಕಾರಣುಂಡು ಸ್ವಾಮಿ ಅರ್ಣ ಬಗೆ ಇರು ಅರ್ಧ ಮಾತ್ರ ತೆರಿದೀನಿ ಮಾತ ತೆರಿದಿದ್ದಾರೆ ಇರು ಗೊತ್ತಾಣತ್ತೆ ಮಾತ ತೆರಿದಿನ ಯಾನು ಅರ್ಣ ವಿಷಯ ತೈರು ಮಂಡೆ ಬೆಚ್ಚ ತರೆಯಕ ಉಂತಲೆ ಸೈಪಿನ ವಿಷಯ ನನ್ನ ಸುರು ಮಲ್ಪೋಡು ಸೈತೇರಿ ಚಂದ ಯಾನ್ ಬನ್ಪೆ ಅಯ್ಯ ಯಾನು ಮಸಾಲ ಪುನಗ ಕಟ್ಟಿ ಜವಣಿಯರು ಬತ್ತೇರು ಪುನಃ ಜೀವನೆ
ಜೀವನು ರಟ್ಟಿ ಜವಣೇರಿ ಜೀವದ ಹಾಕಲು ಒಂದು ಪುನಃ ತುಂಬೊಂದು ಬರ್ತಿಲ್ಲ ಕಮಂದೆ ಅವು ಸರಿ ಪುನಃ ಏರ್ನ ತುಣಗ ಐಸಿರಕ್ಕನ ಪುನಃ ಪೊತ್ತಾವಡು ಬಂಡೇರು ಯಾನು ಪೊತ್ತಾಯನ ಶುರು ಮಲ್ದಿಜಿ ನಾನು ಶುರು ಮಲ್ಪೆ ಪೊತ್ತಾಯನ ಇದ್ದಾನೆ ಪನ್ಪೆ ಗೌಂತೇನ ಮತ್ತೆ ಮಣ್ಣು ಮಲ್ತೆ ನಾನು ಪಣೋಡಾತೆ ನನ್ನ ಅಂದು ಅಂಚ ಯಾನು ಅರ್ನ ಮೋನೆ ತೂತ ನನಗೆ ಐಸಿರಕ್ಕ ಅರ್ನ ಪುನಃ ಪೊತ್ತಾಜಿ ಬಂಡೆ ಅನ್ ತಾಯಂಗಿನ ಕಿರ್ಕ ಆ ಪಾಪತ್ತು ಪುನಃ ಯಾನು ಪೊತ್ತಾವಣೆ ಸಾರ ಜನ ಪುನಃ ಯಾನು ಪೊತ್ತಾವಣೆ ನೆರ್ನ ಪುನಃ ಯಾನು ಪೊತ್ತಾವಜಿ ಬಂಡೆ ಏರಂಡಲ ಬೈದೇರ ಮೇರ್ನ ಕುಟುಂಬದಕ್ಕಳು ಬೈದೇರ ಬೈಜೇರಿ ಮಲ್ಲೆಜ್ಜಿ ಈ ಪೊತ್ತಾಜಲ್ಲಿ ನೀನು ಕೆರ್ಪೆ ಅಂಡಿ ಏನನ್ನು ಕೆರ್ಪೆ ಅಂಡಿ ಬೇಜಾರಿಜ್ಜೆ ಯಾನು ಎಲ್ಲೆಲ್ಲ ಸೈಪಿನ ಇನ್ನಿನ ಆಕಣ ಕೈಟ್ ಸೈತಿನ ಎಂಕ್ ದಾಳದ ಹೊಸ ಆಯ್ಕೆ ಪಡೆ ನಾನು ಕೆರ್ಲಿ ಬಂಡೆ ನಿನ್ನನ್ನು ಕೆರ್ಪುಜಿ ನಿನ್ನ ಬೊಡಿಜಕ್ಲೇನು ಕೆರ್ಪೆ ನಿನ್ನ ಇಲ್ಲಿಗೂ ಸುಗೊರ್ಪೆ ಅಂಡಿ ಪನ್ನಿ ಒತ್ತೊಂಡ್ರೆ ಮರಲು ಒತ್ತಾಡೆ ಅಂಕ್ ಅಂತ ಇಂಕ ಪೋಡಿ ಅಂಡಿ ಆಯ್ಕೆ ಅನ್ನು ಒತ್ತೊಂಡೆ ಸ್ವಾಮಿ ಆವು ಕೆರ್ಪೆ ಪೊತ್ತಾಯ ಬಂಡೆ ಪೊತ್ತಾಯ ಬಂಡೆ ಒಂದು ಪಣ್ಣಿತ್ತು ಪಾಡಿನ ಅಭ್ಯಾಸ ಉಂಟು ಈ ಎತ್ತು ಪಣಿತ್ ಮಾಡಿ ಊಟ ಬರಲ್ಲ ಎಂಡ ತಾಯಿನ ಮನಪ ಯಾಣದಲ್ಲಿ ಇಂಕ ಪಣಿತ್ತು ಪಾಡ್ನೆಟ್ಟೆ ಪುನಃ ಅಂತ ಪಾಡಿರಂದು ಉಲಾಯ போய ಸ್ವಾಮಿ ಅವಳಂತ ಪಾಡಿಯೇ ಮತ್ತೆ ಪುನಃ ತಡೆ ಬತ್ತೆತು ಒತ್ತೊಂದು ಕಾಟದಾಡೆ ಬಣ್ಣಗ ಕಾಟೋಡು ಅಕ್ಕನ ಜೆಪುಡ ದಿನ ಅಕ್ಕನ ಪುನಃ ಇಜ್ಜಿ ಕಾಟೋಡು ಪಂಚ ಇಪ್ಪುಡೆಯ ನಿಕಲು ಪರಪಡಗಳು ಓವಾಂಡಲ ಬೇಲೆ ಸುಸೂತ್ರಾದ ಮಲ್ಪಾರ ಆ ಪುನಃ ಈ ಪುರ್ಣದ ಕಾಟ ವೈತಿ ಜತ ಅದೇ ಪುನಃ ಕಾಟದ ಅಡಿಕೆ ಮುರಿದಿಪ್ಪೋಡು ಯಾನು ಸಾರ ಕಾಟ ಊರ್ನ ಎಂದೊಂದು ಹೊಸತ್ತ ಈರ್ ದಾದ ಬಾತಿರ್ನು ಕಾಟ ಇಂಚಿ ನಾವು ಅಂಚತ್ತು ಬೊಕ್ಕಲ ಸುತ್ತು ಬರ್ತೇನೆ ಕಾಟದ ಸುತ್ತ ಕಾಡ ಮುರ್ಗೋಳು ಬೈಜಿ ಯಾನು ಪುನಗ ವಾ ಕಾಡ ಮುರ್ಗೋಳು ಅಂಚ ಮತ್ತ ಕಾಟ ಮುರ್ಗೋಳು ಈಗ ಬರ ಪೂಜಾ ಅಂಚ ತೂಯರ ಪೋನಾಗ ಎದುರುಡು ಒಂಜಿ ಬೊಲ್ದು ತೋಜಿನ ಬೊಲ್ದುದ ತೂಯರ ಕೊರಂಗುಂಜನ ತರು ಬೈಜರಾಗಿನ ಮಾಸ ನಾವು ಕೊರಂಗತ್ತಿಯೇ ಬೊಲ್ದು ಎತ್ತರ ಎತ್ತಿನ ಉದ್ದ ಹೊರ ಪೋಡಿಗೆ ನೆಂಕು ಹೊರ ಪೋಡಿಗೆ ಅಂಡು ಕುಲೇನದ ನಂದು ಎಣ್ಣೆ ಉಗುರಿತ್ತಿನ ತರೆಕುಜಲ್ಲಿ ಪಂದೆ ಹತ್ತು ಬೇಗ ಪ್ರೇತ ಆಯಲ್ಲ ಆತು ಬೇಗ ಇಂಚಿನ ಅಂದ್ರು ಪ್ರೇತಾಪಿನಿ ಪ್ರೇತತ್ತು ಸರಿ ಇಂಚ ತೂನಗ ಕಾರು ಸುರು ಇಂಚೆತ್ತಿನ ನೆಲಟ್ಟಿತ್ತಿನ ಬಕ ಮಿತ್ತಿಡು ಕೂಲಿ ನಮಲಕನಿತ್ತಿನ ಅಂಚ ಸರಿ ತುಯ್ಯನೆ ಇಂದು ಬೇತೇರ್ಲತ್ತು ಅರ್ನ ಸೊರಕೆ ಎಂಡೆಂಕ್ ಬೈರಪ್ಪ ಇಡವಲ್ಲ ಪೋಡಿ ಹೆಚ್ಚಿನ ಒಂಡೆ ಓ ಕುಳ್ಳೆಲೆತ್ತಿನತ್ತಿ ಯಾರು ದಾದ ಪಣಿಪೆ ಸೈತ್ತಿನಾಳು ಆರು ಸೈಚರು ಆರು ಜುವಡುಳ್ಳರು ಆರು ಐಶ್ವರ್ಯಕ್ಕೆ ಬದುಕುದುಳ್ಳರಿತ್ತೆ ಆರು ಕುಳ್ಳೆ ಹತ್ತಿಜರು ಅದು ಸತ್ಯ ಬದುಕುದುಳ್ಳರು ಲಕ್ಕದು போயேರು ನುಲ್ಲೇರು ಆರು ಲೆತ್ತೇರಿ ನಾನು ಪೋಡಿ ಹೆಚ್ಚಿ ಬಲ ಅಂದು ಬೊಕ್ಕೊಂದು ಪಾತೇರ ಬಂತೇರಿ ಯಾನು ಬದುಕಿದಂದು ಏರಡಲ ಪನ್ನಡ ಅಂದು ಬಂತೇರಿ ಈರ್ನ ಪರಿಸ್ಥಿತಿ ತೂನಗ ಇಂಕ ಬೇಜಾರಾಂಡು ಐಕು ಪಡದು ಇರ್ಡ ಪನ್ನಿ ಈಗ ಪಂಡಿಚಿನ ಪಾತ್ರೊಚ್ಚಿ ನಾನು ಈ ಪಾತ್ರೊಚ್ಚಿ ಬರ್ಚಿ ಬೇಗ ಮುಗ್ಗು ಈ ಪಾತ್ರೊಚ್ಚಿ ನಿನ್ನ ಕೈ ಹತ್ತಿ ಕೈ ಹತ್ತೆ ಎಲ್ಲ ಬಾಳ್ಕೊಂಡು ಕಾರ್ ಹತ್ತಿಂದು ಕೈಯೇ ಕಾರ್ ತಿರ್ತಿಂದು ಕೈಯೇ ಕಾರ್ ಹತ್ತಿ ಆರು ಒಂಚಿ ಬೋತಿರ್ದು ಗೊತ್ತಿಜ್ಜಿ ಅಯ್ಯೋ ತೂಯಿಕ ವಾದಿಕ್ಕಿಗೂ ಬೋತಿರ್ದು ಗೊತ್ತಿಜ್ಜಿ ಬದುಕುದಿಲ್ಲ ಬಂಡೆ ಜೋಡು ಉಳ್ಳದು ಗೊತ್ತಾಡುತ್ತ ಅಲ್ಲಿ ನಾಡದು ಬೊಪ್ಪೆ ನಾಡದು ಬೋದು ಯಾಲ್ ನಾಳು ಒಟ್ಟಿಗೆ ಬತ್ತೆ ನಿಕ್ಕ ಮುಂದೇ ಮಾತಾಡೋಡು ಓಂಪರ ನಾನು ಸನ್ಮಾನ ನಿಕ್ಕ ಮೂಲೆ ಓಂ ಕಾಟುಗೋರಿಗೆ ಕವರ ಸಂಕ್ರಾಂತಿ ಉಂಟು ಐಚಟ ನೀರು ಬರೀ ಮಾಡಿ ಬರ್ತಾರೆ ನಿನ್ನ
ನಿನ್ನ ಮಂಡಗ ಮರ ಮುರಿದ್ರೆ ತಾತ ಪ್ರಯೋಜನ ಎಲ್ಲ ಇಜ್ಜಿ ಯಾನುಳ್ಳ ನಿನ್ನೊಟ್ಟಿಗೂ ಯಾನುಳ್ಳ ಲತ್ತಂಡೆ ಪೀರೆ ದತ್ತನ್ನೆಯ ತಾತ ಪ್ರಯೋಜನ ಮುದಲು ನೆನಪಿದ್ದೆ ಐ ಸಿರಿ ಮಾಡ್ಕೊಂಡು ಪೊಣ್ಣು ಸೈಟ್ ಮಿಕ್ಕ ಈ ಸತ್ಯ ಒಂದು ಮದುವೆ ಮಾಡ್ಕೊಡುವ ಉದ್ದೇಶದವರ ಮದಿಮೆಗೆ ಪೊಣ್ಣು ಹಂಚಿನೇ ಅವಳು ಮದಿಮೆ ಹಣ್ಣು ಪತ್ತಾವೆ ಅವು ನಾಡು ಒಂದು ಪೋಯೆ ಕೋಪಣಂಚಿನ ಪೊರ್ತಿ ಓಲ ದಿಕ್ಕಿ ಪೊಣ್ಣು ಒಂದು ವಿಷಯ ದಿಕ್ಕಡಿ ದಾದಾ ನಮ್ಮ ರಾಜ್ಯದ ನಡಪಡಂಚಿನ ವಿಷಯ ಅಂದ ಹಿಂಗೇನು ಸೂರ್ಯನು ನಮ್ಮ ಕರ್ಪಿಲ್ಲೇ ಬಾಧಿತ್ತ ಅವಳುಳ್ಳೆ ಕುರಿಯಡೆ ಅವಳಿಜ್ಜೆ ಕುರಿದಿಜೆ ಬಿರಾಯಿ ಬರ್ರಲ್ಲಿ ನಾನು ಬರ್ದು ಬಿಡ್ಬೋದೆ ಏರ್ ಈ ಬಿಡ್ಬಾಯ್ದ ಯಾರು ಬಿಡ್ಬೋದು ನೀನ ವಿಷಯ ಮಾಡ್ಬೇಡ ಮತ್ತದು ಹುಗಿಯರಿಯ ಬಿಡ್ಬಾಯ್ ನಾರ್ನಪ್ಪೆ ಬಿಡ್ಪದೆ ಅನ್ನೋ ವಿಷಯ ಅಂತ ತಿಳಿದೀನಿ ಆಯ್ತಾ ಅವಳಿತ ಅವಳಿಜ್ಜೆ ಸೂರ್ಯ ಪೋಯೆ ಪಿದಾಯಿ ಪೋಯನ ನಂಕು ಸಚ್ಚಿಗಾರಣೆ ಅಂತ ಐಕ್ಕ ಬೋಡಾದ ನಾರ್ನಪ್ಪಲ್ಲೇ ಬಿಡೋದ ಅದ ಬಂದ್ಬಿಡಿ ನಾದನಪ್ಪ ನಾರ್ನಪ್ಪೆ ಮಾರ ಏ ಬರಂದ ಆಗ್ತಿ ದಾದೆ ಅಯ್ಯ ಸೊತ್ತ ದಾದೆ ದಾದಾ ಸರ್ ದಾದಾ ಸರ್ ಪುಡ್ದೆತ್ತಾನೆ ಈಗಲ ನಿನ್ನ ಬಿಡ್ಪಾಯನ ಅಂದ್ ಕರ್ಪಿಲ್ ಹಿಡ್ದೆತ್ತಾನ ತಪ್ಪು ಮಲ್ತಿ ಎಂದು ಗೊತ್ತಾನ ಐಕ್ ಬಡದು ಬಿಡ್ಪಾಯಿನೆ ಈ ಏರಿ ಬಿಡ್ಪಾರೆ ಏರಂದ ಅಂಡ ಅರಸು ಏರಿ ಯಾನ ಅರಸು ಇಯಾದಿಪ್ಯ ಪುದಾರ್ ಕೊಂಜ ಅರಸು ಓ ಅರಸು ದೇವೇರ್ ಲೆಕ್ಕ ನರಮಣಿ ಮಾರ ಏ ಪನುಡತ್ತ ದೇವೇರ್ ಲೆಕ್ಕ ಯಾರು ಬರಲ್ಲ ಒರಿಯಲ್ಲ ಪನಡಿಗೆ ದೇವೇರಂದು ದೇವೇರೇರು ದುಂಬಿತ್ತನಾರು ತುಂಬಿತ್ತನಾರು ಎನ್ನ ಮಾಮಣ್ಣೆ ಅಂದು ಗೊತ್ತಾನ ಆರು ತೀರ್ಥಹಳ್ಳಿ ಓದ್ತೇನೆ ಗೊತ್ತಾನ ತೀರ್ಥಯಾತ್ರೆಗೆ ಮಾರ ಓಟೆ ಬೋಪುಡೆ ಇಂದ ನಿನ್ನಡೆ ಹೆಚ್ಚ ಬಾತಿರೋದು ದಾಯ ಬಿಡ್ಪಾಯಿನಿ ಆಯ್ ತಪ್ಪು ಮಲ್ತೆ ನಿಖಿಲ್ ಪಾಂಡರ್ ಐಕ ಬಡ ನಿಖಿಲ್ ಪಾತ್ರಕ್ಕೆ ಇಂದಿಯಾನು ಲೈವ್ ಆಡ್ತಾರೆ ಎಂದ ಇತ್ತ ತಪ್ಪು ಮಲ್ತಿಜೆ ಎಂದು ಗೊತ್ತಾಂಡು ಐಕ ಬಡ ಅದೇ ಬಿಡ್ಪಾಯಿನೆ ఆయన నాడొంದು ಬಾತದ ಪಿರ ಸರ್ ಬಿಡ್ಬಾರ್ದು ಆಪುಜಿಯ ಆಪುಜ ನಿನ್ನ ಪಾತ್ರಕ್ಕೆ ಏನ ಎತ್ತಿಯೇನು ಅಂದ ಈತನೇ ನಮ್ಮ ವಿಷಯಕ್ಕೆ ಏನೊಂದಿತ್ತು ಗೊತ್ತದಿ ಇತ್ತೆ ವಿಷಯ ನಮ್ಮ ಬರ್ಚಿಂಬೆ ಆಪುಣೆ ಇತ್ತೆ ಒಂಜೊಂಜಿ ಗೊತ್ತಾಂಡು ಗೊತ್ತಾಣತ ಎನ್ನ ತಂಗಡಿನ ದಾದವಲ್ತ ದಾದವಂತೆ ದಾದಲ ತೀರಿ ಅಂದ ನಾ ಬಾಲೇನು ಅಲೆಗೆ ಬೊರ್ಚಂದಿನ ಪುರ ಪಂದು ಕೊರ್ದು ಮಲ್ಪೆರ ಆವಂದಿನ ಬೇಲೇನು ಪುರ ಅಲ್ಲ ಕೈದು ಮಲ್ಪದು ಕಡೆ ಕನಗ ಆಲೆಲ್ಲ ಕಿರಿಯತ್ತ ಕಂಟೆಲ್ ಉರ್ಲು ಪಾರ್ದು ಅಲ್ಲ ಕಣ ನೀರ್ದ ಶಾಪ ನಿಕ್ಕು ಮುಟ್ಟಂದೆ ಕುಲ್ಲಂದು ಇನಿಯತ್ತು ಎಲ್ಲೆಂದಾಂಡಲ ನಿನ್ನ ಒಟ್ಟಿಗೆ ಉಪ್ಪುಣಾಯನೆ ನಿನ್ನ ಅಲ್ಲಗೆ ಮುಲ್ಲಾದು ಬೋಪೆ ತೂಲ ಇನ್ನೇನ ಶಾಪ ನಂಕಪುರ ತಾಗರ ನಮ್ಮ ಇಡೀ ವರ್ಷಡು ಶಾಪದಿ ಒಂದೇ ತಿರ್ಕೊಂದುಲ್ಲ ಅಂದಯ್ಯ ಮುಂಗುಳಿ ಉಚ್ಚುನ್ ಕೇರ್ಪುಂಡು ನಾಗದೋಷ ಉಂಡಯ್ಯ ಪಿಲಿ ಪೆತ್ತನ್ ಕೇರ್ಪುಂಡು ಗೋಹತ್ಯೆ ದೋಷ ಉಂಡ ಇಜ್ಜಿ ಬುಕ್ಕ ಎಂಕಲ್ನ ಬೇಲೆನೆ ಉಮ್ಮರೆ ದಾಯ ಐಕ್ ಶಾಪ ಇಜ್ಜಿ ಅವ ಇದ್ದ ಬೇಲೆನೆ ಐಕ್ ಆಹಾರನೆ ಅವೇ ಎಂಕಲ್ನಲ್ಲ ಬೇಲೆನೆ ಎಂಕಲೆ ಒಂದಿನ ಕ್ಲೆನ್ ಕೇರ್ಪುಂಡು ನರಮ್ಮನಿವರಿ ಇಂಚನೆ ಬದುಕೊಡೊಂದುಂಡಿಯ ಅಂಚ ಬದುಕನ ದಾಂಡ ಮಾತ್ರ ಆಗ ಮರ್ಯಾದಿ ರಕ್ಕಸರ್ಲಕ ಇತ್ತನ ದಾಂಡ ಐ ಕನ್ನಡ ಅದಕ್ಕೆ ಅಪ್ಪಣ್ಣ ಎಂಕುಳು ರಕ್ಕ ಸೇರಿ ನಿನ್ಕು ರಕ್ಕ ಸೇರಿ ಎಂಕುಳು ರಕ್ಕ ಸೇರಿ ಪಣಪು ನಾವು ನಿಕ್ಕ ನನ್ನಲ ಸ್ಪಷ್ಟ ಓಡುಂದಾಂಡ ಇಂದ ಅವಳು ಮಿತ್ತ ಅವು ಒಂಜಿ ಕೆರ್ನೇಟ ಬುಕ್ಕ ಕೆರೊಂದು ಬಾರ ಸ್ವಾಪ ಕೋರ್ದಕ್ಕಿಲ್ಲಿ ಅವು ಅದೇ ಬುಕ್ಕ ಏತಾನಿ ಲೆಕ್ಕ ರಡ್ಡೆ ಅಡ್ಡಾಯ್ನಾ ಒಂಜಿ ಈ ಒಂಜಿ ನಾನು ರಡ್ಡಿ ಜನ ಸಹಿತ ಮಣ್ಣು ತಿಂದು ಪೋಯೆ ಬೇರೆ ನಮ್ಮ ದಾದ ನನ್ನ ದಾದ ಗೊತ್ತುಂಡ ಸೂರ್ಯ ನಿಮ್ಗೆ ಗುರುಪಾದೆ ಸೂರ್ಯ ತಪ್ಪಾದ ಪೋತಿ ಆಯ ಜೋಡಿತ್ತೇನೆ ನಂಗೆ ಸಂಚಿಕಾರ ನಂಗೆ ಅಪಾಯನೆ ಮುಲ್ಪಡ ಆತ ಆ ನಮ್ಮನೆ ತಿನ್ಪುಣ ಉಳ್ಳತ ಐದು ಒಂಜೆನ್ ಕಡಪುಡು ఆయన ಮೂಲ ಓಲೊಂದು ನಾಡು ಬರ್ತದೆ
ಕಾಂತಿ ಲಕ್ಕೋರ್ಚಣ್ಣ ಕುಲ್ಲೆ ಲಕ್ಕಣ್ಣ ಈರು ಕುಲ್ಲೆ ಲಕ್ಕೋರ್ಚಿ ಲಕ್ಕಣ್ಣ ಲಕ್ಕ್ಯಾನು ಜಾಗ್ರತೆ ಕುಲ್ಲೆ ಇರೇನು ಕುಲ್ಲಾದಿನಿ ಯಾನು ಏರೆಗೆ ಬನ್ಬಿಡ ಅರೇನು ನಿನ್ ಲಕ್ಕೋರ್ಚಿ ಕುಲ್ಲೆ ಅರೆಗೆ ಬನ್ನೇರಿ ಈ ಜನನ ఒక లక్క బుధరించే ఎన్నో బుధరే లక్కడ్లే బర్తనే యాన్ అరేనే ఎక్కడికి లక్కడ్లే ఇరుకుళ్ళే ఇరుకుళ్ళే ఇక జల పొడిచి ఒకెంచలే పొడి ఈ కాలి లక్కలే పోయావు లక్కుందా లక్ లకే లకిదేనే లకిదేనే ಎಂಚಿನ ನಿನ್ನ ఒక లక్క జన ఏంజిన ಯಾನ లక్క జన ఈ సంధి వింగడిస్తావు అయిన కొర్ತೆ ನಿಕ್ಕ ಪನ್ನೀರ ಗೊತ್ತಿಜಾತೆ ಅಂಜಬನ್ ಅತ್ಯ ಕೀರ್ತಿ ಬರದ ಯುವರಾಜ ಆತೆ ಚಂದ್ರೇ ಪಣಪಳಂಚಿನ ಬದಡಿ ಅನ್ನ ಮೇರೆ ಒಂದುಲೆ ಸಮ ದೇವರನ ಅನುಗ್ರಹ ನಂಕ ಉಂಡು ಆಡದ ಅದ ಮಲ್ಪಳ ಬನ ಎಲ್ಲಿಪ್ಪನಂಚಿನ ಬರ್ತೋಡಿ ಅಪ್ಪೆಮ್ಮನ ಕಲೆ ಉಂಡೆ ಸಮ ಅಗಲೇನ್ ತೂಪನಂಚಿನ ಭಾಗ್ಯ ಅಂಕಿ ಇಜ್ಜಿನ ಅಂಡಲ್ಲ ಊರ್ದ ಜನಕಲು ಮಾತಾಡಲ್ಲ ಒಟ್ಟಿಗೆ ಸೇರಿಸಿ ಮುಲ್ಪದ ಅಧಿಕಾರಿ ಅವಡ ಮಗ ಅನ್ನೋ ಎಂಕ ಆಶೀರ್ವಾದ ಮಾಡ್ತಾರೆ ಸಮ ಅಗಲ ಆಶೀರ್ವಾದನೇ ಎಂಕ ವರಪ್ರಸಾದ ದೇವರನ ಅನುಗ್ರಹ ಈತ ಬುಣ್ಣ ಪ್ರಪಂಚದ ದಾತ ಉಂಡ ಪನ ಅಂಡ ಎನ್ನ ಒಂದು ಆಸೆ ನಮ್ಮ ಶರೀರದ ಬುಕ್ಕರ್ಯಕ್ಕೆ ದಾದಾನ ಉಪಕಾರ ಮಲ್ಪಡು ಅವು ಸಮ ಐಕ್ಯತೆ ತೆರಿನಾಗಲು ಬಣ್ಣ ತೆರಿನಕು ಪರೋಪಕಾರಾರ್ಥಾಯ ಇದಂ ಶರೀರ ಅಂದು ಬಂದಿರಿ ಐತ ಅರ್ಥದಾನೆ ನಮ್ಮ ಅರ್ಥ ಅಪ್ಪನಂಚಿನ ಉಪಕಾರವನ್ನು ಬುಕ್ಕರ್ಯ ಮಲ್ಪ ಉಪದ್ರ ಮಲ್ಪರ ಬರಲಿ ಒಂದು ವೇಳೆ ಉಪದ್ರ ಮಾಡ್ತಿಲ್ಲ ಆಗ ಶಾಪ ಬಂದ್ಬಿಡ ಐಕ್ಯ ಬೋಡಾದೆ ಬುಕ್ಕರಿಗೆ ದಾದ ಉಪಕಾರ ಮಲ್ಪರ ಸಾಧ್ಯ ಉಂಡ್ಯ ಈ ನಮ್ಮನೆ ಬರ್ತಾನೆ ಅಂಜಾತೆ ಎನ್ನ ಒಂದು ಆಸೆ ಉಂಟು ದೇವಸ್ಥಾನ ಪುಣ್ಯಕ್ಷೇತ್ರಕ್ಕೆ ಬಂದು ಹಣದಿ ಹೊಸ ಬದುಕಿನೆಲ್ಲ ಐಸಿರಿ ಚಂದ್ರಿಕದ ಚಂದ್ರಿಕಾ ತಾನಾಯಲಿ ಬರುವಲೆ ದೇವರೇ ಕಟ್ಟಿಗೆ ಸಗಿಮಲೆ ನಡೆದು ಬರುವಲ್ಲ ದೇವರನ್ನ ಗುಡಿ ಅಡಗಿದ ಮಲೆ ಕೊಟ್ಟುವುದು ಪಡಿದಿ ಹೊಸ ಬದುಕನಲ್ಲ ಹೊಯ್ಸಿರಿ ಚಂದ್ರಿಕಾ ಈ ಪಾತ್ರ ದಾಯಿಗೆ ಏನು ಪಂಡೆ ಗೊತ್ತುಂಟ ತುಲ ಓಲ್ಪಂಜಿ ಗುಡ್ಡೆ ತೋಜುನತ್ತು ಅಲ್ಪಂಜಿ ತುದೆ ಪುಟ್ಟುಡು ಸೀದೆ ಪೋದು ಕಡಲು ಸೇರುನ ಆಹಾ ತೋಡುಗು ಪರತ್ತು ಪೋದುಲ ಬಸ್ಸದ ನೀರಾಡಲ ಸೀದೆ ಪೋದು ಕಡಲಿಗೆ ಸೇರುಜಿಗೆ ಅಂಚನೆ ಎನ್ನ ಜೀವನ ಅದು ಪೋಂಡದಾನು ಐಸಿರಿ ಆದಿತಿನಾಲು ಇನಿಕಾನಗ ಚಂದ್ರಿಕಾ ಪಂಪಿನ ಪುನರುಳ್ಳ ಈ ಪೊಂಡ ಜೀವನ ಎಂಚಪ್ಪನಿಗೆ ತೆರಿನಕ್ಲು ಪಂಪಿನಂತಿನ ಪಾತ್ರ ದಾದವು ರಟ್ಟಿಲ್ಲದ ಬೆಳಕುನ ಯೋಗ್ಯತೆಕ್ಕಿನಾದ ಪೊಣ್ಣು ಹುಟ್ಟುದು ಬಲಪುರಿ ಒಂಜಿ ಇಲ್ಲು ಆ ಎಲ್ಲನ್ನು ಬಿಡುದು ಮದಿಬಾದ ಕಂಡನಿಂದ ಸೇರೋಡು ಅಪ್ಪಲು ಆ ಇತಡೆ ಕೊಯ್ಬುಕ್ಕ ಆ ಪೊಂಡು ಬಂದಿನಾಲ ಅಪ್ಪಲ್ ಅಪ್ಪೆ ಆಯ್ನಾಲು ಪೆಟ್ಟರು ಒಪ್ಪಿನಂಚಿನ ಕುರ್ತುಡು
ಬೆತ್ತರು ಪೋಯಿನ ಪುಣ್ಯ ಮಗಳು ಬಿರ ಬರ್ಬಲು ಪರಿಹಾರ ಸಾಧಿಸಿ ಅವಿನ ಅಲ್ಲ ಪುನರ್ಜನ್ಮ ಅಂತ ಪಂಡಿರು ಅಲ್ಲ ನಿನ್ನ ಜೀವನ ರಂಚನ ಎಂಚ ಮದಿಮೆ ಬಂದಿನ ಸಂಸ್ಕಾರ ನಿಕ್ಕಾಂಡು ಸರಿ ನಿನ್ನ ಇಲ್ಲನ್ನು ಬಿಡುದು ಕುಡೊಂದು ಇಲ್ಲಿ ಕಣ್ಣನಿಲ್ಲಿ ಸೇರ್ನಂಚಿನ ಪುತ್ತಡು ನಿನ್ನ ಜೀವನದ ಸ್ಥಿತಿಗತಿ ಬದಲಾದುಕೊಂಡು ಅಲ್ಪನೆ ನಿಕ್ಕ ಪುನರ್ಜನ್ಮ ತಿಕ್ಕಿಟ್ಟು ಅಲ್ತಿ ಈ ಊರಿಗೆ ಬತ್ತ ಇಂಚ ಬದುಕರ ಯೋಗ ತಿಕ್ಕಿಟ್ಟು ಅತ್ತ ಲೆಕ್ಕ ಬಂಪಿನಿ ಯೋಗ ಅದು ನೀರಿಡ ಬರಿತಿನಂಚಿನ ಅಕ್ಷರ ಅವು ಏಪಲ ಶಾಶ್ವತ ಸ್ನೇಹ ಏಪಲ ಶಾಶ್ವತ ಅಂದು ಪಂಡೇರಿ ಈ ಎನ್ನೊಟ್ಟಿಗೆ ಉಲ್ಲತ್ತ ಇನಿಕಾನಾಗ ಈಶ್ವರ ದೇವಸ್ಥಾನದ ಅಂಚಿ ಪೋಯ ಪಿದಾಡ್ಗುತ್ತದೆ ಬರ್ಪನ ಏಪಲೆಪ್ಪ ಜೋರು ನಿದ್ರೆ ಬತ್ತಿನಾಗ ಹಾಸಿಗೆ ಬಿಟ್ಟು ನೂಕದು ಬಡ್ಲೆ ಕಾಣ ಅತ್ತ ಎಡದೆ ಸಿರಿ ಸಿಂಗಾರಿ ನೈ ಸಿರಿ ಸಿರಿ ಸಿಂಗಾರಿ ಐ ಸಿರಿ ರಾಯನ ಮಗಿತಾನೆ ನಿಜ ಬೆರಗೋ ಪುರ್ಲುದೋದ ಗೊಂಬೆ ಪುರ್ಲುದ ಗೊಂಬೆ ಜೀವನ ತಲೆದೆ ಒಂದಿಲೆಗ ಜೀವನು ತಲೆದು ಕುಂತಿಲೆಕ್ಕ ಕಾಯ ಬುಡುದುಲಾದ ಏರಿನ ಕುಟುಂಬದ ಕಾಯ ಬುಡುದುಲ ಭೂಮಿಗೆ ಜೈದಿನ ಭೂಮಿಗೆ ಜೈದಿನ ಪ್ರಾಯದ ಪುಣ್ಯ ಪ್ರಾಯದ ಲತ್ತು ಸೇರಿಸಲ್ಲ ಬನ್ಪೇರಿ ಲತ್ತು ಪ್ರಾಯದ ಪುಣ್ಯರೇ ಆಯತ ಬಗಿ ಆಯತ ಬಗಿ ಆಯತ ಬಗಿ ಪಂಪಿನ ಆರತಿಯ ನಿನ್ನ ಚಿಕ್ಕಮ್ಮನ ಆರತಿಯ ಭಾರತೀಯ ಮಂಜುಳನ ರಾಧಿಕನ ಆರತಿಯ ಭಾರತೀಯ ಕಲ್ಪನನ ಮಂಜುಳನ ಆರತಿಯ ಭಾರತೀಯ ಕಲ್ಪನನ ಮಂಜುಳನ ಆಯತಾಂಬಕಿ ಏರು ಪುಣ್ಣು ಮೋಲು ಮೋಲು ಏರೇ ಏರೇ ಪುಣ್ಯರೇ
Nila niya po
ಎತ್ತಡ ಮಾಮರ ಎತ್ತಡ ಹೋಗಿದೆ ಎತ್ತಡ ಸಂಬಂಧ ಹೊಲ ಇತ್ತರಂಚಿನ ಹೋಗಿ ಹೋಗಿದೆ ಹೊಲ ಇತ್ತರಂಚಿನ ಕೊಕ್ಕದ ತೆಗೆದ ತಿರುಬಳಿಗೆ ಹೊಲ ಇತ್ತರಂಚಿನ ನಮ ಹೊಲ ಇತ್ತರಂಚಿನ ನಮ್ಮ ಪೊರ್ಲು ತೀಯ ಅವನ ಪಾತ್ರ ಪಾತ್ರ ಕಾಂಡ ತೆರಿಲಾಕಲು ಇಕ್ಕ ತೆರಿಲಾಕಲು ಬದುಕಿದೀರ ಮಾರ ನಿನ್ನ ಸ್ವಂತ ಇದೀನ ಆ ವಿಷಯ ಮಾಡಿ ಅದ ಬಿದಿರು ವೇಳ ಹೋದೊಬ್ಬ ನಸುಗೆ ಅದುವೇ ಶವದ ಸವಾರಿಗಪ್ಪುದು ಮೊದಲು ಕಾಲಲ ಗುಂಟು ಚರ್ಮದ ತೊದಲು ಅದುವೇ ಮೃದಂಗದ ಮಧುರ ಧ್ವನಿಗಪ್ಪುದನ್ನು ಬನ್ನಿ ಆಯ್ತಾ ಅರ್ಥದಾನೆ ನಮ್ಮ ಕಾಲಗ ಮಾಡುವ ಚರ್ಮದ ಜೋಡಿ ಅಲ್ಲಿ ದೇವಸ್ಥಾನ ಕೊಳಪನ ಸಾಧ್ಯ ತಾಯಿ ಕೊಳಪಜ ಕೊರಡು ನಾನು ಮರಲೇನು ಅಂತೇಳಿ ಐಕ್ಯದಲ್ಲಿ ನಡ ಬನ್ನಿ ಮೃದಂಗದ ಮಧುರ ಧ್ವನಿಗಪ್ಪುದು ಬಂದ ಅವೇ ಚರ್ಮದ ಮಕ್ಕಳು ಮೃದಂಗ ಬರ್ಬೇಕೆ ಅಲ್ಲಿ ದೇವಸ್ಥಾನದ ಕರ್ಮಗಳಿರ್ಬೇಕು ಐಕ್ಯ ಸಂಸ್ಕಾರ ಬಲಪಡಿನ ಕಟ್ಟ ಬರ್ತಿದ್ದೇವೆ ಅವೇ ಐಕ್ಯ ವ್ಯತ್ಯಾಸ ಅಂತಲ್ಲ ಸಂಸ್ಕಾರ ಇದ್ದವಣ್ಣು ಮೊದಲು ಏನಿಂದ ನನಗೆ ಕೇಳೋಂತ ಕೇಳಿದ್ರೆ ಮೊನ್ನೆ ಏನಿಂದ ಗೊತ್ತಿದ್ದು ನಿನ್ನ ಸಿರಿ ಮೂಡುವಲು ಅಂಚ ಇತ್ತಿನ ಚಂದನಾವತಿದ ರಸೂಲಿಗೆಯ ನಂದು ತಂಗಡಿ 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 ಒತ್ತಿ ತಂಗಡಿ ತಂಗಡಿ ಚಂದ್ರಿಕಾ ಪುದರೆಂದ ಸೊಲುಮೆಲು ಚಂದ್ರಿಕಾ ಪುದರೆಂದ ಸೊಲುಮೆಲು ಚಂದ್ರಿಕಾ ಪುದರೆಂದ ಸೊಲುಮೆಲು ಚಂದ್ರಿಕಾ ಪುದರೆಂದ ಸೊಲುಮೆಲು ಪಂಡ ಬಿದರ
ಚಂದ್ರಿಕಾ ಕುಟುಂಬಗೆ ನಾಗಾಗಿ ಬೇರೆ ಮೈ ಪುಳೋರ್ಕೇನು ಅವು ಸುರತ್ ಸುರತ್ ಕಲ್ಲಡೆ ಮಣಿಬದು ಉಳ್ಳಲ್ಪ ಯಾನಿಕ್ಕೆ ಮುಲ್ಕೇನೆ ಏನು ಬಿದ್ದಿಲ್ಲ ಗಟ್ಟಿ ಬಾಣೆ అంటే సాధ్యపడి తడుతుంది ಎಲ್ಲ పొర్లు పొలికేది పొగరది పరిచయకేది ತುಂಬಾ కానీ ఇది నేను వెళ్ళే అంటే ಇದರಲ್ಲಿ ಪರಿಚಯ ಬಂದ್ಬೇಡ ನೀನು ಮುಂಚಿನ ರೀತಿ ತೂಕಿನ ನೋಟ ಮಾತೇನ ಪಾತ್ರ ನೀನು ಗೆಡ್ಡೆ ರೀತಿ ಬಂದು ಸರಿಯಾದ ಗೊತ್ತಾವನು ಓಲು ಊರ್ತು ಚಂದನ ಅಂದ್ರೆ ಅದೆಲ್ಲ ಊರು ಚಂದನ ಮಧ್ಯ ಅಲ್ಲ ಎನ್ನುಡಲದ ವೀಣೆ ತಂತಿನು ತಂತಿನು பொன்னுய் நுடி பயனே நுடி பயனே நுடி பயனே ತಂತಿನ ಪಣ್ಣು ಇರುಡಿ ಬಯದೆ ತಂತಿನ ಪಣ್ಣು ಇರುಡಿ ಬಯದೆ ತಂತಿನ ಪಣ್ಣು ಇರುಡಿ ಬಯದೆ ಎನ್ನಿಲ್ಲದ ತುಣರೋಗಲ ಬರುವುದು ಎನ್ನಿಲ್ಲದ ತುಣರೋಗಲ ಬರುವುದು ಕಣ್ಣಿಗೆ ಕಣ್ಣಾಗಲ ಮೂಟೆಯಲಿಲ್ಲ ಎನ್ನುಡಲ ಬೀದಿ ತಂತಿನ ಪಣ್ಣು ಇರುಡಿ ಬಯದೆ ಪಣ್ಣು ಇರುಡಿ ಬಯದೆ ನುಡಿ ಬಯನೆ ಚಂದ್ರಿಕಾದಲ್ಲಿ ಮೊದಲು ಬಂದಾಳೆ ಕೀರ್ತಿಪುರದ ಯುವರಾಜಯಾನ ಚಂದ್ರ ಎಂದೆನ್ನ ಪುದರೆ ನಿನ್ನೊಡನೆ ಪಾತ್ರಕ್ಕೆ ನಡ ಎನ್ನೊಡಲದ ವೀಣೆ
ಐನ ತೀರ ಉಂಡು ಬಾಲ್ಪೊಂಡೆ ಅಂಚಿತನ ಆ ಪೊಣ್ಣು ಈ ನುಡಿ ಪಯಣೆ ಆ ವೀಣನಿ ಪಾತ್ರ ಪಯಣೆ ಪಂಪಣಂಚಿನ ಸಂತೋಷ ಉಂಡು ಐತ ಒಟ್ಟಿಗೆ ಅದು ಪಾತ್ರ ನೀನಾಡು ಕೇಳೋಳಿಯ ಮದುವೆವನ್ನ ಜವಣೆಯಾನ ನಿರ್ತಾತ್ರ ಎಂಕೊಂದು ಮದುವೆದ ಅವಶ್ಯಕತೆ ಇತ್ತು ನಿರ್ತಾತ್ರ ನಿನನೆ ಬಹಳ ಸಂಗತಿಯಾದ ಪಡೆವರು ಒಂದು ಪಂಡಲ ಸಾಧಿಕ ಬರೆಯಲು ಗೊತ್ತಿದೆ ಇವನೇ ಒಳ್ಳೆಯವಿಲ್ಲ ಉದ್ದವಿಲ್ಲ ಸಪೂರವಿಲ್ಲ ಒರ್ಲಿಲ್ಲ ಮತ್ತೆ ಮ್ಯಾಪನಾದಕ್ಕೆ ಎನ್ನುವುದಕ್ಕೆ ಇದೇ ಇರಿಗೆ ಬಂತೀನಿ ಅದು ತಾನೇ ಮೇರಿ ಪೊಂಡಲು ಬಂಡಾದ ಪ್ರಕಾರದುಕೊಂಡ ಪೊಂಡಲನ್ನು ಕಣ್ಣಿನ ಅಂದಿ ನಾಗದೋಷ ಉಂಡಲ್ಲಿ ಇಂದಿ ಇನ್ನು ಮೋನೆ ತುನ್ನ ನೆರಡು ಉಂಡೆ ಮನಸ್ಸಾಗ್ತದೆ ತಿರುಗತ್ತು ಅಂದಿ ಇದೆ ನನ್ನ ಒಂತಿಗಳಿಗೆ ಮೂಲ ಉತ್ತರ ಬಲ್ಲಿ ಮೂಲ ಒಂತಿ ಅಂತಂದದ್ದೆ ತೋಜು ನಮ್ದು ನಮ್ಮ ಮುಳ್ ಬಂದ್ರ ಆತ್ಮಹತ್ಯೆ ಮಾಡ್ಕೊಂಡ್ಬಲ್ಲಿ ಜಾಗ ಬಂದಿದ್ದು ನಾನು ಬಂದಿದ್ದು ನನ್ನ ಬಂದಿದ್ದೆ ಮೂಲ ಉಂತಿ ಅಲ್ಲ ಉಂಡೆ ನೀರಿನ ನಾಲಿಗೆ ಉರ್ಲಬಾರ್ದು ಮರತ ಬಿಟ್ಟಕ್ಕಡೆ ಉಂಟು ತಾನೇ ಪವರ್ ನೀರು ಐದು ಬನ್ನಿ ಮೂಲ ಉತ್ತರ ಬಲ್ಲಿ ಉಂಟು ಇದು ರಾಜಕಲದ್ದು ಬೀಜದ ಕಲೆ ಹೆಚ್ಚಿನ ಹಾಡು ಆ ಪೊಣ್ಣು ಏರು ಒಂದು ತಾಳು ಅಂದೆ ಇಲ್ಲಿ ನಾಡು ಬತ್ತೋಡು ನಮಸ್ಕಾರ ಅಂದೆ ಈ ಇದ್ದಾದ ಮರದ ಬಂದು ಬರ್ತೀನಿ ಸಾಧಿಸಿದ್ರು ಮಾರ ಬರೆಯದ ಕಾರಣ ಒಂದೇ ಒಂದೇ ಯಾನು ಈಶ್ವರ ದೇವಸ್ಥಾನದಲ್ಲಿ ಇದ್ದಾಡಿ ಪವಿತ್ರ ಕ್ಷೇತ್ರದ ಪೌತ್ರ ಬರ್ಪಣಂಚಿನ ಪುತ್ತರು ಬಾರಿಮಲ್ಲ ಒಂದು ಘಟನೆ ನಡೆಸ್ಕೊಂಡು ಹೆಚ್ಚಿನ ಘಟನೆ ಅತ್ಯ ಆ ಘಟನೆಗೆ ಉತ್ತರ ಕೊರೋಣ ಈ ಅವಡತ್ತೆ ಸತ್ಯ ಕೇಳುವೆ ಒಂಜ ಪೆಗನಿಗೆ ಜನ ಹೋಗ್ತು ಅವು ಗುರುಮಂಡಳಿ ಏಕಾದಿಗೆ ಏನು ಅಂತ ಮಾರ ಯಾನು ಒರಿಯತ್ತೆ ಬಗ್ಗೆ ಒರಿಯೆ ಅನ್ನೊಂದು ಮುರಿಯಕ್ಕೆ ಮುರಿಯಗೆ ಆ ಪೊಣ್ಣು ಬನ್ನಿ ಆ ಪುಣ್ಯರಿ ಅದಕ್ಕ ಚಂದ್ರಿಕಾ ಚಂದ್ರಿಕೆ ಅಂಗಡಿ ಚಿಕ್ಕಮ್ಮನ ಮಗಳು ಓ ಚಿಕ್ಕಮ್ಮನ ಮಗಳ ಒಂದು ವಾಮಂಜೂರ್ದನ ಅಂತ ಮಂಡ್ಯದ ಇಂದು ಮೂಲೆ ಪುಳ್ಳೆ ಬಂಡಾಳ ಹೋದರೆ ಅಲ್ಲಿ ಕ್ಲೀನ ಕ್ಲೀನ್ ಅಡಿಗೆ ಅಂತ ಕೇಳಿಯೇ ಅಪ್ಪಣ ನಿನ್ನ ತಂಗಡಿ ಇಂದ ಪಂಡಲ ಸಂತೋಷ ಅಲ್ಲೇ ಅಂತ ಒಂದು ಪಾತ್ರಕ್ಕೆ ಅಂತಾನ ಮೂಳೆ ಮಣಿ ಬಂದ ಎಟ್ಟ ಪೊದ್ದಿನ ಮಕ್ಕ ಹೊತ್ತು ಬಪ್ಪನ ಖಂಡಿತ ಅವು ಬೇತೆ ಎರಲತ್ತೆ ಆನೆ ಆನೆ ಬರುವ ಎದುರು ಬತ್ತಿಂದ ಅದು ಕೊರ್ಪಜಿನದಾನ ಬೇಗರಿಜಿ ಅಂಚತಿ ಕೇನ ಬಾಡಿ ಉತ್ತರಣೆಗೆ ಹೊರನೆನ ಆರಾದು ಹತ್ತದ ಅಂಚನ ಬೊಕ್ಕ ಹೆಚ್ಚಿನ ಏನ ಬಾರಿ ಖುಷಿಯಾಣ ಮಾರ ನೀ ಎಲ್ಲೆಲ್ಲಿ ತೂಂತೀನಿ ಅಂಚೆ ಎನ್ನ ತಂಗಡಿಗೆ ಕೊಡ್ಕೊಂಡು ಬಂದಾಗ ಮನಸ್ಸು ಬಾರಿ ನೆಮ್ಮದಿ ನೀ ಕೇಂಡತ್ತ ಸರಿ ಹೋಮಲ್ಲಗುನ ಆಡ ಒಂಜಿ ಸಂಗತಿ ಮಾರ ಅದನ್ನ ಒಂದು ಸರಿ ಇದೆಯಾ
ದಾನ ಆಗ್ತದೆ ದಾನ ಯಾನಿಗೆ ಕೊಡ್ಪೇದ ಬಂಡೆತ ಅರಡೊಂಜಿ ಬಾತರಿಗೆ ಏನೋ ಬಿಡ್ಚ ಅವು ಕೇಳು ಕೇಳು ಯಾಕಂದ್ರೆ ಮದ್ವೆ ಆಗ್ಲಿಕ್ಕೆ ಅಪ್ಲತ್ತ ಈ ಬಾತಿರ ಕೇಳು ಮೇರೆ ಎಲ್ಲರದು ಏನಿದೆ ಅಂತ ಉತ್ತರ ತಿರುಪಲೆ ನಾನು ಒಲಪಡು ಯಾಕಂಡ ಎಲ್ಲ ಸಂಸಾರ ಅನುಭವ ನಕಲು ಹಕ್ಕಲು ಖಾಲಿ ಆನದ ಮನಸ್ಸು ಯಾವ್ದು பொண்ணಕಲ ಮನಸ್ಸು ಬೋಡು ಅಂಚ பொಣ್ಣಲ್ಲ ಕೇಳಲಿಕ್ಕೆ ಒಂಜಿ ವೇಳೆ ಪೊಣ್ಣಗ ಮನಸ್ಸು ಇಚ್ಚಿಡ ಆಲ್ನೊಟ್ಟಿಗೂ ಗುಡೋಡ್ತಿಲ್ಲ ಅಲ್ಟ್ರಲ್ಲ ಎತ್ತು ಕೇಳಿ ಮದ್ಮೇರ ಮನಸ್ಸು ಉಂಡಾನು ಆನೆ ಆನಿಜ್ಜನ ಮುಳು ಕಷ್ಟ ಕೊಡ್ತೆ ಅಲ್ಲಡೆ ಆಯ್ತು ಬೇಕಾಗೇನು ಕೇನ ತಂಗಡಿ ನಿನ್ನ ಮೋನೆ ದಯಿಸಿರ ಗುಣಕೋ ಕೇನ ತಂಗಡಿ ನಿನ್ನ ಮೋನೆ ದಯಿಸಿರ ಗುಣಕೋ ತಾನು ಸೋತುದು ಬೈಲಿ ಆಮರೀನಿಗೆ ತಾನಾದ ಭಾಗ್ಯ ದೇವತೆ ಬದಲಿಲೆಕ್ಕಾಡ ಮಾನಿತದ ಎಂಕಲಿರುವೆನು ಏನೊಡಪ್ಪುವನದೇ ಕೇನ ತಂಗಡಿ நமக்கு தீயர் இருக்கிறது அந்த பேத்தேர்லத்து என்ன ஆத்மீய கொண்டு அஞ்சப்பன ஜாயன கூட அந்த ஆசை எதிர்த்தியே நான் மக்கள் ஆடு அங்கல பாடணும் என்ன ಅಭಿಪ್ರಾಯ கொஞ்சம் பார்த்திருக்கேன் ತರಿದಿ ನಂಜಿ ವೀಣೆ ಮಧುರ ಸ್ವರನ ಕೊರ್ಪೆ ನೆಂಜನ ತರಿದಿ ನಂಜಿ ವೀಣೆ ಮಧುರ ಸ್ವರನ ಕೊರ್ಪೆ ನೆಂಜನ ತರಿದಿ ಉಡಲು ದುಲೈ ಮೋಗಿ ಉದಿ ಬರೆಗಳ ಸಾಧನ ಮೋಕೆ ದಾಂತಿ ಮದಿಮೆ ದೋಯಿ ಮೋಕೆ ದಾಂತಿ ಮದಿಮೆ ದೋಯಿ ಶ್ರುತಿಯ ದಾಂತಿ ಜೀವನ ಲೋಕಡೊತ್ತಿ ಗುಂಡಿ ಮದಿಮೆ ಸರಿರತ್ತೆ ಅಪಿನ ಸರಿರತ್ತೆ ಅಪಿನ ತರಿದಿ ನಂಜಿ ವೀಣೆ ಮಧುರ ಸ್ವರನು ಕೊಪ್ಪಿ ಕಿಂಚನ ವಿಚಾರಣೆಗಳು ಪಾತಿರಂದುಲ್ಲ ರಕ್ತ ದರಿದಿ ಪೋತಿನ ವೀಣೆಡು ಸುಶ್ರಾವ್ಯವಾಯಿನಂಚಿನ ಸ್ವರದೆಪ್ಪರೆ ಸಾಧ್ಯನ ಪನಿಗೆ ದರಿದಿ ಪೋತಿನ ಉಡಲಿಡು ಬೊಕ್ಕರ ಮೋಕಿ ಪುಟ್ಟರೆ ಸಾಧ್ಯನ ಪನಿಗೆ ಆಂಡ பொன்னாயினலுக்கு ஒஞ்சே மதுமை ரட்டு மதுமெத கனல்லா ஆள் கட்டற ಬಲ್ಲಿಗೆ ಅಲ್ಪ ಆ ಶಿಕ್ಷೆ ಮುಲ್ಪೆಂಕಿ ಈ ಶಿಕ್ಷೆ ನೇ ಸರಳ ಕಂದುಂಡ ಬಾನೋಡು ಆ ಶಶಿಯ ಉದಿಪನಗು ಬರೆಯಲೋ ನೇ ಸರಳ ಕಂದುಂಡ ಬಾನೋಡು ಆ ಶಶಿಯ ಉದಿಪನಗು ಬರೆಯಲೋ ದೋಷದಾಂದಿನ ನಿನ್ನ ಬದುಕದ ಬಾನುಗುಲ ತುಂಬೋ ಆಸೆದ ಚಂದಿರನಿ ವೈದೆಯ ಆಸೆದ ಚಂದಿರನಿ ವೈದೆಯ ಈ ಸುಗಿ ಪುನಗಿ ದೇವರನವರ ಈ ಸುಗಿ ಪುನ ದೇವರನವರ ಭಾಗ್ಯ ದಿಕ್ಲಿಗೆ ಕೊಲ್ಲಯ ಸುಖ ಪಡೆಲ ಸುಖ ಪಡೆಲ ಬಳ್ಳಿಗೆ ಮರತಾದರ ಬೋಡಿಗೆ ಪೊನ್ನಗೊಡ್ತಿ ಆನನ ಆಧಾರ ಖಂಡಿತಾದ್ಲ ಬೋಡಿಗೆ
ಅವಳಿಗೆ ಅಂಚೆ ನಿನ್ನ ಜೀವನದ ಬಗ್ಗೆ ರಾತ್ರಿ ಬಗ್ಗೆ ಯೋಚನೆ ಮಾಡ್ತಿರಗಳು ಹೆಂಗರು ನಿನ್ನ ಭವಿಷ್ಯದ ಬಗ್ಗೆ ಚಿಂತನೆ ಮಾಡ್ಕೊಂಡಾಗ ನನ್ನ ಮಿಂತಿಗೆ ನಿನ್ನ ಜೀವನ ದಾನೆ ಎಂದು ಯೋಚನೆ ಮಾಡ್ತಲ್ಲ ಅಲ್ಲ ಭಾಗ್ಯ ದೇವತೆ ಇಲ್ಲ ಬಾಗಿಲು ಬರ್ತದೆ ಬಾಗಿಲು ತಟ್ಟುವಳಿಗೆ ಬಾಗಿಲು ದೆಪ್ಪುಲ ಅಂದು ಕೊಡ್ತರು ಬಾಗಿಲು ದೆಪ್ಪಂದ ಇತ್ತು ನಾ ಮೂರ್ಖೇನ ಅಪ್ಪಜನ ಅಂಚಿನ ನಿನ್ನ ಜೀವನ ಅಂಚಿನ ಮಗ ಈ ಭಾಗ್ಯ ದೇವತೆನೇ ನಿನ್ನ ಬತ್ತಿಲೆಕ್ಕಾದ ಬೋತಳು ಜೀವನ ಬನ್ಪುಣಜಿನ ಬಾನಡು ಸೂರ್ಯ ಬನ್ಪುಣಜಿನ ಆನಾರ್ದನಿ ಕೆಟ್ಟಾಜಿ ಬನ್ಪುಣಜಿ ದೊಡ್ಡು ಎನ್ನ ಬದುಕಿ ಹಾಳಾನಂದ ಇಲ್ಲಿಯ ನಮಗ ಐದು ಪಕ್ಕ ಮೂರ್ನಂಚಿನ ಚಂದ್ರರ್ದು ಎನ್ನ ಬದುಕಿ ಎಡ್ಡೆ ಅಪ್ಪಣ ಬನ್ಪುಣಜಿನ ಭರವಸೆ ಬೋಡು ಮಗ ನಿನ್ನ ಬದುಕಲಾಯಿನ ಅಂಚೆನೆ ನಿನ್ನ ಜೀವನಡು ಸೂರ್ಯ ಬನ್ಪುಣಜಿನ ಆನಾರ್ದು ಎಡ್ಡಾಜಿ ಬನ್ಪುಣ ಉದ್ದೇಶಡು ಎಂಕನ ಮದುವೆನೇ ಬಡ್ಚಿ ಬಂದು ನೀ ತೀರ್ಮಾನ ಮಾಡ್ತಾನ ಅಲ್ಲ ಇನ್ನು ಎನ್ನ ಮಿತ್ರೆ ಚಂದ್ರನೇ ಎನ್ನ ಬಾಗಿಲಿಗೆ ಬರ್ತದೆ ನಿನ್ನ ರೂಪವನ್ನು ಮರಲಾತೆ ನನಗೆ ಏನೊಂದುಲ್ಲಿ ಅಂಚಾದ ಆಯ್ನಾತ ಬೇಗ ನಿಗಳ ದಾಂಪತ್ಯ ಜೀವನಡು ಕೊರಡು ತೂವಡು ಅವಕಾಶ ಎಂಗ್ಲೆಗೆ ಒಂದು ಮಲ್ತು ಕೊರುವಣ ದೇಶ ಬಾಡೇರೆ ಎಂಗ್ಲೆ ಅವಕಾಶ ಬಂದು ಕೊರುವಣ ಮಗ ಕಂಡ ದೇವ ಓ ನಿಗ್ಲಿಗೆ ಒಪ್ಪಿಕೊಂಡ ಇಂಕಲ ಒಪ್ಪಿಗೆ ಖಂಡಿತ ಮದುವೆ ಆಯ್ನಾತ ಬೇಕು ಅಕ್ಕನ ಮದುವೆ ನಡತ್ತೇನೆ ಅಲ್ಲ ಅಲ್ಲೊಟ್ಟು ಕುಡೋಡ್ತಿತ್ತಾಳೆ ಅಲ್ಲ ಹೇಳಿ ಬಾಟ ಅದಾ ಅಂದು ಐಕೆ ತೋರ್ಲಿದ್ದೀನಿ ತೋರ್ಚ ಯಾನಿ ಎರಡು ಮೂರು ಬಾತಿರೋಡು ನೆನ್ನೆ ಮಾರಿದ್ದಿ ಮಗ ಏನು ಅಣ್ಣ ಇರ್ತೀರ ಜೊತೆಗೆ ಬಾತಿರ ಆಯ್ತು ಇನ್ನು ಬಾತಿರಲಿಲ್ಲ ಅದ್ರಲ್ಲ ಎಲ್ಲ ನೋಡಲ್ಲದ ವೀಣೆ ಏರಿಗೂ ಅವು ಅಲ್ಪ ಕೊಡ್ದ ನಿಕುಲ ಮಾತ ಜನ ತೂದೆ ಪಟ್ಟು ನತ ಎಂಕಿಜ್ಜಾತ ಮರ್ಯಾದೆ ಬರ್ತದೆ ಕೊರ್ಲೇನ ಇನ್ನು ಅಕೇರಿ ಆತ ಇನ್ಯಾವುದೊಂದು ಕೊರ್ಲೆ ಅಕೇರಿ ತಿಳ್ಕೊಡ್ಚ ಅಕೇರಿ ದಾನಿ ಎಂಕು ಕೊರಿಯರೆ ಯಾನಿರೆ ಕೊರ್ಪೆ ಯಾನೆ ಕೊರಿಯರೆ ಅದು ಈರ್ ಕೊರ್ಜಿಡ ಆರ್ ಕೊರ್ಕೊರೆ ಪೊಲ್ಲ ಕಟ್ಟದ ಮೋಹನಿ ಹೇ ಪೊಲ್ಲ ಕಟ್ಟದ ಮೋಹನಿ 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 ಸಪುರೈತಿ ಸಪುರ ಸೊಂಟದ ಪುಣ್ಣೆ ಸಪುರ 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 ಸಪುರದ ಪುಣ್ಣೆ ಅಲ್ಲುಂಟು ಮನಸ್ಸಿನಿ ಹೋಜಾನೆ ಅಲ್ಲುಂಟು ಮನಸ್ಸಿನಿ ಹೋಜಾನೆ ಅಲ್ಲುಂಟು ಮನಸ್ಸಿನಿ ಹೋಜಾನೆ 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 ಬಗೆಲು ನಿನ್ನ ಧ್ಯಾನೋಡು ಯಾನುಲೆ ಇಲ್ಲು ಬಗೆಲು ನಿನ್ನ ಧ್ಯಾನೋಡು ಯಾನುಲೆ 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 ನಿಕ್ಕದಾದ ಇಲ್ಲು ಬಗೆಲು ನಿನ್ನ ಧ್ಯಾನೋಡು ಯಾನುಲೆ ಮಲ್ಲ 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 ಹೇ ಮಲ್ಲ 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 ಸತ್ಯ ಕೊರ್ನ ಎಲ್ಲ ಮರಳು ನಿನ್ನ ಅದೇ ಸತ್ಯವು ಮರಳು ನಿನ್ನ ಮರಳು ಅಂಚನ ಇಲ್ಲ ಬಗೆಲ್ಲ ನಿನ್ನ ಧ್ಯಾನೋಡು ಯಾನುಲೆ ಮಲ್ಲಾಟ ಪಲ್ಲ ಕಟ್ಟದ ಮೊನ್ನೆ ಸಬಲದ ಮೊನ್ನೆ ಪಲ್ಲ ಕಟ್ಟದ ಮೊನ್ನೆ ಸಬಲದ ಮೊನ್ನೆ ಅಲ್ಲೊಂದು ಮನಸ್ಸಿನಿ ಹೋಜಾನೆ ಅಲ್ಲೊಂದು ಮನಸ್ಸಿನಿ ಹೋಜಾನೆ ಅಲ್ಲೊಂದು ಮನಸ್ಸಿನಿ ಹೋಜಾನೆ ಜಾಣೆ ಜಾಣೆ ಯಾನು ಮುರಣಿ ಎಣ್ಣೆ ಬಾತಿರಡು ಎಣ್ಣೆ ಆಡ ಬಾತಿರ ಬುಡ್ಸೋದು ತಿಕ್ಕಜಿ
ಇನ್ನು ತಿಕ್ಕತ ಇನ್ನೊಂದು ವಿಷಯಕ್ಕೆ ಏನೊಳ್ಳೆತ ದಾದಿ ಪೊರ್ಲು ತೋಜೊಂದುಲ್ಲ ಆ ಪೊರ್ಲು ತಕ್ಕೊಂದು ಪುದಾರನ್ನು ಕೊಡ್ತ ಇನ್ನು ಪುದಾರಂಜಿರ ಮನೋರ ಎನ್ನ ಪುದರೆ ತೆರಿಪಾವೆ ತೆರಿಪಾವೆ ಎಲ್ಲ ಪುದರಗಿರಿ ಎಲ್ಲ ಪುದರಗಿರಿ ತೆರಿಪಾವೆ ತೆರಿಪಾವೆ ಎಲ್ಲ ಪುದರಗಿರಿ ಎಲ್ಲ ಪುದರಗಿರಿ ಪರ್ವದ ಮೂಜಕ್ಷರ ಲಭುಗಿರಿ ಪುದರಗೆ ಪರ್ವದ ಮೂಜಕ್ಷರವು ಕೇಳಿ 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 ಸುರುತಾಲ ಕಡೆತಲ ಒಂಜಿ ಅಕ್ಷರ ಲಘು ಸುರುತಾಲ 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 ಕಡೆತಲ ಒಂಜಿ ಅಕ್ಷರ ಲಘು ತೆರಿನಾರಿ ಮನುವರೆ ಎಂಗ ಇನಿ ತೆರಿನಾರಿ ಮನುವರೆ ಎಂಗ ಇನಿ ಮನುವರೆ ನೀನು ಮಾತಾಡೋದು ಭಾರಿ ಖುಷಿ ಆಯ್ತು ನಿನ್ನ ಪುದರೆ ಕೇಳಿರಂತೆ ಪುದರಿನ ಬಂತೆ ಆಗ ಸೀದೋಡತ್ತೆ ಒಗಟ್ಟರು ಪಡಿ ಅನುಪಂತೆ ನೀನು ನಾಡ್ದು ಬರ್ತಳು ಎನ್ನ ಪುದರಡು ಮೂಜಾಕ್ಷರ ಉಂಟು ನಿನ್ನ ಪುದಾರನು ಮೂಜಾಕ್ಷರ ಸುರುತ್ತಲ ಕಡೆತಲ ಒಂದೇ ಅಕ್ಷರ ನಡುತ್ತ ಒಂದು ಬೇಟೆ ಅಕ್ಷರ ಎನ್ನ ಪುದರು ದಾದಾನ ನಾಡ್ದು ಬಲ್ಲೆ ಜಾಮನ್ ಬ್ಯಾನ್ ತುರುತಲ ಕಡೆತಲ ಒಂಜಿ ಅಕ್ಷರ నీకు ಗೊತ್ತು ಜಿ ಮಿತ್ರದ ತಿರ್ತು ಓದನ ಲಂಚೇನೆ నీకు ಗೊತ್ತು ಜಿ ಗೊತ್ತುಂಡಿ ತಿರ್ತಿರ್ದು ಮಿತ್ತು ಓದನ ಲಂಚೇನೆ ಸುಲಭ ಕುಲ ಸುರುತ ನಾ ಬೊಕ್ಕದ ನಾ ನಯನ ಕಣ್ಣಿನ ಪುದರ ಎಂತೆ ಉಂಟು ಆಗ ಎನ್ನ ಪುದರ ಬತ್ತೆ ಬೊಕ್ಕ ಎನ್ನ ಪುದರ ಬೇತೇನೆ ಅಯ್ಯೋ ಕುಡಲ ಯಾಮನ್ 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 ಆರ್ಬನ್ ಬೆರಿಗೆ ಆರತ್ತು ಏನು ಬಂದಲ್ಲ ಜಾನಿ ಮಣ್ಣಿದ ಇಟ್ಲವಲ್ಲೇ ಮಣ್ಣದಟ್ಟು ಹಕ್ಕುರ ಅಕ್ಕತ್ತಿ ಬೊಕ್ಕ ಸೂತನಿಗೆ ಬಂದಿದೆ ಭೂಮಿದ ಬಿತ್ತಲೆ ಉಳಿಪೆ ದೇವರಿಗೆ ಅಲಂಕಾರ ಮಲ್ಪರಿ ನಾನು ಉಪಯೋಗ ಮಲ್ಪೇರಿ ಹಂಗ ಏನನ್ನು ಪಡೆಯಿರ ಮಸ್ತು ಪನವು ಖರ್ಚು ಮಲ್ಪೇರಿ ಅವನ ಬಾರಿ ಬಂಗದ ಉದಾರ ಮಾರಿದೆ ಎಂಚಿನ ನೀಯೇ ಬಾಯಿ ಬಿಟ್ಟು ಬಂದ ನನ್ನ ಪುದರ ಕನಕ ಕನಕ ಬಾರಿ ಬೋರ್ಲ ಗಂಟಿದ ಪುದಾರ್ ಇನ್ನು ಅಪ್ಪ ಮೇಲೆ ಪುದಾರ್ ಅವನ ನೇರ ವಿಷಯಕ್ಕೆ ಬರ್ಪೆ ಏನ ಎನ್ನ ಪುದರ ಲಕ್ಕಣ್ಣಿ ಲಕ್ಕಣ್ಣ ಈ ಕಾಲಿ ಲಕ್ಕ ಲಕ್ಕಲೆತ್ತಡ ಯಾವ ಈ ಲಕ್ಕ ನಂದಲೇ ಪೋಡಿಸಿ ಅವಂದು ನೇರವಾದ ನೀಡು ನಾನು ರಸ್ತೆಗೆ ನಂದುಲ್ಲೆ ತಡಮಲ್ ಬೆಲೆ ಬಲ್ಲಿ ಗೊತ್ತಾಗ್ತಾ ಬೇಜಾರು ಮಾತಾಡಿದ್ರೆ ಬಲ್ಲಿ ನಿಕ್ಕ ಮನಸ್ಸೆತ್ತುಂಡ ಏನನ್ನು ಮದುವೆ ರೀತಿ ಇರಲ್ಲ ಅವನಲ್ಲಿ ಮದುವೆ ಆಗತ್ತ ಹೌದೇ ದಾದ ಬಣ್ಣ ಅಂದ್
ಮಕ ಏನನ್ನ ಮತ್ತೆ ಮತ್ತೆ ಎನ್ನ ಇಲ್ಲಡಿ ಮತ್ತೆ ಕುಲ್ಲೋಡು ಇಲ್ಲಾಳೆ ಅಪ್ಪಣ್ಣ ಕುಲ್ಲಿರು ಕಣ್ಬೋಜಿನ ಬೋಜುಂಡು ಎದಿಗೆಣ್ಣ ಏನಿದು ಅಪ್ಪ ಕಣ್ಣ ಅಂತೆ ಆತ ಮಾತ್ರ ಮಕ ಕುಲ್ಲೆ ಕಾಟ ಲೆಕ್ಕದ ಅಡ್ಡಿಲು ಪುರಿ ಇದೆ ಮಲ್ಕೊಡು 3 ಜನ ಕಾಟಿಲ್ ಮಲ್ತು ಮಾಡುಡು ಆವ ಮಲ್ತು ಮಾಡ ಮಧ್ಯಾಹ್ನಕ್ಕೆ ಮಲ್ಕೊಡು ಬೈಯಾಗಲ ಮಲ್ಕೊಡು ಮಧ್ಯಾಹ್ನಗಲ ಬೈಯಾಗಲ 3 ಜನ ಕಥ ಅಡಿಗೆದ ವ್ಯವಸ್ಥೆ ಯಾನ್ ಮಲ್ಪೆ ಆತ ಮಾತ್ರ ಮಕ ಬಾದನ ದೆಕ್ಕದ ತುಟ್ಟೈ ತರ್ತಿದ್ದು ಪಾಡುಡು ಎನ್ನ ಮಾತ್ರ ಎನ್ನ ಅಪ್ಪನೆಲ್ಲ ತುಟ್ಟೈ ತರ್ತು 3 ಜನ ಕಥ ಗೊತ್ತಾಯ್ತಾ ಯಾನ್ ಅರ್ಧ ಮಾಡುವೆ ಅಂತೆ ಆತ ಮಾತ್ರ ಮಕ ನನ್ನೊಂದು ವಿಷಯ ಎರಡನೇ ಪದೇನ ಬಲ್ಲಿ ಏನು ಎಂಟಿ ಎಪ್ಪಲ ಬೈಯಗೆ ಪರ್ಪಿನ ಅಭ್ಯಾಸ ಉಂಟು ಪರ್ಪುಳ ಅಭ್ಯಾಸ ಉಂಟು ಗೆಲೆಗೆ ಅವು ಹೆಂಗ ಬಾರಿ ಖುಷಿ ಆಯ್ತು ಬೋಡು ತುಲೆ ಮದುವೆ ತುಂಬ ಮಾತ್ರ ಸತ್ಯ ವಿಷಯ ಬಂಡೇರ ಅಕಲ ಮನಸ್ಸು ಶುದ್ಧ ಉಂಟು ಲೆಕ್ಕ ತುಲೆ ಅಲ್ಲಿಗೆ ಪರ್ಪುಳ ಅಭ್ಯಾಸ ಉಂಟು ಎಂಕೆಲ್ಲ ಒಂಚೂರು ಪರ್ಪುಳ ಅಭ್ಯಾಸ ಉಂಟು ನಡು ಜನ ಬಯ್ಯನಗ ಬರಿಯಡ ನಡಯಾರಿ ಜೊತೆ ಇರುವೆಲ್ಲ ಚೋಚ ಇವು ಕಮ್ಮಿದ ಪರ್ಪುಳ ಐತದ ದಾದವು ಪರ್ಪುಳ ಅಭ್ಯಾಸ ಉಂಟು ದಾದಿ ಒಬ್ಬ ನಾನು ದಾದ ಪಟ್ಟಿನಿ ನಂಗೆ ಬೇರೆ ಪರ್ಪಿನ ಅಭ್ಯಾಸ ಉಂಟು ಬಂದಿನಿ ನಿನಗೆ ಪರ್ಪಿನ ಅಭ್ಯಾಸ ಉಂಟದೆ ಓ ಎರಡು ಬಾಯ್ ಬಿಡು ಬಾಯ್ಲಿ ಆ ಬೇರತ ಆಡು ಬೇರೆ ಬರು ಆ ಬಗರದ ಏನೇ ನಾವು ಕೋಣದಲ್ಲಿ ಬನ್ನಗ ಕೋಣದ ವಿಷಯ ಮೆಲ್ಲ ಬಾತಿ ಜಾಬಣ ಆಜನ ಲಕೊಂಡ್ ಬೈಲಿ ಕುಳಿತೆ ಹೆಂಚಿನ ಪಡ್ಲಕ್ಕ ಹೆಂಗ ಹೆಂಗೆಲ್ಲ ಗುರ್ತದ ವಿಷಯ ಎನ್ನ ಕೋಣದಲ್ಲಿ ಬರ್ತದೆ ನಾನು ಮಂಚದ ಮಿತ್ತು ಕುಂದಿಪ್ಪೆತ್ತಿ ಕುಂದುಗುಣಗ ಎನ್ನ ಕೈ ತಡೆ ಬರ್ತದೆ ಎನ್ನ ಮೋಕೆಡೆ ಪಾತಿರ್ದು ಎನ್ನ ಕೈ ಕಾರು ಪುರ ಒತ್ತಡಾವಿ ಮಾನ ಮರ್ಯಾದೆ ఒక మాలు వేలే అప్ప మలుపును మారే బొడ్చి పని బొడ్చేజిన అంటే ಎಲ್ಲ ಬಲ್ಪನಗ ಪೆದ್ದೆರ್ಲ ಎನ್ನಡನೆ ಮಲ್ಪಲ್ಲ ಅಂದ್ವಿ ಅರ್ಮದ ಆಪಣದುಲ್ಲ ಆಲೆನನ್ನು ಪರೀಕ್ಷೆ ಮಲ್ಪುನು ಎಲ್ಲ ಮೋಕೆ ಎತ್ತು ಮುಂದು ಇನಿ ಸ್ವರ ಎತ್ತಿ ಗಟ್ಟಿ ಜೀವಸ್ಯ ಜೀವನ ಕಾಯ ಅಂಜವಂಡ ಮಲ್ಲಾಕಲಿ ಎದುರಾಕಲಿ ಎನ್ಕೇರ್ತು ಬರ್ತೀನಿ ಇದು ವಿಷಯ ಮಾಮನ್ನೇ ತೀರ್ಥಲ್ಲಿ ಹೋಗ್ತೀನಿ ಎಂಚಬೋಯ್ಯಾ ಬ್ರಿಗಾದ್ ಆ ಕೊಂಡಗ ಇರ್ ತೋಟ ಎಂಕಿನ ಅವಸ್ಥೆ ರಕ್ತ ಪೆಟ್ಟಿಗೆ ತೀರ್ಥ ಬಂಡೇರು ಮಾಮನ್ನೇ ರದ್ದು ಬೇಡಿಕೆ ಬೀಗ ತೆಗೆದು ತೂನಾಗ 4 ಬಜೆ ಮೂಜಿ ಮಂಗೇರಿ ಬೇಜಾರಾಪ ಇತ್ತ ತೀರ್ಮಾನ ಒಂದೇ ಬೇಡಿಕೆ ಮಾಡಿ 250 ನಾನು ಕರ್ಕೊಳ್ಳೋದು 30 ಕೊಡ್ತೆ ನಾನೊಂದು ಊರು ಸ್ವಾಧೀನ ಮಲ್ಪರಂಡು ದೇವಳ್ಳೇ ನಾ ಸೈಟ್ ಹೋಗ್ತೀನಿ ಲತ್ತಂಡೆ ನಾನೊಂದು ಊರು ಸ್ವಾಧೀನ
ಈಗ ಕಣ್ಣು ಕೂಡಾದನ ಕಾಮಣ್ಣೆ ಅತ್ತ ಕಾಮಣ್ಣೆ ಕಾಮಣ್ಣೆ ಬದಲಾವಣೆ ನನಗೆ ಇಂಚನೆ ವರ್ಷ ಬರ್ತನೆ ಉಪ್ಪಂದು ಬಲ್ಲೋಡ್ಬೋದು ಊರ ಬಹುವತ್ತ ಅಂಚನೆ ಉದ್ದೇಶದ ನನಂಜೂರು ಸಾಧಿನ ಈ ಊರು ನಂಬ್ಕೊಟ್ಟು ಬನ್ನಿ ಪೂರ ಇನ್ನು ಕೊರಿಯಾ ಇನ್ನು ನಿನ್ನ ಕಡೆ ತಟ್ಟಿನ ಎಲ್ಲ ಬೈಯಾಡಿಗೆ ಬರಲಿ ಅದಕ್ಕೆ ಪೊತ್ತುಂಟು ಒಂಟು ಸಮಯ ಅನುಕೂಲ ಎರಡು ಕೈಕೊಳ್ಳು ನಾನು ವಿಶ್ರಾಂತಿಡು ನಾನು ಹುಚ್ಚು ಅಯ್ಯೋ ಒಂದು ಹುಚ್ಚು ಮಾತನಾಗಲಿಲ್ಲ ಕಣೆ ಒಂದು
ನಾನು ಅರಸು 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 ಒರಿಯನ್ನು ಬುಡ್ಡ ಇನ್ನು ಬುಡ್ಡ ಕಟ್ಟುಕೊಟ್ಟಲು ಮತ್ತು ಭತ್ತದ ಮಿಂಚುದಂಜನೆ ಕ್ರೂರಿನಗಳಿನ ಮಲಿನ ತಪ್ಪದು ವೀರೆ ಉಂತುನ ಪೊರ್ತಗೇನು ಜಬ್ದ್ರೆ ಬಲಬುದಲ ಶಬ್ದ ಬಲಚ್ಚಿ ಆರು ಬೇಕದೆ ಯಾನೆನ್ನ ಕರ್ತವ್ಯನ ಮತ್ತೆ ಇಡಗಲು ಮತ್ತು ಎತ್ತಿ ಕಾರ್ಯದ ಬಿಟ್ಟು ಅದು ಹೋಗಿದ್ದೆ ಆರ್ತನಾದಗೆ ಎಂದು ಪಾರದ ಬತ್ತೆ ಅಕ್ಕಲು ದುಷ್ಟರು ಈ ಕೃತ್ಯ ಮಕ್ಕಳಿದ್ದೇನೆ ಎನ್ನ ಬೇಲಾಣಿ ಯಾನೊರಿಯಲೋ ಕಡಿನಿ ಕದು ಮೂರ್ಖೆ ಪಾಪಿ ಯಾನೊರಿಯಲೋ ಕಡಿನಿ ಕದು ಮೂರ್ಖೆ ಪಾಪಿ ಮಾನವನಿಗಾಯ ಸಂಶಯ ಪಿಶಾಚಿ ಕೇಳದಾತನ ಕೆರೆಯರಿಗೆ ತೋಯ ಸತ್ಯ ಕೇಳರಂಗದ ಮಾಪು ನಾಡುವೆನೆ ಅಲೆನು ನಾಡುವೆನೆ ನಿತ್ಯ ಎನ್ನ ಮನುಷ್ಯತ್ವ ಇದ್ದೀವಿ ಲೆಕ್ಕ ಎನ್ನ ಹಿನ್ನೆಲೆಯನ್ನು ಪಣಪುಣ ಕಜ್ಜಿ ಒಂದೇ ಶಬ್ದನು ಪಣಪುಂದಾಡ ಯಾನು ಮಹಾಪಾಪಿ ಅಂತಿನ ಪಾಪ ಕೃತ್ಯನು ಬಂತೆ ಎನ್ನ ಹಿನ್ನೆಲೆಯನ್ನು ಕೇಂದ್ರನಾದ್ರೂ ಅನಿವಾರ್ಯವಾದ ಪಣಪೆ ಕಲ್ಪನಾಪುರತ್ತ ಬರೀ ಸೇನಾಧಿಕಾರಿ ಆದಿತ್ತೆ ಸೂರ್ಯ ಎಲ್ಲ ಪುದರಿ ಅಲ್ಪದ ಅನುಸಲ ಮಗಳೇನು ಮದುವೆ ಆಳು ಬಿದ್ದಂಗೆ ಸಂಶಯ ಬರ್ತದೆ ಮೊದಲ ರಾತ್ರಿ ಆಳಿಗೆ ನೀನು ಪೆಟ್ಟು ಮಾಡಿ ಅವು ಮರ್ಮಾಘಾತ ಆಳು ತೈತವೆ ಆಂದಿ ಆಂದಿ ಎಲ್ಲಿದ್ದಿತ್ತೆ ಆಳು ತೈತ ಜನ ಜೀವಂತ ಉಳ್ಳರಿಗೆ ಸ್ವಲ್ಪ ಉಳ್ಳಾಲೊಂದು ಕೊಟ್ಟಿಕ್ಕಿ ಆಳಿನ ನಾಡೊಂದು ಬಿದ್ದಾಡು ಕೀರ್ತಿಪುರ ತಬರಿ ಅರಸು ಅದು ಅನಿರ ಕೆನೊಂದಿಲ್ಲ ಇನ್ನು ಅನಾರ್ಜವಾಗಿ ಅಂಚಿನ ಬದುಕಿನ ಕನವು ಇರ ನರಮನಕ್ಕೆ ಒಂದು ಕಲಿಕೆ ಬರೋದು ಒಂದು ಆಚಾರ ಬರದೆ ಯಾರ ಆ ಪಂಡಿತಗೆ ಸಂತೋಷ ಆ ಸಂತೋಷ ಎಂಕ ಅವನು ಯಾನಿಗೆ ಪ್ರಶ್ನೆ ಕೇಳೋದ ಅವನಿಗೆ ಐಸಿರಿ ಇಡದಾನೆ ಅದು ಎಂಚ ಬರ್ತದೆ ನನಗಾದ ನಾಡು ಅವಶ್ಯಕತೆ ಇದ್ದಿ ಎನ್ನ ಬಡದೆ ಐಸಿರಿ ಮೂಳುಳ್ಳದೆ ಏನೈಸಿರಿ ಏನು ಕೊಡೋದು ಬರ್ತದೆ ಅಯ್ಯೋ ಬನಾಡೆ
ಮಾತೆರ ನಿಂಚ ಪಲ್ಪರಿರಲ ಜೀಗ ತಪ್ಪ ಮಾತೆರ ನಿಂಚ ಪಲ್ಪರಿರಲ ಜೀಗ ಒಪ್ಪಂದ ಇರದೇಕೆಗೊಂದು ಪಲ್ಪೆಯನ್ನಲೆ ರಾಣಿ ಚಂದ್ರಿಕಾ ಮೊಲೆ ನಿಚ್ಚಲೆ ಪಡೆ ಐಸಿ ನಿಂಜಿರಿ ಚಂದ್ರಿಕಾ ಚಂದ್ರಿಕಾ ಅಲ್ಲೇನು ಬಿಡುದಿ ತಂಡರಿಯನ್ನು ಪಣೋಲಿ ಪಲಿಯನ್ನು ಪಣೋಲಿ ಅಪ್ಪೆಯನ್ನು ಲೆಪ್ಪೊಳಿ ಬಾಬೆಯನ್ನು ಪಣೋಲಿ ಆಡ ಬುಕ್ಕರಿಯನ್ನು ಬುಡತಿನ ತನ್ನ ಬುಡತಿಯನ್ನು ಪಣ್ಣಿರಿ ಏನುಗಳ ಬಲ್ಲೆ ಬಲ್ಲಿ ಇದಕ್ಕೆ ದಾನತನ ನೆಕ್ಕೊಂಡು ಒಂದೇ ದಿನದ ಅವಕಾಶವನ್ನು ಕೊಡ್ತಿ ಇರು ಮುಲ್ಪ ಉಂತ್ಯಾರ ಇರು ಪೈರ್ಲ ಬಲ್ಲಿ ನಾನು ಖಂಡಿತ ಪೈರ ಬಲ್ಲಿ ಅಂತಾದೆ ಇರು ಮುಲ್ಪನ ಉಂಟೋಡು ಮಾತ್ರತ್ತೆ ಈರ್ನ ಬುಡದಿನ ನಾಡ್ಯಾರ ಯಾನ ಬರ್ತೆ ಈ ತುತ್ತ ಇದ್ದೇನೆ ಕೊಡ್ತಿ ಯಾನ ಇರಬೇಕು ಕೊಡ್ತಿ ನಮ್ಮ ನನ್ನ ಬದುಕರಿಸಿ ಈ ಸೈತಿಲ್ ನಮ್ಮಲ್ಲಿ ಯಾನ್ ಸೈತಿನ ಕಾಲ ಹೌದು ಅರಸ್ ಸೈತಿನ ಜನಕ್ಕೂ ಪುಳಿಪೆ ಜನ ಅರಸು ಬೇತ ದಿಕ್ಕು ಜನಕ್ಕೂ ಜನ ಎಂತಿನೇ ನಾನು ಮೂಲ ನಾಡ್ಬೇಕು ಯೋಚನೆ ಆಡಿದ ದಿನ ಕರ್ಪಿಲ್ಲಿ ಬಿಡ್ಬೋದೇ ಇದಕ್ಕ ಒಳ್ಳೆ ಒಳ್ಳೆ ತೆರಿಯಾರು ಮಾಡ ಆಡಿ ತೋರತ್ತೆ ಅನ್ನ ಬರ್ವೇಣ ಖಂಡಿತ ಬರ್ವೆ ಕಂಬಳಿ ಪುರಿ ಅತ್ತಿ ಎಂಚಿನ ಒತ್ತಿ ಕಾಣಕತೆ ಏರಿಯಾ ಈರಿಗೆ ಗುಡಾಲದ ತುಡಾರು ಅಂದ ಅಲ್ಲ ಈರ ಬೋರ್ಡ್ಗೆ ನಿನ್ನ ಮಂಜೇಶ್ವರ ಮಂಜೇಶ್ವರ ಯಾರು ಹೇಗೆ ಅಲ್ಲ ಕನ್ನಡಿಗೆ ಕನ್ನಡಿ ಅಲ್ಲ ಮಾಸ್ಕ್ ದೆಪ್ಪು ಮುಸ್ಕು ಅಲ್ಲ ಮುಸ್ಕು ದೆಪ್ಪು ದೆಪ್ಪು ಜನ ಕೇಳುತ್ತಿ ಒಂಜಾಂಜಾಗಿ ತಟ್ಟೆಟ್ಲ ಇದರಿಂದ ಈ ಮಾರ ಸೂರ್ಯ ಆಯ್ನ ಸುತ್ತಿದೆ ನಮ್ಮ ಮುಖ್ಯ ಭಾರತದ ಊರು ಚಂದನಾವತಿ ಅವಳು ಸೂರ್ಯ ಅಲ್ಲೇನ ಮಾಮಿನ ಮಗಳು ಕುದ್ಯಾಂಡ ಬಜೀರಾಗಲ್ಲ ಕುದಿಯಲ್ಲ ಕಾಯ್ತಿತ್ತು ಕುದ್ದಿಯಂಡ ಇಂಚನತ ಕುದ್ದಿಯಂಡ ಯಾರು ಕುದ್ಯ ಕೊಂಡಾಟ ಕೊಂಡಾಟ ಬಾಲ ದೊಡ್ಡಿಲ್ಲ ಅವತ್ತು ಈಗ ಮಾಮಿನ ಮಗಳು ಏರಿಯಾ ಐಸಿರಿ ಪ್ರಭು ಪ್ರಭು ಅವಳು ಐಸಿರಿ ಅವಳು ಗೊತ್ತದು ಬೊನ್ಯಾದಾತನು ಮಾರ ಏರು ಅವಳು ಚಂದ್ರಿಕ ಬಂದ್ರೆ ಬುದಡಿಲ್ಲಲು ಚಂದ್ರಿಕಲ
ನಿಲವು ನಿಘಂಟ ನಿಘಂಟು ಅಂದ ಚಂದನ ಆತಿರು ಇನ್ನು ಐಸಿರಿ ಚಂದ್ರಿಕಾ ಬಣ್ಣ ಕುದಾಡು ಅವಳು ಅಂದ ಅಪ್ಪಣ್ಣ ನನ್ನ ತಡ ಮಾಡ್ಕೊಂಡು ಸರಿ ಆಗ್ತದೆ ಯಾ ಆಯ್ನಾದು ಬೇಗ ಆಗ್ಲೇಟ್ ರಟ್ಟು ಜನ ಕೇಳ್ತಿ ಐಸಿರಿ ನಿಲ್ಲ ತೊಂಬಲ ಐಸಿರಿ ಈ ದತ್ತನ್ನೇ ಉಳ್ಳೇನಾ ಏ ಪಗಲ ಇರಗೆ ಜೀವ ಜೀವ ಕೊಡ್ಪಣೆ ಓಲೆ ಎಂಚನೆ ಒಪ್ಪಣೆ ಪಡು ಇಂದ ಬತ್ತೊಂಡು ಕತ್ತಿ ಮೊದಲ ಆಶೀರ್ವಾದ ಆಶೀರ್ವಾದ ಮೊದಲ ಎಂಕ ಆಶೀರ್ವಾದ ಏನು ಆತು ಬೇರೆ ಮಾಡ್ಪಾಡು ತಿರುಮಲ ಈರುಳ್ಳ ರಜೆ ಗೊತ್ತು ಯಾನುಳ್ಳೆ ಉಳ್ಳರ ಈಮಲ ಅಟ್ಟದ ಮನೆ ಮಲ ನಿಕ್ಕೆ ಬಂಗಾರದಕ್ಷರದ ಪೊಳ್ಳೆ ಬರೆದಿನಾಲತ್ತ ಎನ್ನ ಬಾಳ್ವೆದ ಕಥನ ಬಂಗಾರದಕ್ಷರದ ಪೊಳ್ಳೆ ಬರೆದಿನಾಲತ್ತ ಎನ್ನುಡಲ ಜಾಲುಡನೆ ರಂಗವಲ್ಲಿನ ಬರದಿ ಸಿಂಗಾರಿಸಿರಿಯ ಅತ್ತ ಸಿಂಗಾರಿಸಿರಿಯ ಅತ್ತ ಐಸಿರಿ ಐಸಿರಿ ಸಿಂಗಾರಿಸಿರಿಯ ಅತ್ತ ಕಣ್ಣು ಬನುವಯ ಸುಳ್ಳು ಕಣ್ಣು ಬನುವಯ ಸುಳ್ಳು ಎನ್ನುಡಲ ದಾಸಾಕ್ಷಿ ನಿನ್ನ ಸುಖ ಕಟ್ಟಿನ ಬರೆಯೇ ನಿನ್ನ ಸುಖ ಕಟ್ಟಿನ ಬರೆಯ ಬರೆಯೇ ಯಾನ್ ಬರೆಯೇ ಕೈನ ಮುಗಿದುಲ ಕೇವೆ ಮಾಪು ಕೊಡು ಇಂಗು ಕೈನ ಮುಗಿದುಲ ಕೇವೆ ಮಾಪು ಕೊಡಿ ಎನ್ನ ಬಾಳು ಕಡಲು ಬಂಗಾರ ದಕ್ಷರು ಮೊಟ್ಟೆ ಈ ಬರದಿನ ಮೂಲ ಬಾತಿರ್ನ ಏರಗಲ ಕೇಳುತ್ತಾ ನಿಕ್ಕಲ ಕೇಂದ್ರ ಬೆಲೆ ಕುಲಾಯಲ್ಲಿ ನಾಗಮಂಡೆ ವಿಷಯ ಗೊತ್ತುಂಟು ಈ ನನ್ನ ಮೊಲ ತಿರ್ಗರೆ ಪೋದಿತ್ತಿರಿಗೆ ಅಲ್ಪ ವೃತ್ತಿ ಬೇರೆ ತಿಕ್ಕೇರು ಆರೇನು ಲೆತ್ತಲು ಬತ್ತೇರು ಆರು ಇಲ್ಲಡೆ ಬತ್ತೇರು ಪನ್ಪಿ ಮಾತ್ರ ಗೊತ್ತುಂಡ ಎನ್ನ ಅಕ್ಕಿರಿದ್ದು ಪನ್ಪಿರಿಗೆ ಎನ್ನ ಬಿಡಿದೆ ಅಂತ ಎನ್ನ ಬಿಡಿದೆ ಆಗ ಪೊಣ್ಣ ಮರಳು ಒಂದು ತಲೆ ಕಾಟಾಡ್ತೀನಿ ಆಗಿ ఆయన ఎంచాల ಬೆರಿ ಬತ್ತೋಡು ನನ್ನ ಉಪ್ಪೋಡ ಸಾದಿ ಒಂಜಿ ಒಕ್ಕಲು ಖಂಡನೆ ಪಡೆದು ಎಡ್ಡೆಡು ಉಪ್ಪೋಡ ಒಂದದಿಂದ ಮಟ್ಟ ಮಕ್ಕಳೇ ಊರು ಮುಡ್ಪಿಲೆ ಕಮಲ್ಪೋಡು ಅಕ್ಕೆಡಬಹುದು ಈ ಬನ್ ಅಣ್ಣಡಬಹುದು ಯಾನ್ ಕೊಲ್ಪೆ ಒಂದದಿಂದ ಮಟ್ಟ ಊರು ಮುಡ್ಕ ಆ ಮುಗಲ ಜಾರದ ಬಾಲಗೇರದ ಚಂದ್ರೇ ಆ ಮುಗಲ ಜಾರದ ಬಾಲಗೇರದ ಚಂದ್ರೇ ಸಿರ್ಬಲ್ ಪುಣೆ ಕಡಲೆಯ ಸಿರ್ಬಲ್
ಅಯ್ಯನ ತೆರಿಗೆ ಆ ಮುಗಲು ಜಾರದ ಬಾಲಗೇರು ಚಂದ್ರೇ ದೇವರೇ ಆತ ತೆರಿನ ಕೋಲೇರ ಆರ್ನಾಯದು ಕುಂತು ನೋಯೇರ ಸುಖನೆ ಗುರುವರ ಪಕ್ಕ ಮನದಲ್ಲಿ ಗುರುವರ ದುಃಖ ಸುಖನೆ ಗುರುವರ ಪಕ್ಕ ಮನದಲ್ಲಿ ಗುರುವರ ದುಃಖ ಕೊಡ್ತೀನಿ ತಾಯಿಗೆ ಅರ್ಥ ಅರ್ಥನೇ ನರಮನಿ ತೆರಿವುನಿ ಅರ್ಥ ಸತ್ಯನೇ ಆ ಮುಗಲು ಜಾದ ಬಾಲಗೇರು ಚಂದ್ರೇ ಸಿರಿಮಲ್ ಪುಲಿ ಗಲತೆಯ ಸಿರಿಮಲ್ ಪುಲಿ ಗಲತೆಯ ಏ ಬಂಜಿನ ಪುರ್ವಯ ಭೂಮಿನಿಗೆ ಅಯನ ತೆಲಿಗೆ ಭೂಮಿನಿಗೆ ಅಯನ ತೆಲಿಗೆ ಅಯನ ತೆಲಿಗೆ ಅಯನ ತೆಲಿಗೆ ಪೋದಾಡ ಹತ್ತಿದ ಪೂರ ಹತ್ತಿದ ಪೂರ ಕಣನಿಲಿಗೆ ನೋಜುಗಂಡ ಕಣನಿಲಿಗೆ ನೋಜುಗಂಡ ಆ ಬೇರ ಕಡಲು ಕರೆದು ಭೂಮಿನ ಬದಲು ಆ ಬೇರ ಕಡಲು ಭೂಮಿನ ಬದಲು ಈ ಪುಣ್ಣ ಮೇಲೆ ರಾತ್ರಿ ಕುಂಜಿ ಕೊಲ್ಲುಯ ಕಿಲ್ಲುಯ ಕೊಲ್ಲುಯ ಆ ಮುಗಲು ಜಾರದ ಬಾಲಗೇರು ಚಂದ್ರೇ ಸಿರಿಮಲ್ಪುರಿ ಗಲತೆಯ ಏ ಕುಂಜಿನ ಕೊಲ್ಲುಯ ಭೂಮಿ ನಿಲಿಗೆ ಅಯನ ತೆಲಿಗೆ ಆ ಮುಗಲು ಜಾರದ ಬಾಲಗೇರು ಚಂದ್ರೇ ತೆರಿಯ ತೆರಿಯ ನಿನ್ನ ಸಿರಿ ಪಂಪಿನ ಕಥೆಗಳು ಸಿರಿ ಪಂಪಿನ ಕಥೆಗಳು ಒರಿಯದ ಹುಡುಗಿ ಗುರ ಹೊಡಿಯರ ಮೆರಪದ ಬಲಬಲ ಕಾವಲ ಚಂದ್ರಿಕಾ ಖಂಡಿತ ಮೂಲದ ಚಂದ್ರಿಕಾ ಖಂಡಿತ ಮೂಲದ ಐಸಿರಿ ಐಸಿರಿ ಐಸಿರಿ
ಉಂಟು ಸ್ವಲ್ಪ ಖಂಡಿತ ಬರದ ಈ ಸಿನಿಮೋಲ್ ಈ ಎಣ್ಣಿಲಕ ಚಂದ್ರಿಕಾತ್ ಮೋಸ ಬಾಡ ಈ ಮೊದಲ ಎಂಚ ಬಂದು ಕಲ್ಪನಾ ಬರದ ಅರಸನ ಒಟ್ಟಿಗೆ ಮಗಲು ಹರಿ ಅಡ್ಡಿ ಬಿಡ್ತೀನಿ ಮೋಕೆಡ್ದಾಗೊಂದು ಒತ್ತೇರ ಅರಸನು ಅದು ಒಂದು ಚಿಂತನೆ ಅವನಿಗೆ ಎಪ್ಪಂಡಲು ಅವರಿಯನ್ನ ಕೈ ಕುರಿತು ಧಾರಾವಾಹಿ ಹೊರಡು ಅಲ್ಲ ಮದ್ನ ಅಂತ ಕೊಡು ಒಂದು ಚಿಂತನೆ ನಡೆದಿದೆ ಅವೇ ಬೊಟ್ಟದು ಒಂದು ಪಂಚದಿಯರು ತಲವಾಯಿ ಪೀಠಕ್ಕೆ ಮಾಡೋದು ಬಂತೊಣದಿಯರು ದುರ್ಗವನರು ಬರ್ತೇರು ಕನ್ನಡ ಸೋಲಾಂಡು ಅಡೆ ಮತ್ತು ಸೇರುಂಡೆ ಸೂರ್ಯ ಬಂತೊಡೆ ಸೋಲಾಂಡು ಈಗ ಐಸಿರಿ ನಾಳೆಗೆ ಮಕ್ಕಳ ಅಂತವ್ರಿ ಅವಳ ಬೋಲು ಐಸಿರಿ ಏನೇನು ಸತ್ಯತೆ ಐಕ್ಯ ಮಾಡ್ಕೊಂಡು ತೆರೀದಿನಕ್ಕೂ ಸತ್ಯಕ್ಕೆ ಏನ್ರ ಬಿದ್ದಾಡ್ದೇವಿ ಅಕಲ ತುಂಬ ಯಾನೆ ಎತ್ತಬೇಕು ಈ ಸೂರ್ಯನ ಬಾಯಿ ಇದ್ದೊಂದು ಆಯುಷ್ಯ ಬರ್ತಾ ಎಲ್ಲ ನಾವು ನಿನ್ನಂತೆ ಮೆಲ್ಲುಲ್ಲ ದೇವರೇ ಇಲ್ಲ ಬದುಕೆ ಎಷ್ಟು ವಂಚಿತ ಮಾಡುತ್ತೆ ఒకేన్న సాధి సుగమవది నీకు ఆశ మల్లైపు కడలకు పాప ಮಾಡೋದು నీ ಪಾಪುನ ಆಬುದಿ ಆಕಾಶವನ್ನು ಎಂತಿದಿ ಹೊರದು ನಾಕುನ ಆಬುದಿ ಆವನ್ನ ಆಸೆ ನಿನ್ನ ನಿನ್ನ ನನ್ನ ಮಣ್ಣು ಗೂಡಿಸದೆ ಅಂದ ಈ ಆನಂದ ತೂಕ
ಕಾಂದು ಪೊರುಲು ಬಲ್ಪುನೆ ಗೊರುಪೊಲೆಯ ತುಡರಾದು ಬಾಳಗಿನಿ ಬರದಿರೋನ ತಪ್ಪುನೆಯ ತಿರಿಯ ಸತ್ಯಂ ನಾನಿ ತುಪ್ಪಲು ಸರ್ವದಾ ತಪ್ಪಾಡು ನಂಬಡೆ ಅರ್ಧ ಸತ್ಯನ ದೇವರೇ ಆತ ತೆರಿನ ಕುಲೇರ ದೇವರೇ ಆತ ತೆರಿನ ಕುಲೇರ ಆರನ ಎದುರು ಒಂತುಲು ಏರ ಸುಖನೇ ಕೊರುದರ ಪಕ್ಕ ಮನದಲ್ಲಿ ಕೊರುವೆರು ದುಃಖ ಸುಖನೇ ಕೊರುದರ ಪಕ್ಕ ಮನದಲ್ಲಿ ಕೊರುವೆರು ದುಃಖ ಕೊರುವೆರು ನಾಯಿಗೆ ಅರ್ಥ ಅರ್ಥನೇ ನರಮಲಿ ತಿರುವುಲಿ ಅರ್ಥ ಸತ್ಯನೇ ಅರ್ಥ ಸತ್ಯನೇ ಅರ್ಥ ಸತ್ಯನೇ ಅರ್ಥ ಸತ್ಯನೇ
ಇಲ್ಲಿಗೆ ಬಂದ ನಾನು ಹಿಮಾಲಯದಲ್ಲಿ ತಪಸ್ಸನ್ನು ಮಾಡಿ ಇತ್ತ ಕಡೆ ಬಂದವ. ಯಾಕೆ ಬಲ್ಲಿಗ? ಈ ಹಿಂದೆ ದಕ್ಷಿಣ ಮಗಳಾದಂತಹ ಸತಿ ನನ್ನ ಹೆಂಡತಿ ಆಗಿದ್ದಳು. ಆ ಹೊತ್ತು ಅವಳೆಂದ ತಂದೆಯಾದ ದಕ್ಷಿಣ ಕೊಂದ ಹಾಕಿದ. ಈ ಹೊತ್ತು ಆಕೆಯ ಪರ್ವತರಾಜನ ಮಗಳಾಗಿದ್ದಾಳೆ. ಹಾಗಂತಾದ್ರೆ ಅವಳು ಈ ಹೊತ್ತು ತಪಸ್ಸನ್ನು ಆಚರಿಸಿದ್ದಾಳೆ. ಅವಳನ್ನು ಪರೀಕ್ಷೆ ಮಾಡಬೇಕು. ಹೋಗುತ್ತೇನೆ.
ತರುಣಿ ಬೀಡು ಯೋಗವರು ನಿನ್ನ ರಸ ನಾನೊಲಿದೆ ನೋಡು ನಿನ್ನ ರಸ ನಾನೊಲಿದೆ ನೋಡು ಈ ವಿಜಯನು ಸಂತೈದೆ ಈ ವಿಜಯನು ಸಂತೈದೆ ಪ್ರವಂಟ ಸುಲರು ಹೂಮಳೆಯ ಗಲದರು ಸುರರು ಹೂಮಳೆಯ ಗಲದರು ಗಿರಿರಾಜ ನೆಲೆಗೆ ನಡೆದಂದು ಗಿರಿಜೆಯ ಸಂತೈಸಿ ಗಿರಿರಾಜ ನಡೆಗೈ ತಂದು ಆ ಶಿವ ಗಿರಿಜೆ ಬಿಡಿಸೋಗ ಗಿರಿರಾಜನಂದನೆಯಾದ ಗಿರಿಜೆ, ಆಶ್ಚರ್ಯವಾಗಿದ್ದೇನೆ. ಖಂಡಿತವಾಗಿಯೂ ಆಶ್ಚರ್ಯವಾಗಲೇಬೇಕು. ಯಾಕೆ ಬಲ್ಲಯ್ಯ? ಇದೆಲ್ಲವೂ ಕೂಡ ದೈವ ಸಂಕಲ್ಪ, ಇದೆಲ್ಲವೂ ಕೂಡ ಪರೀಕ್ಷೆಯೇ ಆಗಿದೆ. ನಿನ್ನದಾದಂತಹ ಮನಸ್ಸಿನಲ್ಲಿರುವಂತಹ ಪ್ರೀತಿಯನ್ನು ಯಾವ ರೀತಿ ಇದೆ ಎನ್ನುವ ಹಾಗೆ ಪರೀಕ್ಷೆ ಮಾಡುವುದಕ್ಕೆ ಬೇಕಾಗಿ ನಾನೇ ಬೈರಾಗಿಯ ರೂಪವನ್ನಾದ್ದು ನಿನ್ನಲ್ಲಿಗೆ ಬಂದಿದ್ದೇನೆ. ಹೌದೇ? ಹಿಂದಿನ ಒಂದು ಪ್ರಕರಣವಾಗುತ್ತಾ ಇದೆ. ಲಕ್ಷದ್ವಾರ ಪ್ರಕರಣದಲ್ಲಿ ನಿನ್ನನ್ನು ಕಳೆದುಕೊಂಡಂತಹ ನಾನು ಕೈಲಾಸದಲ್ಲಿರಲಿಲ್ಲ. ಕೈಲಾಸವನ್ನು ತೊರೆದು ನಿನಗೆ ಬೇಕಾಗಿ ನಾನು ತಪಸ್ಸನ್ನು ಮಾಡಿದೆ. ಇದು ಕೂಡ ದೈವ ಸಂಕಲ್ಪ. ನನಗೆ ಬೇಕಾಗಿ ನೀನು ತಪಸ್ಸನ್ನು ಮಾಡಿದೆ. ಪರ್ವತರಾಜನಿಗೆ ಮಗಳಾಗಿ ಜನಿಸಿದೆ. ಯಾಕೆ ಬಲ್ಲೆಯ? ಅತಿ ಶೀಘ್ರವಾಗಿ ನಮ್ಮಿರುವರ ಕಲ್ಯಾಣವಾಗಬೇಕು. ಆ ಮುಖೇನವಾಗಿ ಲೋಕಕ್ಕೆ ಕಲ್ಯಾಣವಾಗಬೇಕು. ತಾರಕಾಸುರ ಎನ್ನುವಂತಹ ದಾನವನ ವಧೆಯಾಗಬೇಕು ಅಂದರೆ ನಮ್ಮಿರುವರ ಕಲ್ಯಾಣವಾಗಬೇಕು. ಆ ಮುಖೇನವಾಗಿ ಸುಖನನ್ನು ನಾವು ಪಡೆಯಬೇಕು. ತಡಮಾಡುವುದು ಬೇಡ. ಸುಮಾರು ಸುಮನಸರೆಲ್ಲ ಕಾಯುತ್ತಾ ಇದ್ದಾರೆ. ಶುಭ ವೇಳೆಯೊಂದಿಗೆ ಶುಭ ಮುಹೂರ್ತದೊಂದಿಗೆ ನಾನು ನಿಮ್ಮನ್ನು ವರಿಸುತ್ತೇನೆ. ಮಾತ್ರವಲ್ಲ, ಅರ್ಧ ಸತ್ಯ ಮತ್ತು ಗಿರಿಜ ಕಲ್ಯಾಣ ಎನ್ನುವಂತಹ ಪುಣ್ಯ ಕಥಾಭಾಗವನ್ನು ಯಾರು ಆಡಿಸಿದ್ದಾರೋ, ಯಾರು ನೋಡಿದ್ದಾರೋ ಎಲ್ಲರಿಗೂ ಕೂಡ ನಾವು ನಂಬಿಕೊಂಡು ಬಂದಂತಹ ಭಗವತಿ ಮಾತೆ ಮಹಾಗಣಪತಿ ದೇವರು ಆಯುಷ್ಯ, ಆರೋಗ್ಯ, ಸುಖ ಸಂಪತ್ತನ್ನು ಕೊಟ್ಟು ಕರುಣಿಸಲಿ ಎಂಬ ಹಾಗೆ ಹೇಳಿಕೊಳ್ಳುತ್ತಾ ಕಥೆಗೆ ಮಂಗಳವನ್ನು ಹಾಡುವರೆ. ಭಾಗವತದಲ್ಲಿ ಅಪ್ಪನೆಯನ್ನು ಕೇಳಿಕೊಳ್ಳೋಣ. ಭದ್ರ ಶುಭಂ ಮಂಗಳ. ಬೆಳಗ
ತಿರುಗಾಟ ಆರಂಭ ಮುಲ್ಪರ್ದೆ ಅಪ್ಪನ ಕ್ಷೇತ್ರದ ಒಪ್ಪಿಗೆಯನ್ನು ಪಡೆಯುವುದು ಗೊತ್ತ ಅಂಕಲ ತಿರುಗಾಟದ ಹೊರತು ಅಭಿಮಾನಿ ಕಲಾ ಅಭಿಮಾನಿಲ ಮನಸ್ಸಿನ ಗೆಂತದ ಅಂಚನೆ ಸೇವಾರ್ಥಿರಿಯರ ಅಕ್ಕಲ ಮನಸ್ಸಿಗೆ ಗೆಂತದ ಅಪ್ಪನ ಪೂರ್ಣ ಸಾನ್ನಿಧ್ಯ ಅಲ್ಪ ಅದು ತಿರುವಣ್ಣ ರೀತಿಗೆ ಇಂಕಲ ಶಕ್ತಿ ಮೀರಿದ ಪ್ರಯತ್ನ ಕಲಾವಿದರಾದ ಮಲ್ತದ ಮೇಳ ಹೂವೇ ಒಂಜಿ ವ್ಯವಸ್ಥೆ ದಾಲ ಲೋಪದೋಷ ಪೂರ್ಣದ ತಿರುಗಾಟ ಆತ ನನ್ನ ಸಂತೋಷ ನನಗೆ ಅಲ್ಲ ಅದು ಎಲ್ಲ ಬೇಜಾರದಾದ ಮಂಡ ನಮ್ಮ ಎಣ್ಣೆ ಲೆಕ್ಕನ್ನ ಆಟ ತಿಕ್ಕನ ಪರಿಸ್ಥಿತಿ ಹಂಚಗೋತು ಇತ್ತಿನದನ್ನು ಅದರಲ್ಲಿ ಅಪ್ಪೆ ಪೂರ್ಣ ಅನುಗ್ರಹ ಮಾಡ್ತದೆ ಮೇಳೋಡು ಒಂಜಿ ಚೂರ್ಲ ನವಲೇಶ ಲೋಪನ ಇದ್ದ ಲೆಕ್ಕ ಕಲಾವಿದರ ಪುರುಳು ತಿರುಗಾಟ ಮಾಡ್ಬೋದು ಇಲ್ಲಿ ಸನ್ನಿಧಾನದಲ್ಲಿ ತೊಂಬತ್ತಲ್ಲಿ ಗೆಜ್ಜೆ ಬಿಚ್ಚವನ ನಮ್ಮ ಸಂಪ್ರದಾಯ ಪರಂಪರೆ ಪ್ರಕಾರ ಇಲ್ಲಿ ಪತ್ತರಾಜ್ಯದಲ್ಲಿ ಗೆಜ್ಜೆ ಬಿಚ್ಚವಣೆ ಈ ಮುಹೂರ್ತದ ಸುಮುಹೂರ್ತ ಮಾಡ್ತದೆ ಅಪ್ಪೆ ಅನಾಥೆ ಕಾತದ ಈ ಮೇಳಗಳನ್ನ ರಕ್ಷೆಬೋಡು ಆದರೆ ನಮ್ಮನಂಚಿನ ಸಂಸಾರ ಈ ಕಲಾವಿದರು ಅಕ್ಲಿನ ಪೂರ್ಣ ಪ್ರಮಾಣದ ಆಶೀರ್ವಾದ ಮಾಡ್ತದೆ ಅನುಗ್ರಹ ಮಾಡ್ಕೊಂಡು ಬಂದಿದೆ ಮಾತ ಕಲಾವಿದರು ಇರ್ತದೆ ಮೇಳದ ಯಜಮಾನದ ಕಲ್ಲು ಇರ್ತದೆ ಸಿಬ್ಬಂದಿ ವರ್ಗದ ಮಾತ್ರ ಇರ್ತದೆ ಪ್ರಾರ್ಥನೆ ಮಾಡ್ತದೆ ಕಾರಣವೇದ ಮೂಲಕ ಕೂಡ ಪ್ರಾರ್ಥನೆ ಮಾಡ್ತದೆ ಮಾಡಿ ನಮ್ಮ ಮಾನವೀಯರು ನಂಗೆ ಕೊಂಚ ತಿರುಗಿ ದೇವರು 25 ವರ್ಷ ತಿರುಗಾಟಗೂ ಈ ಸನ್ನಿಧಾನಡು ಗೆಜ್ಜೆ ಹೊರತು ಕ್ಯಾಂಪನ್ನು ಅಪ್ಪೆ ಕಡಪುಡ್ತೇವೆ ಕಡಪುಡ್ದು ಊರಡಿ ನಮ್ಮ ಕುದುರೆ ಪುಡ್ತುಡು ದಿಗ್ವಿಜಯಡು ಮಲ್ತೊಂದು ಇನಿಬುಲಾಯಿ ಸೇರ್ನಂಚಿನ ಪೊರ್ತು ಎಡ್ಡೆ ಪಡಿಕೆ ವಿಷಾಮೃತ ಅಂಕದ ತಿರಿ ಅಂತ ಅಂಚ ಇನಿಕ್ ವಾ ದಿನವಾರ ತೂವರೆ ಜಿಂದದು ಪತ್ತನಾಜೆಗೆ ಉಲಾಯ್ ಬರ್ಪೀನಿ ದೇವರನ್ನ ಒಂಜಿ ಬಲಿಬುದ್ದಂಡ ಪತ್ತನೇ ಹೆಜ್ಜೆಗೆ ಉಲಾಯಿ ಆನಂದ ಡಬಕ್ಕ ಬರ್ಬೇಕು ದೀಪಾವಳಿ ಬರ್ಬಂದು ಅತ್ತೆ ಅಂಚಿನಲ್ಪ ಇನ್ನಿತ ದಿನಟು ನಮ್ಮ ಭಗವತ್ ಕ್ಷೇತ್ರ ಮಹಾತ್ಮ್ಯದ ಆಟದ ಶಿವರಾತ್ರಿ ಮೇಳನು ಈ ವರ್ಷದ ತಿರುಗಾಟಡು ನಮ್ಮ ಪಿತಾಡ್ದು ಹೋದು ದಿಗ್ವಿಜಯನ ಮಲ್ತದ್ದು ನಮ್ಮ ಎನ್ನಿನದ ನೂತ್ಯನಪ ಆಟ ಆಡುತ್ತುಂಡು ಆಂಡ ಆತ ಆಟ ಮಲ್ಪರೆಗಾಗಿ ಸುರು ಪಿದಂಡಪ್ಪ ನಮ್ಮ ಬ್ರೇಕರ್ ಬುರ್ದ ಅಂಚಾಪಿನ ಬರ್ಚಿ ಆಟ 4 ದಿನ ದುಂಬುಬೋದು ಪಿದಾಡ್ನಲ್ಲ ಮಲ್ಲೆ ಎತ್ತಿ ಆತ ಬ್ರೇಕ್ ಕೊರ್ರೆ ಬಂದು ನಂಗೆ ತೂವರೆ ಪೋನಾಗ ತಿಂಗಳು ಗಟ್ಟಲೆ ಬ್ರೇಕ್ ಎತ್ತು ಪಿದಾಡ್ನ ಆಟ ಅಂಚ ನಾನು ದುಂಬುಗಂಚ ಆವಂದೆ ಪೊರ್ಲುಡು ಈ ಸೇವೆ ಮಲ್ಪವನಗಲೆಗಿಲ ಕಲಾ ಸೇವೆಕರೆಗಿಲ ಕಲಾಭಿಮಾನಿಗಳಿಗಿಲ ಮಲ್ಪವನ ಯಜಮಾನ ಸ್ಥಿತಿಲ ಅವಟ್ಟು ಹಿಮ್ಮೇಳ ಮುಮ್ಮೋಡತಿ ತಿನ್ನಗಲೆಗಿಲ ಅವಡು ದಾಲಂಜಿ ಲೋಪ ಕುಂದುಗತ ಬರಂದೆ ದೇವರು ಕಾಪಾಡ್ತೇರು ಪಂಡದು ನಮ್ಮತ್ತೆ ಸಂತೋಷದ ಪಾತೆರನ್ನ ದೇವರನ್ನ ಸನ್ನಿಧಾನ ಪನ್ನಡ ಆಪಣ ಇನ್ನು 4 ಲೆಪ್ಪಯರು ಸೇವರ ಪಡ ಗೊಬ್ಬನಗಲೇರು ವರ್ಷ ಪ್ರತಿ ಗೊಬ್ಬನಗಳು ಪೇರು ದೊಡ್ಡ ದಾನ ಬಂಡ ಆಗಲ ಭಕ್ತಿಪುರ ಪರಕೆ ರೂಪ ಸೇವೆ ಗೊಬ್ಬದ ನಗಲು ಪೇರು ಆಗಲೇ ಮಾತೆರೆಗಳ ಯಶಸ್ವಿದ ಪದನು ಅಗಲೆ ಕೊರಡು ದುಂಬಗಳ ಸೇವೆಗೆ ಈ ಮೇಳಗು ಪ್ರೋತ್ಸಾಹ ಕೊರಪಿನ ಶಕ್ತಿ ಸದ್ಬುದ್ಧಿ ಶಕ್ತಿ ಅಪ್ಪೆ ಭಗವತಿ ಕೊರಡು ಒಂದು ನಮ್ಮ ಪ್ರಾರ್ಥನೆ ಅಂಚಿನಲ್ಪ ಇನ್ನು ಕಲಾವಿದರಿಗಾಟ ಹಿಮ್ಮೇಳ ಹಿಡಿಕಿನಾಗಲ ಮುಮ್ಮೇಗಳು ಹಿಡಿಕಿನಾಗಲ ಬಹು ಸಮಸ್ತ ಕಲಾವಿದರಿಗಲಾವಾಟ ಯಜಮಾನಗಳ ಸಂಕಲ್ಪ ವಿಜ್ಞಾನ ಸ್ಥಿತಿ ಹಿಡಿತಿನಾಗಲಾವಾಟ ಜೋಕುಲು ಬಾಲ್ಯಲ ಉದ್ಯೋಗದಾಗಲ ನೌಕರ ವರ್ಗಡ ಪ್ರತಿ ಒಂಜಾಗಲಿಗಳ ದೇವರು ಎಡ್ಡಿನ ಕೊರಡು ಹಾಳನ್ನು ಅಲಿಪೋಡು ಎಡ್ಡಿನ ಕೊರಡು ಅಗಲಿಗೆ ವರ್ಪಿನ ಇಲ್ಲಾಗ ಅಗಲಗಲ್ಲ ಇಲ್ಲಾಗ ಒಪ್ಪಿನ ಪೊರ್ತನಗ ಅಪ್ಪನ ಗಂಧದ ಗಾಳಿ ಪ್ರಸಾದನು ನೋಡಿ ವೃದ್ಧಿ ರೂಪಡು ಕೊರ್ದು ಸಂತೋಷಡು ಕೊರ್ದು ಅಗಲ ಇಲ್ಲಾಗ ಒಬ್ಬೊಂಜಿ ಕುಂದೆಳ್ಳದ ಅಂತೆ ಇಲ್ಲಾಡ ಜಿಂಜೆಲ್ಡು ಉಳ್ಳರಿಗೆ ಸುಖ ಶಾಂತಿ ನೆಮ್ಮದಿ ಉಳ್ಳರಿಗೆ ಅಕಲ ಜೋಕುಲು ಬಾಲ್ಯ ಸೌಭಾಗ್ಯ ಸಂಪತ್ತು ಉಳ್ಳರಿಗೆ ಅನ್ಪನ ಗುಳ್ಳಿಗೀರ್ತಿ ಅಪ್ಪನ ಪಾದವರ ಒಂದು ಕೂರ್ದಿತ್ತು ನಾವು ಮಾದೇವಿ ಇನ್ನು ಪ್ರಾರ್ಥನಾ ತಂಗಳಿಗೆ ಹೆಜ್ಜಿಗೀಚಿಟ್ಟು ಇನ್ನದ ಮೇಳನ ಪರಪಿച്ചിട്ട് ಬಂದು വന്നിട്ട് ഈ ആടത്ത് തിരുകാടൊക്കെ കളഞ്ഞിട്ട് ഇതിന് 10,000 കാലം നേരത്തിൽ 4 നോക്കാരി പിടിക്കാനും എന്തില്ല ആ സമയത്തിന് ഉള്ളിൽ പൊങ്ങിനത്തെ കാലനേരത്തിൽ ഉള്ളിൽ പൊങ്ങിന കാലനേരത്തിൽ ಗೆಜ್ಜೆ ಕೆಟ್ಟಿದ್ದು ಗೆಜ್ಜೆ ಕೀಕಿನ ಸಮಯത്തിൽ ಎತ್ತರ ಯಾರ ಕೊರವನ್ನು ಕಾಣದೆ ಧರ್ಮ ತರನು ಅಪ್ಪ ಹಿಂಗೆ ಉಳ್ಳವರಿಗಾವട്ടെ നടന്നോട്ട് പോകണ്ടോ ഇത് കല്ല് സംശയക്കാവട്ടെ നല്ല ഉണ്ണകിന് അല്ല ആളാത്ത വർഗത്തിലാവട്ടെ എന്തോർക്കുള്ള ലോപകൽപ്പങ്ങൾ ಬರದೆ നല്ല വിധാനಕ್ಕೆ പൂജിച്ചോണു കാപ്പിക്കോണു മീത്തക്ക് നല്ല നടക്കുന്ന ಸೇವೆ ನಿರಂತರವಾಗಿ നടന്നിട്ട് പോകണം ഉള്ളവർക്കാവട്ടെ കലാവിദർക്കാവട്ടെ കലാപ്രേമികൾക്കാവട്ടെ ആ കൽപ്പിക്കുന്നവരെക്കാവട്ടെ എന്തോറുകളെ മുറിച്ച പോകാതെ കാപ്പിച്ചോട്ടു അവരവರ ಭಕ್ತಿ ಅವರ ಶಕ್ತಿ ಅಂತ ನೋಡಿ ಅನಿವಾರ್ಯ ಫಲದಂಥ ಕೀರ್ತಿ ಆ ಪರಮೇಶ್ವರಿಗೆ ತೀರ್ಮಾನ 4 ಆ ಪರಿವಾರವನ್ನು ಸರ್ವಶಕ್ತಿಗಳಿಗೆ ಕೂಡಿತು ಆ ಶಕ್ತಿ ಸರ್ವಮಂಗಳೇ ಪ್ರಾರ್ಥನೆ